ಕುಲಾಲರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಜಿಲ್ಲಾಧ್ಯಕ್ಷರು ಶ್ರೀ ಮಯೂರ್ ಉಳ್ಳಾಲ್ ಸೇರುಣಿರುಳ್ಳರು ಅಂಚನೆ ಕುಡೊಂಜಿ ಬಿನ್ನೆರಾದ ಸೌಂದರ್ಯ ಎಜುಕೇಷನಲ್ ಟ್ರಸ್ಟ್ ಬೆಂಗಳೂರು ನೆತ್ತ ಚೇರ್ಮನ್ ಶ್ರೀ ಸೌಂದರ್ಯ ಮಂಜಪ್ಪ ಪಿ ಎಂಬೆರ್ಲ ಸೇರುಣಿರುಳ್ಳರು ಕುಡೂರಿ ಮಲ್ಲ ಬಿನ್ನೆರಾತ್ ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ ಅಧ್ಯಕ್ಷರು ಉದ್ಯಮಿಲು ಶ್ರೀ ದಿವಾಕರ ಮೂಲ್ಯ ಅಂಚನೆ ಶ್ರೀಧಾಮ ಸೇವಾ ಸಮಿತಿ ಬೆಂಗಳೂರು ಘಟಕದ ಅಧ್ಯಕ್ಷರು ಸಿರಿಗಂಧ ಡೆವಲಪರ್ಸ್ ಬೆಂಗಳೂರು ತ ಶ್ರೀ ಮಹೇಶ್ ಮೂಲ್ಯ ಅಂಬೇರ್ಲ ನಮ್ಮೊಟ್ಟಿಗೆ ಸೇರೋಣಿಯರೊಳ್ಳಿರು ಅಂಚನೆ ಉಪನ್ಯಾಸ ಕೊರಿಯರ ನಮ್ಮೊಟ್ಟಿಗೆ ಶ್ರೀ ಮಂತ್ರಮೂರ್ತಿ ಗುಳಿಗ ಸನ್ನಿಧಿ ಉಪ್ಲೇರಿ ಬದಿಯಡ್ಕದ ಪ್ರಧಾನ ಕರ್ಮೇಳು ಶ್ರೀ ಗೋಪಾಲಕೃಷ್ಣ ಕುಲಾಲ್ ವಾಂತಿಚ್ಚಾಲು ಅಂಬೇರೆ ನಮ್ಮೊಟ್ಟಿಗೆ ಸೇರೋಣಿಯರೊಳ್ಳಿರು ಅಂಚನೆ ಬತ್ತು ಸೇರ್ನ ಗಣ್ಯರೆ ಬಿನ್ನೆರೆನ ಒಟ್ಟಿಗೂ ಸಭಾಲೇಸೆ ಸುರುವಾಯರಂಡು ಆ ಲೇಸಿರ್ದ ಬುಕ್ಕ ಆಟಿದ ತೆನಸಿಲ್ನ ಒಣಸದ ಲೇಸಿಲ ನಡಪೆರಂಡು ವಿಘ್ನ ನಿವಾರಕ ಐನಂಚಿನ ವಿಘ್ನದ ಅಧಿಪತಿ ಆನೆ ಮೋನೆದ ಗಣಪತಿಗೆ ತರೆತಗ್ಗ ಒಂದು ಜಗತ್ತನೇ ಕಾಪುನಾರಿಗೆ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕಿ ಮಹೋತೋಬರ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಮುಂಡೂರು ಒಂದು ಮಂಡ್ಯದಗ್ಗ ಒಂದು ಬತ್ತು ಸೇರಿನ ಮಾತ ಗಣ್ಯರು ಬಿನ್ನೆರಿನ ಒತ್ತು ಸೇರಿಗೆಡೆ ಕೂಟದ ಗುರಿಕಾರಲಿನ ಅಣುವು ನಟ್ಟೊಂದು ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ನಿತ್ತ ಸಭಾಲೆಸಿನ ಸುರುಮಾನ್ ಪುನಗ ಶ್ರೀದೇವರೇಣ ಸುಗಿಬಿದೊಟ್ಟಿಗೆ ಸುರುಮಾನ್ ಪೇರಲ್ಲೇರು ಕುಮಾರಿ ಚೈತಾಲಿ ಎಂಬೆರು ಮಹಾ ಗಣಪತೆ ನೀ ಮಾಹಿಮಾ ಮಹಾ ಗಣಪತೆ ನೀ ಮಾಹಿಮಾ ಮಹಾ ಗಣಪತೆ ನೀ ಮಾಹಿಮಾ ಮಹಾ ಗಣಪತೆ ನೀ ಮಾಹಿಮಾ ಲೆಂತನಿ ಪೋಗಡ ನಾತಾರಾಮ ಮಹಾ ಗಣಪತೆ ಗುಹದಾಸ ಪಾದ ಸೇವಕ ಗುಹದಾಸ ಪಾದ ಸೇವಕ ಅಡಿಗಿಣ ವರಮುಲಿ ಚುಟ ಕಿರಿ ಸಮಾಯ ಮಯ್ಯ ಮಹಾ ಗಣಪತೆ ಚಿರಕಾಲ ಮುಗನಿ ನಾಮ ಸಂಕೀರ್ತನ ಚಿರಕಾಲ ಮುಗನಿ ನಾಮ ಸಂಕೀರ್ತನ ಮುಚೆಯ ತಲಚಿ ತಲಚಿ ಮೀ ಕೀಲಿ ಪ್ರೇಮತೋ ನಿನ್ನು వేడుకో నీయన్న నాపై కృప గల్గవయ్యా సుందరేశ ప్రియ మహా ಗಣಪತೆ. ಹಲೋ ಕುಮಾರಿ ಚೈತಾಲಿ ಅಂಬೆರೆಗೆ ನನ್ನ ದುಂಬುಗು ಬಂದುಲೆ ನಮ್ಮ ಈ ಮಂಟಮೆದ ಸಭಾಲೇಸಿಗೆ ಬತ್ತನ ಗಣ್ಯರು ಬಿನ್ನಿರಿನ ಸಮಾಜ ಬಂದುಲೇನೆ ಮೋಕೆಡೆ ಎದುಕೊನ್ಯರ ಉಳ್ಳೇರಿ ನಮ್ಮ ಕುಲಾಲ ಸಮಾಜ ಸೇವಾ ಸಂಘದ ಕಾರ್ಯಂತೇರೆ ತೇಜಕುಮಾರ್ ಕುಲಾಲ್ ಬೇರೆ ಆರಾಧ್ಯ ಮೂರ್ತಿ ಪುತ್ತೂರು ಶ್ರೀ
ಮಹಾಲಿಂಗೇಶ ದೇವರನ್ನು ಮನಸಾರೆ ಸುಗಿತೊಂದು ವಿಘ್ನ ವಿನಾಶಕ್ಕೆ ಗಣಪತಿ ದೇವರನ್ನ ಮನಸ್ಮಾರೆ ಸ್ಮರಿಸೊಂದು ಅಪ್ಪಳರಾಯಿನ್ಲ ಮನಸಾರೆ ಸುಗಿತೊಂತು ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ನೆತ್ತ ಮುತಾಲಿಕಟ್ ಇನಿ ಪುತ್ತೂರ್ತ ಪುರಬರು ನಡಪಣಂಚಿನ ಆಟಿತ ಕೂಟ ಮೂಲ್ಯರೆ ಕೆಸರದ ಗೊಬ್ಬು ಸ್ಪರ್ಧಾ ವಿಜೇತೆಯರಿಗೆ ಇನಾಮು ಪಟ್ಟಣ ಕಾರ್ಯಕ್ರಮ ಸಾಧಕರಿಗೆ ಗೌರವಾರ್ಪಣೆ ಬೊಕ್ಕ ನವದಂಪತಿಗಳಿಗೆ ಶುಭ ಹಾರೈಕೆತ ಈ ಮಿತ್ತರ್ಮೆ ಡಿಪುಣಂಚಿನ ಮಿತ್ತರ್ಮೆತ ಈ ಸಭಾಧ್ಯಕ್ಷತೆಯನ್ನು ನವೈಸಯ್ಯನಾರು ನಮ್ಮ ಸಂಘದ ಗುರಿಕಾರಲಾಯನಂಚಿನ ಶ್ರೀಯುತ ಎಂ ಸೇಸಪ್ಪ ಕುಲಾಲ್ ಸಂಪ್ಯ ಬಾರಿಕೆ ಮೇರೆಗೆ ಮಹತ್ತೇರ್ನ ಪರವಾತು ಸಂಘದ ಪರವಾತು ಆತ್ಮೀಯವಾತು ಈ ಕಾರ್ಯಕ್ರಮಕ್ಕೆ ಮೋಕಡೆ ಎದ್ಕೊಂಡೊಂದುಲ್ಲೆ ಶ್ರೀಯುತರಿಗೆ ವಸಂತ ಕುಲಾಲ್ ಕಾರ್ಯಕ್ರಮ ಬೇರೆ ಈ ಲೇಸಿಗೆ ಎದುಕೊಂಡೊಂದು ಭಿನ್ನಾಯ ಮಾಡ್ತೊಂದುಲ್ಲೆ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರದ ಕಾರ್ಯಕಾರಿ ಸದಸ್ಯರು ವಸಂತ ಕುಲಾಲ್ ಕಾರ್ಯಕ್ರಡ್ ಗುರಿಕಾರ್ಲೇನು ಸಾಲು ಬುಕ್ಕ ಬಚ್ಚಿರೆ ಬಜ್ಜೈ ಕೊರತು ಈ ಲೇಸಿಗೆ ಎದುಕೊನೋಡು ನನ್ನೋರಿ ನಮ್ಮೊಟ್ಟಿಪ್ಪುನಾರು ದಾಖಾ ಜಿಲ್ಲಾ ಮೂಳ್ಯರಾಣೆ ಮಾತೃ ಸಂಘದ ಜಿಲ್ಲಾಧ್ಯಕ್ಷರು ಮಯೂರಣ್ಣ ಉಳ್ಳಾಲ ದಕ್ಷಿಣ ಕನ್ನಡ ಜಿಲ್ಲೆಟ್ ಸಮಸ್ತ ಮೂಳ್ಯರೇನು ಒಂಜೇ ಮಾತಟ ಕೊಂಡೊತ್ತು ಪ್ರತಿ ಸಂಘದ ಕಾರ್ಯಕ್ರಮ ಕುಲಾಲ ಸಮಾಜ ನಡಪಣ ಪ್ರತಿಯೊಂಜಿ ಏಲಿಗೆತ ವೀರನಾರಾಯಣ ದೇವಸ್ಥಾನ ಜೀರ್ಣೋದ್ಧಾರಾದಿಪ್ಪು ಮಹಿಳಾ ವಸತಿ ನಿಲಯಗೆ ಸರಕಾರದ ಮಂಜೂರು ಮನ್ಪಣಂಚಿನ ನಿವೇಶನ ಮಂಜೂರು ಮಾಂತ್ ಕುಲಾಲ ಮೂಳ್ಯರನು ಒತ್ತರ್ಮೇಟ್ ಒಂಜೆ ನೆಟ್ಟು ಸಮರ್ಥವಾದ ಮುನ್ನಡೆಸುವ ನಮ್ಮ ಪೆರ್ಮೆದ ಮಯೂರು ಉಳ್ಳಾಲ್ ಅರಣೆ ಈ ಕಾರ್ಯಕ್ರಮಗಳಿಗೆ ನಾನು ಮೋಕಡೆ ಎತ್ಕೊಂಡೊಂದುಳ್ಳೆ ಸರ್. ಶ್ರೀಯುತರಿಗೆ ಸುಧಾಕರ ಕುಲಾಲ್ ನಡುವಾಳು ನಮ್ಮ ಕುಲಾಲ ಸಮಾಜ ಸೇವಾ ಸಂಘದ ಉಪಾಧ್ಯಕ್ಷರು ಸಾಲು ಪೊದೆತ್ತದೆ ಬಚ್ಚಿರೆ ಬಜ್ಜೈನ ಕೊರದು ಈ ಲೇಸಿಗೆ ಎದುಕೊನೋಡು ನನ್ನೋರಿ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದಿಪ್ಪುನಾರು ನಮ್ಮವೇ ಪುತ್ತೂರುತ ಮಂಜಲ್ ಪಡಪು ಪರಿಸರತ ಆರ ಮೂಲ ಆಂಡ್ರಂದಾಂಡಲ ನಮ್ಮ ಕರ್ನಾಟಕ ರಾಜಧಾನಿ ಬೆಂಗಳೂರು ಪೋತು ಕುಲಾಲ ಸಮಾಜಕ್ಕೆ ಮಸ್ತ್ ಪೆರ್ಮೆ ಪರ್ಪುಣಂಚಿನ ಎಜುಕೇಷನಲ್ ಟ್ರಸ್ಟ್ ಆದಿಪ್ಪು ಉದ್ಯಮಟ ಮಸ್ತ್ ಪುಗರ್ತದ ಪುದೈ ಪಡೆಯಿನಾರು ಹಿರಿಯರಾಯನಿಂಚಿನ ಶ್ರೀಯುತ ಸೌಂದರ್ಯ ಮಂಜಪ್ಪ ಪಿ ಎಂಬೆರು ಅರೇಣೆ ಕುಲಾಳ ಸಂಘದ ಪರವಾತು ಸೇರ್ದಿನ ಮಾತ ಮೂಳ್ಯರ್ನ ಕುಲಾಲರ್ನ ಪರವಾತು ಈ ಕಾರ್ಯಕ್ರಮಕ್ಕೆ ಮೋಕಡೆ ಎತ್ಕೊಂಡೊಂದುಲ್ಲೆ ಶ್ರೀಯುತರಿಗೆ ಶ್ರೀ ಹರೀಶ್ ಕುಲಾಲ್ ಶೇವಿರೆ ನಮ್ಮ ಕುಲಾಲ ಸಂಘದ ಕ್ರೀಡಾ ಕಾರ್ಯದರ್ಶಿಲು ಶ್ರೀ ಹರೀಶ್ ಕುಲಾಲ್ ಸೇವಿರೆ ಬೇರೆ ಸಾಲು ಬುಕ್ಕ ಬಚ್ಚಿರೆ ಬಜ್ಜೈನಿ ಕೊರತು ಈ ಲೇಸಿಗೆ ಎದುಕೊಂದುಳ್ಳೇರೆ ಮಿತ್ತರ್ಮೆಡ್ ಇಪ್ಪುನ ನನ್ನೋರಿ ಮಲ್ಲ ಬಿನ್ನೆರು ಈ ಕಾರ್ಯಕ್ರಮದ ದಿಕ್ಸೂಚಿ ಭಾಷಣ ಮನ್ಪರ್ ಇಪ್ಪುನಾರು ಎಣ್ಣ ಮೋಕೆದ ಅಣ್ಣೆ ಶ್ರೀ ಗೋಪಾಲಕೃಷ್ಣ ಕುಲಾಲ್ ಮಾತಿಚ್ಚಾಲ್ ತುಳುವೆರೆ ಆಯನ ಕೂಟ ಪನ್ಪುಣ ಐನಾಜಿ ವರ್ಷ ತುಂಬು ಬದಿಯಡ್ಕ ನಡತನ ಕಾಸರಗೋಡು ಇಡೀ ತುಳುನಾಡಿಗೆ ಸಂಬಂಧಪಟ್ಟನ ತುಳುವರ ಆಯನ ಕೂಟ ನಡಪಣಗ ದೈವಾರಾಧನೆ ಕ್ಷೇತ್ರದ ಆ ಒಂಜಿ ಮಲ್ಲ ಕಜ್ಜೊಟು ತನ್ನ ಪಾಲು ಪಡೆತು 18 ಮಿತ್ತು ಸೇರ್ದಿನಂಚಿನ ಮಾತ ಅರಸುಲೆನ ಒಂಜಿ ಕಡೆಗೆ ಸೇರಿಸಾತು ಗುರಿಕಾರರು ಬಳೆಪಾಟ್ ನಕಲು ಗಡಿಪತ್ತು ನಕಲೆ ಮಾತೆಲ್ಲ ಸೇರಿಸಾತು ದೈವಾರಾಧನೆ ಕ್ಷೇತ್ರದ ಮಲ್ಲ ಒಂಜಿ ಪುಗರ್ತದ ಕಾರ್ಯಕ್ರಮ ತುಳುನಾಡದ ಇತಿಹಾಸ ಸೃಷ್ಟಿ ಮಂತನಾರು ಅಂಚನೆ ವಾಗ್ಮಿಲ ಶ್ರೀ ಮಂತ್ರಮೂರ್ತಿ ಗುಲಿಗ ಸನ್ನಿಹಿತ ಪ್ರಧಾನ ಕರ್ಮಿಲಾಯಿನಂಚಿನ ಶ್ರೀಯುತ ಗೋಪಾಲಕೃಷ್ಣ ಕುಲಾಲ್ ವಾಂತಿಚಾಲ್ ಅರೇಣ ಈ ಕಾರ್ಯಕ್ರಮಕ್ಕೆ ಯಾನು ಮೋಕಡೆ ಎತ್ಕೊಂಡೊಂದುಲ್ಲೆ ಶ್ರೀಯುತರಿಗೆ ಶ್ರೀ ಹರೀಶ್ ಕುಲಾಲ್ ಬೆದ್ರಲ ಬೇರೆ ಬಚ್ಚಿರೆ ಬಜ್ಜೈ ಸಾಲನ್ನು ಕೊರದು ಈ ಲೇಸಿಗೆ ಎದುಕೊನೊಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಆತ್ಮೀಯರೇ ನನ್ನೋರಿ ಮಲ್ಲ ಬಿನ್ನೆರತು ನಮ್ಮೊಟ್ಟಿಗೆ ಇಪ್ಪುನಾರು ಬೆಂಗಳೂರು ಕುಲಾಲ ಸಂಘನ ಸಮರ್ಥವಾದ ಮುನ್ನಡೆಸುತ್ತು 10 ಮಸ್ತ್ ಪುಗರ್ತದ ಕಾರ್ಯಕ್ರಮನ ಆಯೋಜನೆ ಮಂತನಾರು ಬೆಂಗಳೂರು ಕುಲಾಲ ಸಂಘದ ಗುರುಕಾರ್ಲಾಯಿಂಚಿನ ಶ್ರೀಯುತ ದಿವಾಕರ ಮೂಲ್ಯ ಬೆಂಗಳೂರು ಉದ್ಯಮಿಲು ಎರಡನೇ ಈ ಕಾರ್ಯಕ್ರಮಕ್ಕೆ ಮೋಕಡೆ ಎದುಕೊಂಡೊಂದುಲ್ಲೆ ಶ್ರೀಯುತರಿಗೆ ಶ್ರೀ ಪ್ರಕಾಶ್ ಕುಲಾಲ್ ಮುಕ್ವೆ ಶ್ರೀ ಪ್ರಕಾಶ್ ಕುಲಾಲ್ ಮುಕ್ವೆ ನಮ್ಮ ಸಂಘದ ಸಂಘಟನಾ ಕಾರ್ಯದರ್ಶಿಲು ಸಾಲು ಪೊದೆತಿದೆ ಬಚ್ಚಿರೆ ಬಜ್ಜೆ ಇನ್ನು ಕೊರದು ಲೇಸಿಗೆ ಎದುಕೊಂಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ನನ್ನೋರಿ ಮಲ್ಲ ಬಿನ್ನೆರಾತ್ ಮಿತ್ತರ್ಮೆಡ್ ಇಪ್ಪುನಾರು ಶ್ರೀಯುತ ಮಹೇಶ್ ಮೂಲ್ಯ ಬೆಂಗಳೂರು ಸಿರಿಗಂಧ ಡೆವಲಪರ್ಸ್ ಶ್ರೀಧಾಮ ಅಂಚನೆ ಬೆಂಗಳೂರು ಘಟಕದ ಶ್ರೀಧಾಮ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಬೆನ್ನಿ ಬೆನ್ಪುನಾರು ಶ್ರೀಯುತ ಮಹೇಶ್ ಮೂಲ್ಯ ಮಹೇಶ್ ಅನ್ನ ಇರೆನ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕಡೆ ಎತ್ಕೊಂಡೊಂದುಲ್ಲೆ ಶ್ರೀಯುತರಿಗೆ ಜಯಾನಂದ CH ಶ್ರೀಯುತ
ಜಯಾನಂದ CH ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರುದ ಕಾರ್ಯಕಾರಿ ಸಮಿತಿದ ಅಧ್ಯಕ್ಷರು ಸಾಲು ಪೋದೆತ್ತದೆ ಬಚ್ಚಿರೆ ಬಜ್ಜೈನ ಕೊರದು ಲೇಸಿಗೆ ಎದುಕೊಂಡೊಂದು ವಿನಯ ಮಲ್ತೊಂದುಳ್ಳೆ ಆತ್ಮೀಯರೇ ಕರಿಣ ರಡ್ಡ್ ಅವಧಿಟಿ ಪುತ್ತೂರು ಕುಲಾಲ ಸಮಾಜ ಸಂಘದ ಗುರುಕಾರ್ಲಾತ್ ನಮ್ಮ ಪ್ರಸ್ತುತ ಸಮಿತಿತ ನಮಕ್ ಪ್ರತಿ ಕಜ್ಜೋಟ್ಲ ನಮಕ್ ಸಗಾಯ ಮನ್ಪುನಾರು ಪ್ರತಿ ಹಂತಟ್ಲ ನಮಕ್ ಮಾರ್ಗದರ್ಶನ ಮನ್ಪುನಾರು ಪುತ್ತೂರು ಕುಲಾಲ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರೇ ಆಯ್ನ ಶ್ರೀಯುತ ನವೀನ್ ಕುಲಾಲ್ ಪುತ್ತೂರು ಈರ್ಲ ಈ ಮಿತ್ತರ್ ಮೆಡುಲ್ಲರ್ ಈರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕಡೆ ಎದ್ಕೊಂಡೊಳ್ಳೆ ಶ್ರೀಯುತರಿಗೆ ಮೋಹನ್ ದಾಸ್ ಬೆದ್ರಳ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ಶ್ರೀ ಮೋಹನ್ ದಾಸ್ ಬೆದ್ರಳ ಶ್ರೀಯುತ ನಾರಾಯಣ ಬೆದ್ರಳ ನವೀನ್ ಕುಲಾಲರಿಗೆ ಸಾಲು ಪೊದೆತ್ತದೆ ಬಚ್ಚಿರೆ ಬಜ್ಜೈನಿ ಕೊರತು ಈ ಲೇಸಿಗೆ ಎದುಕೊಂಡೊಂದು ವಿನಯ ಮಲ್ತೊಂದುಲ್ಲ ಆತ್ಮೀಯರೇ ಈ ಆಟದ ಕೂಟ ಮೂಲ್ಯರೆ ಕೆಸರದ ಗೊಬ್ಬು ಸ್ಪರ್ಧಾ ವಿಜೇತರಿಗೆ ಬಹುಮಾನ ಇನಾಮು ಪಟ್ಟಣ ಕಾರ್ಯಕ್ರಮ ದಿಪ್ಪು ಗೌರವಾರ್ಪಣಿತ ಈ ಮಲ್ಲ ಸಬೆಟ್ಟು ಸೇರ್ದಿನ ಸಂಘದ ಮಾಜಿ ಗುರಿಕಾರ್ಲುಳ್ಳೆರು ಕಾರ್ಯಂತರುಳ್ಳೆರು ಸುಳ್ಯ ತಾಲೂಕು ಸಂಘದ ಪದಾಧಿಕಾರಿಲುಳ್ಳೆರು ನೆಕ್ಸ್ಟ್ ದುಂಬಗು ಸನ್ಮಾನ ಸ್ವೀಕಾರ ಮನ್ಪುಣಂಚಿನ ಗಣ್ಯರಾಯನಂಚಿನ ಮಹೇಶ್ ಅರ್ತಿಮೂಲೊಳ್ಳೆರು ದೀಕ್ಷಾ ಡಿ ಉಳ್ಳೆರು ಅಂಚನೆ ಸೇರ್ದಿನ ಮಾಂತ ಪದುಕರೆಗಳ ಸೇರ್ದಿನ ಮಾಂತ ಕುಲಾಲ ಸಮಾಜ ಬಂಧುಲೆಗೆ ಒಂಜೇ ಪಾತ್ರೆಡು ಮೋಕೆಡು ಎತ್ಕೊಂಡಂತು ಅವಕಾಶಗಾದ ಸೊಲ್ಮೇಲು ಹರಿ ಓಂ ಮಾಂತೆರೆಲ್ಲ ಮೋಕೆಡ್ ಇಲೆಸಿಗೆ ಮಾಧ್ಯಮ ಮಿತ್ರರಾಯಣ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಮಿತ್ರರುಳ್ಳೆರು ಅಂಚನೆ ದೃಶ್ಯ ಮಾಧ್ಯಮದಗಳ ಉಳ್ಳೆರು ನಿಕೆನ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ಸೊಲ್ಮೇಲು ಮಾಂತೆರೆಲ್ಲ ಇಲೆಸಿಗೆ ಮೋಕೆಡ್ ಎದುಕೊಂಡ ತೇಜಕುಮಾರ್ ಕುಲಾಲ್ ಎನ್ ಬೇರೆಲ್ಲ ಇಲೆಸಿಗೆ ನಮ್ಮ ಮೋಕೆಡ್ ಎದುಕೊಂದುಳ್ಳ ಬೇರೆಗೆ ಶ್ರೀ ಕೃಷ್ಣ ಮಚ್ಚಿಮಲೆ ಬೇರೆ ಸಾಲು ಪೊದೆತ್ತದೆ ಬಚ್ಚಿರೆ ಬುಕ ಬಜ್ಜೈನ ಕೊರತು ಈ ಲೇಸಿಗೆ ಎದುಕೊಂಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಬಂದುಲೆ ಸಭಾಲೆಸನೆ ದುಂಬುಕೊಂಡು ಬಂತು ನನ್ನ ದುಂಬುಗು ದೀಪನೆ ಅರ್ಲಾದೆ ಚೆನ್ನ ಮನೆಯನ್ನು ಗೊಬ್ಬುದು ಈ ಲೇಸಿಗೆ ಉದಿಪನ ಕೊರಡು ಬಂಡದೆ ಮಿತ್ತಡಿತನ ಮಾತ ಗಣ್ಯರೆ ಬಿನ್ನೆರಡ ಭಿನ್ನಾಯ ಮಲ್ತೊಂದುಲ್ಲ ಜಗತ್ತಿಗೆ ಬೊಲ್ಪು ಗೊರ್ಪುಣ ದೀಪನೆ ಪೊತ್ತಾದೆ ಚೆನ್ನ ಮನೆ ಗೊಬ್ಬುದು ನಮ್ಮ ಇಣಿತ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ನೇತ ಮುತಾಲಿಕೆಡೆ ನಡಪಣ ಆಟಿದ ಕೂಟದ ಉದಿಪನ ಆ ಒಂದುಂಡು दीप ब्रह्मरूपस्त्वं ज्योतिषा प्रभुरव्ययः ओ दीप ब्रह्मरूपस्त्वं ज्योतिषा प्रभुरव्ययः आरोग्यं देहि पुत्रांश मतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठे गृहे दीपः तस्य नास्ति दरिद्रता शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते ದೀಪನ ಪೊತ್ತಾದೆ ಲೇಸಿಗೆ ಉದಿಪನ ಕೊರನ ಮಾತ ಗಣ್ಯರು ಬಿಣ್ಣರಿಗೆ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದು ಉದಿಪನದ ಲೇಸಿಡೆ ಚಿನ್ನ ಮೆನೆದ ಗೊಬ್ಬು ನೊಂಜಿ ಅಟ್ಟನೆ ಮಲ್ತದ ಬಂದುಲೆ ನಮಕ್ ಮಾತೆರೆಗಳ ಗೊತ್ತಿತ್ತಿನ
ಗೊಬ್ಬು ಅವು ಚೆನ್ನಮನೆದ ಗೊಬ್ಬು. ಈ ಚೆನ್ನಮನೆದ ಗೊಬ್ಬುಗೊಂಜಿ ಪಿರಾಕದ ಕತೆ ಉಂಡುಗೆ ಹಬ್ಬಗ ದಾರಗೆ ಪನ್ಪುನ ಅಕ್ಕ ತಂಗಡಿಲು ಚಿನ್ನದ ಮನೆ ಗೊಬ್ಬು ಗೊಬ್ಬುದು ಜಗಲ ಲಡಾಯಿ ಶುರುವಾದ ಅಕ್ಕ ಹಬ್ಬಗೆ ತಂಗಡಿ ದಾರಗೆ ಚಿನ್ನದ ಮನೆಡು ಹಾಕದು ದಾರಗೆ ತೀರ್ಪೋಯಿನ ಸಂಗತಿಲ್ನ ನಮ್ಮ ತೆರಿಯೊಂದ ಅಂಚೆ ಪೊರ್ತುಗು ಅಕ್ಕ ಹಬ್ಬಗೆ ಪಶ್ಚಾತ್ತಾಪ ಅದು ಗುವೆಲಿಗೆ ಲಾಗಿದು ಆತ್ಮಹತ್ಯೆ ಮಂತೊಂದಲು ಪನ್ಪುನ ಕತೆಲ್ನ ನಮಕೇಂದ ಅವೆರ್ದು ಬುಕ್ಕ ಈ ಚೆನ್ನ ಮನೆನೆ ಅಕ್ಕ ತಂಗಡಿ ಗೊಬ್ಬರ ಬಳ್ಳಿ ಪನ್ಪುನ ಒಂಜಿ ನಿಯಮಲ ಉಂಡು ನಮ್ಮ ಈ ತುಳುನಾಡು ಈತ ಪಿರಾಕದ ಹಿನ್ನೆಲೆ ಇತ್ತಿನ ಈ ಚೆನ್ನ ಮನೆನೆ ನಮ್ಮ ಇನಿ ಮೂಲು ಕುಲಾಲ ಸಮಾಜ ಸೇವಾ ಸಂಘ ಪುತ್ತೂರು ಅಟ್ಟನೆ ಮಲ್ತಿನ ಆಟಿದ ಕೂಟಡು ಮಂಟಮೆಡು ನಮ್ಮೊಟ್ಟುಗು ಒತ್ತು ಸೇರೊಣ್ಣ ಗಣ್ಯರೆ ಬಿನ್ನೆರೆ ಚೆನ್ನಮನೆ ಗುಬ್ಬುದು ಉದಿಪನ ಕುರ್ಪಣ ಒಂಜಿ ವಿಶೇಷ ಅಟ್ಟನೆ ನಮ್ಮ ಮಾಂದದ ಬತ್ತು ಸೇರ್ನ ಮತ ಸಮಾಜ ಬಂದುಲ್ಲ ಈ ಚೆನ್ನಮನೆದ ಉದಿಪನ ಗೊಂಜಿ ತಾಟಿದ ಪೊರ್ಲು ಕೊರಡೊಂದು ವಿನ್ನಯ ಮಲ್ತೊಂದುಲ್ಲೆ ಸೊಲ್ಮೇಲು ಉದಿಪನ ಮಲ್ತಿನ ಮಾತ ಗಣ್ಯರೆ ಬಿನ್ನೆರೆಗೆ ಸೊಲ್ಮೇಲು ಸಂದಾಯ್ತ ಮಲ್ತಂತು ಲೇಸಿನೆ ನನ್ನ ದುಂಬುಕೊಂಡೊನಗ ನಮ್ಮ ಇನಿತ್ತ ಆಟಿದ ಕೂಟದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪಾಲು ಪಟ್ಟೊಣ್ಣಾರು ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರುದ ಗುರಿಕಾರಳು ಶ್ರೀಯುತ ದಿವಾಕರ ಮೂಲ್ಯ ಬೇರೆ ರಡ್ಡು ಮದಿಪೊಡೊಂದು ಬಿನ್ನಯ ಮಲ್ತೊಂದುಳ್ಳೆ ಮೂಲು ಸೇರಿದನ ಮಾತ ಕುಲ ಬಾಂಧವರಿಗೆ ನಮಿಸೊಂದು ಬೈದಿನ ಪೂರ ಹಿರಿಯಕ್ಲೆಲ್ಲ ನಮಸ್ಕರಿಸೊಂದು ಅಂಚೆನೆ ಮಿತ್ತ ಚಾವಡಿ ಸೇರಿದನ ಮಾತ ಗಣ್ಯರೆಗಳ ನಮಸ್ಕರಿಸೊಂದು ಏನ ರಡ್ಡು ಪಾತ್ರ ದಯಬಂಡ ಯಾನು ಭಾಷಣಗಾರತ್ತು ಭಾಷಣ ಪಾತ್ರರೆ ಭಾಷಣ ಮಲ್ಪನ ಕೆಪಾಸಿಟಿ ಇತ್ತು ಉಳ್ಳೇರು ಸ್ಟೇಜಿಲ್ ಉಳ್ಳೇರು ಬಂದುಲೆ ಸರಿಸುಮಾರು ಎಂಕ ತೆರಿಲಕ ಪುತ್ತೂರು ಸಂಘ ಅಜಿಪ್ಪ ಎಲ್ಪ ವರ್ಷದ ಇತಿಹಾಸ ಉಂಡು ಒಂದು ಯಾನು ತೆರಿಯೊಂಡೆ ಎಲ್ಪ ವರ್ಷದ ಈ ಸಂಘ ಬೊಳೆವೊಡಂಡ ಆ ಸುರೂಟು ಸ್ಥಾಪನೆ ಮಲ್ತನಂತ ಹಿರಿಯರೇನಕ್ಕೆ ಎನ್ನಿನ ನಮ್ಮ ಕರ್ತವ್ಯ ಮಾತೃ ಸಂಘ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾತೃ ಸಂಘದ ಅಡಿಟ್ಟು ಬರ್ಪನಂಚಿನ ಈ ನಮ್ಮ ತಾಲೂಕು ಸಂಘ ಇನ್ನು ಈ ಮಾತೃ ಸಂಘ 100 ವರ್ಷ ಆಚರಣೆ ಮಲ್ತೊಂದಿಪ್ಪು ಆಂಡ ಪುತ್ತೂರು ಸಂಘ ಬಹುಶಃ ಎಲ್ಪ ವರ್ಷದ ಆಚರಣೆ ಉಂಡು ತೋಜೋಡು ಅಪಗ ಸಂಘ ಮಲ್ಪೊಡ ಅಂಡ ಆ ಮೂಲ ಉದ್ದೇಶ ದಾದ ಇತ್ತಂಡು ಆ BS ಕುಲಾಲ್ನ ಆರಿಪ್ಪು ಅಥವಾ ಅಕ್ಲ ಹಿರಿಯಕ್ಲು ಎಂಕ ಆತ ತೆರಿಯಂದು ಐನು ಪೂರ ಈ ತಾಲೂಕು ಸಂಘದ ಡೀಟೇಲ್ಸ್ ಇಪ್ಪು ತೋಜೋಡು ಅಕ್ಲು ಮಲ್ತಂದ ಆ ಸಂಘಟನೆದ ಪಿರವು ಬೆಂತನಂಚಿನ ಕಷ್ಟ ಐನು ಮಾತ ನಮ್ಮ ಇನ್ನಿ ತೆರಿಯೋಡಾಪುಂಡು ಎಂಕ ತೆರಿಲಕ ಸಾಧಾರಣ 18 ಗ್ರಾಮ ನಮ್ಮ ಕವರಾತನಂದು ಬಂಡೇರು 18 ಗ್ರಾಮ ಬೊಕ್ಕ ಅಂಚಿ ಸುಬ್ರಹ್ಮಣ್ಯ ಬರ್ಪುಂಡು ಇಂಚಿಗೆ ಬಂಟ್ವಾಳ ಬರ್ಪುಂಡು ಈ 18 ಗ್ರಾಮಡು ಪ್ರತಿ ಗ್ರಾಮದ ಒಂಜಿ 5 ಜನ ವೈದ್ಯನುಲ್ಲ ಇನ್ನು ಸಭೆ ಫುಲ್ ದಿಂಜಿದು ತೋಜೋಡು ಆಂಡ ಇನ್ನು ಭಾನುವಾರದ ರಜೆ ತೋಜೋಡು ನನ್ನ ಬರುವೇರು ತೋಜೋಡು ದಯಬಂಡ ಸಂಘದ ಮಿತ್ತು ಮೋಕೆ ಇಪ್ಪೋಡುದಂಡ ಜಾತಿದ ಮಿತ್ತು ಅಭಿಮಾನ ಇಪ್ಪೋಡು ಜಾತಿದ ಮಿತ್ತು ಅಭಿಮಾನ ಇಪ್ಪೋಡುವಂಡ ನಮ್ಮ ಇಲ್ಲಲ್ಲಿ ಒಗ್ಗಟ್ಟು ಇಪ್ಪೋಡು ಬಂದುಲೆ ನಮ್ಮನ ಒಗ್ಗಟ್ಟು ಯಾವುಜಿ ನಮಕ್ಕೆ ಇಪ್ಪುನ ಜಾತಿದ ಪ್ರೇಮ ಯಾವುಜಿ ನನಾತ ಬರೋಡು ದಯಬಂಡ ನಮ್ಮ ಜಾತಿ ಸಂಘಟನೆ ಮಲ್ಪಡುವಂಡ ಜಾತಿ ಸಂಘಟನೆ ತೂಡುದು ಅಂಡ ಇನ್ನು ನಮ್ಮನೆ ಸಹೋದರ ಜಾತಿ ಏನಂಚಿನ ಬಿಲ್ಲವ ಜಾತಿನ ತೂಲೆ ಬಿಲ್ಲವ ಜಾತಿನ ಮಲ್ಪುನಂಚಿನ ಕ್ರಮ ನಮ್ಮಲ್ಲ ಮಲ್ಪುಗ ನಮ್ಮ ದುಮ್ಮುಡ್ದು ಸುಮಾರು ಏತೋ ನಮ್ಮ ಬೈದ ನಮ್ಮ ದುಮ್ಮುದಲಕ ಇಜ್ಜ ನಮ್ಮ ಇಟ್ಟು ಬೈದೇರು ಎಜುಕೇಷನ್ ಉಂಡು ಬಡತನ ಆತೊಂಜಿ ಇಜ್ಜಿ ನಮ್ಮ ಇಟ್ಟು ಇಂಪ್ರೂವ್ ಆತರು ನಮ್ಮಲ್ಲ ಬಡತನ ಪೂರ ನಿರ್ಮೂಲನೆ ಆತರು ಸಾಧಾರಣ ಇಂಪ್ರೂವ್ ಆತರು ಎಜುಕೇಷನ್ ಉಂಡು ಇನ್ನು ಎಜುಕೇಷನ್ ದಾಲ ತೊಂದರೆ ಇಜ್ಜಿ ದುಂಬುದಲಕ ಒಂದು ಗ್ರಾಮೀಣ ಪ್ರದೇಶ ಗೊತ್ತುಂಡು ಎಂಕಲ ಯಾನ್ಲ ಬೆಳ್ತಂಗಡಿ ತಾಲೂಕುದೇನೆ ಎಂಕುಲ ಅಪ್ಪಕ 3 ಕಿಲೋಮೀಟರ್ ಒಂಜಿ ಸೈಡ್ ಪಾರೆ ಇತ್ತು ನಡತೊಂದು ಪಾರೆ ಮಲ್ಲ ಬರ್ಸ ಬತ್ತಂಡ ಶಾಲೆ ಪಾರೆ ಇಜ್ಜಿ ಇಲ್ಲಡೆ ಪೋಂತ ಎಂಕ್ಲು ಆಂಡ ಇನಿ ಅಂಚಿನ ಸಿಚುವೇಶನ್ ಇಜ್ಜಿ ಶಿಕ್ಷಣ ಪನಪು ನಾವು ಉಚಿತವಾದ ಉಂಡು ನಮ್ಮನ ಸ್ವಪ್ರಯತ್ನ ಬೋಡು ಇಲ್ಲದಕ್ಲ ಪ್ರಯತ್ನ ಬೋಡು ಅಂಚಾದಿಪ್ಪುನಾಗ
ಜಾತಿ ಸಂಘಟನೆ ಒರಿಂದ ಜಾತಿದ ಮಿತ್ತ ಪ್ರೀತಿ ಒರಿಂದ ನಮ್ಮ ಸಂಘ ಒರಿ ಉಂಡು. ಸಂಘ ಒರಿಂದ ತಾಲೂಕು ಸಂಘ ಒರಿಂದ ಜಿಲ್ಲಾ ಸಂಘ ಒರಿ ಉಂಡು. ಜಿಲ್ಲಾ ಸಂಘ ಒರಿಂದ ನಮ್ಮ ರಾಜ್ಯ ಒರಿ ಉಂಡು. ರಾಜ್ಯ ಒರಿಂದ ದೇಶ ಒರಿ ಉಂಡು. ಅಂಚೆ ಹೇಳಿದವರೆ ಜಾತಿದ ಮಿತ್ತ ಅಭಿಮಾನ ಇಪ್ಪಾಡು, ಸಂಘದ ಮಿತ್ತ ಅಭಿಮಾನ ಇಪ್ಪಾಡು. ಇನಿ ಪನ್ಪೇರ ಸುಮಾರು ಜನ ಜಾತಿ ಸಂಘ ದಾದ ಮಲ್ಪುಂಡು ಒಂದು. ಇನಿ ಮಹಾನಗರದ ಬೆಂಗಳೂರು ಇಪ್ಪುನಂಚದ ಎಂಕ್ಲೆಗೆ ಸಂಘದ ದಾದ ಆಪುಂಡು ಜಾತಿ ಸಂಘಟನೆ ದಾಯ ಬೋಡೊಂದು ಎಂಕುಲ ಇನ್ನು ತೂವೊಂದುಲ್ಲ ಅವಳು. ಅಂಚನೆ ಸಂಘಟನೆ ಇಪ್ಪುಡಂಡ ಸಂಘಡ್ ಇಪ್ಪುಡಂಡ ನಮಕ್ ಫಸ್ಟ್ಗೆ ಸುರುಕಾಯಿನ ಬೋರ್ಡಿನ ಕೆಲವು ನಾಲ್ಕು ಕ್ವಾಲಿಫಿಕೇಷನ್ ಉಂಡು. ವಿದ್ಯಾರ್ಹತೆ ಇತ್ತಲ ಕಡೆ ಅರ್ಹತೆಲ್ಲ ಬೋರ್ಡು ನಮಕ್ ಜಾತಿಗೆ ಸೇರಿ ಬೊಕ್ಕ ಜಾತಿ ಸಂಘಟನೆ ಸೇರಿ ಬೊಕ್ಕ ಒಂದು ಅರ್ಹತೆಲ್ಲ ಬೋರ್ಡ್ ಆಪುಂಡು. ಅಲ್ಪ ಸ್ವಾರ್ಥ ಬುಡ್ದು ಬರೋಡು. ಸಂಘದ ಉಲಾಯಿ ಬರೋಡಂಡ ಆಯ ಬಡವೆ ಶ್ರೀಮಂತೆ ಬಣ್ಣ ಬಿಡೋಡು. ಸಂಘದ ಉಲಾಯಿ ಬಂದಾಗ ನಮ್ಮ ಮಾತ ಒಂಜೇ ಪನ್ಪುಣ ಭಾವ ಇಪ್ಪೋಡು. ದಯಬಂಡ ಅಂಚೆ ಇತ್ತನ ಮಾತ್ರ ಸಂಘಟನೆ ಆಪುಣಿ. ಇದು ಸಂಘ ಇಪ್ಪುಂಡೆ ಸಂಘಟನೆ ವಿಭಜನೆ ಆಪುಣ ಸಂಘದಾಯ ಇಪ್ಪುಣಿ ಜಾತಿದಾಯ ಇಪ್ಪುಣಿ ಬಂದುಲೆ. ಇನಿ ನಮ್ಮ ಒಗ್ಗಟ್ಟಿತ್ತನ ಮಾತ್ರ ನಮಕ್ ಉಲಿಗಾಲ ಉಂಡು. ಇಜಿನ ಉಲಿಗಾಲ ಇಜ್ಜಿ ನಮಕ್ ತೂಲೆ ಕಣ್ಣ ಎದುರು ನಮ್ಮ ತೂವೊಂದುಲ್ಲತ್ತೆ. ಇಜಿನ ಇಂಚಿನ 18 ಗ್ರಾಮಾలు ఇప్పుడు అంచిన ఈ బంట్వాళ పుత్తూరు తాలూకుడు ఈ యొద్ద మళ్ళీ హాల్ ದಿಂಜುನ ಮಲ್ಲ ವಿಷಯ ಎತ್ತು ದಯಬಂಡ ನನ್ನ ಇನ್ನು ಐತಾರ ನಮಕ್ ಸಂಘದ ಬೆಲೆ ಗೊತ್ತು ಜಿನಿಕ್ಲಿಗೆ 18 ಗ್ರಾಮ ಇಪ್ಪುನಕ್ಲ ಇದೇ ಒಂಜಿ ಇಲ್ಲಾರ್ದು ಒಂಜಿ ಬರೀ ಒರೇ ಬೈದಲ್ಲ ಅದು ಭವಿಷ್ಯದ ದಯದ ನಮ್ಮ ಸಂಘಟನೆ ಮಲ್ಪುಗ ಸಂಘ ಬೋರ್ಡು ಜಾತಿ ಬೋರ್ಡು ಇನ್ನು ನಮಕ್ ವಿದ್ಯಾರ್ಥಿ ಇಪ್ಪುಡು ಆದಾಯದ ನೆಟ್ ಇಪ್ಪು ನಮಕ್ ನಮ್ಮ ಗ್ರೂಪ್ ನಮ್ಮ ಬಂದಾಗ ನಮ್ಮ ಜಾತಿಯ ಒಂದಕ್ಕೇನು ಬೇರು ಅಪ್ಪಗ ನಮ್ಮ ಜಾತಿ ಒಂದು ಪಾಡುವ ನಮ್ಮ ಓವ್ವ ನಮೂನೆ ಪಾಡುವ ಅಪ್ಪಗ ನಮಕ್ ಜಾತಿ ಬೋಡಾಪಣ ಬಂದುಲ ಹಿರಿಯಕ್ಕಳು ಕಟ್ಟದ ಪಾಡ್ದನ ಈ ಸಂಘ ಆತ ಮಲ್ಲ ಮರ ಅದು ಬೆಳೆದಂಡು ಒಂದು ಮರ ಅಂದಂಡ ಈ ಮರತ್ತ ಬೇರೆ ಪೂರ ಗ್ರಾಮ ಇಡೀ ಊರುಡು ಉಂಡು ದಕ್ಷಿಣ ಕನ್ನಡ ಉಂಡು ಎಂಕುಲು ಐತ ಮಲ್ಲ ಗೆಲ್ಲುಲು ಎಂಕುಲು ಬಿದೈಡ್ ಇಪ್ಪುನಕುಲು ಬೆಂಗಳೂರು ಇಪ್ಪು ಮೈಸೂರು ಇಪ್ಪು ಇಂಚಿ ಬೆಳಗಾವಿ ಇಪ್ಪು ಇಂದು ಪೂರ ಎಂಕುಲು ಗೆಲ್ಲುಲು ಆಂಡ ಆಯ್ತ ಬೇರೆ ಪೂರ ಮೂಲೆ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಉಂಡು ಈ ಬೇರೆ ಗಟ್ಟಿದ್ದೆಲ್ಲ ಎಂಕುಲು ಅಲ್ಪ ಗಟ್ಟಿಪ್ಪ ಇನ್ನು ಪುತ್ತೂರ್ದಕ್ಲು ಎಷ್ಟೋ ಜನ ಬೆಂಗಳೂರು ಉಳ್ಳೇರು ಇನ್ನು ಮೂಲ ಮಹೇಶನೇ ಇಪ್ಪು ನಮ್ಮ ಸೌಂದರ್ಯದ ಮಂಜಪ್ಪನೇ ಇಪ್ಪು ಎಂಕುಲು ಮಾತ ಇವು ನಮ್ಮ ಊರಿಗೂ ಸಂಬಂಧಪಟ್ಟಿನಕ್ಲೆ ದಯಬಂಡ ಈ ಐಡೆಂಟಿಟಿ ಕೊರ್ನಿ ಎಂಚ ಎಂಕಲ ಜಾತಿ ಬಂದುಲೆ ದಯದೀದ ಜಾತಿದ ಮಿತ್ತ ಅಭಿಮಾನದಿಕ್ಕ ಐದು ನಮ್ಮ ಈ ದೇಶದ ಪ್ರಧಾನಿ ಮನ್ಪೇರು ಮೊದಲು ದೇಶ ಅಂದು ಯಾನು ರಾಜಕೀಯ ಪಾತ್ರ ಬತ್ತನತ್ತು ಎಡ್ಡನ ಕೆಲಸ ಮಲ್ಪನ ಎಡ್ಡನ ಪಾತ್ರಗ ತೊಂದರೆ ಇಜ್ಜಿ ಅಂಡ ದೇಶ ಮೊದಲು ಎಂಚನೋ ಅಂಚನೆ ನಮಕ್ ಜಾತಿ ಮೊದಲು ಏಪಲ ಇಪ್ಪೋಡು ನಮ್ಮ ಜಾತಿ ಇತ್ತಂಡ ನಮ್ಮ ಸಂಘ ಇಪ್ಪುಂಡು ಸಂಘ ಇತ್ತಂಡ ತಾಲೂಕು ಸಂಘ ಇಪ್ಪುಂಡು ತಾಲೂಕು ಸಂಘದಂಗೆ ಇತ್ತ ಜಿಲ್ಲಾ ಸಂಘ ಇಪ್ಪುಂಡು ಅಂಚೆ ಅದು ಸ್ವಾರ್ಥ ಬುಡ್ದು ಕೆಲಸ ಮಲ್ಪುಗ ಇನ್ನು ದಿವಾಕರ ಮೂಲ್ಯ ಬೆಂಗಳೂರು ಕುಲಾಲ್ ಸಂಘದ ಅಧ್ಯಕ್ಷ ಆದಿಪ್ಪು ಆಂಡ ಸಂಘ ಎಂಕ್ ಮುಖ್ಯ ಸಂಘಕ್ಕೆ ದಿವಾಕರ ಮೂಲ್ಯ ಮುಖ್ಯ ಅತ್ತು ಎಂಕ್ ಸಂಘ ಮುಖ್ಯ ಇನ್ನು ದಿವಾಕರ ಮೂಲ್ಯ ಇನ್ಸಿಡೆಂಟ್ ಆದಿಪ್ಪು ವಾ ಕಾರ್ಡು ಬತ್ತೆ ಆಯ್ನ ಕೈಟ ಬಂಗಾರ ಎತ್ತುಂಡು ಅಯ್ಯವಾ ಅಂಗಿ ಪಾಡ್ದೆ ಅವು ಮುಖ್ಯ ಅತ್ತು ಎಂಕ್ ಸಂಘದ ಮಿತ್ ಏತ ಅಭಿಮಾನ ಉಂಡು ಸಂಘಗೆ ಯಾನ್ ದಾದ ಮಲ್ದೆ ಸಂಘಗೆ ಏನು ಸ್ವಾರ್ಥ ಇದ್ದ ಇಂಚಿನ ಕೆಲಸ ಮಲ್ದೆ ಯಾನ್ ಎಲ್ಲ ಬುಡ್ದು ಬಣ್ಣ ಯಾನ್ ಸಂಘಕ್ಕೆ ದಾದ ಬುಡ್ದು ಹೋಪೆ ಅವು ಮುಖ್ಯ ಸಂಘ ಬಲೆಂಡ ನಮ್ಮ ಆಚಾರ ವಿಚಾರ ಸಂಸ್ಕಾರ ಪೂರ ಒರಿ ಉಂಡು ಐದಾರೆ ಮಾತೆಲ್ಲ ಸಂಘಕ್ಕೆ ಸೇರ್ಗ ಸಂಘದ ಸುಮಾರು ವಿನಿಮಯ ಲಾಪ ಆಚಾರ ವಿಚಾರಗಳು ವಿನಿಮಯ ಆಪ ಉದ್ಯೋಗ ವಿನಿಮಯ ಆಪುಂಡು ಮದಿಮೆದ ವಿಷಯ ಇಪ್ಪು ಅವಳ ವಿನಿಮಯ ಆಪುಂಡು ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾಂಡ ಸಂಘದ ಒಗ್ಗಟ್ಟೆಲ್ಲ ಜಾಸ್ತಿ ಆಪುಂಡು ಸಂಘಟನೆ ಅಭಿವೃದ್ಧಿ ಒಂದು ಹೋಪುಂಡು ಅಂದ ಪನೊಂದು ನಮ್ಮ ಏಪಲ ಸಂಘಟಿಗೆದಾದ ಇಪ್ಪುಗ ಅಂದ ಪನೊಂದು ಎನ್ನ ರಡ್ಡು ಪಾತ್ರಗ ಚುಕ್ಕೆ ದೀಪೆ ಎಂಕ ಈ ಅವಕಾಶ ಕೊನೆಗೆ ಮಾತೆಲ್ಲ ಒಂದು ಜೈ ತುಳುನಾಡು ಜೈ ಕನ್ನಡ ಸುಲ್ಮೇಲು ಮಲ್ಲ ಬಿನ್ನರಾದ ಬತ್ತದು ಮಲ್ಲ ದುನ್ನದ ಪಾತೆರನ ಶ್ರೀಯುತ ದಿವಕರ ಮೂಲ್ಯ ಬೇರೆ ಶ್ರೀಧಾಮ ಸೇವಾ ಸಮಿತಿ ಬೆಂಗಳೂರು ಘಟಕದ ಗುರಿಕರಳು ಸಿರಿಗಂಧ ಡೆವಲಪರ್ಸ್ ಬೆಂಗಳೂರದ ಶ್ರೀ ಮಹೇಶ್ ಮೂಲ್ಯ ಬೇರೆ ಲೇಸದ ಬಗ್ಗೆ ರಡ್ಡು ಮದಿಪಡೊಂದು ಭಿನ್ನಯ ಮಲ್ತೊಂದುಳ್ಳೆ ಕುಲಾಲ್ ಸಮಾಜ ಪುತ್ತೂರು ಬಹುಶಃ ಯಾಲ್ನ ಪುತ್ತೂರು ದಯನೆ ಆದ ಈ ಕುಲಾಲ್ ಸಮಾಜಡೆ ಒಂಜಾತ ದಿನ ಕುಲಾಲ್ ಸಂಘದ ನಮ್ಮ ಸೊಸೈಟಿಡ್ಲ ಸಮಾಜಡು ಯಾನು ಸದಸ್ಯ ಆದಿಜ್ಜಂಡ್ಲ ಐತ ಬೆಳವಣಿಗೆನ ತೂವೊಂದು ಎನ್ನ ಜೀವಮಾನಡು ಎಂಕೊಂಚಿ ಸ್ಫೂರ್ತಿ ಆಯ್ನಂಚಿತ್ತನ ಒಂಜಿ ಕುಲಾಲ ಸಮಾಜ ಪುತ್ತೂರು ಇನಿ ಈ ವೇದಿಕೆ ಉಂತದು ಪಾತೆರ್ನಂಚಿತ್ತನ ಅವಕಾಶ ಆ ಮಾಲಿಂಗೇಶ್ವರ ದೇವರು ಎಂಕ್
ಕಲ್ಪಾದ ಕುರ್ತೆರಿಂದ ಯಾನು ನೆನೆತೊಂದುಲ್ಲೆ ಅಂಚನೆ ಇನಿತ ಆಟಿದ ಕೂಟದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ವೇದಿಕೆಡೆತ್ತಿನಂಚಿನ ಅಧ್ಯಕ್ಷರು ಶೇಷಪ್ಪ ಕುಲಾಲ್ರೆ ಅಂಚನೆ ಇನೇ ಮೂಲ್ಯರೆಗೊಂಜಿ ವಿಶೇಷವಾಯಿನಂಚಿತನ ಸ್ಫೂರ್ತಿ ಆಯ್ನಂಚಿತನ ಮಯೂರ್ ಉಳ್ಳಾಳ್ರೆ ಅಂಚನೆ ಬೆಂಗಳೂರು ಪುರ ಎಂಕ್ಲೆಗೊಂಜಿ ಸ್ಫೂರ್ತಿಯಿಂದ ಕೆಲವರಿನ ಜೀವನ ನಂಗೆ ಸ್ಫೂರ್ತಿ ಹಾಕೊಂಡು ಐನು ನಮ್ಮ ಅಕ್ಲನ ಉಲೈ ಪೊಗುದು ತೂಡಾಪುಂಡು ಅಂಚಿನ ಸ್ಫೂರ್ತಿ ಸೌಂದರ್ಯ ಮಂಜಪ್ಪೇರು. ಬಹುಶಃ ಪುತ್ತೂರದ ಈ ಮಣ್ಣಿಡ್ದೆ ಪೋದು ಬೆಂಗಳೂರು ಆರು ಕಟ್ಟದ ನಂಚಿತನ ಸಾಮ್ರಾಜ್ಯನ ತೂಣ್ದಂಡ ನಮಕ್ ಪೂರ ನಮ್ಮ ವಾ ರೀತಿಗಳ ಬೆಲೆ ಸಾಧ್ಯ ಪಣ್ಪುಣ ಅಂತ ಯುವಕರ ಇನ್ನು ಕಲ್ತು ನಡಾಪುಂಡು. ಆ ದೃಷ್ಟಿಡು ಸೌಂದರ್ಯ ಮಂಜಪ್ಪೇರನ ಪೇರೆ ಅಂಚನೆ ನಮ್ಮ ಬುಕ್ಕೋರಿ ಕುಲಾಲ್ ಸಂಘದ ಎಂಕಲ್ನ ಸ್ನೇಹಿತರ ಆಯ್ನಂಚಿತನ ದಿವಾಕರ್ ಮೂಲ್ಯರೇ ಅಂಚನೆ ಬಾರಿ ಮಲ್ಲ ವಾಗ್ಮೀಲು ಸಂಘಟಕರ ಆಯ್ನಂಚಿತನ ಗೋಪಾಲಕೃಷ್ಣ ಕುಲಾಲ್ ವಾಂತಿಚಾಲ್ ಅಂಚನೆ ವೇದಿಕೆದ ಎದುರುಡಿಚ್ಚಿನ ಕುಲಾಲ ಸಂಘದ ಸದಸ್ಯರೇ ಅಂಚನೆ ದುಂಬುದ ಕುಲಾಲ ಸಂಘನ ಬೆಳಗೋಣಂಚನೆ ಎಲ್ಲೆಲ್ಲೇ ಜೋಕ್ಲು ಈ ಜೋಕ್ಲೆನ್ ತೂನಾಗ ಎಂಕ್ಲಿಗೆ ನನ್ನ ನೆಕ್ಸ್ಟ್ ದ ಫ್ಯೂಚರ್ ಅಂದು ಎಂಕ್ ಭಾವನೆ ಆವೊಂದುಂಡು. ಬಹುಶಃ ಕುಲಾಲ ಸಂಘ ಇನಿ ಆಟಿದ ಕಾರ್ಯಕ್ರಮ ಅಲ್ತೊಂದುಂಡು. ಆಟಿದ ಕೂಟಗೆ ನಮ್ಮ ಎಲ್ಲಿಯಪ್ಪನ ಎಂಕ್ಲೆ ಎಲ್ಲಿಯಪ್ಪನಾಗ ನಮ್ಮ ಎಲ್ಲಿಯಪ್ಪನಾಗ ಆಟಿ ಎಂಚ ನಡೋದೊಂದಿತ್ತುಂಡು. ಓಲು ತಜಂಕ್ ದಿಕ್ಕುಂಡು, ಓಲು ಅಲಂಬು ಮೂಡುಂಡು, ಓಲು ಎಂಚಿನ ತಿಕ್ಕುಂಡು ತಿನಿಯರ್ ದಾಯವಂಡ ಬಂಜಿದ ಬಡವುಗು ತಿನಿಯರ ದಾದ ತಿಕ್ಕುಂಡು ನಾಡೊಂದಂಚಿತ್ತನ ಪರಿಸ್ಥಿತಿ ಅವು ಆಟಿ. ಆ ಆಟಿ ಬಂಡ ಅಂಚಿನಿತ್ತುಂಡು ದಯವಂಡ ದುಂಬು ಐಟ್ಲ ನಮ್ಮ ಮೂಲ್ಯರ್ನಕ್ಲು ನಮ್ಮ ಹಿರಿಯಾಕಲು ವಾಸಸ್ಥಳ ಅಂದು ಮಲ್ತೊಂದಿತ್ತನೆ ಕಾಡದ ಬರಿ ಗುಡ್ಡೆದ ಬರಿ ಓಲು ಕನಕ ತಿಕ್ಕೊಂಡು ಓಲು ಮಣ್ಣು ತಿಕ್ಕೊಂಡು ಅಂಚಿನ ಜಾಗ ಇಡ್ಬೋದು ಅಕ್ಲು ಮುಲಿತ ಇಲ್ಲು ಕಟ್ಟದ ಕುಲೊಂದಿತ್ತೇರು ದಯವಂಡ ಆ ಕರ ಮಲ್ಪೇರ ಐಕ್ ಬೋಡಾಯಿ ನಿಂಚಿತ್ತನ ಪರಿಕರಗಳು ತಿಕ್ಕೊಡದಂಡ ಕಾಡದ ಬರಿ ಇಟ್ಟು ಕನಕ ತಿಕ್ಕೊಂದಿತ್ತಂಡು ಆ ಮೂಲೆಗೆ ನಂಗೆ ಪೈರ್ನೇ ಸಾಧಿಜ್ಜಂಡು ಎತ್ತೋ ಇನಿಲ ಬಹುಶಃ ಪುತ್ತೂರುದ ನಮ್ಮ ಸಂಘದ ಸದಸ್ಯರನಕ್ಲೇನು ಮೂಲ್ಯನಕ್ಲ ಇಲ್ಲ ನಾಂಡ ಇನಿಲ ರಸ್ತೆ ಇಜ್ಜನ್ನ ಇಲ್ಲುಲು ಪುತ್ತೂರುಡು ಇನಿಲ ನಾಡೋಲಿ ಮಾರ್ಗ ಇಜ್ಜನ್ನ ಇಲ್ಲುಲು ಪುತ್ತೂರುಡು ಇನಿಲ ಉಲ್ಲಾಗ ಮೂಲ್ಯನಕಲ್ನ ಆನಿ ಆ ನಡತೊಂದು ಬಾಯರ ಕಷ್ಟ ಇತ್ತು ನಂಚಿತನ ಸಾದಿ ಇಲ್ಲಡ್ದಲ್ಲ 5 ತಿಂಗಳು 4 ತಿಂಗಳದ ಬರ್ಸೋಗು ಇಲ್ಲಡ್ದಲ್ಲ ಮುಡಿಯರಿ ಮಿನಿ ಇತ್ತನಂಡ ಆಗ ಮನಸ್ಸು ಆ ಅರಿಕಾಲಿ ಅಂಡ ಬುಕ್ಕ ಕೊನೆ ಹೊಡೆದಂಡ ಆಯ್ತು ಅಜಂಕೆ ನಾಡು ಹೊಡಿತುಂಡು. ಆ ಪರಿಸ್ಥಿತಿಡು ನಮ್ಮ ಬದುಕದ ಅಂಡ ಇನಿ ನಮ್ಮ ಸಭಾಭವನೋಡು ಆಟಿದ ಕೂಟ ಮಲ್ಪುಣ ಪರಿಸ್ಥಿತಿಗೆ ನಮ್ಮ ಬೆಳವಣಿಗೆ ಆತ ಅಂಡ ನಮ್ಮ ಮನಸ್ಥಿತಿ ಬೆಳವಣಿಗೆ ಆತನ ಪಣ್ಪುಣ ಯೋಚನೆ ನಮ್ಮ ಮೂಲ್ಯ ಪಣ್ಪುಣ ಕೀಳರಿ ಮೇಲೆ ನಮ್ಮ ಬುಡ್ತುಜ ಓಲು ಒಣ್ಲೆ ಆನ್ ಮೂಲ್ಯ ಪಿರೌಡು ಪನ್ಪುಣಂಚಿತನ ನಮ್ಮ ಕೀಳರಿಮೆ ನಮಕ್ ಶಾಪವಾದ ಪರಿಣಾಮ ಒಂದುಂಡು ಮೂಲ್ಯ ನಕ್ಲೆಗೆ ಮೂಲ್ಯ ಅವಡು ಒಂಜಿ ರಡ್ನೆದ ಶಾಪದಂಕ್ ಮೂಲ್ಯ ಕುಲಾಲೆ ಬುಕ್ಕ ಅಂಚಿಪೋಂಡ ಗುಣಗೆ ಅಂಚಿಪೋಂಡ ಕುಂಬಾರೆ ಇಂಚಿಪೋಂಡ ಬುಕ್ಕ ನೂದು ಪುದರ್ ನಂಗೆ ಸರ್ಕಾರದ ಲೆವೆಲ್ಟ್ ಪೋಂಡ ಈ ಮೂಲ್ಯನ ಕುಲಾಲೆಲ ಮೂಲ್ಯನ ಒಂಜನ ಅಂದ ನಮ್ಮ ಅಕ್ಲೆಗೆ ಮನವರಿಕೆ ಮನ್ಪುಣಂತ ಪರಿಸ್ಥಿತಿ ನಮ್ಮ ಬೈದ ಆ ಒಂಜಿ ಹಿನ್ನಡೆ ರಡ್ನೆದ ನಮ್ಮ ಎದುರುಂತದ್ದು ಪಾತೇರ್ರೆ ನಂಗೆ ನಮ್ಮ ಕೀಳರಿಮೆ ನಮ್ಮನ್ನು ಬುಡೊಂದಿಜ್ಜಿ ಆಯ್ತ ಪರಿಣಾಮ ನಮ್ಮ ನಾಯಕತ್ವ ಬೆಳವಣಿಗೆ ಆವೊಂದಿಜ್ಜಿ ನಮಕ್ ಯಾನು ಮೂಲ್ಯ ಪಂಡದ ಧೈರ್ಯಡು ಮೂಲ ಉತ್ಸಾಹ ಆಯ್ತದು ನಂದ ದಿವಾಕರೇ ಪಂಡ್ಲೇಕ ಇಲ್ಲಿ ದಿವಾಕರಣೆ ಪಂಡ್ಲೇಕ ಇಲ್ಲಿ ಜನ ತುಂಬಿ ತುಳ್ಕೊಡಿತ್ತುಂಡು ಆತ ಜನಸಂಖ್ಯೆ ಉಂಟು ಪುತ್ತೂರುಡು ಅಂಡ್ ಆ ಒಂದು ಉತ್ಸಾಹ ನಂಗೆ ಆಯ್ ಪೋಪೆ ಆಯ್ ಸಂಘಗೆ ಆಯ್ ಪೋಪೆ ಆಯ್ ಮಲ್ಪಿ ಆ ಉತ್ಸಾಹನು ಬೆಳವಣಿಗೆ ಮಲ್ಪುಣಂಚಿತನ ಕೆಲಸನು ಬಹುಶಃ ಸಂಘ ಆ ನಮ್ಮ ಹೆಂಚಿನ ಕೊರತೆ ಉಂಡು ನಮ್ಮ ಯುವ ಜನತೆನ ಎಂಚ ಸಂಘಗೂ ಲೆಪ್ಪೊಡು ಸಂಘದ ವೇದಿಕೆಗೆ ನಮ್ಮ ಜನ ಎಂಚ ಬರೋಡು ಪನ್ಪುಣಂಚಿನ ಕಾರ್ಯಕ್ರಮನ ನಿರೂಪಣೆ ಮನ್ಪುಣಂಚಿನ ಕೆಲಸನು ಬಹುಶಃ ಸಂಘ ಆಲೋಚನೆ ಮಲ್ತದ್ದು ಮಲ್ಪೋಡು ಒಂದು ಯಾನ್ ಪಂಡ್ಬಿಡ್ದೆ ಅಂಡ್ ಜನಕುಲೇ ನಮ್ಮ ಪಂಡ್ರೆಜ್ಜಿ ನಮ್ಮ ದುಮ್ಮುರ್ದು ಬುಳೆದು ಬೈದನ ಎಂಚ ಆ ಮನಸ್ಥಿತಿನ ಬದಲಾವಣೆ ಮಲ್ಪುಣಂಚಿತನ ಕಾರ್ಯಕ್ರಮ ರೂಪುರೇಷೆನು ನಮ್ಮ ಸಂಘ ಪ್ರತಿ ಸಂಘ ಇನಿ ಬೆಂಗಳೂರದ ಕುಂಬಾರ ಸಂಘನಕ್ಲೇನು ತೂತೆ ಉತ್ತರ ಕನ್ನಡದ ಮೈಸೂರದ ಪೂರ ಸಂಘದಕ್ಲೇನು ತೂತೆ ಆಂಡ ಇನಿ ಇತ್ತನೆಟ್ ದ ಬೆಸ್ಟ್ ಬಂಡ ನಮ್ಮ ಕರಾವಳಿ ಕುಲಾಲ ಕುಂಬಾರ ಸಂಘಗಳು ಇತ್ತನೆಟ್ ಬೆಸ್ಟ್ ಇತ್ತನೆಟ್ ಈತಾಲ್ನ ಜನ ಸೇರುಂಡು ಅವಳು ಈತ ಮಲ್ಲ ಸಭೆ ಅವಣದಂಡ ರಡ್ಡು ಗಲಾಟೆ ಆದಾತ ಈತ್ ಬರ್ತು ಈ ಪರಿಸ್ಥಿತಿ ನಮ್ಮ ಕುಂಬಾರ ಸಮಾಜ ಉಂಡು ಅಂಚಾದಿಪ್ಪನಾಗ ಇನಿ ದಕ್ಷಿಣ ಕನ್ನಡ ಕರಾವಳಿದ ಕುಲಾಲ ಮೂಲ್ಯ ಸಂಘದಕ್ಲೆಗೆ ಬಹುಶಃ ಮಯೂರೊಲ್ಲೇರು ಮುಲ್ಪ ಉಳ್ಳೇರು ಆರನ್ನ ಎದುರುಡಿ ಅನ್ ಪನ್ಪುಣೆ ಬಾರಿ ಮಲ್ಲ ಜವಾಬ್ದಾರಿ ಉಂಡು ಇಡೀ ಕರ್ನಾಟಕಡು ನಮ್ಮ ಕುಲಾಲ ಕುಂಬಾರ ಸಮಾಜ
ಒಂಜಿ ಉನ್ನತ ಮಟ್ಟಕ್ಕೆ ಏರುಡು ನಂಡ ಐತ ಜವಾಬ್ದಾರಿನೂ ನಮ್ಮ ಕರಾವಳಿ ಕುಲಾಲ ಸಂಘಲು ವಹಿಸೋಡಾಪುಂಡು. ಇಜ್ಜಿನಂಡ ನಂಗೆ ನಮ್ಮ ಮೂಲೆ ಈತೆ ಸೀಮಿತ ಆದಿಪ್ಪು. ನಮ್ಮ ಮುಲ್ಪದಕ್ಲು ಏನು ಹೇಳಿ ಅಲ್ಲೂ ನಾರ್ತ್ ದಕ್ಲು ಅವಳು ಉತ್ತರ ಕರ್ನಾಟಕ ಅಲ್ಲೂ ಬೆಂಗಳೂರು ದಕ್ಲು ಮಲ್ಲಮಲ್ಲಕ್ಲು ಉಳ್ಳೇ ಇருந்து ದುಡ್ಡು ದಕ್ಲು ಉಳ್ಳೇರು ಆಂಡ ಸಂಘಟನೆ ಇಡು ನಮ್ಮ ಅವಳು ಇಜ್ಜಿ ಆ ಒಂಜಿ ಮನಸ್ಥಿತಿಯೇ ಕಡಿಮೆ ಉಂಟು ನಮ್ಮಡ ಅಂಚಾದಿಪ್ಪುನಾಗ ಆ ಜವಾಬ್ದಾರಿನ ನಮ್ಮ ಕರಾವಳಿ ಸಂಘಲು ವಹಿಸವನೋಡು ಈ ಕಾರ್ಯಕ್ರಮವು ನಮ್ಮ ಕುಲಾಲ ಸಂಘದ ಕಾರ್ಯಕ್ರಮವು ಯುವ ಜನತೆ ಬರ್ಪುನಂಚಿತನ ವಿಶೇಷವಾಯಿನಂಚಿತನ ಕಾರ್ಯಕ್ರಮವನ್ನು ರೂಪುರೇಷೆಯನ್ನು ಸಂಘ ಮಲ್ಪಡು ಅಕ್ಲೇನು ಅಟ್ರಾಕ್ಷನ್ ಮಂತನ ಆಟೋಮೆಟಿಕ್ ಬರ್ಪೇರು ಕುಲಾಲ್ ಬೆಂಗಳೂರು ಸಂಘಡ್ಲ ಬರ್ಪುನ ಯುವಕರನ್ನ ಭಾರಿ ಪಾರ್ಟಿಸಿಪೇಷನ್ ಕಡಿಮೆ ಇತ್ತು ಅಪ್ಪಾಗ ಎಂಕ್ಲ ಒಂಜಿ ಸಂದರ್ಭಡು ಎಂಕ್ಲ ಪಿದ ಹಿಡಿದು ಜವನೇರೇನು ದುಡ್ಡು ಕೊರದು ಕಾರ್ಯಕ್ರಮ ಮಲ್ಪ ಹೊಂದಿತ್ತು ಆರ್ಟಿಸ್ಟ್ ಅವು ಮನೋರಂಜನಾ ಕಾರ್ಯಕ್ರಮ ಅಪ್ಪಾಗ ಯಾನು ಉಪಾಧ್ಯಕ್ಷ ಪಂಡೆ ನಮ್ಮ ಜವನೇರಿ ಈ ಕಾರ್ಯಕ್ರಮ ನಮ್ಮ ಜೋಗ್ಲು ಎಂಚಲ ನಲಿಪಾಡು ಸ್ಟೇಜ್ ಅಕ್ಲೆ ಒಂದು ಸ್ಟೇಜ್ ತಿಕ್ಕಾಡು ಪಂಡದು ಮಲ್ತ ನಾವು ಇನಿ ಎಂಕ್ಲನ ಬೆಂಗಳೂರದ ಕುಲಾಲ ಯುವತಿಯರು ಮಲ್ಪುನ ಕಾರ್ಯಕ್ರಮ ಬಹುಶಃ ರಾಜ್ಯ ಮಟ್ಟೋಡು ಆತ ಉನ್ನತ ಸ್ಥಾನಕ್ಕೆ ಏರುಂಡು ಆತ ಶೋಕದ ಕಾರ್ಯಕ್ರಮವನ್ನು ಅಕ್ಲೆ ಕೊರೋದು ಅಂಚನೆ ನಮ್ಮ ಜವನೇರ್ಲ ಪುತ್ತು ನಮ್ಮ ಸಂಘದಕ್ಲಿ ಏರ್ಲ ದಟ್ ಅಕ್ಲೆಗೆ ಕೆಲಸೋಡು ಕಮ್ಮಿ ಇಜ್ಜೇರು ಅವಕಾಶ ಕೊರಡು ಅಕ್ಲೆ ಲೆಪ್ಪಡು ಅಕ್ಲೆ ಬರ್ಪಜೇರ್ ಬಣ್ಣ ನಮ್ಮ ದೂರ್ನೆತ್ತು ಅಕ್ಲೆಗೆ ಅವಕಾಶ ಕೊರದು ಆ ರೀತಿದ ಕಾರ್ಯಕ್ರಮವನ್ನು ರೂಪುರೇಷೆ ಮಲ್ಪಡು ಪನ್ಪುಣಚಿತನ ಆಶಯದೊಂದಿಗೆ ಬಹುಶಃ ಮಯೂರು ಉಳ್ಳಾಳ್ರ ಒಂಜಿ ಮತ್ತೊಂಜಿ ಎನ್ನ ಒಂಜಿ ಬೇಡಿಕೆ ಯಾನೊಂಜಿ ಜಾಗದ ವಹಿವಾಟು ಮಲ್ಪನೆ ಅದು ನಮ್ಮ ಪುತ್ತೂರುದಾವಡು ಕರಾವಳಿದಾವದು ಪಾಪ ಮಾತೆರೆಗ್ಲ ಜಾಗ ಉಂಡು ಜಮೀನು ಉಂಡು ಆಯ್ತು ರೆಕಾರ್ಡ್ ಎರಡಲ್ಲ ಇಜ್ಜಿ ಸುಮಾರು ಜನಟ ಇಜ್ಜಿ ಆಯ್ಕೆ ಒಂಜಿ ಸರ್ವೆ ಮಲ್ಪವನು ಎಂಚ ಆಯ್ತು ಒಂಜಿ ವ್ಯವಸ್ಥೆ ಎಂಚ ಪನ್ಪುಣ ಅಂಚಿತನ ಒಂಜಿ ದಿಕ್ಸೂಚಿ ಹಾಕ್ಲಿಕ್ಕೆ ಕೊರ್ಪುಣಾಕ್ಲೆ ಇರಲಿಜ್ಜಿ ಅಂಚಿನ ಒಂಜಿ ಹಾಕ್ಲಿಕ್ಕೆ ಒಂಜಿ ಮಾರ್ಗದರ್ಶನ ಮಲ್ಪುಣ ಕೆಲಸನು ನಮ್ಮ ಸಂಘದ ವತಿರ್ದು ಯಾರಲ್ಲ ಮಲ್ಪೋಡು ದೇಪಂಡ ಎನ್ನ ಜಾಗ ಉಂಡು ನಮ್ಮೇರನ ಜಾಗ ಉಂಡು 5 ಎಕರೆ ಉಂಡು ಓಲುಂಡು ಮಾರೆ ಅವಣ್ಣ ಇಜ್ಜಿಂದೆ ಮೂಲುಂಡು ನಾನು ಹಿಡ್ದು ಬೆಂದೊಂದುಲ್ಲೆ ಈ ಪರಿಸ್ಥಿತಿ ನಮ್ಮ ಗ್ರಾಮೀಣ ಮಟ್ಟದ ಜನಕ್ಕೂ ಉಳ್ಳೇರು ಇನ್ನಿಲ್ಲ ಸರ್ವೆ ಆತಿಜಿ ಇನ್ನಿಲ್ಲ ರೆಕಾರ್ಡ್ ಆತಿಜಿ ಇನ್ನಿಲ್ಲ ವಿಭಾಜನೆ ಆತಿಜಿ ಈ ಪರಿಸ್ಥಿತಿ ಇಡೀ ಪುತ್ತೂರದ ಹಲವಾರು ಜಾಗಲ್ಲ ಅಕ್ಲೆಗೆ ಐನೆಂಚ ಮಲ್ಪಣೆ ಮನ್ಪುಣೆ ನಾವು ತಾಲೂಕು ಆಫೀಸ್ ಬೋದು ಎದುರು ಉಂತುನಾತ್ ಶಕ್ತಿ ಇಜ್ಜಿ ಐಕ್ ಮಾರ್ಗದರ್ಶನ ಕೊಂಡ್ಪುಣಕ್ಲಿಜ್ಜಿ ಏರ ಲಾಯರ್ ನಡೆ ಏರ ಪೋಣದಂಡ ಅಕ್ಲ ಅಂದೇನು ವೀಕ್ನೆಸ್ನ ದುರ್ಬುದ್ಧಿ ಮಿಸ್ಯೂಸ್ ಮಲ್ಪಣಕ್ಲು ಉಳ್ಳೇರು ಆ ದೃಷ್ಟಿಡು ಸಂಘ ಅಕ್ಲೆಗೆ ಸಹಾಯ ಮಲ್ತಂದಂಡ ಆ ದೃಷ್ಟಿಡು ಕಾರ್ಯಕ್ರಮ ಮಲ್ತನಂತ ಸಂಘ ಅಕ್ಲೆ ಆಟೋಮೆಟಿಕ್ ಬರ್ಪೇರು ಇನಿ ಎಂಕ್ಲೇಪುರ ಬೆಂಗಳೂರು ಸಂಘ ವೇದಿಕೆ ಕೊರನೇರ್ದವರ ಬೆಂಗಳೂರು ಸಂಘದ ಓಲಲ್ಲ ಕಾರ್ಯಕ್ರಮ ಬಲಿಪು ಎಂಕ್ಲ ದಯವುಂಡ ಆ ವೇದಿಕೆಯನ್ನು ಕೊರ್ದು ಇನಿ ರಡ್ಡು ಪಾತೆರ್ಲಿಕ್ಕೆ ಅವಕಾಶ ಕೊಡ್ತಾರ ಬೆಂಗಳೂರು ಸಂಘ ಆ ಸಂಘಡು ಮೈಕ ಎಂಚಲ ಪಾತೇರು ಬಣ್ಣೇರ್ದವರ ಎಂಕ್ಲ ಇನಿ 4 ಪಾತೇರು ಬಾ ಸ್ಟೇಜ್ ಉಂತು ಬಾ ಆ ರೀತಿ ಅವಕಾಶವನ್ನು ನಮ್ಮ ಯುವ ಜನತೆಗೆ ಕೊರಡು ಪನ್ಪುಣಂಚಿತನ ಅಂಚಿನ ಕಾರ್ಯಕ್ರಮ ಪುತ್ತೂರು ಸಂಘಡ ಆವಡು ಪುತ್ತೂರು ಸಂಘ ಬಾರಿ ಮಲ್ಲ ಜನಸಂಖ್ಯೆದ ನನಾತ್ ಸದಸ್ಯರ ಆವಡು ಎಡ್ಡೆ ಕಾರ್ಯಕ್ರಮ ಆವಡು ಪನ್ಪುಣಂಚಿತನ ಆಶಯದೊಂದಿಗೆ ಎಂಕಿ ಅವಕಾಶ ಕೊರನೇಕ ಅವರ ಈ ಪುತ್ತೂರು ಕಲಾ ಸಂಘದ ಪ್ರಸಕ್ತ ಕಾರ್ಯಕಾರಿ ಸಮಿತಿಗೆ ಅಂಚನೆ ಮಾತು ಸದಸ್ಯರಿಗಳ ಎನ್ನ ಅನಂತ ಧನ್ಯವಾದ ಅರ್ಪಿಸೋದು ಎನ್ನ ಮಾತನ್ನು ಮುಗಿಸೋಂದಲ್ಲೇ ಧನ್ಯವಾದ. ಶ್ರೀಯುತರಿಗೆ ಸೊಲ್ಮೇಲು ಸಂದಾಯಿತ ಮಲ್ತಂತು ಸಭಾಲೇಸಿನೇ ದುಂಬಿಕೊಂಡವಂತು ಮುಖ್ಯದ ಬಂದುಲೆ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ಆಟಿದ ಕೂಟದ ಈ ಸಭಾಲೇಸಿಡ್ ವಿಶೇಷ ಗೌರವಾರ್ಪಣ ಲೇಸಿನ ನಮ್ಮ ಅಟ್ಟನೆ ಮಲ್ತದ ಆ ಗೌರವಾರ್ಪಣೆ ನಮ್ಮ ಮಾತೃ ಸಂಘದ ಜಿಲ್ಲಾಧ್ಯಕ್ಷರೇ ಶ್ರೀಯುತ ಮಯೂರು ಉಳ್ಳಾಲ್ ಬೇರೆ ಈ ಗೌರವಾರ್ಪಣೆ ನಮ್ಮ ಮಲ್ಪೆರುಳ್ಳ ಈ ಗೌರವಾರ್ಪಣೆ ಒಂದು ವಿಶೇಷ ವಿಭಿನ್ನ ರೀತಿಯ ಮಲ್ಪೆರುಳ್ಳ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರಯಾಣೆ ಕುಲಾಲರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಜಿಲ್ಲಾಧ್ಯಕ್ಷರ ಇನಂಚಿನ ಮಯೂರು ಉಳ್ಳಾಳ್ ಕರಿನ ಸರ್ತಿದ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕಾರ್ಯಟು ಅಭೂತಪೂರ್ವ ಯಶಸ್ವಿ ಒಂಜಿ ಜೀರ್ಣೋದ್ಧಾರ ನಡಪ್ಯರ ನಮ್ಮ ಮಾತೃ ಸಂಘದ ಬೇಲೆ ಬೆಂದಿನಾರು ನನ್ನ ದುಂಬುಗು ಕುಡ್ಲಡೆ ಪೊಂಜೋಕಲೆಗಾದ ವಸತಿ ನಿಲಯಗಳ ಸರಕಾರದ್ದು ನಿವೇಶನ ಮಂಜೂರು ಮನ್ಪೆರ ಬೇಲೆ ಬೆಂದಿನಾರು ಅಗಾಧ ಪರಿಶ್ರಮದ ನಾಯಕತ್ವ ಗುಣತ ಮಾತೃ ಸಂಘದ ಅಧ್ಯಕ್ಷರೇ ಶ್ರೀ ಮಯೂರ್ ಉಳ್ಳಾಳ್ರಿ ನಮ್ಮ ಮಾತೃ ಸಂಘಗೂ 29 ವರ್ಷ ಜಿಂಜಿನ ಈ ಪರ್ವ ಕಾಲಡು ಸಮಾಜಗೂ ಕೀರ್ತಿ ಗಣತಿನ ಸಂಘದ
ಎಡ್ಡೆಗಾದ ಬೇಲೆ ಬೆಂದಿನ ಮಾತೃ ಸಂಘದ ಹಿರಿಯಕಲೇನೆ ಸ್ಮರಣಿಕೆ ಮಲ್ತೊಂದು ಮಾತೃ ಸಂಘದ ಅಧ್ಯಕ್ಷರೇ ಶ್ರೀಯುತ ಮಯೂರ್ ಉಳಾಳ್ರೆ ಸನ್ಮಾನದ ಆಸನನು ಸ್ವೀಕಾರ ಮಲ್ಪಡೊಂದು ಬೆಣ್ಣೆ ಮಲ್ತೊಂದುಲ್ಲೆ ಬಂದುಲೆ ಇಂದು ಕುಲಾಲ ಸಮಾಜ ಸೇವಾ ಸಂಘದ ಗೌರವಾರ್ಪಣೆ ಈ ಗೌರವಾರ್ಪಣೆನೆ ವಿಶೇಷ ವಿಭಿನ್ನ ರೀತಿಡೆ ಮಲ್ಪುನ ಅಟ್ಟನೆಗೆ ಕೂಟದಾಗಲೇ ಹೆಂಗ್ಲ ತಯಾರಾದುಲ್ಲ ಕಣ್ಣು ಜಿಂಜಾಯರ ಕೆಬಿಗೊಂಡೆ ಮಲ್ತದ ಕೇನ್ಯರ ನಿಗಲು ತಯಾರಾದುಲ್ಲರೆ ಪನ್ಪುನ ತಾಟಿದ ಅಣುವನು ಕೊರಡು ಒಂದು ಭಿನ್ನಯ ಮಲ್ತೊಂದುಲ್ಲ ಈ ಗುರುಗಣಾಧಿಪತಯೇ ನಮಃ ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿತಜಂಬೂಫಲಸಾರಭಕ್ಷಿತಂ ಉಮಾಸುತಂ ಶೋಕವಿನಾಶಕಾರಣೋ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ ಮಾತೃ ಸಂಘದ ನಾಯಕರಿವರು ಕುಲಾಲರ ರಕ್ಷಕ ಎನಿಸಿ ಪರಿವರು ದಕ್ಷಿಣ ಕನ್ನಡದ ಸಂಘದ ಹಿರಿಮೆಗೆ ಶ್ರಮಿಸಿದ ಸಾಧಕ ಮಯೂರ ಉಳ್ಳಾಲರು ಶ್ರಮಿಸಿದ ಸಾಧಕ ಮಯೂರ ಉಳ್ಳಾಲರು ಶ್ರಮಿಸಿದ ಸಾಧಕ ಮಯೂರ ಉಳ್ಳಾಲರು ಮಾತೃ ಸಂಘದ ನಾಯಕರಿವರು ಕುಲಾಲರ ರಕ್ಷಕ ಎನಿಸಿ ಪರಿವರು ಮಾತೃ ಸಂಘದ ನಾಯಕರಿವರು ಕುಲಾಲರ ರಕ್ಷಕ ಎನಿಸಿ ಪರಿವರು ಮಾತೃ ಸಂಘದ ನಾಯಕರಿವರು
ಬರೆವರು. ದಕ್ಷಿಣ ಕನ್ನಡದ ಸಂಘದ ಹಿರಿಮೆಗೆ ಶ್ರಮಿಸಿದ ಸಾಧಕ ಮಯೂರ ಉಳ್ಳಾಲರು. ಮಹಿಳಾ ನಿಲಯಕ್ಕೆ ಮುನ್ನೋಡಿ ಬರೆದು ಮಹಿಳಾ ನಿಲಯಕ್ಕೆ ಮುನ್ನೋಡಿ ಬರೆದು ನೆಲವನ್ನು ಬಲವನ್ನು ದೊರಕಿಸಿದವರು. ಮಹಿಳಾ ನಿಲಯಕ್ಕೆ ಮುನ್ನೋಡಿ ಬರೆದು ನೆಲವನ್ನು ಬಲವನ್ನು ದೊರಕಿಸಿದವರು. ಆ ಮಹಿಳಾ ನಿಲಯಕ್ಕೆ ಮುನ್ನೋಡಿ ಬರೆದು ನೆಲವನ್ನು ಬಲವನ್ನು ದೊರಕಿಸಿದವರು. ಕುಲದೇವರ ದೇಗುಲಕ್ಕೆ ಶ್ರಮಿಸಿದರು. ಕುಲದೇವರ ದೇಗುಲಕ್ಕೆ ಶ್ರಮಿಸಿದರು. ವೀರನಾರಾಯಣವರ ಪಡೆದವರು. ಜಿಲ್ಲೆಯ ರಾಜ್ಯೋತ್ಸವ ತರಿಸಿದರು. ಜಿಲ್ಲೆಯ ರಾಜ್ಯೋತ್ಸವ ತರಿಸಿದರು. ಎಲ್ಲರೊಂದಾಗಿ ಬೆರೆಯುತ್ತಲಿವರು. ಪ್ರೀತಿಯ ನಗೆ ಬೀರಿ ಜೊತೆಗೂಡಿಸಿದರು. ಪ್ರೀತಿಯ ನಗೆ ಬೀರಿ ಜೊತೆಗೂಡಿಸಿದರು. ನೂರಾರು ಕನಸುಗಳ ಸರದಾರರಿವರು. ಪ್ರೀತಿಯ ನಗೆ ಬೀರಿ ಜೊತೆಗೂಡಿಸಿದರು. ನೂರಾರು ಕನಸುಗಳ ಸರದಾರರಿವರು. ತೈ ದಿನ ತಗ ದಿನ ತೈ ದಿನ ತೈ ತೈ ದಿನ ತಗ ದಿನ ತಗಡ ದಿನ ತೈ. ತೈ ದಿನ ತಗ ದಿನ ತೈ ದಿನ ತೈ ತೈ ದಿನ ತೈ ದಿನ ತಗಡ ದಿನ ತೈ. ತೈ ದಿನ ತೈ ತಗಡ ದಿನ ತೈ. ತೈ ದಿನ ತೈ ತಗಡ ದಿನ ತೈ. ತೈ ದಿನ ತೈ ತಗಡ ದಿನ ತೈ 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 ಯುಂಗತ್ತ. ಬಂಧುಗಳೇ, ನಮ್ಮ ಮಾತೆಲ್ಲ ಅಟ್ಟನೆ ಆದ ಆಟಿದ ಕೂಟದ ಈ ಅಟ್ಟ ನೆಡು ಗೌರವಾರ್ಪಣೆ ನಡತೊಂದುಂಡು. ಶ್ರೀಯುತ ಮಯೂರ್ ಉಳ್ಳಾಲ್ ಮೇರೆನ ಗೌರವಾರ್ಪಣೆ ದೊಂಬಿಕೊಂಡು ಬಂತು. ನವೀನ್ ಕುಲಾಲ್ ಪುತ್ತೂರು ಬೇರೆ ಮುಂದುವರಿಸಾರುಳ್ಳೇರೆ. ಚಾವಡಿಡು ಓಲಗ ಆಯ್ನ ಮಾತ ಬಿನ್ನೆರೆ ಬೈದಿನಂಚಿನ ಮಾತ ಬಂಧುಳೆ. ಮೂಜಿ ಕಡಲ ಬರಿಟು ನೋದು ದೇವಸ್ಥಾನದ ಗುಡಿಟು ಸಾರ ದೇವರ ನಡುಟು ದೈವ ಸಾನದ ನಡಿಟು ನಾಗಬೆಮ್ಮೆರೆ ದೆರ್ತು ಪತ್ತಿನ ಮೂಡಾಯಿ ಘಟ್ಟ ಬರಿಟು ಪುಳ್ಯ ಆಪಿನ ಪಡ್ಡೆಯಿ ಕಡಲ ಗಡಿಟು ಪೊರ್ತು ಕಂತುನ ಅಪ್ಪೆ ಸಿರಿಬೂಡು ಒಂದು ಕೆಂಡ ಅವು ನಮ್ಮ ತುಳುನಾಡು. ಅಂಚಿತ್ತಿ ತುಳುನಾಡದ ಪೆರ್ಮೆದ ಆನ ಕಲೆ ಅವು ಯಕ್ಷಗಾನ. ಅಂಚಿನ ಯಕ್ಷಗಾನನು ಇತ್ತ ನಮ್ಮ ತುಯ್ಯ. ತಾಳ ಮೊಳಗಿದರೆ ಭೂಮಿ ಕುಣಿಯುತ್ತದೆ, ಚೆಂಡೆ ಗುಡುಗಿದರೆ ಚೈತನ್ಯ ಚಿಗುರುತ್ತದೆ. ವೇಷದ ವೈಭವ ಕಣ್ಮಣ ಸೆಳೆದಾಗ ಯಕ್ಷಗಾನದ ರಂಗವೇ ಸ್ವರ್ಗವಾಗಿ ಅರಳುತ್ತದೆ ಎಂದು ಪನ್ಪಿನಂಜು ಪಾತೆರುಂಡು ಅಂಚಿನ ಪೊರ್ಲುದ ಯಕ್ಷಗಾನನು ಪ್ರಸ್ತುತಪಡಿಸೈನಕ್ಲು ಭಾಗವತರಾದು ನಮ್ಮೊಟ್ಟಿಗೆ ತಿನಾರು ಶ್ರೀಯುತ ನಾಗರಾಜ್ ಕುಲಾಲ್ ಪೆರ್ಲಂಪಾಡಿ. ಯಕ್ಷಗಾನದ ಪದ್ಯ ರಚನೆಲ ಶ್ರೀಯುತ ನಾಗರಾಜ್ ಕುಲಾಲ್ ಪೆರ್ಲಂಪಾಡಿ. ಅಂಚನೆ ಸಹಕಾರ ಕೊರ್ನಾರು ವಿಶ್ವನಾಥ ಕುಲಾಲ್ ಮಿತ್ತೂರು. ಅಕ್ಲೆಗೆ ಹೊರ ಜೋರಾಯಿನ ಕೈತಾಟಿನ ಕೊರಡೊಂದು ಭಿನ್ನಾಯ ಮಂತೊಂದುಲೆ. ಅಂಚನೆ ಮದ್ದಲಿನ ಶ್ರೀಯುತ ತಿರುಮಲೇಶ್ವರ ಕುಲಾಲ್ ಅಳಿಕೆ. ಚೆಂಡೆ ಮೋನಪ್ಪ ಕೊಲ್ಲಮಗರು ಪಾತ್ರಧಾರಿಳಾದ ನಮ್ಮೊಟ್ಟಿಗೂ ಬಾರಿ ಪೊರ್ಲುಡು ಈ ವೇದಿಕೆನ ಅಲಂಕಾರ ಕೊರ್ನಕ್ಲು ಸ್ತುತಿ ಕುಲಾಲ್ ಬನ್ನೂರು. ಅಂಚನೆ ಹಾರ್ದಿಕ್ ಕುಲಾಲ್ ಬಾರಿಕೆ. ಅಕ್ಲೆಗಳ ಹೊರ ಜೋರಾಯಿನ ಕೈತಾಟಿನ ಕೊರಡು. ತುಳುನಾಡದ ಅಭಿಜಾತ ಕಲಾ ಪ್ರಾಕಾರ ರಂಗರಸದ
ರತ್ನ ಯಕ್ಷಗಾನದ ರಸ ಕಾವ್ಯಗೂ ಹೊಸ ಸಾಹಿತ್ಯದ ಪೊಲಬುಡು ಈ ಲೇಸಿಗೆ ವೈಭವದ ರಸಾಮೃತ ಸಿಂಚನ ಮಲ್ತಿನ ಕಲಾವಿದರಿಗೆ ಉಡಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಕಲೆ ಉಪ್ಪುನಲ್ಪ ಸಂಸ್ಕೃತಿ ಅರಳುಂಡುಗೆ ಸಂಸ್ಕೃತಿ ಉಪ್ಪುನಲ್ಪ ಸಮಾಜ ಬೆಳಗುಂಡುಗೆ ಪನ್ಪಿಲಕನೆ ಸಂಸ್ಕೃತಿ ಶಿಕ್ಷಣ ಸಂಘಟನೆ ಪನ್ಪಿನ ಮೌಲ್ಯನು ದೆರ್ತು ಪತ್ತದು ಸಮುದಾಯದ ಐಕ್ಯತೆ ಅಭ್ಯುದಯ ಸಾಮರಸ್ಯದ ಸೇವೆಗಾದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲಾಲೆರನು ಸಾಮಾಜಿಕ ಸಂಘಟನೆಗಾದು ಸಾರತ್ತ ವರ್ಮಣುತ 20 ಆಜನೆ ಇಸಬಿಡು ಸಮುದಾಯದ ಹಿರಿಯ ನಾಯಕರ್ನಕ್ಲಿನ ದೂರದೃಷ್ಟಿದ ಫಲಸ್ವರೂಪಡು ಉಂಡಾಯಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಯಾನೆ ಕುಲಾಲರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪನ್ಪಿನ ಅಪ್ಪೆ ಮನಸ್ಸದ ಸಂಘ 100ನೇ ವರ್ಷದ ಶತಮಾನದ ಉಚ್ಚಯಗು ಐತ ಆಪಿನ ಈ ಬಂಗಾರ ಗಳಿಗೆಡು ಕರಿನ ಆಜಿ ವರ್ಷದಿಂಚಿ ಮಾತೃ ಸಂಘದ ಗುರುಕರ್ಮೆದ ಗಾದಿನ ಪತ್ತದು ಹೊಸ ಯೋಜನೆ ಶಾಶ್ವತ ಸಾಧನೆ ಪನ್ಪಿನ ಯುಗಾರಂಭದ ಹರಿಕಾರೆ ಸಮುದಾಯ ಸಂಘಟನೆಗೆ ಹೊಸ ದೇಖಿನ ಕೊರಿನ ಸಾಮಾಜಿಕ ಚಿಂತಕೆ ಅಡೆ ತಡೆದ ಸ್ತಾದಿಡು ಪತ್ತಿ ಕೆಲಸನ ಗಟ್ಟಿ ಪಂತಂಕೊಡು ಸಾಧಿಸಾಯಿನ ಛಲಗಾರೆ ಮಾತೃ ಸಂಘಗೂ ಪ್ರತಿಷ್ಠದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕಣತಿನ ಸಾಧಕೆ ಸಮುದಾಯ ಸಾರಥಿ ಕುಲಾಲ ಕುಲತಿಲಕ ಸನ್ಮಾನ್ಯ ಶ್ರೀ ಮಯೂರ್ ಉಳ್ಳಾಳ್ ಶ್ರೀಯುತ ಮಯೂರ್ ಉಳ್ಳಾಳ್ರಿನ ಕಿರು ಪರಿಚಯನು ನಿಕುಲ್ನ ದುಂಬುದಿ ಒಂದುಲ್ಲೆ ಸಿರಿ ಎಂ ತಿಮ್ಮಪ್ಪ ಬೊಕ್ಕ ಸಿರಿಮತಿ ಗುಲಾಬಿ ದಂಪತಿಲಿನ ಹಿರಿಯ ಮಗೆಯಾದ ಅಕ್ಟೋಬರ್ 27 ಸಾರತ್ತ ಓರ್ಮಣುತ 74ನೇ ಇಸಬಿಡು ಉಳ್ಳಾಲಡು ಪುಟ್ಟಿನ ಮಯೂರ್ ಉಳ್ಳಾಲ್ ಪ್ರಾಥಮಿಕ ಶಿಕ್ಷಣ ಹೋಲಿ ಏಂಜಲ್ಸ್ ಸ್ಕೂಲ್ ಉಳ್ಳಾಲಡು ಮುಗಿತದು ಪ್ರೌಢ ಶಿಕ್ಷಣನು ಉಳ್ಳಾಳದ ಸೈಂಟ್ ಸೆಬೆಸ್ಟಿಯನ್ ಸ್ಕೂಲುಡು ಪಡೆವೊಂದು ಪದವಿ ಪೂರ್ವ ಬೊಕ್ಕ ಪದವಿ ಶಿಕ್ಷಣನು ಕುಡ್ಲದ ಸೈಂಟ್ ಎಲೋಷಿಯಸ್ ಕಾಲೇಜಿಡು ಪಡೆಗೊಂಡೇರು ಹುಟ್ಟು ಹೋರಾಟಗಾರೆ ಆದು ಎಲ್ಯ ಪ್ರಾಯೋಡೆ ನಾಯಕತ್ವದ ಗುಣನು ಪಡೆವೊಂದಿತ್ತಿನ ಮಯೂರ್ ಉಳ್ಳಾಲ್ 7ನೇ ಬೊಕ್ಕ 10ನೇ ಕ್ಲಾಸಿಡು ಶಾಲಾ ನಾಯಕೆ ಆತಿನಾರು ಕಾಲೇಜು ಶಿಕ್ಷಣ ಮುಗಿತದು ಸೈಂಟ್ ಎಲೋಷಿಯಸ್ ಕಾಲೇಜಿಡು ಬೆಸ್ಟ್ ಔಟ್ ಗೋಯಿಂಗ್ ಸ್ಟೂಡೆಂಟ್ ಪಟ್ಟನ್ನು ಪಡೆತಿನಾರು ಆತೆ ಅತ್ತಂದೆ ಆಲ್ ಕಾಲೇಜ್ ಸ್ಟೂಡೆಂಟ್ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಜೋಕ್ಲೆನ ಮೆಚ್ಚುಗೆಗೆ ಪಾತ್ರವಾಯಿನ ನಾಯಕೆ ಮಯೂರ್ ಉಳ್ಳಾಲ್ ಬಹುಮುಖ ಪ್ರತಿಭಾನ್ವಿತೆ ವಿದ್ಯಾರ್ಥಿ ಜೀವನಡು ಕರಾಟೆಡು ಸ್ಟೇಟ್ ಚಾಂಪಿಯನ್ ಆದ ಶಾಲೆಗೆ ಕೀರ್ತಿ ಕನತಿನಾರು NCCಡು ಕರ್ನಾಟಕನು ಶೂಟಿಂಗ್ ವಿಭಾಗಡು ರಡ್ಡು ಸರ್ತಿ ರಾಷ್ಟ್ರ ಮಟ್ಟಡು ಪ್ರತಿನಿಧಿಸಾದು ಕುಸ್ತಿ ಪಟುವಾದ ಕಬಡ್ಡಿ ಆಟಗಾರರಾದ ಸಾಧನೆ ಮಲ್ತಿನಾರು ರಾಜಕೀಯವಾದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿಯಾದ ರಡ್ಡು ಸರ್ತಿ ಗುರ್ಕಾರ್ರಾದ ಭಾರತೀಯ ಜನತಾ ಪಾರ್ಟಿ ಕುಡ್ಲ ಕ್ಷೇತ್ರದ ಕೋಶಾಧಿಕಾರಿಯಾದ ಸೇವೆ ಮಲ್ತಿನ ಮಯೂರ್ ಉಳ್ಳಾಲ್ ಕುಳಾಯಿ ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರ ಸಂಘದ ನಿರ್ದೇಶಕರಾದ ರಡ್ಡನೇ ಸರ್ತಿಗೆ ಗುರ್ಕಾರ್ರಾದ ಸಹಕಾರಿ ರಂಗುಡು ಸೇವೆ ಮಲ್ತಿನಾರು ಆತೆ ಅತ್ತಂದೆ ಡಿಸ್ಟ್ರಿಕ್ಟ್ ಸೇಲ್ಸ್ ಆ್ಯಂಡ್ ಮಾರ್ಕೆಟಿಂಗ್ ಸೊಸೈಟಿದ ಜಿಲ್ಲಾ ಅಧ್ಯಕ್ಷರಾದ 5 ವರ್ಷ ಸೇವೆ ಕರ್ನಾಟಕ ರಾಜ್ಯ ಕೈಗಾರಿಕಾ ಸರಬರಾಜು ಬೊಕ್ಕ ಮಾರಾಟ ಮಂಡಳಿದ ಉಪಾಧ್ಯಕ್ಷರಾದ ಬೊಕ್ಕ ಅಧ್ಯಕ್ಷರಾದ ಹೆಗ್ಗಳಿಕೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಮರಳು ಗುತ್ತಿಗೆದಾರರ ಸಂಘ ಉಂದೆತ 11 ವರ್ಷ ಅಧ್ಯಕ್ಷರಾದ ಸೇವೆ ಬೊಕ್ಕ ಪ್ರಸ್ತುತ ಗೌರವ ಸಲಹೆಗಾರರಾದ ಜವಾಬ್ದಾರಿ ಅತ್ತಂದೆ ಉಳ್ಳಾಳದ ಸಿಂಧೂ ಸಾಗರ್ ಫ್ರೆಂಡ್ಸ್ದ ಸ್ಥಾಪಕ ಗುರ್ಕಾರ್ರಾದ ಕರಿನ 20 ವರ್ಷದಿಂಚಿ ಅಧ್ಯಕ್ಷರಾದ ಪ್ರಸ್ತುತ ಗೌರವಾಧ್ಯಕ್ಷರಾದ ಪುಟ್ಟಿನ ಊರುಡು ಧಾರ್ಮಿಕ ಬೊಕ್ಕ ಸಾಂಸ್ಕೃತಿಕ ರಂಗುಡು ಸೇವೆ ಸಲ್ಲಿಸವೊಂದುಳ್ಳೇರು ಕರಿನ ಆಜಿ ವರ್ಷದಿಂಚಿ 3ನೇ ಅವಧಿಗೆ ಪ್ರತಿಷ್ಠಿತ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಯಾನೆ ಕುಲಾಲರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಉಂದೆತ ಗುರ್ಕಾರ್ರಾದ ತನ್ನ ನೇರ ನುಡಿ ಸೈದ್ಧಾಂತಿಕ ನಿಲುವು ಸಮರ್ಪಣೆ ಬದ್ಧತೆದ ಹೊರಟು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲಾಲ ಸಮುದಾಯನು ತನ್ನ ಆತ್ಮಬಂಧು ತಂಡದ ಒಟ್ಟಿಗೆ ಸಂಘಟನೆ ಮಲ್ತಿನಾರು ತನ್ನ ಜೀವನದ ಪರಮೋನ್ನತ ಗುರಿಯಾಯಿನ ಕುಲಾಲೆರೆ ಕುಲದೇವರು ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನನು ಸಮುದಾಯದ ಸಂಘಟನೆದ ಸಾರಥ್ಯ ಪತ್ತದು ತಂಕ ಹೋರಾಟಡು ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮಲ್ತಿನಾರು ಕುಡ್ಲ ಸೆಂಟ್ರಲ್ ರೈಲ್ವೆ ಸ್ಟೇಷನ್ ಪೋಪಿನ ಮುಖ್ಯ ರಸ್ತೆಗೆ ಸ್ವಾತಂತ್ರ್ಯ ಹೋರಾಟಗಾರೆ ಸಮುದಾಯದ ಅದ್ವಿತೀಯ ನಾಯಕಿ ಡಾಕ್ಟರ್ ಅಮ್ಮೆಂಬಳ ಬಾಳಪ್ಪೆರ್ನ ಪುದರಣ ಅಧಿಕೃತವಾದ ನಾಮಕರಣ ಮಲ್ತಿನ ಛಲಗಾರೆ ತನ್ನ ಕನ ಆಯಿನ ಸಮುದಾಯದ ಪುಣ್ಣು ಜೋಕುಲೆಗೆ ಉಚಿತ ಮಹಿಳಾ ವಸತಿ ನಿಲಯಗೆ ಸರಕಾರದ್ದು ನಿವೇಶನ ಮಂಜೂರು ಮಲ್ಪಾಯಿನ ಪರಿಶ್ರಮಿ ನಾಯಕಿ
ನುಡಿದಂತೆ ನಡೆದವನ ಅಡಿಗೆನ್ನ ನಮನ ಪನ್ಪಿಲೆಕ್ಕ ಸಮುದಾಯದ ಬಂಧುಳೆಗೆ ತಲಮಟ್ಟನ್ನು ತಟ್ಟದು ಗ್ರಾಮಾಂತರಗಳ ಸಂಪರ್ಕ ಸಾಧಿಸಾದು ಸಹ ಸಂಘಗಳನ್ನ ವಿಶ್ವಾಸ ಪಡೆವೊಂದು ಸಮಾಜದ ಪ್ರತಿ ಒರಿ ಸಾಧನೆ ಮಲ್ತಡ ಅವೆಟ್ಟು ತಾನು ಖುಷಿ ಪಡೆವೊಂದು ಎನಡ್ದು ಸಮಾಜ ಅತ್ತು ಸಮಾಜೊಡ್ದು ಯಾನು ಪನ್ಪಿನ ಸಮುದಾಯದ ರಥ ಸಾರಥಿ ಅಪ್ರತಿಮ ಸಂಘಟಕ್ಕೆ ಸಮುದಾಯ ಒಪ್ಪುದು ಸ್ವೀಕಾರ ಮಲ್ತಿನ ಅಪರೂಪದ ಮಾಣಿಕ್ಯ ಪ್ರಖರ ಚಿಂತಕೆ ಅಪೂರ್ವ ವಾಗ್ಮಿ ಕುಲಾಲ ಕುಲತಿಲಕ ಬಿರುದಾಂಕಿತ ನಮ್ಮ ಪ್ರೀತಿದ ನಮ್ಮ ಮೋಕ್ಯದ ಮಯೂರಣ್ಣೆ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರದ ಆಟಿದ ಕೂಟದ ಈ ಗೌರವದ ಚಾವಡಿಡು ಪುತ್ತೂರದ ಕುಲಬಾಂಧವರನ ಮೋಕ್ಯದ ಮಾನಾದಿಗೆ ಗೌರವದ ಸನ್ಮಾನ ಜಿಲ್ಲಾ ಮಾತೃ ಸಂಘನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಅರ್ಹವಾಯರೆ ಬೆನ್ನಿ ಬೆಂದಿನ ಸಮಸ್ತ ಕುಲಾಲ ಬಂಧುಳೆಗೆ ಹಿರಿಯರ ನಕಲೆಗೆ ಸಂದಾಯಿತ ಈ ಸನ್ಮಾನ ಅವು ಮಯೂರಣ್ಣನ ಸನ್ಮಾನ. ಧರ್ಮಪತ್ನಿ ಶ್ರೀಮತಿ ಕಾವ್ಯ ಬೊಕ್ಕ ಮಗಳು ಪ್ರಣಮ್ಯ ಮಯೂರು ಉಳ್ಳಾಲ್ ಮಗೆ ಸಾಮ್ರಾಟ್ ಮಯೂರು ಉಳ್ಳಾಲ್ ಒಟ್ಟಿಗೆ ಸಂತೃಪ್ತ ಜೀವನನು ಸಂತೃಪ್ತಿ ಪಡೆಯನಂಚಿನ ಮಯೂರು ಉಳ್ಳಾಲ್ ಪಂಪಿನ ಕುಲಾಲೆರೆ ಸಮುದಾಯ ನಾಯಕನು ಬದುಕು ಬಂಗಾರ ಆವಡು ಆ ಆರು ನಂಬಿನ ದೈವ ದೇವರು ಆರೆಗೆ ಅನುಗ್ರಹ ಮಲ್ಪಡು ಪುತ್ತೂರು ಮಹತೋಭಾರ ಮಾಲಿಂಗೇಶ್ವರ ದೇವರು ಆರೇನು ನನಾತ್ ಮಲ್ಲ ಮಲ್ಲ ಸ್ಥಾನಮಾನಗು ಕುಲಾಲ ಸಮುದಾಯನು ಪ್ರತಿನಿಧಿಸಿನ ಒಂಜಿ ನಾಯಕಿ ಮಲ್ಪಡು ಪನ್ಪಿನಂಚಿನ ನಿಲಿಟ್ಟು ಆರೆಗೆ ಆಟಿದ ಕೂಟದ ಈ ಚಾವಡಿಡು ಮಾತ ಚಾವಡಿಡು ಓಲಗ ಆಯ್ನ ಬಿನ್ನೆರ್ ನಕಲು ಗೌರವ ಸನ್ಮಾನಡು ಮಲ್ಪಡು ಪನ್ಪಿನ ಭಿನ್ನಾಯನು ಮಲ್ತೋದಲೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರೇಯನೆ ಕುಲಾಲರ ಮಾತೃ ಸಂಘ ನೂತನೆ ವರ್ಷಗೂ ಪಜ್ಯದೀಪನ ಪೊರ್ತುಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾತೃ ಸಂಘಗೂ ಒಲಿದು ಬೈದಂಡು ಇತ್ತೆ ಇಡೀ ಗ್ರಾಮಾಂತರ ಪ್ರದೇಶ ಹೊಡೆದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆನ ಒಂಜಿ ಅದ್ಭುತವಾದ ಸಂಘಟನೆ ಮಲ್ತದು ಇನಿ ಸಮುದಾಯ ಕುಡ್ಲಾಡು ಒಂಜಿ ಕಾರ್ಯಕ್ರಮ ಆವಡುನಾಂಡ ಸಾರಗಟ್ಟಲು ಜನ ಸೇರುಣಾಂಡ ಐಕ್ ಈ ಅದ್ಭುತವಾಯಿನಂಚಿನ ನಾಯಕೆ ಕಾರಣ ಬಂಧುಳೆ ಆರೆಗೆ ಜೋಕುಲ್ಲ ಒಂಜಿ ಗುಲಾಬಿನ ಕೊರದು ಆರೆಗೆ ಶುಭಾಶಯ ಕೊರೊಂದುಲ್ಲೆರು ಜೋಕುಲು ನಮ್ಮ ದುಂಬುದ ಭವಿಷ್ಯ ಅಂಚಿನ ಜೋಕುಲೆಗಳ ಎಡ್ಡೆ ಆವಡು ಪನ್ಪಿನಂಚಿನ ಒಂಜಿ ಅಪ್ಪೆ ಮನಸ್ಸದ ಮಯೂರಣ್ಣೆ ಇನಿ ಮಾತೃ ಸಂಘದ ಮೂಜನೆ ಅವಧಿದ ಅಧ್ಯಕ್ಷರಾದ ಉಳ್ಳೆರು ಆರು ಕೇವಲ ಮಾತೃ ಸಂಘದ ಅಧ್ಯಕ್ಷೆ ಮಾತ್ರ ನಮ್ಮ ಸಮುದಾಯನು ರಾಜ್ಯ ಮಟ್ಟಡು ಪ್ರತಿನಿಧಿಸನಂಚಿನ ಒಂಜಿ ನಾಯಕೆ ಆದು ಮೂಡ್ದು ಬರಡು ಅವಕ್ಕೆ ನಿಕುಲ ಮಾತೆರ್ನಲ ಸಾಕಾರ ಬೋರ್ಡು ಪನ್ಪಿನಂಚಿನ ನಿಲಟ್ಟು ಒಂಜಿ ಸರ್ತಿ ಜೋರಾಯಿನ ಕೈ ತಾಟಿನ ಕೊರಡು ನಿಕುಲ ಭಿನ್ನಯ ಮಂತೊಂದುಲೆ. ಬಂಧುಲೆ ನಮ್ಮ ಮಾತೆರ್ಲ ಕಣ್ಣ ಜಿಂಜಾದೆ ಕೆಬಿಗೊಂಡೆ ಮಲ್ತದ ಕೆಬಿ ಕೊರ್ನ ಲೇಸ್ ಗೌರವಾರ್ಪಣೆ ಶ್ರೀ ಮಯೂರು ಉಳ್ಳಾಲ್ ಮೇರೆಗೆ ಮುಲ್ ನಡತು ಬತ್ತಂಡೆ ಗೌರವಾರ್ಪಣೆ ಸ್ವೀಕಾರ ಮಲ್ತನ ಶ್ರೀಯುತ ಮಯೂರು ಉಳ್ಳಾಲ್ ಮೇರೆಗೆ ಸೊಲ್ಮೇಲು ಸೊಂದಾಯ್ತ ಮಲ್ತೊಂದು ಗೌರವಾರ್ಪಣೆ ಮಲ್ತನ ಮಾತ ಗಣ್ಯರು ಬಿಣ್ಣೆರೆಗಳ ಸೊಲೈತದೆ ಸೊಲ್ಮೇಲು ಸೊಂದಾಯ್ತ ಮಲ್ತೊಂದು ಗೌರವಾರ್ಪಣೆ ಸ್ವೀಕಾರ ಮಲ್ತಿನ ಶ್ರೀಯುತ ಮಯೂರು ಉಳ್ಳಾಲ್ ಬೇರೆ ಲೇಸದ ಬಗ್ಗೆ ಎರಡು ಮದಿಪೊಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ನೆತ್ತ ಆಟಿದ ಕೂಟ ಬೊಕ ಮುರನಿ ನಡತಿನಂಚಿನ ಕೆಸರದ ಗೊಬ್ಬುದ ಕಾರ್ಯಕ್ರಮದ ಬಹುಮಾನ ವಿತರಣಾ ಸಮಾರಂಭಡು ಅನಿರೀಕ್ಷಿತವಾದ ಯಾನು ಬಹುಶಃ ಒಂಜಿ ಚೂರು ಹೆಚ್ಚೇನೆ ಎಂದು ತೋಜುನು ಮೈಸೂರ ಒಂತೆ ಯಾನ್ ಮಂದಿನ ಸಾಧನೆಗೆ ಕೆಲಸಕ್ಕೆ ಒಂಚೂರು ಹೆಚ್ಚನೆ ಮೋಕೆ ತೊಜ್ಜುಪಾಯ್ಲಕ್ಕ ತೋಜುಂಡು ಅಂಡ ಈ
ಮೋಕೆ ರಾಜ್ಯೋತ್ಸವ ಪ್ರಶಸ್ತಿ ತೆರೆಗೆ ಕಾರಣಾತಿನ ಎನ್ನ ಇತ್ತದ ಆಡಳಿತ ಮಂಡಳಿದ ಪೂರ ಸದಸ್ಯರಿಗೆ ಆ ಸಂಘನ ಕಟ್ಟಿದಿನ ಹಿರಿಯರಿಗೆ ಬೊಕ ವೀರನಾರಾಯಣ ದೇವಸ್ಥಾನ ಈತ್ ಮಾತ ಮೋಕೆತಿ ಕೊಡುಂದಾಂಡ ಪ್ರೀತಿ ಕೊಡುಂದಾಂಡ ಈತ್ ಮಾತ ಸಾಧನ ಉಡುಂದಾಂಡ ಎತ್ತ ಪಿರವುಡು ವೀರನಾರಾಯಣ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕಾರ್ಯ ಇತ್ತನು ಆ ಕಾರ್ಯಡು ಕೈ ಜೋಡಿಸದಿನಂಚಿನ ಪೂರ ನಮ್ಮ ಸಮುದಾಯದ ಬಂಧುಲೆಗೆ ವಿಶೇಷವಾದ ಮುಂಬೈ ಸಂಘದ ಅಧ್ಯಕ್ಷರು ಬೊಕ ಅರ್ನ ತಂಡ ಬೆಂಗಳೂರದ ಅಧ್ಯಕ್ಷರು ಬೊಕ ಅರ್ನ ತಂಡಗಳ ಈ ಸನ್ಮಾನನ ಯಾನು ಸಮರ್ಪಣೆ ಮನ್ಪ ಒರಿಯ ವ್ಯಕ್ತಿ ಹಿಡ್ದು ಓವುಲ ಸಾಧನೆಗೆ ಆಪುಜಿ ಆಂಡ ಒರಿಯ ವ್ಯಕ್ತಿ ಒಂಜಿ ತಂಡನ್ನು ಕಟ್ಟದು ಬರ್ಪುನಾತ್ ನಿಷ್ಠುರ ಬರಡು ಬರ್ಪುನಾತ್ ಪ್ರತಿರೋಧಲು ಬರಡು ಎಂಕಲ್ನ ಉದ್ದೇಶ ಎಂಕಲ್ನ ಗುರಿ ಒಂದು ಸ್ಪಷ್ಟ ಪಂಪಿನ ರೀತಿಯಲ್ಲಿ ಎಂಕಲ್ ಎದುರುಪಾಯ ಅಂದಾಂಡ ಖಂಡಿತವಾದಲ್ಲ ಸಾಧನೆಗೆ ಫಲ ತಿಕ್ಕೊಂಡು ಯಶಸ್ಸು ತಿಕ್ಕೊಂಡು ಪಂಪಿನವು ಅವು ನಮ್ಮ ಕುಲಾಲ ಸಮುದಾಯ ಒಟ್ಟಿಗೆ ಸೇರಿದು ಶ್ರೀ ವೀರನಾರಾಯಣ ದೇವಸ್ಥಾನನ ಕಟ್ಟಿದಿನವೇ ಐಕ್ ಸಾಕ್ಷಿ ಇನಿ ದಿಂಜ ಬಂದುಲು ಬೆತ ಬೇತ ಸಂಘದ ಪದಾಧಿಕಾರಿನಕ್ಕೆಲ್ಲ ಮುಲ್ಪೋಲಾರು ನಿಗ್ಲೆಗೆ ಪೂರರೆಗೆಲ್ಲ ಒಂಜೇ ಪಾತೆರಡು ನಮಸ್ಕಾರ ಮಂತೊಂದು ಮಾತೃ ಸಂಘ ನನ್ನ ಒಂಜಿ ವರ್ಷ ಕರಿನ 100ನೇ ವರ್ಷಕ್ಕೆ 99ನೇ ವರ್ಷ ಬರ್ಪಿನ ವರ್ಷ 100ನೇ ವರ್ಷಕ್ಕೆ ಪಾದಾರ್ಪಣೆ ಆಪುನು ಮಾತೃ ಸಂಘ 100ನೇ ವರ್ಷಕ್ಕೆ ಪಾದಾರ್ಪಣೆ ಆಪುನು ಪನ್ಪಿನ ಆ ಮಲ್ಲ ಗೆಲುವನ್ನು ನಮ್ಮ ಸಂಭ್ರಮ ಮನ್ಪನ ಹಿಡಿದು ದುಂಬು 100 ವರ್ಷ ಹಿಡಿದು ದುಂಬು ನಮ್ಮ ಸಮುದಾಯದ ಪರಿಸ್ಥಿತಿ ಅಂಚೆತ್ತಂಡು ನಮ್ಮ ಸಮುದಾಯದ ಹಿರಿಯಕುಲು ಇತ್ತಿನೇ ಕೆಲವೊಂಜಿ ಬೆರಳೆನಿಕೆದಾತ್ ಜನಕ್ಕುಲು ಒಂತೆ ಸ್ಥಿತಿವಂತರಿತ್ತಿರೋದು ಅದರ ಆಂಡ ನಮ್ಮ ಪೂರೆಲ್ಲ ಡಿಕ್ಲರೇಷನ್ ಕಾನೂನು ಬತ್ತಿ ಹಿಡಿದು ಬೊಕ್ಕ ಒಂಜಾತ್ ಸ್ಥಿತಿವಂತರಾಯಿನ ಕರಿನ ಒಂಜಿ 25 ವರ್ಷ ಹಿಡ್ದಿಂಚ ವಿದ್ಯಾಭ್ಯಾಸದ ಮುಖಾಂತರ ನಮ್ಮ ಬಲಿಷ್ಠರಾಯಿನಿ ಆಂಡ 100 ವರ್ಷ ಹಿಡಿದು ದುಂಬು ಸರಿಯಾದ ನಮ್ಮ ಹಿರಿಯಕ್ಲೆಗೆ ಕುಲ್ಲೆರೆಗೆ ಜಾಗೆ ಬಿತ್ತಲು ಇಜ್ಜಂದಿನಂಚಿನ ಸಂದರ್ಭ ಎಜುಕೇಷನ್ ಇಜ್ಜಂದಿನಂಚಿನ ಸಂದರ್ಭ ಆನಿ ಮೊಲ್ಲ ದೂರದೃಷ್ಟಿತ್ವವನ್ನು ದೀದು ನಮ್ಮ ಸಮಾಜದ ಹಿರಿಯಕ್ಕಲು ಈ ಒಂಜಿ ಮಾತೃ ಸಂಘ ಪನ್ಪಿನ ಸಂಘನ ಕಟ್ಟುವೆರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಮಾಭ್ಯುದಯ ಜಾತಿ ಸಂಘ ಪಂಡದು ನೆತ್ತ ಪುದರ್ನ ದೀಪೇರು ಆ ಮೂಲಕ ಅಧಿಕಾರನ ಕೇಂದ್ರೀಕೃತವಾದ ದೀವಂದ ವಿಕೇಂದ್ರೀಕೃತವಾದ ಮಂತದು ಪುತ್ತೂರುಡ್ಲ ಒಂಜಿ ಸಂಘನ ಸ್ಥಾಪನೆ ಮನ್ಪೆರೆಗೆ ಸಹಕಾರ ಆಪುಂಡು ಕೊಲ್ಲೆಡು ಒಂಜಿ ಕುಲಾಲ ಸಂಘದ ಸ್ಥಾಪನೆ ಆಪುಂಡು ಸುರತ್ಕಲ್ಡು ಒಂಜಿ ಸಂಘದ ಸ್ಥಾಪನೆ ಆಪುಂಡು ವಿಶೇಷವಾದ ಮುಂಬೈಡು ಕುಲಾಲ ಸಂಘದ ಸ್ಥಾಪನೆ ಆಪುಂಡು ಬೆಂಗಳೂರು ಇಂಚಮುಟ್ಟಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಕುಲಾಲ ಸಂಘ ಬೆಂಗಳೂರು ಒಂದು ಇತ್ತೇನು ಇನಿ ಮೈಸೂರುಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕುಲಾಲ ಸಂಘ ಮೈಸೂರು ಒಂದು ಉಂಡು ಇಂಚ ಬೇತ ಬೇತ ಭಾಗಡು ಕುಲಾಲ ಸಂಘನ ಪ್ರಾರಂಭ ಮನ್ಪೆರೆಗೆ ಸ್ಫೂರ್ತಿ ಕೊಡ್ದು ತನ್ಮೂಲಕ ಅಲ್ಪದ ಜನಕ್ಕಲೇ ಸ್ವಾವಲಂಬಿಯಾದ ಒಗ್ಗಟ್ಟನ್ನು ಕಟ್ಟೊಂದು ಒಟ್ಟಿಗೆ ಸೇರೊಂದು ಉಪ್ಪೊಡು ಪನ್ಪಿನ ದೂರದೃಷ್ಟಿತ್ವದ ಇದು ಸಂಘನ ಸ್ಥಾಪನೆ ಮಂತೇರು ಖಾಲಿ ಸಂಘನ ಮಾತ್ರ ನಮ್ಮ ಹಿರಿಯಕ್ಕಲ ಸ್ಥಾಪನೆ ಮಂತದಿಜ್ಜೇರು ಕಾಲಕ್ರಮಡ್ ನಮ್ಮ ಸಮಾಜದ ಜನಕುಲು ಆರ್ಥಿಕವಾದ ಸಬಲರಾವಡು ಪನ್ಪಿನ ದೃಷ್ಟಿಡು ಆರ್ಥಿಕ ಸಂಘಲೆಲ್ಲ ಸ್ಥಾಪನೆ ಮನ್ಪುವೇರು 58 ವರ್ಷ ಹಿಡಿದು ದುಂಬು ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘ ಪುತ್ತೂರು, ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘ ಕುಳಾಯಿ, ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘ ಪೆರಡೂರು, ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘ ಮಳಲಿ ಪನ್ಮಿನ 4 ಸಂಘೋಲೆನೆ ಆರ್ಥಿಕ ಸಂಘೋಲೆಯನ್ನು ಪ್ರಾರಂಭ ಮನ್ಪೇರು. ಇನಿ ಆ ಆರ್ಥಿಕ ಸಂಘೋಲದ ಒಟ್ಟಿಗೆ ಸಮಾಜ ಸೇವಾ ಸಹಕಾರಿ ಸಂಘ ಅಂತ ಬಾಳಪೇರು ನ ಮುಖಾಂತರ ಪ್ರಾರಂಭ ಆತಿನ ಸಂಘ ಇಂಚೆ ನಮ್ಮ ಬೇತೆ ಸಂಘಗಳು ಒಟ್ಟಿಗೆ ಸೇರಿದೆ. ಇನಿ ನಮ್ಮ ಸಮಾಜದ ಈ ಆರ್ಥಿಕ ಸಂಘಗಳು ಒಟ್ಟಿಗೆ ಪಡೆಯುವ ವಾರ್ಷಿಕ ಲಾಭ ಏತು ಕೇಂದ್ರ ಸರಿಸುಮಾರು 15 ಕೋಟಿ ದಾತ್ ಲಾಭ ಪಡೆಪುನಂಚಿನ ಆರ್ಥಿಕ ಸಂಸ್ಥೆಗಳು ನಮ್ಮ ಸಮಾಜಡು ಉಂಡು. ಆ ಆರ್ಥಿಕ ಸಂಸ್ಥೆಲಿ ಆತ್ ಸುಸಜ್ಜಿತವಾದ ಸುವ್ಯವಸ್ಥಿತವಾದ ಪೋನುಂಡೊಂದಾಂಡ ಜನಕುಲ ವಿಶ್ವಾಸನ ಗೆಳಿಸಿದಂದಾಂಡ ಐಟುಪ್ಪುನ ಆಡಳಿತ ಮಂಡಳಿದ ಒಟ್ಟಿಗೆ ಆ ಆಡಳಿತ ಮಂಡಳಿಗೆ ಗಟ್ಟಿಯಾದ ಶಕ್ತಿ ಕೊಡ್ತಿ ನಾವು ಏರೆಂದು ಕೇಂದ್ರ ಅವು ಕುಲಾಲ ಸಮಾಜದ ಬಂಧುಲು, ತನ್ಮೂಲಕ ಕುಲಾಲ ಸಮಾಜದ ಸಂಘಲು.
ಇನ್ನು ಈ ಕುಲಾಲ ಸಮಾಜದ ಸಂಘೋಲದ ಮುಖಾಂತರ ಆರ್ಥಿಕ ಸಂಸ್ಥೆಗಳು ಬೇತ ಕಡೆಟ್ಟು ದಿಂಜ ಬ್ರಾಂಚಿನುವಂಥದ್ದು ನಮ್ಮನೆ ಸಮಾಜದ ಜೋಕ್ಲೆಗೆ ಕೆಲಸ ಕೊರಪುನಂಚಿನ ತನ್ಮೂಲಕ ಸ್ವಾವಲಂಬಿ ಬದುಕನ್ನು ಕಟ್ಟೆರೆಗೆ ಆರ್ಥಿಕ ಸಹಾಯ ಕೊರಪುನಂಚಿನ ಕೆಲಸನೆಲ್ಲ ಬಂತೊಂದುಂಟು. ಇದು ಮಾತ ಅಭ್ಯುದಯ ನಮ್ಮ ಹಿರಿಯಕಲ ದೂರದೃಷ್ಟಿತ್ವದ ಮುಖಾಂತರ ನಡತದೆ. ಸಹಜವಾದ ಒಂಜಿ ಸಂಘ ಬೆಳೆನಗ ಒಂಜಿ ಸಂಘ ವಿಶಾಲವಾಯಿನಂಚಿನ ವೃಕ್ಷದ ಲೆಕ್ಕ ಉಪ್ಪುನಗ ಕೆಲವೊಂಜಿ ಆತ್ ಟೀಕೆ ಟಿಪ್ಪಣಿಲು ಬರಪನು ದಿವಕರನ್ನೇ ಪಂಡ್ಯರು ಅರ್ನ ಪಾತ್ರದ ಪ್ರಕಾರನೇ ಏರೆಗೆ ಟೀಕೆ ಬರ್ಪಣ್ಣೊಂದು ಕೇಂಡ ಏರು ಕೆಲಸ ಮನ್ಪರ ಹೆಚ್ಚ ಆಯ್ಗೆ ಟೀಕೆ ಹೆಚ್ಚು ಬರ್ಪನು ಮನಿ ಪಂದಕುಲು ನನ್ನ ಓ ಟೀಕೆಲ್ಲ ಇಜ್ಜಿ ಆತ ಹಿರಿಯ ಸಂಘ ಮಾತ್ರ ಸಂಘ ಕಾಲಕ್ರಮೇಣ ಏರಡ ಕೇಂಡಲ್ ಅಕ್ಲು ಪನ್ಪುನ ಪಾತ್ರ ಇಂಚಿನ ಅಂದಿತ್ತನ ಪಂಡ ಅವು ಕುಡ್ಲದ ಮಾತ್ರ ಸಂಘ ಅಂತ ಯಾನು ಬನ್ನಾಗ ಹೆಂಗೆ ಎಷ್ಟೋ ಜನಕ್ಕಳು ಮಕ್ಕಳು ಬಂತೊಂದಿತ್ತೇರು ಅವು ದಕ್ಷಿಣ ಕನ್ನಡ ಜಿಲ್ಲಾ ಕುಲಾಲರ ಮೂಲ್ಯರ ಯಾನೆ ಮಾತ್ರ ಸಂಘ ಅತ್ತವು ಅವು ಖಾಲಿ ಕುಡ್ಲದ ಮಾತ್ರ ಸಂಘ ಆಂಡ ವೀರನಾರಾಯಣನ ದಯಟು ವೀರನಾರಾಯಣ ದೇವಸ್ಥಾನದ ಆ ಜೀರ್ಣೋದ್ಧಾರದ ಕಾರ್ಯಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಲೆದ ಜನಕ್ಕಳು ಒಟ್ಟಿಗೆ ಸೇರುವ ಮುಖಾಂತರ ಅಕ್ಲಿನ ಸೇರಿಸವನ ಮುಖಾಂತರ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರನೆ ಕುಲಾಲರ ಮಾತ್ರ ಸಂಘ ಅಂದ ಪನ್ನಡ ಅವು ಖಾಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ಎತ್ತು ರಾಜ್ಯಡೇ ಅತ್ಯಂತ ಯಶಸ್ವಿ ಅತ್ಯಂತ ಹಿರಿಯ ಬೊಕ್ಕ ಅತ್ಯಂತ ಬಲಿಷ್ಠ ಸಂಘವಾದಿನಿ ಪ್ರಾರಂಭ ಆತನು ವಿರೋಧಿನಕಲು ಮಾತ್ರ ಸಂಘಗಳ ಉಲ್ಲೇರು ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿ ದೆತ್ತಿನಕ್ಕೆ ಬೋಡಾದ ನಮ್ಮ ಇನಿ ಸಂಭ್ರಮ ಮನ್ಪೋರಂದಾಂಡ ರಾಜ್ಯೋತ್ಸವ ಪ್ರಶಸ್ತಿ ನಮಕ್ ಘೋಷಣೆಯರಿಗೆ ಒಂಜಿ ದಿನ ಉಪ್ಪುನಂಚಿನ ಸಂದರ್ಭಡ್ DC ಆಫೀಸರ್ದು ಫೋನ್ ಬರ್ಪನು ನಿಮ್ಮದು ಪೊಲೀಸ್ ವೆರಿಫಿಕೇಷನ್ ಸ್ವಲ್ಪ ಪ್ರಾಬ್ಲಮ್ ಇದೆ ಹೇಳಿ ಸರ್ ಏನಾಗಬೇಕು ಪೊಲೀಸ್ ವೆರಿಫಿಕೇಷನ್ಗೆ ಹೆಂಗಲ್ ವೈಟ್ ಆ್ಯಂಡ್ ವೈಟ್ ಉಪ್ಪನಕಲ್ ಓಲೆ ಇಲ್ಲೀಗಲ್ ಆ್ಯಕ್ಟಿವಿಟೀಸ್ ರಿಜ್ಜಂದಿನಕಲ್ ಏನಾಗಬೇಕು ಅಲ್ಲ ಎಲ್ಲೋ ಒಂದು ಕೇಸ್ ಇದೆ ಅಂತೆ ಏರೋ ಕೊಡ್ತಿನ ಒಂಜಿ ಸುಳ್ಳು ಕೇಸದ ಅವಳ NCR ಆತಿನ ಕಾಪಿನ ಬತ್ತೊಂದು ಕೇಸ್ ಆತಂದು ಪೋದು DC ನಲ್ಪ ಕಂಪ್ಲೇಂಟ್ ಕೊಡ್ತೀನಿ ಏರೆಂದು ಕೇಂಡ ನಮ್ಮನೆ ಸಮಾಜದ ಕೆಲವು ಅತೃಪ್ತ ಆತ್ಮೋಲು ಎಂಕಲ್ ಯಾಪಲ ಎಂಚೊಪ್ಪೊಡು ಕೇಂಡ ನಮ್ಮ ಸಮಾಜದ ಏರೆಗಳ ಪ್ರಶಸ್ತಿ ತಿಕ್ಕಡು ಅವು ಒವೇ ಮುಖಾಂತರ ಒವೇ ಮಾಧ್ಯಮದ ಮುಖಾಂತರ ಒವೇ ರೀತಿಯ ಪ್ರಶಸ್ತಿ ಬರಡು ನಮ್ಮ ಸಂಭ್ರಮಿಸೋಡು ನಮ್ಮ ಇನ್ನು ಬಲಿಷ್ಠ ಸಮುದಾಯನ ತೂತು ಕಲ್ಪೋಡು ಅಲ್ಪ MLA ಬೇತಪಕ್ಷದ MLA ಬೇತಪಕ್ಷದ MP ಬೇತಪಕ್ಷದ MP MLC ಆಂಡಕಲ್ ಸಮುದಾಯದ ಒಂಜಿ ಕಾರ್ಯಕ್ರಮಕ್ಕೂ ಪೋಯರಡ ಸಮುದಾಯದ ಒಂಜಿ ಮದಿಮೆಗೆ ಪೋಯರಡ ಅಲ್ಪ ಇಂಚಿನ ಎದುರುಲ ಇನ್ನಿಡು ಒಟ್ಟಿಗೆ ಕುಲೊಂದು ಆತ್ಮೀಯತೆಡು ಉಪ್ಪೇರು ಆತ್ಮೀಯತೆಡು ಚಾಪರ್ಪೇರು ಆತ್ಮೀಯತೆಡು ವನಸು ಮನ್ಪೇರು ಓಡೆ ಮುಟ್ಟ ಪಂಡ ಪರಸ್ಪರ ವೈವಾಹಿಕ ಸಂಬಂಧಲೇನು ಸಮೇತ ಅಕ್ಲ ಆತ್ಮೀಯವಾದ ದೀಪೇರು ಪಂಡ ಕೌಟುಂಬಿಕವಾದ ನೆಲೆತ ಉಲೈ ನಮ್ಮ ಸಮಾಜದ ಉಲೈ ನಮ್ಮ ಗುಂಪುಗಾರಿಕೆಯನ್ನು ದೂರದಿವಡು ರಾಜಕೀಯವನ್ನು ದೂರದಿವಡು ನಮಕ್ ನಮ್ಮ ಜೀವನ ಕರಿಂಡು ನನ್ನ ಆ ಗೊಬ್ಬೊಂದುಪ್ಪುನ ಜೋಕುಲ್ನ ಭವಿಷ್ಯಗೂ ಬೋಡಾದು ದಾದಾಂಡಲ ಮನ್ಪೊಡು ಅಂದಾಂಡ ಅವು ಒಗ್ಗಟ್ಟುಡು ಮಾತ್ರ ಮನ್ಪೆರೆಗೆ ಸಾಧ್ಯ ನಮ್ಮ ಸಂಘಟಿತವಾದ ಮಾತ್ರ ನಮ್ಮ ದಾದಾಂಡಲ ಸಾಧನೆ ಮನ್ಪೆರೆಗೆ ಸಾಧ್ಯ ಆ ನೆಲೆಟ್ ಯಾನು ಶೇಷಪ್ಪನ್ನೇ ಬೊಕ್ಕ ಅವ್ರನ್ನ ಇಡೀ ತಂಡನ್ ಯಾನು ಅಭಿನಂದನೆ ಮನ್ಪ ಯಾನು ಪುತ್ತೂರು ಸಂಘದ ಪ್ರತಿ ಕಾರ್ಯಕ್ರಮಕ್ಕೆ ಬರ್ಪ ಒಂಜಿ ಪ್ರತಿಷ್ಠಿತ ಸಂಘ ಅವು ಒಂದು ಕೇಂದ್ರ ಒಂಜಿ 10-15 ವರ್ಷ ಹಿಡಿದು ದುಂಬು ಅವು ಪುತ್ತೂರು ಕುಲಾಲ ಸಂಘ ಅಂದು ಪಂಡ ಅತ್ಯಂತ ಪ್ರತಿಷ್ಠಿತ ಸಂಘ ಬಂಟ್ವಾಳ ಕುಲಾಲ ಸಂಘ ಅಂದು ಪಂಡ ಅತ್ಯಂತ ಪ್ರತಿಷ್ಠಿತ ಸಂಘ ಪುತ್ತೂರದ ಜನಸಂಖ್ಯೆ ಪುತ್ತೂರದ ಜನಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲಾಲ ಸಮುದಾಯದ ರಾಜಕೀಯ ಭವಿಷ್ಯನ ನಿರ್ಧಾರ ಮನ್ಪೆರೆಗೆ ತಾಕತ್ತುಪ್ಪುನಂಚಿನ ಸಂಖ್ಯೆತ್ತಿನಂಚಿನ ಊರು ಇಂಚಿನ ಪುತ್ತೂರದ ಕಾರ್ಯಕ್ರಮಕ್ಕೆ ನವೀನ್ ಉಪ್ಪುನಗಲ ಬೈದೆ ನಮ್ಮ ಮಹೇಶಣ್ಣ ಉಪ್ಪುನಗಲ ಬೈದೆ ಇತ್ತೆ ಶೇಷಪ್ಪಣ್ಣ ಉಪ್ಪುನಗಲ ಬರೋದಿಲ್ಲ ವ್ಯತ್ಯಾಸ ಈತೆ ಯಾನು ಈ ಸಲ ಶೇಷಪ್ಪನ ಕಾರ್ಯಕ್ರಮಕ್ಕೆ ಶುರುಕು ಬಂದಾಗ ಏನಾರಿಗೆ ಸಾಂತ್ವನ ಮಂತೊಂದಿತ್ತೆ ಬೇಜಾರು ಮನ್ಪೊಡ್ಚಿ ಶೇಷಪ್ಪನ್ನ ಇನಿ 40-50 ಜನ ಸೇರಿದುಪ್ಪರೆಗೆ ಯಾವು ಎಲ್ಲದ ದಿನ ಬರ್ಪುಂಡು ಇರ್ನ ಛಲನು ಬುಡೊಡ್ಚಿ ಕೆಲಸನ ಮನ್ಪುಲೇನ್ ಅರ್ನ ಕೆಲಸದ ಮುಖಾಂತರ ಇನಿ ಇಡೀ ಹಾಲ್ ದಿಂಜುನಾತ್ ನಿಖಿಲ ಕೆಲಸ ಮಂತದರನ್ನು ಪಂಡ ಜನಕುಲು ನಿಖಿಲಿನ ಅಭಿನಂದನೆ ಮಂತಿದ್ದಾರೆ ಜನಕುಲು ನಿಖಿಲಿನ ಕೆಲಸನ ಗುರುತಿಸಿದ್ದಾರೆ ಈ ಮುಖಾಂತರ ಗ್ರಾಮಾಂತರ ಭಾಗದ ಕುಲಾಲ ಸಮುದಾಯದ ಜನಕುಲೆಗೆ ಒಂಜಿ ಹೊಸತ್ ಆಶಾಭಾವನನ ದಿಂಜ ಸಮಯದ ಬೊಕ್ಕ ಬರ್ಪುನಂಚಿನ ಕೆಲಸನ ನಿಖಿಲು ಮಂತದರು ನಿಖಿಲ್ನ ಒಟ್ಟಿಗೆ ಮಾತೃ ಸಂಘದ ಅಧ್ಯಕ್ಷೆಯಾದ ಮಾತೃ ಸಂಘದ ಇಡೀ ತಂಡ ನಿಖಿಲ್ನೊಟ್ಟಿಗೆ ಉಪ್ಪುನು
ನನ್ನ 100ನೇ ವರ್ಷದ ಮಾತೃ ಸಂಘದ ಕಾರ್ಯಗೆ ಎಂಕಿಲ್ ದಾದ ಮನ್ಪು ಅಪನ್ ಪಿನೇನು ಈ ಪುತ್ತೂರದ ಜನಕ್ಕಲಿಗೆ ಎಂಕ್ಲಿಗೆ ಕೊಂಚ ಪನೋಡಾಪನ್ ಬರ್ಪಿನ 100 ವರ್ಷ ದಿಂಜುನಂಚಿನ ಸಂದರ್ಭಡ್ ಪುತ್ತೂರದಂಚಿನ ಗ್ರಾಮಾಂತರ ಭಾಗಡ್ ಪುತ್ತೂರುಡ್ಲ ಸಿಟಿತ ಭಾಗ ಬುಡ್ನ ಗ್ರಾಮಾಂತರ ಭಾಗ ಏತೋ ಉಂಡು, ಬೆಳ್ತಂಗಡಿದ ಗ್ರಾಮಾಂತರ ಭಾಗ ಉಂಡು, ಸುಳ್ಯದ ಗ್ರಾಮಾಂತರ ಭಾಗ ಉಂಡು. ಮುಲ್ಪಡ್ದು ಪೊಣ್ಣು ಜೋಕುಲು ವಿದ್ಯಾಭ್ಯಾಸಕ್ಕೆ ಕೊಡ್ಲಾಗ ಬರ್ಪನಂಚಿನ ಸಂದರ್ಭಡ್ ಆತನ ವಿದ್ಯಾಭ್ಯಾಸ ಮುಗೀತದೆ, ಸ್ಟಾರ್ಟಪ್ದ ಸ್ಟೇಜಿಡೆ ಕೆಲಸ ಮನ್ಪೆರೆಗೆ ಬರ್ಪನಂಚಿನ ಸಂದರ್ಭಡ್ ಅಲ್ಪ ತಿಕ್ಕುನ ಸಂಬಳ ಎಲ್ಲಿಯ ಅಮೌಂಟ್. ಆ ಎಲ್ಲಿಯ ಅಮೌಂಟುಡು ಆ ಪೊಣ್ಣು ಮಗಲು ಅಲ್ಲ PGಗ ಹಾಸ್ಟೆಲ್ಗ 4,000-5,000 ರೂಪಾಯಿ ಕೊಡ್ದು ಐದು ಬಕ್ಕ ಮೆಗ್ದಿನ ಸ್ಕೂಲ್ ಫೀಸ್ಗೆ ಒಂದು 10 ಕಾಸು ಕಡಪಡ್ದು ಅಪ್ಪೆಮ್ಮಗೆ ಒಂದು 2,000 ರೂಪಾಯಿ ಕೊಡ್ದಾನಾಗ ಆ ಪೊಣ್ಣು ಮಗಲನ್ನ ಕೈಟ್ ದಾಲ ಕಾಸು ಒರಿಯುಜಿ. ಈ ಕಷ್ಟ ಅವು ಗ್ರಾಮಾಂತರ ಭಾಗದ ಜನಕುಲೆಗೆ ಮಾತ್ರ ಗೊತ್ತುಪ್ಪುಂಡು, ಎಂಗ್ಲಂಚಿನ ಸಿಟಿದ ಜನಕುಲೆಗೆ ಗೊತ್ತುಪ್ಪುಜಿ. ಆಯ್ನಡ್ದವರ ಅಂಚಿನ ಪಾಪದ ಪೊಣ್ಣು ಜೋಕ್ಲೆಗೆ ಎಂಗೆಲ್ಲ ನಿಕಟಪೂರ್ವ ಅಧ್ಯಕ್ಷರಾಯನಂಚಿನ ಸುಳ್ಯದ ಅಧ್ಯಕ್ಷರಂಚಿನ ನೆಟ್ಟಾರೋಲೇರು ಆರು ಒಂದು ಜಾತಿ ವಿಚಾರ ನಕಲ ಭಾಗದ ವಿಚಾರನ ಪಂತೇರು. ನವೀನನ್ನೇ ಮಹೇಶನ್ನ ಅಂಚಿನಕಲು ಮುಲ್ಪದ ಗ್ರಾಮಾಂತರ ಭಾಗದ ಕಷ್ಟನ ಪಂತೇರು. ಈ ನಿಟ್ಟಿಡು 100 ವರ್ಷ ದಿಂಜುನಂಚಿನ ಸಂದರ್ಭಡ್ ಕುಡ್ಲದ ಕೇಂದ್ರ ಭಾಗಡ್ ಅವಲ ವೀರನಾರಾಯಣ ದೇವಸ್ಥಾನಗೆ ಒತ್ತುಡು ಒಂಜಿ CA ಸೈಟ್ನ ಎಂಕಲ್ ಖರೀದು ಮನ್ಪರೆಗೆ ಅಡ್ವಾನ್ಸ್ ಕೊಡ್ತಾ ಆ ಮುಖಾಂತರ ಅಲ್ಪ ಕನಿಷ್ಠ 100 ಪೊಣ್ಣು ಜೋಕುಲೆಗೆ ಉಚಿತವಾಯಿನಂಚಿನ ವಸತಿನ ಕೊರೋಡು ಪನ್ಪಿನ ಮಲ್ಲ ಯೋಜನೆನ ಎಂಗ್ಲಿ ಕೈಪಾಡ್ದ ಸರ್ಕಾರದಕ್ಕೆ 1.5 ಕೋಟಿದಾತ ಅನುದಾನದಲ್ಲ ಮಾತುಕತೆ ನಡೆತದಂಡು ಐತ ಒಟ್ಟಿಗೆ ನಮ್ಮ ಸಮಾಜ ಬೆಂಗಳೂರದ ಅನ್ಯರನ್ನು ಮಕ್ಕೊಂಜಿ ಪಾತ್ರರನ್ನು ಪಂಡೇರು ಒಂದು ಆತು ವಿಚಾರನ ಯಾನ್ ನಿಕಲ್ಡ ಒಂಜಿ 2-3 ನಿಮಿಷ ಹೆಚ್ಚದೆ ತುನ್ನುವೆ ದಯಪಂಡ ಇನಿತ ಸನ್ಮಾನಗ ಋಣ ಸಂಧಾವನಂಚಿನ ಕೆಲಸ ಯಾನು ಮನ್ಪೋಡು ಅನ್ಯರು ಪಂಡೇರು. ಇಡೀ ರಾಜ್ಯಡ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಎಡ್ಡೆ ರೀತಿಯ ಸಂಘಟನೆ ಉಂಡು ಸರಿ, ಇಡೀ ರಾಜ್ಯದ ನಾಯಕತ್ವ ನಿಂಕಲು ವಹಿಸೋಡು ಯಾನು ರಾಜ್ಯದ 2-3 ಕಾರ್ಯಕ್ರಮ ಲೆಗಪೋತೆ ಅವಳು ಈತು ಪೊರ್ತು ಈತು ಜನ ಕುಳ್ಳುಜೇರು ಅವಳು ಬರ್ಪು ನಕಲು ಪೂರ ಲೀಡರ್ ನಕಲು ಕಾರ್ಯಕರ್ತರು ನಿಜ್ಜಿ ಲೀಡರ್ ನಕಲು ಅಕ್ಲೊಟ್ಟಿಗೆ 4 ಜನ ಅಕ್ಲ ಫಾಲೋವರ್ ನಕಲ್ಲ ಬತ್ತೆರು ಮಲ್ಲ ಸ್ವರ ಬಾತೆರಿಯರು ಐನಡ್ದವರ ಇಡೀ ರಾಜ್ಯದ ಸ್ಪೆಷಲಿ ಆ ಕುಂಬಾರರನ್ನ ಸಂಘಟನೆ ಮನ್ಪನ ಕೆಲಸತ್ತು ಅಕ್ಲೆ ನಿಮೀನು ನಮ್ಮ ಜನಗಳು ತುಯರಡ ಮುಲ್ಪ ಐಡ್ದೆಚ್ಚ ಗೊಂದಲಾವು ಅಕ್ಲೆಗೆ ನಮಗೆ 1 ಇಂಚಿನ ಪನ್ಪ ಅಂದ ಪಂಡ ನಿಖಿಲ್ ರಾಜ್ಯ ಮಟ್ಟದ ಸಂಘಟನೆ ಮನ್ಪರಂದ ಅಂಡ ನಿಖಿಲೆಗೆ ಬೋರ್ಡ್ ಆಪನಂಚಿನ ಒವ್ವಾಂಡ್ಲೊಂಜಿ ಮಲ್ಲ ಸಮಾವೇಶನೋ ಮಲ್ಲ ಕಾರ್ಯಕ್ರಮನೋ ಮುರನಿ ಹಾಸನದ ಜನಕುಲು ಬತ್ತೇರು ನಮಕ್ ಪೂರರೆಗ್ಲ 3 ಬೀಡ್ ಒವ ಒಂಜಿ ಫೆಸಿಲಿಟಿ ದೆಪ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಏನಕಲ್ಡ ಪಂಡೆ ಅಲ್ಲ ನಾವು ಅದಕ್ಕೆ ತುಂಬ ಜನರನ್ನು ಸೇರಿಸಬೇಕು, CM ಅನ್ನು ಕರೆಯಬೇಕು. ಏನಕಲ್ಡ ಪಂಡೆ ನೀವು ಇಡೀ ರಾಜ್ಯದಿಂದ ನಾವೆಲ್ಲ ಬರ್ತೇವೆ, ನಿಮ್ಮ ಜಿಲ್ಲೆಯಿಂದ ನೀವು ಬನ್ನಿ ಯಾಕಂದರೆ ನಿಮ್ಮ ಇಡೀ ರಾಜ್ಯದಿಂದ ನೀವು ಎಷ್ಟು ಜನರು ಸೇರ್ತೀರಿ ಹೇಳಿ. ಅಲ್ಲ ಸರ್ ನಾವೊಂದು 4-5 ಸಾವಿರ 4-5 ಸಾವಿರ ಅಲ್ಲ 10,000 ನಾವು ಮಂಗಳೂರಿನಲ್ಲೇ ಸೇರ್ತೇವೆ. ಮಂಗಳೂರಿನಲ್ಲಿ ನಾವು 10,000 ಜನ ನಾವೇ ಸೇರ್ತೇವೆ. ನೀವು ಬೇರೆ ಬೇರೆ ಜಿಲ್ಲೆಯಿಂದ ಎಷ್ಟು ಜನ ಬರ್ತೀರಿ ಹೇಳಿ, 2,000 ಜನ ಬನ್ನಿ. ಲೀಡರ್ಗಳು ಬರಬಾರ್ದು, ಬರುವುದಾದರೆ ಮಾತ್ರ ಕಾರ್ಯಕರ್ತರಾಗಿ ಬರಬೇಕು, ಕುಲಾಲರಾಗಿ ಕುಂಬಾರರಾಗಿ ಬರಬೇಕು. ವೇದಿಕೆಯೇ ಬೇಕು, ಭಾಷಣವೇ ಬೇಕು ಅಂತ ಹೇಳಿದರೆ ನಾವು ಕೊಡುವುದಿಲ್ಲ. ನಿಮ್ಮದೇನು ಬೇಡಿಕೆ ಹೇಳಿ, ಸಂಪೂರ್ಣ ಖರ್ಚು ಅಲ್ಲಿ ನೆತ್ತ ಇಡೀ ವರಂಡದ ಯಾರು ವೀರನಾರಾಯಣ ದೇವಸ್ಥಾನದ ಆ ಸೈಡ್ದ ಫುಲ್ಲು ವ್ಯವಸ್ಥೆ ನಕ್ಲಿಕ್ಕೆ ಮಂತದ್ದು ಕೊರ್ಪ ಬಂಡೆ. ಬರುವಷ್ಟು ಜನರಿಗೆ ವಸತಿಯ ವ್ಯವಸ್ಥೆ ನಮ್ಮ ಬೋಡಾಪನತ್ತು ಹಾಲಲ್ಲ, ಪೂರ ಹಾಲ್ ಹಿಡ್ಕೊಂಡದ್ದು ವಸತಿಯ ವ್ಯವಸ್ಥೆ ನಾವು ಮಾಡಿಕೊಡ್ತೇವೆ. ಎಲ್ಲಿವರೆಗೆ ಅಂತ ಹೇಳಿದರೆ ಬರುವ ಎಲ್ಲ ಜನರಿಗೆ ಊಟೋಪಚಾರದ ವ್ಯವಸ್ಥೆಯನ್ನು ಮಾಡ್ತೇವೆ. ಆದರೆ ಒಂದೇ ಕಂಡೀಷನ್, ನಮ್ಮ ಸಮಾಜದ ಬಗ್ಗೆ ಮಾತ್ರ ನಾವು ಸರ್ಕಾರದ ಮಟ್ಟದಲ್ಲಿ ಕೇಳಬೇಕು. ಅದು ಬಿಟ್ಟು ಬೇರೆ ನಿಮ್ಮದೇನಾದರೂ ಹಿಡನ್ ಎಜೆಂಡಾಗಳಿದ್ದರೆ ನಾವು ನಿಮ್ಮೊಟ್ಟಿಗೆ ಸೇರುವ ವ್ಯವಸ್ಥೆಯನ್ನು ಮಾಡುವುದಿಲ್ಲ. ಕೃಷ್ಣ ನೇನು ಪಂಡಿನ ಸರಿಯಾತ ಇನಿ ನಮ್ಮ ಸಂಘಟನೆ ತೊಜಿಪಾದು ನಮ್ಮ ಸಂಘಟನೆ ಮುಲ್ಪದ ವಾಟ್ಸಪ್ಪುಡು ಮಾತು ಬತ್ತಿನೇನು ವಾಟ್ಸಪ್ಪುಡು ಪಾಡ್ದು ಬೆಂಗಳೂರು ಕೊಲ್ಲುದು ಇದು ನನ್ನೂರಲ್ಲಿ ನಡೆದ ಕಾರ್ಯಕ್ರಮ ಅಂದು ಆಯ ಯಾಪ ಬತ್ತದ ಉಪ್ಪು ಎಂದು ಗೊತ್ತುಪ್ಪುಜಿ ಆಯನೇ ಯಾರಲ್ಲ ಫೋಟೋಗ್ರಾಫರ್ ಉಪ್ಪೆ ನಮ್ಮೊಟ್ಟಿಗೆ ಬತ್ತದಿಂಚ ಪಾತ್ರನ ಫೋಟೋ ಉಪ್ಪುನು ಮೂಲ ನಮ್ಮ ಇತ್ತಿನ ಫೋಟೋ ಇಜ್ಜಿ ಆ ಬೆಂಗಳೂರು ಆ ಎಂಚಿನ ಬಂದೆ ನಮ್ಮ ಊರಲ್ಲಿ ಅವರು ಮರ್ರೆ ಅವರದ್ದು ಆ ಊರಲ್ಲಿ ದೊಡ್ಡ ಕಾರ್ಯಕ್ರಮ ಮಾಡಿದ್ದು ಇಂಚಿನ ಸ್ವಾರ್ಥಿನಕಲ ನಡುಟು ಈ ಸಮಾಜನ ನಮ್ಮ ಕಟ್ಟೋಡು. ಒಂದು ಎಲ್ಲಿಯ ಸಂಖ್ಯೆದ ಜನಕುಲು ಒಂದು ಆತ ಸ್ವಾರ್ಥನ ತೊಜಿಪೋವೇರು, ಒಂದು ಆತ ಎಲ್ಲಿಯ ಸಂಖ್ಯೆದ ಜನಕುಲು ಒಂದು ಆತ ಭಿನ್ನಾಭಿಪ್ರಾಯನ ಉಪ್ಪೇರು. ಆ ಭಿನ್ನಾಭಿಪ್ರಾಯ ಇತ್ತಿನೆಂಚಿನ ಜನಕುಲೇನು ನಾಯಕರೇನು ನಮ್ಮ ವಿಶ್ವಾಸ ಹಿಡಿದೆ ತೊಂದು ಸೇಸಪನ್ನ ನಮ್ಮೆಟ್ಟು ಏರು ಮಾತ ಮೂಲು ಸೇರದನ ನನ್ನೊಂದು ಜಾತಿ ಏತು ಜನಕುಲುಲ್ಲೇರ
ನಾಯಕಾಯನೇ ಯಾಪಲ ರಡ್ಡು ಕೈನ ಎದುರುಗು ನೀಡೋಡು ನಾಯಕಾಯನಿಗೆ ರಡ್ಡು ಕೈ ನೀಡುದೇ ಉಪ್ಪೋಡು ಯಾನು ಯಾಪ ಪೊಯ್ಯದ ಅಧ್ಯಕ್ಷ ಇತ್ತನ ಎನ್ನ ಕೈ ಇಂಚೆ ಇತ್ತನು ಯಾಪ ಯಾನು ಮಾತೃ ಸಂಘದ ಅಧ್ಯಕ್ಷ ಎನ್ನ ಕೈ ಇಂಚೆನೇ ಹಿಡಿದು ಬೇಕ ಆಯ್ನ ಹಿಡ್ದವರ ಬೇನೇನು ಪೂರ ನಮ ತಿನ್ಕ ಕದ್ದು ಆಟಿದ ತಿಂಗಳು ಕೈಪೆನು ಪೂರ ನಮ ಪರ್ಕ ಸಮಾಜಗೆ ಚೀಪೆನು ಕೊರ್ಕ ಈ ತಿರುಗುನಂಚಿನ ಗೊಬ್ಬುನಂಚಿನ ಎಲ್ಲಿಯ ಜೋಕುಲ್ನ ಭವಿಷ್ಯ ನನದ ದಿನಟ್ ಆಕಲು ಹೆಮ್ಮೆಡು ಯಾನು ಮೂಲ್ಯೆ ಯಾನು ಕುಲಾಲೆ ಎಂದು ಪನೋಡೊಂದು ದಾಂಡ ನಮ್ಮ ಪೂರೇರ್ಲ ನನ್ನ ಒಂಜಿ 5 ವರ್ಷ ಒಗ್ಗಟ್ಟಡಿ ಕೆಲಸ ಮಂತಾಂದಾಂಡ ನಮ್ಮ ಸಮಾಜ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಜಿನ ಬಲಿಷ್ಠ ಸಮಾಜವಾದ ನಮ್ಮೆಟ್ಟು ನಮ್ಮ ಮೂಡುದು ಬರ್ಪ ನಮ್ಮೆಟ್ಟು ಆರ್ಥಿಕ ಸಂಸ್ಥೆಲುಲ್ಲ ನಮ್ಮೆಟ್ಟು ರಾಜ್ಯೋತ್ಸವ ಪ್ರಶಸ್ತಿಲು ಬೇತೆ ಬೇತೆ ಪ್ರಶಸ್ತಿ ಪಡೆದಿನ ಜನಕುಲುಲ್ಲ ಇಂಜಿನಿಯರ್ಸ್ ಉಲ್ಲೇರು ಡಾಕ್ಟರೇಟ್ ಪಡೆದಿನಕ್ಲುಲ್ಲೇರು ಮುರನಿ ಒಂಜಿ ದಿನ ಖಾಲಿ ಮಾತ್ರ ಸಂಘಟ ಲೆತ್ತಿನ ಕೂಡಲೇ ಜನ ಡಾಕ್ಟರೇಟ್ ಪಡೆದಿರಂಚಿನ ಪ್ರೊಫೆಸರ್ ನಕ್ಲು ಬರ್ಪೇರು ಒಂಜಿ ವಕೀಲರನ್ನು ಸೇರಿಸಾರಿಗೆ ಲೆತ್ತಿನ ಕೂಡಲೇ 25 ಜನ ವಕೀಲರ ನಕ್ಲು ಬರ್ಪೇರು ಒಂಜಿ ಕಲಾವಿದರ ನಕ್ಲ ಗ್ರೂಪ್ ಮನ್ಪಂಡ ಐಟೊಂಜಿ 100 ಜನ ಕಲಾವಿದರ ನಕ್ಲು ಸೇರುವೇರು ನಮ್ಮ ವೈಟಲ್ಲ ಕಮ್ಮಿ ಇಜ್ಜ ನಮ್ಮ ಅತ್ಯಂತ ಬಲಿಷ್ಠ ಸಮುದಾಯ ನಮ್ಮಡ ಉಪ್ಪುನ ಒಂಜಿ ಕೊರತೆಂಚಿನ ಅಂತ ಕೇಂಡ ಅವು ಸತ್ಯ ಅಂದ ಪಂಡದ್ದು ಗತ್ತಡು ಪನ್ಪುನ ಒಂಜಿ ವಿಚಾರ ನಮ್ಮೊಂಚೂರು ಅಳುಕುವ ಯಾಪಲ ಮೋನೆಗೆ ಹಾಕಿಲಕ್ಕನೆ ಪಾತಿರಗ ಆಯರೆಗೆ ಪೋರೆಗೆ ದಾಲೆ ಇಜ್ಜಿ ನಮ್ಮಡಲ ಉಪ್ಪುನಿ ರಡ್ಡು ಕೈ ನಮ್ಮಡಲ ಉಪ್ಪುನಿ ರಡ್ಡು ಕಾರು ಎದುರಾಳಿನ ಕಲ್ಲಡಲ ಉಪ್ಪುನಿ ರಡ್ಡು ಕೈ ರಡ್ಡು ಕಾರು ಆಯ್ ನಡೆದವರ ನಮ್ಮ ಜೀವನಡು ಸಾಹಸಶೀಲತೆನು ಕನಕ ನಮ್ಮ ಹಕ್ಕುಗೂ ಬೋಡಾದ ಒಗ್ಗಟ್ಟಾಕ ಗಟ್ಟಿಡು ಕೇನುಗ ಪನ್ಪಿನ ಪಾತ್ರನ್ನು ಪನೊಂದು ಈ ಅವಕಾಶಗೆ ವಂದಿಸವೊಂದು ನಿಖಲ್ ದೀತಿನಂಚಿನ ಈ ಪ್ರೀತಿ ಈ ಋಣ నేను ಖಂಡಿತವಾದ್ಲ ಸಮಾಜಕ್ಕೆ ಇಂಕಲ್ ಅರ್ಪಣೆ ಮನ್ಪುವ ಆಯ್ತ ಒಟ್ಟಿಗೆ ಒಂಜಿ ಮಲ್ಲ ಕೆಲಸ ನಾನು ಮನ್ಪು నేను ಮರತೆ ನಮ್ಮ ಇನ್ನು ಎದುರಿಸುನಂಚಿನ ಮಲ್ಲ ಸಾಮಾಜಿಕ ತೊಂದರೆ ಒಂದು ಕೇಂಡ ನಮ್ಮ ಪೊಣ್ಣು ಜೋಕುಲೆಗೆ ಅಥವಾ ನಮ್ಮ ಆನು ಜೋಕುಲೆಗೆ ನಮ್ಮನೆ ಸಮುದಾಯದ ಪೊಣ್ಣನ ಇಜ್ಜಿನ ಆನನು ನಾಡುನಂಚಿನ ಕಷ್ಟದ ಕೆಲಸ ಉಂಟು ಮಾತ್ರಲ್ಲ ನಮಗೇನುವ ಎನ್ನ ಮಗಲೇ ಬರ್ತದೆ ಎಂಡ ಪನ್ಪಲ್ ಎನ್ನ ಮಗೇನೇ ಎಂಡ ಬರ್ತದ ಪನ್ಪೆ ಪೊಪ್ಪಯ ನೀ ಪಣ್ಣಿನೇ ಆನನಾಪ ಆಂಡ ಎಂಕ್ ಸೂಟ್ ಆಪುನ ಎನ್ನ ವೃತ್ತಿಗೆ ಸೂಟ್ ಆಪುನ ಎನ್ನ ಲೈಫ್ ಸ್ಟೈಲ್ಗೆ ಸೂಟ್ ಆಪುನ ಆನನ್ನು ತೊಜಿಪೋಡ ಅಂದ ಕೇಂಡ ನಮ್ಮಡ ಆ ವ್ಯವಸ್ಥೆ ಇಜ್ಜಾಂಡು ಆನ ನಮ್ಮ ನಾಯಕತ್ವ ಮಾತೃ ಸಂಘದ ನೇತೃತ್ವಡು ವೀರನಾರಾಯಣ ದೇವಸ್ಥಾನದ ಪ್ರತಿ ಶನಿವಾರ ಕಾಂಡ 10 ಗಂಟೆ ಹಿಡಿದು ಬಯ್ಯ 4 ಗಂಟೆ ಮುಟ್ಟ ನಮ್ಮ ಸಮಾಜದ ಪೊಣ್ಣು ಜೋಕ್ಲಿಗೆ ಆನು ಜೋಕ್ಲಿಗೆ ಪೊದು ತೂಪುನಂಚಿನ ವ್ಯವಸ್ಥೆನು ರಿಟೈರ್ಡ್ ಹೆಡ್ ಮಾಸ್ಟರ್ ಆಯನಂಚಿನ ವೆಂಕಪ್ಪಣ್ಣನ ಮುಖಾಂತರ ನಮ್ಮ ಮಂತೊಂದುಲ್ಲ ನಮ್ಮ ಸಮಾಜದ ಈ ವರ್ಷ ನಮ್ಮ 35 ಜನಕ್ಕೆ ಅಶಕ್ತರಿಗೆ 10,000 ರೂಪಾಯಿ ಲೆಕ್ಕ ಕೊಡ್ತಾ ಸೆಪ್ಟೆಂಬರ್ ಪಿರ 25 ಜನಕ್ಕೆ 10,000 ರೂಪಾಯಿ ಲೆಕ್ಕ ನಮ್ಮ ಕೊರ್ಪುನ ವ್ಯವಸ್ಥೆನ ಮಂತದ ನಮ್ಮಡ ದಾನಿನೊಕ್ಕಲಿ ಇನ್ನು ಒಟ್ಟಿಗೆ ಸೇರಿದ್ರೆ ನಮ್ಮೊಟ್ಟಿಗೆ ಬರೊಂದುಲ್ಲೇರು ಆಂಡ ನಮ್ಮಡ ಉಪ್ಪುನ ಒಂಜೇ ವಿಚಾರ ಏರಾಂಡಲ ವಾಟ್ಸಪ್ಡು ದುರುದ್ದೇಶವಾದ ಕೆಲವೊಂದು ವಿಚಾರನ ಪಾಡೇರಂದಾಂಡ ಐತ ಬಗ್ಗೆ ವಿಮರ್ಶೆ ಮನ್ಪುಲೆ ನಾಯಕತ್ವವನ್ನು ಬೆಳೆಸೋಡನೆ ಕೆಲಸ ನಿಖಿಲ್ನ ಏರಾ ಕುಲ್ಲುದು ಏರಾ ಪಾಡ್ದಿನ ಒಂಜಿ ವಾಟ್ಸಪ್ಡು ಆ ರಂಚ ಮಂತದರಿಗೆ ಮಾರ ಪಂಡದು ಟೀಕೆ ಮಂತರಂದಾಂಡ ನಮ್ಮ ಮಂತದಿನಂಚಿನ 98% ಕೆಲಸ 2% ತಪ್ಪುಡು ಪೋಪುಣುಂದಾಂಡ ಈ ಸಮಾಜದ ನಾಯಕತ್ವವನ್ನು ಕೊರಿಯರಿಗೆ ಜನಕುಲು ದುಂಬು ಬರಪುನವು ಕಷ್ಟ ಅವು ಇನ್ನು ಎಂಕಲು ಉಪ್ಪುವ ಎಂಕಲು ಪೋಪ ಎಲ್ಲ ಪಿರವಂಜಾತ ಜನಕುಲು ಬರಡು ಅಂದಾಂಡ ಈ ಪ್ರೀತಿ ಈ ವಿಶ್ವಾಸ ಅಖಿಲ ಮಿತ್ತಲ ಉಪ್ಪೋಡು ನಮ್ಮ ಪೂರರ್ಲ ಒಟ್ಟಿಗೆ ಅದು ದುಂಬುದ ದಿನಟ್ಟು ಕುಲಾಲ ಸಮಾಜ ಪನ್ಪಿನವು ಅತ್ಯಂತ ಬಲಿಷ್ಠ ಅತ್ಯಂತ ಪ್ರತಿಷ್ಠಿತ ಸಮಾಜವಾದ ನಮ್ಮ ರೂಪುಗೊಳಿಸಾಕ ಪನೊಂದು ನಮಕ ಪೂರರೆಗಳ ಶ್ರೀ ವೀರನಾರಾಯಣ ದೇವರು ಎಡ್ಡಮನ್ ಪಡ ಪನ್ಪಿನ ಪಾತ್ರನ ಪನೊಂದು ರಡ್ಡ ಪಾತ್ರನ ಮುಕ್ತ ಪನ್ಪ ಜೈ ಹಿಂದ್ ಜೈ ಕುಲಾಲ್ ಸುಲ್ಮೆಲು ಶ್ರೀಯುತ ಮಯೂರು ಉಲ್ಲಾಲ್ ಮೇರೆಗೆ ಖಂಡಿತವಾದಲ ಇರನೊಟ್ಟಿಗೆ ಎಂಕುಲನೊಟ್ಟಿಗೆ ಇರ್ಲ ಉಳ್ಳಲ್ ಪನ್ಪನ ಭರವಸೆಡೆ ನನ್ನ ದುಂಬುದ ಸಭಾಲೇಸಿನ ದುಂಬುಕೊಂಡು ಬಂದು ನಮ್ಮ ಇಲ್ಲಿ ಎಸೆದ ಕೂಡೂರಿ ಮಲ್ಲ ಬಿಣ್ಣರಾದ ನಮ್ಮೊಟ್ಟಿಗೆ ಬತ್ತಿನಾರೆ ಸೌಂದರ್ಯ ಎಜುಕೇಶನಲ್ ಟ್ರಸ್ಟ್ ಬೆಂಗಳೂರು ನೆತ್ತ ಚೇರ್ಮನ್ ಶ್ರೀಯುತ ಸೌಂದರ್ಯ ಮಂಜಪ್ಪ ಪೆಂಬೆರೆ ಲೇಸಿದ ಬಗ್ಗೆ ರಡ್ಡು ಮದಿಪೊಡೊಂದು ಬಿಣ್ಣಾಯ ಮಲ್ತೊಂದುಲ್ಲೆ ಪಾತೆರೆಗಳ ಪ್ರೀತಿದ ನಮಸ್ಕಾರ ಸ್ಥಳಾಧಿಪತಿ ಆಯನ ಮಹಾಲಿಂಗೇಶ್ವರಗೆ ಸಾಷ್ಟಾಂಗ ಪ್ರಣಾಮ ಪಾಡ್ದೆ ನಮ್ಮ ಎಂಕಲ್ನ ಊರ್ದ ಜನಾರ್ದನ್ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಾಡಿದೆ ವೇದಿಕೆಡೆ ಉಪಸ್ಥಿತರಿರ್ತಾನೆ ಇನ್ನಿತ ಈ ಕಾರ್ಯದ ಈ ಕುಲಾಲ ಸಮಾಜ ಸೇವಾ ಸಂಘದ ಸಭಾಧ್ಯಕ್ಷರಾಯನ ಸೇಸಪ್ಪ ಮೂಲ್ಯರೇ ಬೊಕ್ಕ ಜಿಲ್ಲಾಧ್ಯಕ್ಷರಾಯನ ಮಯೂರ್ ಉಳ್ಳಾಳ್ ವೇದಿಕೆಡೆ ಉಪಸ್ಥಿತರಿರ್ತಾನೆ ಬೆಂಗಳೂರು ಸಂಘದ ದಿವಾಕರ್ ಮೂಲ್ಯ ಮಹೇಶ್ ಮೂಲ್ಯ ಬೊಕೋರಿ ನಮ್ಮ
ಆತ್ಮೀಯ ಮಿತ್ರರು ಅರ ಪುದರ್ ಗೊತ್ತುಜಿ ವೇದಿಕೆಡೆ ನವೀನ್ ಉಳ್ಳೇರಿ ದಿಂಜ ಜನ ಉಳ್ಳೇರಿ ಮುಂಭಾಗೋಡಿ ತನಂಚನ ಮಾತ ನಮ್ಮ ಸಮಾಜದ ಬಂಧು ಭಗಿನರೇ ನೆಲಬಂದ ಮಕ್ಕಳೇ ಜೋಕ್ಲೆ ಇಂಕೊಂಚೂರು ತುಳುಟ್ಟು ಪನಿ ಮಿಸ್ಟಿಕ್ಲಾವು ದಯಮಲ್ತದೆ ಕ್ಷಮಿಸಾಲೆ ಪಂಡ ಎಂಕ್ಲೆ ಬೆಂಗಳೂರು ಹೋದು ಅವಳು ಹೆಚ್ಚು ಕನ್ನಡದೇ ಒಂದು ಪಾತ್ರದಾದ ತುಳು ಇಲ್ಲಲ್ ಪಾತಿರುವ ಪಿದೈ ಸಾರ್ವಜನಿಕವಾದ ಪಾತ್ರ ಐಕೆ ಕ್ಷಮ ಪಡೆದು ಕೇಳೋಣ ಅದು ಕನ್ನಡ ಪಾತ್ರಲ್ಯಾ ಪಾತ್ರ ಥ್ಯಾಂಕ್ ಯು ಧನ್ಯವಾದ. ಇವತ್ತಿನ ಈ ಒಂದು ಕುಲಾಲ ಸಮಾಜ ಸೇವಂಗ ಪುತ್ತೂರು ಈ ಸಭೆಯಲ್ಲಿ ನಿಮ್ಮ ಜೊತೆಗೆ ನಾನು ಇದ್ದುಕೊಂಡು ಮಾತಾಡಲಿಕ್ಕೆ ತುಂಬ ಸಂತೋಷ ಆಗ್ತಾಯಿದೆ. ಯಾಕೆಂದರೆ ನಾನು ಸುಮಾರು 80ನೇ ಇಸವಿಯಲ್ಲಿ 79ರಲ್ಲಿ ಇಲ್ಲಿ ಬೋರ್ಡ್ ಹೈಸ್ಕೂಲಲ್ಲಿ 79ರಲ್ಲಿ PUC ಮಾಡಿ 80ರಲ್ಲಿ ಈ ಊರಿಂದ ನಾನು ಪುತ್ತೂರಿಗೆ ಹೋದವನು. ಆಗ ಈ ಸಂಘದ ಚಟುವಟಿಕೆಗಳು ಇತ್ತು. ಇಲ್ಲಿ ಕೃಷ್ಣಮೂಲ್ಯ ಮತ್ತು ನಮ್ಮ ಗಣೇಶ್ ರೇಡಿಯೋ ಕಾರ್ಪೊರೇಷನ್ ದೇವಪ್ಪ ಅವರು ಆಗ ಈ ಪುತ್ತೂರಿನಲ್ಲಿ ನಮ್ಮ ಸಮಾಜದಲ್ಲಿ ಒಂದು ಪ್ರತಿಷ್ಠಿತ ವ್ಯಕ್ತಿಯಾಗಿದ್ದರು. ಗಣೇಶ್ ರೇಡಿಯೋ ಕಾರ್ಪೊರೇಷನ್ ಮತ್ತು ಒಬ್ಬ ಭವಾನಿ ವಾಚ್ ವರ್ಕ್ಸ್ ಅಂತ ಸೇಸಪ್ಪ ಕುಲಾಲ ಏನೋ ಇದ್ದರು. ಇನ್ನೂ ಸುಮಾರು ಜನ ಗ್ರ್ಯಾಂಡರ್ ಟೈಲರ್ ಅವರೊಬ್ಬರು ಇದ್ದರು. ಇಲ್ಲಿ ಅವ್ರ ಜನಾರ್ದನ ಅವರ ಭಾವ, ತುಂಬ ಜನ. ಆಗ ಸಂಘದ ಸ್ಥಾಪಕ ವ್ಯವಸ್ಥೆಯಲ್ಲಿ ಅವರವರನ್ನು ತೊಡಗಿಸ್ಕೊಂಡು ಆ ಮೂಲಕ ಸಮಾಜಕ್ಕೆ ಒಂದು ಖಂಡಿತ ಕೆಲವು ಕೊಡುಗೆಯನ್ನಂತೂ ಕೊಟ್ಟಿದ್ದಾರೆ. ಅವ್ರನ್ನೂ ಈ ಸಂದರ್ಭದಲ್ಲಿ ಈ ಸಂಘಕ್ಕೆ ಸ್ಥಾಪನೆ ಮಾಡ್ತಾ ಮುಂದೆ ಯಾರು ಅಧ್ಯಕ್ಷರು ಪದಾಧಿಕಾರಿಗಳು ಇದ್ದರೂ ಅವರೆಲ್ಲ ಈ ಸಂದರ್ಭದಲ್ಲಿ ನಾನು ನೆನೆಸಲಿಕ್ಕೆ ಬಯಸ್ತಾ ಇದ್ದೀನಿ. ಯಾಕೆಂದರೆ ಒಂದು ಹಿಂದುಳಿದ ಸಮಾಜವನ್ನು ಮುನ್ನೆಲೆಗೆ ತರಬೇಕು ಅನ್ನುವಂಥ ಪ್ರಯತ್ನದಲ್ಲಿ ಖಂಡಿತ ಎಲ್ಲರೂ ಒಂದಿಷ್ಟು ಪಾಲುದಾರರಾಗಿ ಆ ಮೂಲಕ ಜಯವನ್ನು ಕಂಡಿದ್ದಾರೆ ಅಂತ ನಾನಂತೂ ಭಾವಿಸಿದ್ದೇನೆ. ಇಲ್ಲಿ ಇತ್ತೀಚೆಗೆ ಮಾತೃ ಸಂಘ ಮತ್ತು ಕುಲಸೇವಕರ ನಮ್ಮ ಈಗ ದೇವಸ್ಥಾನಗಳನ್ನು ನಾವು ಮಾಡಿದ್ದೀವಿ. ಮಂಗಳೂರಲ್ಲಿ ಕುಲಶೇಖರದಲ್ಲಿ ವೀರನಾರಾಯಣ ದೇವಸ್ಥಾನ, ಅದು ನಮಗೊಂದು ಹೆಮ್ಮೆ. ನಮ್ಮ ಸಮಾಜಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರದಲ್ಲಿ ಒಂದು ಸುಸಜ್ಜಿತವಾದ ದೇವಸ್ಥಾನ ಆಗಿದೆ. ಅದಕ್ಕೆ ಈಗ ಮಯೂರ್ ಉಳ್ಳಾಳ್ ಇವರು ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷರೂ ಆಗಿದ್ದಾರೆ. ತುಂಬ ಜನ ಈ ಭಾಗದಲ್ಲಿ ನಮ್ಮ BS ಕುಲಾಲರು ಇದ್ದರು. ಆವಾಗ BS ಕುಲಾಲರ ಕೊಡುಗೆನೂ ಈ ಸಂದರ್ಭದಲ್ಲಿ ನಾವು ನೆನೆಸುವಂಥದ್ದು ನಮ್ಮ ಆದ್ಯ ಕರ್ತವ್ಯಗಳು ಒಂದು. ಏಕೆಂದರೆ ಒಂದು ಯಾರು ಈ ಸಂಘಕ್ಕೆ ಸಂಸ್ಥೆಗೆ ಈ ಹಿಂದುಳಿದ ಸಮಾಜವನ್ನು ಮುಂದೆ ತರಬೇಕು ಅನ್ನುವಂಥ ಪ್ರಯತ್ನದಲ್ಲಿ ಒಂದೊಂದು ಎಲ್ಲರ ಹನಿಯನ್ನು ಕೂಡಿದಾಗ ಒಂದಿಷ್ಟು ಇವತ್ತು ನಾವು ಇಲ್ಲಿ ಬಂದು ನಿಂತು ನಿಮ್ಮ ಮುಂದೆ ಮಾತಾಡಲಿಕ್ಕೆ ಸಾಧ್ಯ ಆಗಿದೆ ಅಂತ ನಾನಂತೂ ಭಾವಿಸ್ತೀನಿ. ಎಲ್ಲರ ಆತ್ಮಕ್ಕೂ ನಾನು ಸಾಷ್ಟಾಂಗ ಪ್ರಣಾಮವನ್ನು ಮಾಡ್ತೇನೆ. ಮುಂದೆ ಸವಾಲುಗಳು ಸುಮಾರು ಇದೆ. ಸಂಘ ಅಥವಾ ಒಂದು ಸಮಾಜ ಮುಂದುವರಿಬೇಕಿದ್ರೆ ಶೈಕ್ಷಣಿಕವಾಗಿ ನಾವು ಮುಂದುವರಿಬೇಕು. ಶಿಕ್ಷಣದ ಮೂಲಕ ನಾವು ಆ ತಿಳುವಳಿಕೆಯನ್ನು ಪಡೆಯಲಿಕ್ಕೆ ಆಗುತ್ತೆ. ಅದಾದ ಮೇಲೆ ಸಾಮಾಜಿಕವಾಗಿ ಒಂದು ಆರ್ಥಿಕ ಶಿಕ್ಷಣ, ಆರ್ಥಿಕ, ಸಾಮಾಜಿಕ ಮತ್ತು ರಾಜಕೀಯ, ಈ ನಾಲ್ಕರಲ್ಲಿ ನೋಡಿ. ಈಗ ಧಾರ್ಮಿಕವಾಗಿ ನಾವು ಒಂದಿಷ್ಟು ಬಂದಿದ್ದೀವಿ. ವೀರನಾರಾಯಣ ದೇವಸ್ಥಾನ ಆಗಿದೆ ಮತ್ತು ನಮ್ಮಲ್ಲಿ ಒಬ್ಬರು ಸ್ವಾಮಿಗಳಾಗಿದ್ದಾರೆ. ಆರ್ಥಿಕವಾಗಿ ಅಲ್ಲಲ್ಲಿ AC ಗ್ರೇಡ್ ತನಕ, ಡಾಕ್ಟ್ರ್ ತನಕ, ಎಂಜಿನಿಯರ್ ತನಕ ನಾವು ಮಂಚೂಣಿಗೆ ಬಂದಿದ್ದೀವಿ. ಇದು ಒಂದು ಶುಭ ಸಂತೋಷನೇ. ಆದರೆ 100 ವರ್ಷ ಆಯಿತು ಅಂತ ಹೇಳಿದ್ರು. 100 ವರ್ಷದಲ್ಲಿ ಆಗುವಷ್ಟು ಸಾಧನೆ ಅಂತೂ ಖಂಡಿತ ಆಗಿಲ್ಲ. ಯಾಕೆಂದರೆ ನಾನು ಕಂಡಿದ್ದೀನಿ 1980ರಲ್ಲಿ ಸ್ಥಾಪನೆಯಾದಂಥ ಭಾರತೀಯ ಜನತಾ ಪಾರ್ಟಿ ಇವತ್ತು ಹೇಗಿದೆ, ಇಡೀ ದೇಶನೇ ಸರ್ಕಾರ ನಡೆಸುವಷ್ಟು ಒಂದು ಕಾರ್ಯಕರ್ತನ ಸೃಷ್ಟಿ ಮಾಡಿ ಅಷ್ಟು ಕೆಲಸ ಮಾಡಿದೆ. ಯಾಕೆಂದರೆ ಮುರಳಿ ಮನೋಹರ್ ಜೋಶಿ, LK ಅದ್ವಾನಿಯವರು, ವಾಜಪೇಯಿಯವರು, ಇನ್ನೊಬ್ಬರು ವಿಜಯ್ ಕುಮಾರ್ ಮಲ್ಹೋತ್ರಾ ಅಂತ ಇಷ್ಟು ಜನ ಸೇರಿ 4, ಯಾಕೆಂದರೆ ಆವಾಗ ಮೊದಲು ಜನಸಂಘ ಇತ್ತು. ಜನಸಂಘ ಹೋಗಿ ಭಾರತೀಯ ಜನತಾ ಪಾರ್ಟಿನ ಮಾಡಬೇಕಿದ್ರೆ ಅವರು ಪಟ್ಟಂಥ ಶ್ರಮ. ಈಗ ಉಳ್ಳಾಳವರು ಹೇಳಿದರು, ಟೀಕೆ ಟಿಪ್ಪಣಿಗಳು ಬರುತ್ತೆ,
ಬಂದೇ ಬರುತ್ತೆ. ಯಾಕೆಂದರೆ ಹಣ್ಣಿರುವ ಮರಕ್ಕೇ ಕಲ್ಲೊಡೆಯೋದು. ಏನು ಮರದಲ್ಲಿ ಹಣ್ಣಿಲ್ಲ ಅಂದರೆ ಯಾರು ಕಲ್ಲೊಡೆಯೋಕ್ಕೆ ಹೋಗ್ತಾರೆ? ಅದನ್ನೆಲ್ಲ ಭೇದಿಸ್ಕೊಂಡು ಮುಂದಕ್ಕೆ ಹೋದರೆ ನಾಯಕತ್ವ ಬರುತ್ತೆ, ಸಮಾಜಕ್ಕೂ ಒಳ್ಳೆಯದಾಗತ್ತೆ. ಅದರಿಂದ ನೋವು ನಲಿಗಳು ನಾವು ತಗೋಬೇಕಾಗತ್ತೆ. ಯಾಕಂದರೆ ಈಗ ಸೆಸಪ್ಪ ಕುಲಾಲರು ಇಲ್ಲಿ ಈ ಸಂಘಟನೆಯನ್ನು ಒಂದು ಕಟ್ಟುವಂಥ ಸಂದರ್ಭದಲ್ಲಿ ಅವರಿಗೂ ತೊಂದರೆ ಇರಲ್ವಾ? ಮೊದಲಿನಿದ್ದ ಅಧ್ಯಕ್ಷರುಗಳು ಇರಲಿಲ್ವಾ? ಬೇಕಾದಷ್ಟು ಇರುತ್ತೆ. ಅದು ಸಮಾಜನೇ ಹಾಗೆ. ಮೊದಲು ಈಗ ನನಗೆ ಏನಾನ ಮಾಡುವಾಗ ಜನ ಏನನ್ನ ಅನುಮಾನ ಪಡ್ತಾರೆ. ಫಸ್ಟು ಅನುಮಾನ, ಇವನೇನು ಮಾಡಲಾರ, ಇವನಿಂದ ಏನಾಗತ್ತೆ, ಈ ಅನುಮಾನನ ದಾಟಬೇಕು, ನಾವು ಮಾಡಬೇಕು, ಮುಂದೆ ಹೋಗಬೇಕು. ಪುನಃ ನಿಮಗೆ ಅವಮಾನ ಮಾಡಲಿಕ್ಕೆ ಪ್ರಾರಂಭ ಮಾಡ್ತಾರೆ. ಓ ಮಾಡಿದ್ನಾ, ಹಾಗಾದರೆ ಏನೇನು ಮಾಡಿ ಕಾಲು ಎಳೆದು ಅವನ್ನ ಹೊರಗೆ ಹಾಕಿ ಅವಮಾನ ಮಾಡುವಂಥ ಕೆಲಸನ ಅದನ್ನೂ ಭೇದಿಸ್ಕೊಂಡು ನೀವು ಮುಂದೆ ಹೋದರೆ ಅದೇ ಜನ ಬಂದುಬಿಟ್ಟು ನಿಮಗೆ ಸನ್ಮಾನ ಮಾಡ್ತಾರೆ. ನೀವು ಅನುಮಾನಕ್ಕೆ ಹೋದರೆ ನೀವು ಏನು ಮಾಡಲಾರ್ರಿ, ಅನುಮಾನಕ್ಕೆ ಪಾತ್ರರಾಗ್ತೀರಿ. ಪುನಃ ಅವಮಾನ ಮಾಡ್ತಾರೆ. ಅವಮಾನದ ಸಂದರ್ಭದಲ್ಲೂ ನೀವು ಸಹಿಸ್ಕೋಬೇಕು. ಸಹಿಸ್ಕೊಂಡು ಮುಂದೆ ಹೋದಾಗ ಮುಂದೊಂದು ದಿನ ಅದೇ ಜನ ಬಂದು ಅದು ಹೇಗೆ ಬೇಕಾದ್ರೂ ಸಮಾಜ ತಿರುಗುತ್ತದೆ. ನಾವು ಹೇಗೆ ಬೇಕಾದ್ರೂ ತಗೋ, ಅದೇ ಜನ ಬಂದು ನಿಮಗೆ ಸನ್ಮಾನ, ಹಾರ, ತುರಾಯಿ ಎಲ್ಲ ಅಲ್ಲಿ ತನಕ. ಯಾಕೆಂದರೆ ಇದೆಲ್ಲ ತಾಳ್ಮೆಯಲ್ಲಿ ಮಾಡುವಂಥ ಕೆಲಸ, ಸಮಾಜ ಕಟ್ಟುವಂಥ ಕೆಲಸನೂ ಅಷ್ಟೇ. ನಾನು ಈ ಸಂದರ್ಭದಲ್ಲಿ ಹೇಳ್ತೀನಿ, ಪ್ರತಿಯೊಬ್ಬರಲ್ಲಿಯೂ ಒಂದು ಶಕ್ತಿ ಖಂಡಿತ ದೇವರು ಕರುಣಿಸಿದ್ದಾನೆ. ಈ ಶಕ್ತಿಯನ್ನು ನಾವು ಸದುಪಯೋಗಪಡಿಸ್ಕೊಂಡಾಗ ಅದ್ಭುತವಾದ ಒಂದು ಶಕ್ತಿಯಾಗಿ ಒಬ್ಬ ವ್ಯಕ್ತಿ ಪ್ರಗತಿ ಹೊಂದ್ತಾನೆ. ಇಲ್ಲ ಇದೊಬ್ಬ ವ್ಯಕ್ತಿ ಆಗಿರ್ತಾನೆ, ಅವನೊಂದು ಶಕ್ತಿ ಆಗ್ತಾನೆ, ಒಂದಿಷ್ಟು ಜನಕ್ಕೆ ಉದ್ಯೋಗ ಕೊಡುವಂಥ ನಾಯಕನಾಗ್ತಾನೆ. ಅದು ನಮ್ಮ ಸಮಾಜದಲ್ಲಿ ಬರಬೇಕಾಗಿದೆ. ಈಗ ನಮ್ಮ ಬಿ ಎಸ್ ಕುಲಾಲ್ ತಹಸೀಲ್ದಾರ್ ಆಗಿದ್ದರು, ಒಂದಿಷ್ಟು ಜನ ಡಾಕ್ಟರ್ಸ್ ಆಗಿದ್ದಾರೆ. ಈಗ ಅಣ್ಣಯ್ಯ ಕುಲಾಲ್, ಮಯೂರ್ ಉಲ್ಲಾಳ್, ಇವರೆಲ್ಲ ನೋಡಿ ವಿದ್ಯಾವಂತರ ಒಂದು ಇಷ್ಟು ಸಮೂಹನೇ ಬಂದಾಗ ಖಂಡಿತ ನಮ್ಮ ಸಮಾಜಕ್ಕೆ ಭವಿಷ್ಯ ಇದೆ. ಈಗ ಭವಿಷ್ಯ ನಿರ್ಮಾಣ ಆಗಿದೆ. ಆದರೆ ಸರಿಯಾದ ವ್ಯವಸ್ಥೆಯಲ್ಲಿ, ಯಾಕಂದರೆ ಇದಕ್ಕೆಲ್ಲ ಪ್ಲ್ಯಾನ್ ಬೇಕು. ಈಗ ಅದ್ವಾನಿಯವರು, ವಾಜಪೇಯಿಯವರು ಅಥವಾ ಕಾಂಗ್ರೆಸ್ಸಿಯರು, ನಾನು ರಾಜಕೀಯ ಮಾತಾಡ್ತಾ ಇಲ್ಲ, ಈ ನಾಯಕರುಗಳು ಒಂದು ಕೊಠಡಿಯಲ್ಲಿ ಕೂತ್ಕೊಂಡು ಇಡೀ ದೇಶದ ಬಗ್ಗೆ ಚಿಂತನೆ ಮಾಡುವಾಗ ಒಂದು ಬ್ಲೂ ಪ್ರಿಂಟ್ ತಯಾರಾಗಬೇಕಾಗತ್ತೆ. ಹೇಗೆ ಮಾಡೋದು? ಈಗ ಒಂದು ಆರ್ಕಿಟೆಕ್ಟ್ ಬಿಲ್ಡಿಂಗ್ ಕಟ್ತಾನೆ. ಬಿಲ್ಡಿಂಗ್ ಕಟ್ಟುವಾಗ ಅವನು ಮೊದಲೊಂದು ವಿಷನ್ ಯೋಚನೆ ಮಾಡ್ತಾನೆ. ಎಷ್ಟು ಫ್ಲೋರ್ ಬೇಕು, ಯಾವ ಥರ ಬೇಕು, ಉದ್ದ ಎಷ್ಟು, ಅಗಲ ಎಷ್ಟು, ಎಷ್ಟು ಮೆಟೀರಿಯಲ್ಸ್ ಬೇಕಾಗ್ಬೋದು. ಒಂದು ಅಂದಾಜು ಲೆಕ್ಕಾಚಾರವನ್ನು ಮಾಡದೆ ನೀವು ಯಾವುದನ್ನೇ ಕಟ್ಟಿದರೂ ಅದು ಸಕ್ಸಸ್ ಆಗಲ್ಲ. ನೀವು ಮಾಡ್ಬೋದು, ಯಾಕೆಂದರೆ ಶಕ್ತಿ ವ್ಯಯ ಮಾಡ್ತೀವಿ. ಈಗ ಮಂಗಳೂರಿಂದ ಹಿಡಿದು, ಬೆಂಗಳೂರಿಂದ ಹಿಡಿದು, ಮೈಸೂರಿಂದ ಹಿಡಿದು ಎಲ್ಲ ಇದೆ. ವ್ಯವಸ್ಥೆಯಲ್ಲಿ ಅವ್ಯವಸ್ಥೆಯ ಆಗರ ಅಂತ ನಾವೇ ಹೇಳ್ಕೊಂಡಿದ್ದೀವಿ. ಯಾಕೆಂದರೆ ಇಲ್ಲಿ ಪ್ಲ್ಯಾನ್ ಇಲ್ಲ. ಈ ಪ್ಲ್ಯಾನ್ ಇಲ್ಲದೆ ನೀವು ಏನೇ ಒಂದು ವ್ಯವಸ್ಥೆ ಮಾಡಿರೋ, ಒಂದು ಸಂಸ್ಥೆ ಕಟ್ಟುವಾಗ, ಈಗ ಅಮೆಂಬಳ ಬಾಳಪುರ ಅಂತ ಒಬ್ಬ ಮುತ್ಸದ್ದಿ ನಾಯಕರಿಗೂ ನಮ್ಮಲ್ಲಿ ಇದ್ದರು. ಅವ್ರ ಜೊತೆಯಲ್ಲಿ ಇದ್ದವರೇ ಜಾರ್ಜ್ ಫೆರ್ನಾಂಡಿಸ್. ಇವರೆಲ್ಲ ಇಬ್ಬರು ಜೊತೆಗೆ ಮಲ್ಕೊಂಡು ಒಂದೇ ರೂಮಲ್ಲಿ ಇದ್ದವರು. ಹೋಗಿ ಜಾರ್ಜ್ ಫೆರ್ನಾಂಡಿಸ್ ನೋಡಿ, ಚಳಿ ಬಿಟ್ಟು ಆಚೆಗೆ ಹೋದರು. ಎಲ್ಲೆಲ್ಲೋ ಫುಟ್ಪಾತಲ್ಲಿ ಮಲಗಿಬಿಟ್ಟು ಎಲ್ಲೋ ಹೋಗಿ ಗೆದ್ದಿದ್ದವರು. ಅವರೇನವರು ಹುಟ್ಟು ಊರಿನಲ್ಲಿ ಮಂಗಳೂರಲ್ಲಿ ಏನು ಗೆದ್ದಿಲ್ಲ. ಬೇರೆ ಊರಿಗೆ ಹೋಗಿ ಕಾರ್ಮಿಕ ನಾಯಕನಾಗಿ ಅಲ್ಲಿ ಒಂದು ಅವಕಾಶ ಬಂದಾಗ ಅದನ್ನು ಸದುಪಯೋಗಪಡಿಸ್ಕೊಂಡ್ರು. ನಮ್ಮ ಮಕ್ಕಳು ಮುಂದೆ ತಾಯಂದರು ನೀವು ಒಂದು ಶಪಥವನ್ನು ಮಾಡಬೇಕು. ಹೇಗಾದ್ರೆ ಮೊದಲು ನಾನು ಬೆಳೀಲಿಕ್ಕೆ ಸಾಧ್ಯ ಇದೆಯಾ, ನಾನು ಬೆಳೆದ ಮೇಲೆ ಈ ಸಮಾಜಕ್ಕೆ ಏನಾದರೂ ಕೊಡುಗೆಯನ್ನು ಕೊಡಲಿಕ್ಕೆ ಸಾಧ್ಯ ಇದೆಯಾ, ಇದನ್ನು ಮೊದಲು ತೀರ್ಮಾನ ಮಾಡಬೇಕು. ನೀವು ತಾಯಂದಿರು ಒಳ್ಳೆ ಮಕ್ಕಳನ್ನು ಈ ಸಮಾಜಕ್ಕೆ ಕೊಟ್ಟಂಥ ನಾಯಕಿಯರು ನೀವಿದ್ದೀರಿ. ಈ ಮಕ್ಕಳಿಗೆ ಸಂಸ್ಕಾರ ಕೊಟ್ಟು ಅವನು ಸಮಾಜಕ್ಕೂ ತಂದೆ ತಾಯಿಗಳು ನೋಡುವಂಥ ಒಳ್ಳೆ ಶಕ್ತಿಯಾಗಿ ಬೆಳೆಸುವಂಥ ತಾಳ್ಮೆ ನಿಮ್ಮಲ್ಲಿದೆಯಾ ಅಂತ ಮೊದಲು ನೋಡ್ಕೊಳ್ಳಿ. ಈಗ ಊರೆಲ್ಲ ನಾವು ಬೇಲಿ ಹಾಕಲಿಕ್ಕೆ ನಮಗೆ ಆಗಲ್ಲ. ಮೊದಲು ನಿಮ್ಮ ಮಕ್ಕಳನ್ನು ಒಬ್ಬ ಡಾಕ್ಟ್ರು, ಎಂಜಿನಿಯರು, ಸೈಂಟಿಸ್ಟು, ಪೊಲಿಟಿಷಿಯನು, ಧಾರ್ಮಿಕ ಪ್ರಜ್ಞೆ ಬೇಕಾದ, ಯಾಕೆಂದರೆ ಆಕಾಶ ನೋಡಲಿಕ್ಕೆ ನೂಕಲಿಲ್ಲ, ಬೇಕಾದಷ್ಟು ಅವಕಾಶಗಳಿದೆ. ಈ ಅವಕಾಶಗಳಲ್ಲಿ ತಾಯಂದಿರ ಪಾತ್ರ ದೊಡ್ಡ ಪಾತ್ರ. ಇವತ್ತು ಶಿವಾಜಿ ಮಹಾರಾಜ ಇವತ್ತು ಹಿಂದೂ ಸಮಾಜಕ್ಕೆ ಒಂದು ನಾಯಕನಾಗಿದ್ದಾನಂದರೆ ಜೀಜಾಬಾಯಿ ಕೊಟ್ಟಂಥ ಸಂಸ್ಕಾರ. ಆ ಸಂಸ್ಕಾರದಿಂದಾಗಿ ಇವತ್ತು ನಾವು ಹಿಂದೂ ರಾಷ್ಟ್ರದ ನಾಯಕನನ್ನಾಗಿ ಶಿವಾಜಿನ ಪೂಜಿಸ್ತೀವಿ.
ನಮ್ಮ ಮಕ್ಕಳನ್ನು ಶಿಸ್ತಿಂದ ಸಂಸಾರ ಕೊಟ್ಟು ಈ ಸಮಾಜಕ್ಕೆ ಸಾರ್ಥಕವಾದ ಬದುಕನ್ನು ಬದುಕುವಂಥ ಹೇಳಿಕೆ ಕೊಟ್ಟು ಮುಂದೆ ಅವ್ರು ಸಮಾಜಕ್ಕೆ ಬಂದೇ ಬರ್ತಾರಲ್ಲ. ಒಬ್ಬ ಡಾಕ್ಟ್ರ್ ಈ ಸಮಾಜಕ್ಕೆ ಇರ್ತಾನೆ, ಒಬ್ಬ ಇಂಜಿನಿಯರ್ ಸಮಾಜಕ್ಕೆ ಇರ್ತಾನೆ, ರಾಷ್ಟ್ರ ನಾಯಕರು ಸಮಾಜಕ್ಕೆ ಇರ್ತಾರೆ. ಇದನ್ನು ತಂದೆ ತಾಯಿಗಳು ಮೊದಲು ಮಾಡಬೇಕಾಗಿದೆ. ಪ್ರತಿ ಮಕ್ಕಳಿಗೂ ವಿದ್ಯೆಗೆ ಬೇಕಾದಷ್ಟು ಸವಲತ್ತುಗಳು ಇವತ್ತು ಸರ್ಕಾರದಲ್ಲೂ ಇದೆ, ಖಾಸಗಿಯಾಗೂ ಇದೆ. ನಮ್ಮಲ್ಲಿ ಇರುವಂಥ ಎಲ್ಲ ನಾಯಕರುಗಳು ಇದ್ದಾರೆ. ಯಾರಿಗೆ ಓದಲಿಕ್ಕೆ ಸಾಧ್ಯ ಆಗ್ತಾ ಇಲ್ಲ, ಖಂಡಿತ ಮನೆಯಲ್ಲಿ ಕೂರಿಸಬೇಡಿ ಮಕ್ಕಳನ್ನು. ದೊಡ್ಡ ದಾನಿಗಳು ಇವತ್ತು ಸಮಾಜದಲ್ಲಿ ಸಿಗ್ತಾರೆ, ಸಮಾಜನೂ ಇದೆ. ಎಚ್ಚೆತ್ತುಕೊಳ್ಳಿ. ನೀವು ವಿದ್ಯಾವಂತರಾದರೆ ಅಲ್ಲಿ ಸಂಘಟನೆಯ ಬಲ ಬರ್ತದೆ, ಸಂಘಟನೆ ಆದರೆ ಹೋರಾಟದ ಕಿಚ್ಚು ಬರುತ್ತೆ. ಇದಿಲ್ಲದೆ ಈಗ ಮಯೂರ್ ಉಳ್ಳಾಳ್ ಹೇಳಿದಾಗೆ ಕಾಲೆಳೆಯವರೇ ಜಾಸ್ತಿ. ಬಟ್ ಅದರಲ್ಲಿ ಒಂದೇನಾಗುತ್ತೆ ಉಳ್ಳಾಳ್ರೆ, ಕಾಲು ಎಷ್ಟು ಜನ ಎಳೀತಾರ ನಿಮ್ಮ ಕಾಲಂತೂ ಗಟ್ಟಿಯಾಗುತ್ತೆ. ಯಾಕೆಂದ್ರೆ ನೀವು ಸ್ವಲ್ಪ ಮಸಲ್ನ ಗಟ್ಟಿ ಮಾಡ್ಕೊಳ್ತೀರಿ, ಯಾಕೆ ನಿಮಗೆ ಗೊತ್ತಿದೆ ಅಲ್ಲ ಎಳೀತಾರೆ ಅಂತ. ಆದ್ದರಿಂದ ಭಯಪಡಬೇಡಿ. ಈಗ ನಿಮಗೆ ಸಿಕ್ಕಿದಂಥ ಒಂದು ಸ್ಥಾನಮಾನ ಸನ್ಮಾನ ನನಗೆ ತುಂಬ ಖುಷಿ ಆಯಿತು. ಯಾಕೆಂದರೆ ಇದು ಬರಬೇಕು. ಯಾಕಂದರೆ ಯಾರು ನನ್ನ ಸಮಾಜಕ್ಕೋಸ್ಕರ ಕೆಲಸ ಮಾಡಿದ್ದಾನೋ ಅವನನ್ನು ಗೌರವಿಸಿದರೆ ಇನ್ನೊಬ್ಬನಿಗೆ ಸ್ಫೂರ್ತಿ ಆಗುತ್ತೆ. ಆವಾಗ ಇನ್ನೊಂದಿಷ್ಟು ನಾಯಕರನ್ನು ನೀವು ರೆಡಿ ಮಾಡ್ಬೋದು. ಈ ಕೆಲಸವನ್ನು ಖಂಡಿತ ಪುತ್ತೂರು ನಮ್ಮ ಸೇಸಪ್ಪ ಕುಲಾರು ಮತ್ತು ನಿಮ್ಮ ಪದಾಧಿಕಾರಿಗಳು ಎಲ್ಲ ಮುಂಭಾಗದಲ್ಲಿ ಕೂತಂಥ ಇಲ್ಲಿಯ ಸ್ಥಳೀಯ ಮತ್ತು ನಮ್ಮ ಸಮಾಜ ಬಂಧುಗಳು ಸೇರಿ ಮಾಡಿದ್ದೀರಿ. ಖಂಡಿತ ಆ ವಿದ್ಯಾವಾರಿಧಿ ಸರಸ್ವತಿ ನಿಮಗೆ ಇನ್ನೂ ಹೆಚ್ಚಿನ ಶಕ್ತಿ ಸ್ಥೈರ್ಯವನ್ನು ಕೊಡಲಿ ಅಂತ ನಾನು ಪ್ರಾರ್ಥನೆ ಮಾಡ್ತೀನಿ. ನನಗೆ ಈ ವೇದಿಕೆಯಲ್ಲಿ ಬಂದು, ಯಾಕಂದರೆ ನನ್ನ ಊರು ಇದು ಮಹಾಲಿಂಗೇಶ್ವರ, ನಮಗೆ ಆವಾಗಲೂ ಆಶೀರ್ವಾದ ಮಾಡಿದ್ದರಿಂದಲೇ ನಾವು ಬೆಂಗಳೂರಿಗೆ ಹೋಗಿದ್ದು. ಬೆಂಗಳೂರಿಗೆ ಹೋದ ಮೇಲೆ ಅಲ್ಲಿ ಆ ಮಣ್ಣು ನನಗೆ ಖಂಡಿತ ಕೈ ಹಿಡಿದಿದೆ, ನನಗೆ ಧನ್ಯತಾ ಭಾವನೆಯನ್ನು ಕೊಟ್ಟಿದೆ. ಒಂದಿಷ್ಟು ಜನಕ್ಕೆ ಕೆಲಸ ಕೊಡುವಂಥ ಒಳ್ಳೆಯ ಶಕ್ತಿಯನ್ನು ನಮ್ಗೆ ಆ ಮಣ್ಣು ಕೊಟ್ಟಿದೆ. ಹುಟ್ಟೂರು ನಾವು ಕೊಡಿಪಾಡಿಯಿಂದ ಬಂದರೂ ಈಗ ಕೊಡಿಪಾಡಿ ಜನಾರ್ದನ್ ದೇವರು ನನಗೆ ಖಂಡಿತ ಎಲ್ಲ ವ್ಯವಸ್ಥೆಯನ್ನು ಮಾಡಿದ್ದಾರೆ. ಆದ್ದರಿಂದ ಮತ್ತೊಮ್ಮೆ ಆ ದೈವ ಸಾನ್ನಿಧ್ಯಕ್ಕೆ, ನಾವು ನಂಬಿಕೊಂಡು ಬಂದಂಥ ಸಾನ್ನಿಧ್ಯಕ್ಕೆ ನಮಸ್ಕರಿಸುತ್ತಾ, ನಾನು ಬೆಂಗಳೂರಲ್ಲಿ ಒಂದು ವೆಂಕಟರಮಣ ಸ್ವಾಮಿಯ ಒಂದು ಸಾನ್ನಿಧ್ಯವನ್ನು ಮಾಡಿದ್ದೀವಿ. ಆ ಸಾನ್ನಿಧ್ಯಕ್ಕೆ ನಾನು ಇಲ್ಲಿ ಹೋಗಿದ್ದು ನೆನಪಾಗಲಿ ಅಂತ ನಮ್ಮ ಊರಿನ ಪೌಳಿ ಮತ್ತು ಗರ್ಭಗುಡಿ ತಿರುಪತಿ ವೆಂಕಟರಮಣ ಸ್ವಾಮಿದು ಏನಿದೆ ಅದೇ ಥರ 6.25 ಅಡಿಯ ಒಂದು ಸ್ವಾಮಿಯ ವಿಗ್ರಹವನ್ನು ಪ್ರತಿಷ್ಠೆ ಮಾಡಿದ್ದೀವಿ. ಶ್ರೀ ಶ್ರೀ ವಿಶ್ವೇಶ ತೀರ್ಥ ಪಾದಂಗಳವರು ಹೋದ ವರ್ಷ 19ನೇ ತಾರೀಕು 2025ಕ್ಕೆ ನಾವು ಪ್ರತಿಷ್ಠೆ ಮಾಡಿದ್ದೀವಿ. ಆ ಪ್ರತಿಷ್ಠೆಗೆ 42,000 ಜನ ಭಕ್ತಾದಿಗಳು ಬಂದಿದ್ದರು. ವೈಕುಂಠ ಏಕಾದಶಿಗೆ 32,000 ಜನ ಬೆಳಿಗ್ಗೆ 3:30ಯಿಂದ ರಾತ್ರಿ 11:30 ತನಕ ವಿಸಿಟ್ ಮಾಡಿದ್ದಾರೆ. ತಾವುಗಳು ಬೆಂಗಳೂರಿಗೆ ಬರುವಂಥ ಒಂದು ಅವಕಾಶ ಸಿಕ್ಕಿದರೆ ದಯವಿಟ್ಟು ಸೌಂದರ್ಯ ನಗರದಲ್ಲಿ ಸೌಂದರ್ಯ ವೆಂಕಟರಮಣ ಸ್ವಾಮಿ ಅನ್ನುವಂಥ ದೇವಸ್ಥಾನ ಇದೆ. 6.25 ಅಡಿಯ ಅದ್ಭುತ ಗಾತ್ರ. ಯಾಕೆಂದರೆ ವೆಂಕಟರಮಣ ಸ್ವಾಮಿದು ಇರುವುದೇ ಅಷ್ಟೇ, ಅವನು ಅದ್ಭುತ ಗಾತ್ರ. ಬಟ್ ನಾನು ಅಲ್ಲಿ ಎಲ್ಲ ಶಿಷ್ಟಾಚಾರಗಳನ್ನು ತಿರುಪತಿಯ ಅರ್ಚಕರನ್ನಿಟ್ಟು ಮಾಡಿದ್ದೇನೆ. ಯಾಕೆಂದರೆ ಅಷ್ಟು ದೊಡ್ಡ ಮೂರ್ತಿಗೆ ನಮ್ಮ ಊರಿನ ಈ ಅರ್ಚಕರಿಂದ ಅದು, ಮತ್ತು ಅಲ್ಲಿ ತೋಮಾಲ ಉತ್ಸವಗಳು, ಅಲ್ಲಿ ಎಲ್ಲ ಉತ್ಸವಗಳು ಅದು ಆ ಭಾಗದ ವ್ಯವಸ್ಥೆಯಲ್ಲಿ ನಡೆಯೋಕ್ಕೆ ವ್ಯವಸ್ಥೆ ಮಾಡಿದ್ದೀನಿ. ತಾವೆಲ್ಲರೂ ಒಂದು ಬಂದು ಆ ದೇವರ ದರ್ಶನ ಮಾಡಲಿ ಅಂತ ನಿಮ್ಮಲ್ಲಿ ಪ್ರಾರ್ಥನೆ ಮಾಡ್ತಾ, ನನಗೆ ಈ ವೇದಿಕೆ ಕರೆದು ತುಂಬ ಧನ್ಯನಾಗಿದ್ದೀನಿ ನಾನು. ಯಾಕೆಂದರೆ ಒಂದು ಸಿಂಹಾವಲೋಕನ ಆದಂಗೆ ಆಯಿತು. ಒಂದು ಸಾರಿ ನಾವು ಆಚೆ ಹೋದವರು, ನಾನು ಊರಿಗೆ ಬರೋದೇ ಭಾರಿ ಕಡಿಮೆ. ಅಂದರೆ ಏನಾನು ಫಂಕ್ಷನ್ ಇದ್ದರೆ, ಏನಾನು ವ್ಯವಸ್ಥೆ ಇದೆ. ಯಾಕೆಂದರೆ ನಮಗೆ ಅಲ್ಲಿಯ ವ್ಯವಸ್ಥೆಗೆ ಒಂದು ದಿನ ಅಲ್ಲಿ ಇಲ್ಲದಿದ್ದರೆ ನಮ್ಮ ವ್ಯವಸ್ಥೆಗಳು ಅಲ್ಲೋಲಕಲ್ಲಾಗುತ್ತೆ. ಈಗ ನಮ್ಮ ಮಯೂರ್ ಉಳ್ಳಾಳ್ ಅವರು ಹೇಳಿದಾಗೆ, ನನಗೆ ಅಲ್ಲಿ ತೊಂದರೆ ಕೊಡೋರು ಬೇರೆಯವರು ಯಾರು ತೊಂದರೆ ಕೊಟ್ಟಿಲ್ಲ. ನಮ್ಮ ಸಮಾಜದವರೇ, ನಮ್ಮ ಬೇಕಾದವರೇ, ನಮ್ಮ ರಿಲೇಟಿವ್ಸೇ ಬೇಕಾದಷ್ಟು. ಬಟ್ ನಾನು ಅದನ್ನೆಲ್ಲ ಭೇದಿಸ್ಕೊಂಡು ಹೋಗಿ ಏನು ಮಾಡಲಿಕ್ಕಾಗಲ್ಲ. ಯಾಕೆಂದರೆ ಈ ಶ್ರೀರಾಮಚಂದ್ರ ಇದ್ದ, ಶ್ರೀರಾಮಚಂದ್ರ ರಾಜನಾಗಿದ್ದರೂ ರಾವಣ ಬಿಡಲಿಲ್ಲ. ಬಟ್ ಆಮೇಲೆ ಕಡೆಗೆ ಶಾಶ್ವತವಾದ ಸ್ಥಾನ ಈಗ ಪೂಜೆ ಯಾರಿಗೆ ಸಲ್ಲುತ್ತೆ? ಶ್ರೀರಾಮಚಂದ್ರನಿಗೆ ಸಲ್ಲುತ್ತೆ. ಶ್ರೀಕೃಷ್ಣನೂ ಅಷ್ಟೇ, ಬೇಕಾದಷ್ಟು ಜೀವನದಲ್ಲಿ ಎಡರು ತೊಡರುಗಳನ್ನು ಭೇದಿಸ್ಕೊಂಡೇ ಮುಂದೆ ಹೋಗಿ ಕಡೆಗೆ ದೇವರು ಅನ್ನುವಂಥ ಸ್ಥಾನಮಾನವನ್ನು ಅವನು ಪಡೆದಿದ್ದು. ನಾನು ಅದಕ್ಕೆ ಈ ಸಂದರ್ಭದಲ್ಲಿ ಮಯೂರ್ ಉಳ್ಳಾಳ್ ಅವರಿಗೆ ಹೇಳ್ತೀನಿ, ತುಂಬ ಪ್ಲ್ಯಾಂಡಾಗಿ, ಯಾಕೆಂದರೆ ನಿಮಗೆ ಶಕ್ತಿನೂ ಇದೆ,
ನೋಡಲಿಕ್ಕೆ ಸುಂದರವಾಗಿಯೂ ಇದ್ದೀರಿ. ಮತ್ತು ಈ ಸಮಾಜವನ್ನು ಮುನ್ನಡೆಸ್ಕೊಂಡು ಹೋಗಲಿಕ್ಕೆ ಅವನ ಚೈತನ್ಯನೂ ಖಂಡಿತ ನಿಮಗೆ ಆ ವೆಂಕಟರಮಣ ಸ್ವಾಮಿ ಕೊಟ್ಟಿದ್ದಾನೆ. ಇದನ್ನು ಯಾಕಂದರೆ ಇದು ಮಾಡಬೇಕು. ಖಂಡಿತ ಎಲ್ರಿಗೂ ಈ ಅವಕಾಶವನ್ನು ಎಲ್ರಿಗೂ ದೇವರು ಕೊಟ್ಟಿಲ್ಲ. ಕೊಟ್ಟ ಅವಕಾಶವನ್ನು ಯಾರು ಸದುಪಯೋಗ ಪಡಿಸ್ಕೊಳ್ತಾನ ಅವನು ಖಂಡಿತ ವೀರನಾಗ್ತಾನೆ, ಧೀರನಾಗ್ತಾನೆ. ಸಮಾಜವನ್ನು ಮುಂದುವರಿಸಿದಂಥ ದೊಡ್ಡ ಒಂದು ವ್ಯವಸ್ಥೆಗೆ ಅವನು ಪಾತ್ರನಾಗ್ತಾನೆ. ಈ ದೊಡ್ಡ ಕೆಲಸ ನಿಮಗೆ ಮಂಗಳೂರು ಮಹಾನಗರದಲ್ಲಿ ಕೊಟ್ಟಿದ್ದಾರೆ. ಮುಂದೆ ಬರುವಂಥ ದಿವಸದಲ್ಲಿ ಯಾಕಂದರೆ ಇದಕ್ಕೆ ಸ್ವಲ್ಪ ಏನಂದರೆ ಸ್ವಲ್ಪ ಇದರಲ್ಲಿ ದಡೂತಿ ಹೃದಯ ಬೇಕಾಗುತ್ತೆ. ದಡೂತಿ ಶರೀರಕ್ಕಿಂತ ದಡೂತಿ ಹೃದಯ ಬೇಕು. ಎಲ್ಲರನ್ನೂ ಯಾಕಂದರೆ ಇಲ್ಲಿ ನಮ್ಮಲ್ಲಿ ಒಂದಿಷ್ಟು ಕೆಲಸ ಆಗಬಾರ್ದು ಅಂತ ಹೇಳುವವರೇ ಒಂದಿಷ್ಟು ಜನ. ಅದು ಆಗಬಾರ್ದು. ಯಾಕೆಂದರೆ ಯಾಕೆ ಇದ್ದಾರೆ ಅಂದರೆ ಮಯೂರ್ ಇದ್ದಾರೆ ಅಂದರೆ ಆ ಕೆಲಸ ಆಗಬಾರ್ದು. ನಾನು ಇದ್ದಿದ್ದರೆ ಆಗಬಹುದಿತ್ತು. ಇದನ್ನೆಲ್ಲ ಭೇದಿಸ್ಕೊಂಡು ನೀವು ಮಾಡಲಿಕ್ಕೆ ಶಕ್ಯರಿದ್ದೀರಿ. ನಿಮಗೆ ಇಡೀ ಸಮಾಜ ನಿಮ್ಮ ಹಿಂದೆ ಇದೆ. ನಾವೆಲ್ಲ ಇದ್ದೀವಿ. ಯಾಕೆಂದರೆ ಎಲ್ಲ ಕೆಲಸನೂ ಈಗ ನಾವೊಂಥರ ಕೆಲಸ ಮಾಡ್ತಾರೆ, ಮಹೇಶ್ ಮೂಲ್ಯ ಒಂಥರ ಕೆಲಸ ಮಾಡ್ತಾರೆ, ದಿವಾಕರ್ ಮೂಲ್ಯ ಒಂಥರ ಮಾಡ್ತಾರೆ, ಶೇಷಪ್ಪ ಮೂಲ್ಯರು ಒಂದು ಮಾಡ್ತಾರೆ, ಇನ್ನೊಬ್ಬರು ಧಾರ್ಮಿಕ ಶ್ರದ್ಧೆ ಇಳುವಂಥ ನಿಮ್ಮ ಗೋಪಾಲ್ ಕೃಷ್ಣ ಅವರು ಇದ್ದಾರೆ. ಪ್ರತಿಯೊಬ್ಬರು ಲೋಕೋ ವಿಭಿನ್ನ ರುಚಿ. 5 ಬೆರಳು ಒಂದೇ ಇಲ್ಲ, ಬೇರೆ ಬೇರೆ ಇವೆಲ್ಲ ಸೇರಿದಾಗ ಒಂದು ಮುಷ್ಟಿ ಆಗುತ್ತೆ. ಈ ಮುಷ್ಟಿಯಿಂದ ಎತ್ತಿದರೆ ಶಕ್ತಿ ಬರುತ್ತೆ. ನೋಡಿ, ಹೀಗೆ ನೀವು ಗುದ್ದಿ ನಮ್ಮ ಬೆರಳಿಗೆ ನೋವಾಗುತ್ತೆ. ಅದೇ ಹೀಗೆ ಗುದ್ದಿ ವೈರಿ ಬಿದ್ದು ಹೋಗ್ತಾನೆ. ಮುಷ್ಟಿಗೆ ಬರಬೇಕು. ಈ ಮುಷ್ಟಿಗೆ ಬರುವಂಥ ಕೆಲಸವನ್ನು ಮಾಡಲಿಕ್ಕೆ ದೇವರು ನಿಮಗೆ ಆ ಒಂದು ಸಾರಥ್ಯವನ್ನು ಈಗ ಕೊಟ್ಟಿದ್ದಾರೆ. ಭಯ ಬೀಳಬೇಡಿ. ಧೈರ್ಯಂ ಖಲು ಧರ್ಮ ಸಾಧನ ಅಂತ. ಮನುಷ್ಯನಿಗೆ ದುಡ್ಡು ಬೇಡ. ದುಡ್ಡಿದ್ದವನು ಏನು ಈ ಸಮಾಜದಲ್ಲಿ ಮಾಡುವ ಇಲ್ಲ. ಧೈರ್ಯ ಯಾರಿಗಿದೆ ಆ ಧೈರ್ಯ ಇದ್ದವನು ಸಾಧನೆಯನ್ನು ಮಾಡಿದ್ದಾನೆ. ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ಮಾಡಿದ್ದಾರೆ. ನಮ್ಮ ಸಮಾಜಕ್ಕೆ ನೀವೊಬ್ಬ ನಾಯಕರಾಗ್ತೀರ ಅಂಥೇಳಿ ನೋಡಿ ಇಷ್ಟೊಂದು ಅದ್ಭುತವಾದ ಸನ್ಮಾನವನ್ನೇ ಮಾಡಿದ್ದಾರೆ. ನಿಮ್ಗೆ ಮಾಡುವಾಗ ನೀವು ಹೇಳಿದ್ದೀರಿ ಯಾನು ಕುಲ್ಲುಜಿ ಅಲ್ಪ ಅಂತ ಹೇಳಿದ್ದೀರ ಅಲ್ವ? ಯಾಕೆ ನಿಮ್ಮ ಮನಸ್ಸಲ್ಲಿದೆ ನಾನು ಅದಕ್ಕೆ ಹೀಗೆ ಕೂತ್ಕೋಬೋದೋ ಬೇಡೋ ಅಂತ. ಖಂಡಿತ ನೀವು ಅರ್ಹತೆ ಇದೆ. ಮುಂದೆ ಇದಕ್ಕಿಂತ ದೊಡ್ಡ ಸನ್ಮಾನಗಳು ನಿಮ್ಮನ್ನು ಮಾಡಿಸಲಿಕ್ಕೆ ಇದೆ. ಧೈರ್ಯ ಕೆಡಬೇಡಿ. ಸಮಾಜವನ್ನು ಕಟ್ಟಿ ಮುಂದೆ ಬರುವಂಥ 28ರ ಇಲೆಕ್ಷನ್ ಇದೆಯಲ್ಲ, ಆ ಇಲೆಕ್ಷನಲ್ಲಿ ಮಂಗಳೂರಿಂದ ನಿಮ್ಮ ಒಂದು ನೀವು ಸೋಲಿಗಿಲ್ಲಿ. ಐ ಆಮ್ ರೀಸ್ಟ್ ಅಬೌಟ್ ದ್ಯಾಟ್. ಯಾಕೆಂದರೆ ನೀವೆಲ್ಲ ಶಕ್ತಿಗಳು ಇದ್ದಾಗಲೂ ನಿಮಗೆ ರಾಜಕೀಯ ಶಕ್ತಿ ಬಂದಿಲ್ಲ ಅಂದರೆ ಆ ಸಮಾಜ ಮುಂದುವರಲಿಕ್ಕೆ ಸಾಧ್ಯ ಇಲ್ಲ. ಇವತ್ತೆಲ್ಲ ನೀವು ಸತ್ಯನಾರಾಯಣ ಪೂಜೆ ಮಾಡ್ತೀರಿ, ಸನ್ಮಾನ ಮಾಡ್ತೀರಿ, ಇವು ನಿಮ್ಮ ಸಮಾಜದ ಒಬ್ಬೊಬ್ಬರ ದುಡ್ಡು, ಕೂಲಿ ಕೆಲಸದವನ ದುಡ್ಡು. ಸಮಾಜದಿಂದ ಸರ್ಕಾರದಿಂದ ನಾವು ಬರದೆ ನೀವೇನು ಮಾಡಿದರೂ ಎಷ್ಟು ಮಾಡ್ತೀರಿ? ಕೋಟಿಗಟ್ಟಲೆ ಇದೆ ಸರ್ಕಾರದಲ್ಲಿ. 50 ಕೋಟಿ 75 ಕೋಟಿ ಜಾಗ ಕೊಡ್ತೀವಿ, ಸ್ಕೂಲ್ ಮಾಡಿದರೆ ನಮ್ಮ ಸಮಾಜದ ಚಿಂತನೆಯಲ್ಲಿ ನೀವು ಪುತ್ತೂರಿನವ್ರೊಂದು ಸ್ಕೂಲ್ ಮಾಡಿ, ಮಂಗಳೂರಿನವ್ರೊಂದು ಸ್ಕೂಲ್ ಮಾಡಿ, 5 ಎಕರೆ ಸರ್ಕಾರದಿಂದ ಜಮೀನು ತಗೊಳ್ಳಿ. ಆಗ್ತಾ ಇದೆಯೇ ಇಲ್ವಾ? ಆಗುತ್ತೆ. ಸ್ಟಾರ್ಟಿಂಗೇ ನೋಡಿ, ನಾನು ಬೆಂಗಳೂರಿಗೆ ಹೋದಾಗ 93ನೇ ಇಸ್ವಿಯಲ್ಲಿ ನನಗೆ ಪೇಜಾವರ ಸ್ವಾಮಿಗಳ ಆಶೀರ್ವಾದ ಒಂದೇ ಇದ್ದಿದ್ದು, ದುಡ್ಡು ಇರಲಿಲ್ಲ. ನಾನು ಸ್ಟಾರ್ಟ್ ಮಾಡಿದಾಗ 64 ವಿದ್ಯಾರ್ಥಿಗಳಿದ್ದಿದ್ದು. ಮತ್ತು ನಾನು ಎಜುಕೇಷನಿಸ್ಟ್ ಅಲ್ಲ, ಎಲ್ಲ ನನಗೆ ಹೇಳಿದರು ಹೀಗೆ ಕಲೆಳಿಯೋಕ್ಕೆ. ಅವನೆಲ್ಲಿ ಮಾಡ್ತಾನೆ, ಅವ್ರೇನು ಬಿಟ್ಟು ಹೋಗ್ತಾರೆ ರೀ ಸ್ಕೂಲಿಗೆ ಸೇರಿಸ್ಬೇಡಿ ಅಂತ. ನಾನು ಸತತವಾದ ಪ್ರಯತ್ನ ಮಾಡಿದ್ವಿ. ನಾನು ನನ್ನ ವೈಫು ನನಗೆ ಆ ಸಂದರ್ಭದಲ್ಲಿ ಜೊತೆಗೆ ಅವಮಾನಗಳನ್ನು ಸಹಿಸ್ಕೊಂಡು ನನ್ನ ಜೊತೆಗಿದ್ದು ನನ್ನ ಹೆಂಡತಿ ಮಾತ್ರ, ಮಕ್ಕಳು ಚಿಕ್ಕವು, ನನ್ನ ಮಗ ಆವಾಗ LKG ಸೇರಿಸಿ ಇವತ್ತು ನೋಡಿ 7,500 ವಿದ್ಯಾರ್ಥಿಗಳಿದ್ದಾರೆ. ಇವತ್ತು ಲಾ ಕಾಲೇಜ್ ಮಾಡಿದ್ದೀವಿ, MBA ಮಾಡಿದ್ದೀವಿ, MCA ಮಾಡಿದ್ದೀವಿ, MCOM ಮಾಡಿದ್ದೀವಿ. ಇವತ್ತು ನಮ್ಮ ಮಕ್ಕಳು ನಾನು ಹೇಳಿದ್ದನ್ನು ಅಕ್ಷರಶಃ ಪಾಲಿಸಿದ್ರು. ಯಾಕೆಂದರೆ ಅತ್ತಾಯ್ತಾ, ಯಾಕೆ ನನಗೂ ಭಯ ಇತ್ತು. ಒಬ್ಬ ಲಂಡನಲ್ಲಿ ಓದಿದ, ಇನ್ನೊಬ್ಬ ಆಸ್ಟ್ರೇಲಿಯಲ್ಲಿ ಓದಿದ. ಎಲ್ಲರೂ ಅಲ್ಲೇ ಸೆಟ್ಲಾದರೆ ನಾನು ಇಷ್ಟು ಮಾಡಿ ನನ್ನ ಕತೆ ಏನಾಗಬೇಕು? ಪುಣ್ಯಕ್ಕೆ ಅದೃಷ್ಟವಶಾತ್ ನಾನು ಹೇಳಿದ ಮಾತನ್ನು ಕೇಳಿದರೆ ಇವತ್ತು ಅವ್ರು ನಡೆಸ್ತಾ ಇದ್ದಾರೆ. ಇನ್ನಿಬ್ಬರು ಸೊಸೆಯಂದಿರು ಬಂದರು, ಅವರು ಎಜುಕೇಟೆಡ್, ಒಬ್ಬರು ಡಾಕ್ಟ್ರು, ಇನ್ನೊಬ್ಬರು ಇಂಜಿನಿಯರ್. ಈಗ ಸದ್ಯಕ್ಕೆ ಇಲ್ಲಿಗೆಲ್ಲ ಬರಲಿಕ್ಕೆ ನಾನು ಒಪ್ಕೊಳ್ಳಿಕ್ಕೆ ಕಾರಣವೇ ಅವರಲ್ಲಿ ಸದೃಢವಾಗಿ ಇರೋದರಿಂದ. ಆದ್ದರಿಂದ ಮಯೂರ್ ಉಳ್ಳಾಡ್ರವ್ರೆ, ಒಂದು ಸಂಸ್ಥೆಯನ್ನು ಸಾಧ್ಯ ಆದರೆ ಸ್ಟಾರ್ಟ್ ಮಾಡಿ, ಥಿಂಕ್ ಮಾಡಿ, ಏನು ಬೇಕು ನಿಮಗೆ ಸಲಹೆ ಸೂಚನೆಗಳನ್ನು ಖಂಡಿತ ನಾವು ಕೊಡ್ತೀವಿ. ನೋಡಿ, ಇದು ಉಡುಪಿ DC ಇದ್ದಾರಲ್ಲ ಸ್ವರೂಪ ಅಂತ, ಆಗ ಹುಡುಗಿ ನಮ್ಮ ಮನೆ ಹತ್ರನೇ ಇರೋದು. ಅವರು
ಉಡುಪಿ ಡಿ ಸಿ ಸ್ವರೂಪ. ನನ್ನಲ್ಲಿಗೆ ಅವರು ವಾಕಿಂಗ್ ಹೋಗ 3ನೇ ಕ್ಲಾಸ್ ಇರುವಾಗ ಆ ಹುಡುಗಿ ವಾಕಿಂಗ್ ಬಂದು ಮಂಜಪ್ಪ ಅಂಕಲ್ ಅಂತೇಳಿ ಬಾಗಿಲು ತಟ್ಟಿ ಬೆಲ್ ಹೊಡೆದು ನನ್ನನ್ನು ಮಾತಾಡಿಸಿ ಹೋಗಿ ಓದಿದೆ. ಇವತ್ತು IAS ಮಾಡಿ ಸ್ವರೂಪ ಉಡುಪಿ ಡಿ ಸಿ ಇದ್ದಾರಲ್ಲ, ನಿಮಗೆ ಏನು ಸಹಾಯ ಮಾಡಲಿಕ್ಕೂ ಸಹಾಯ ಇದ್ದಾರೆ ಅವರು. ಯಾಕಂದರೆ ಒಬ್ಬ ಡಿ ಸಿ ನಿಮಗೆ ಹತ್ತಿರ ಇದ್ದರೆ ಇಡೀ ರಾಜ್ಯದ ಎಲ್ಲ IASಗಳು ನಿಮಗೆ ಹತ್ತಿರ ಬರ್ತಾರೆ. ನಾವು ಸ್ವಲ್ಪ ಹೋಗಬೇಕು, ನಾಚಿಕೆ ಬಿಡಬೇಕು, ಟಚ್ ಮಾಡಬೇಕು. ಕೆಲವು ಸಂದರ್ಭಗಳಲ್ಲಿ ಕೆಲವೆಲ್ಲ ಅವಮಾನ ಆಗುತ್ತೆ, ಒಳಗಡೆನೇ ಬಿಡಲ್ಲ. ಒಂದು ಸಂಸ್ಥೆ ಮಾಡಿದರೆ ನೋಡಿ, ನಿಮ್ಮ ಮಕ್ಕಳಿಗೆ ನೀವು ಎಜುಕೇಷನ್ ಕೊಡ್ಬೋದು, ಹೈಯರ್ ಎಜುಕೇಷನ್. ಇವತ್ತು SLC ಆಗಿ ಡ್ರಾಪ್ ಔಟ್ ಆಗುವಂಥ ಎಷ್ಟೋ ನಮ್ಮ ಸಮಾಜದ ಮಕ್ಕಳಿದ್ದಾರೆ. ಯಾಕಂದರೆ ಚೈತನ್ಯ ಇಲ್ಲ. PUC ಆದ ತಕ್ಷಣ ಬಿಟ್ಟುಬಿಡ್ತಾರೆ, ಡಿಗ್ರಿ ಹೋಗ್ಲಿಕ್ಕೆ ಆಗಲ್ಲ, ಮೆಡಿಕಲ್ ಕನಸು, ಎಂಜಿನಿಯರಿಂಗ್ ಕನಸು. ಇದಕ್ಕೆ ನೀವೇ ಸಂಸ್ಥೆ ಮಾಡಬೇಕು. 150 ಸಂಘಗಳನ್ನು ಕಟ್ಬೋದು, ಒಂದು ಸಂಸ್ಥೆ ಮಾಡಿ. ನಿಮಗೆ ಅಲ್ಲಿ ಒಂದಿಷ್ಟು ಜನ ಬರ್ತಾರೆ, ಸರ್ ನನಗೆ ಒಂದು ಸೀಟ್ ಕೊಡಿ. ಈಗ ನಾನು ನೋಡಿ, ನಾನು ಬೆಂಗಳೂರಲ್ಲಿ ಹೋಟ್ಲ್ ಮಾಡಿದ್ದೀನಿ. ಹೋಟೆಲ್ನಲ್ಲಿ ನಾನು ಹೋಗಿ ಕೂತಾಗ ಯಾರೂ ನನ್ನ ಮಾತಾಡ್ಸಲ್ಲ. ಯಾಕಂತ ಅವನು ಟೀ ಕುಡಿತಾನೆ, ದುಡ್ಡು ಕೊಡ್ತಾನೆ, ದೋಸೆ ತಿಂತಾನೆ, ದುಡ್ಡು ಕೊಡ್ತಾನೆ. ಯಜಮಾನ ಯಾರಾದರೂ ಅವನಿಗೇನು? ಅದೇ ನಾನು ಇನ್ಸ್ಟಿಟ್ಯೂಟ್ ಇದೆಯಲ್ಲ, ಇಡೀ ನಾನು ಎಲ್ಲೇ ಹೋಗಲಿ, ಎಲೆಕ್ಷನ್ ಟೈಮಲ್ಲಿ ಹೋಗಲಿ, ಊರಿಗೆ ಹೋಗಲಿ, ಎಲ್ಲೇ ಹೋಗಲಿ, ನನ್ನ ವಿದ್ಯಾರ್ಥಿಗಳಿದ್ದಾರೆ. ಬಾಂಬೆ ಏರ್ಪೋರ್ಟಿಗೆ ಹೋಗಿ ಅಲ್ಲೊಂದಿಷ್ಟು ಜನ ಓಡ್ಕೊಂಬರ್ತಾರೆ, ಏರ್ಪೋರ್ಟ್ಸಿಗೆ ಹೋಗಿ ಅಲ್ಲೊಂದಿಷ್ಟು ಜನ ಓಡ್ಕೊಂಬರ್ತಾರೆ. ಮತ್ತು ಅದರಲ್ಲಿ TC ಕೊಡಲಿಕ್ಕೆ ಬೇರೆ ಬೇರೆ ಸಮಾಜಕ್ಕೆ ನಾವು ಲೈಫ್ ಲಾಂಗ್ ಬೇಕಾಗುತ್ತೆ. ಒಂದು ನಾನು ಬೇಕೋ, ಇಲ್ಲದ್ರೆ ಪ್ರಿನ್ಸಿಪಾಲ್ ಬೇಕೋ, ಇಲ್ಲದ್ರೆ HM ಬೇಕು. ಇಲ್ಲಿ ಸಮಾಜ ನಮ್ಮನ್ನು ಇಡೀ ಗೂಡಿಸುವಂಥದ್ದು, ಮರ್ಯಾದೆ ಕೊಡುವಂಥದ್ದು ಆ ವಿದ್ಯಾಸಂಸ್ಥೆಯಲ್ಲಿ ನನಗೆ ಸಿಕ್ಕಿದೆ. ಅದಕ್ಕೆ ನಾನು ಹೇಳ್ತೀನಿ, ಆರಂಭದಲ್ಲಿ ಸಣ್ಣದಾಗಿ ಮಾಡಿ, ಏನೂ ತೊಂದರೆ ಇಲ್ಲ. ನಾನೇ ಇದ್ದೀನಲ್ಲ. 64 ವಿದ್ಯಾರ್ಥಿಗಳು ಇವತ್ತು 7,500 ಆಗಿದೆ. ಇನ್ನು 10,000 ಆಗುತ್ತೆ, ನನಗೆ ಗೊತ್ತು. ಇನ್ನೊಂದೆರಡು ನಮ್ಮ ಮಕ್ಕಳು ಮಾಡ್ತಾರೆ. ನೀವು ಇದಕ್ಕೆ ಒತ್ತು ಕೊಟ್ಟರೆ 5 ವರ್ಷದಲ್ಲಿ ನಿಮ್ಮ ಚಹರೆ ಚೇಂಜ್ ಆಗುತ್ತೆ. ನಿಮ್ಮ ಈಗ ನೋಡಿ, ಆಳ್ವರು, ಮೋಹನ್ ಆಳ್ವರು ಹೇಗಾದರು 1980ರಲ್ಲಿ ಇದೇ ಮೋಹನ್ ಆಳ್ವರು ಜೀವರಾಜ್ ಆಳ್ವರ ಹತ್ರ ಬಂದು ಅಲ್ಲೊಂದು ಸ್ಟೂಲಲ್ಲಿ ಕೂರ್ತಿದ್ರು. ನನಗೆ ಗೊತ್ತು. ಆಗ ಅವ್ರು ಏನೋ ಅಲ್ಲ, ಆನಂದ ಆಳ್ವರ ಮಗ, ಅವರ ಆನಂದ ಆಳ್ವರ ಅಳಿಯ ನಾಗಪ್ಪ ಆಳ್ವರ ಮಗ ಜೀವರಾಜ್ ಆಳ್ವ. ಅವರಲ್ಲಿ ಆರ್ಥಿಕತೆಯೂ ಇತ್ತು, ಶೈಕ್ಷಣಿಕವಾಗಿ ಅವರು ಡಾಕ್ಟ್ರಾಗಿದ್ದರು. ಬಟ್ ಧೈರ್ಯ ತಗೊಂಡು, ದುಡ್ಡಿರಲಿಲ್ಲ. ಇವತ್ತು ಹೇಗಿದೆ ಆಳ್ವ ಸಂಸ್ಥೆ? ಇಡೀ ದೇಶದಲ್ಲಿ ದಕ್ಷಿಣ ಕನ್ನಡದಲ್ಲಿ ಆಳ್ವವರು ಈ ಕ್ರಿಶ್ಚಿಯನ್ ಮಿಷನರಿಗಳ ಜೊತೆ ಬೇರೆ ಬೇರೆ ಸಂಘಟಿತವಾದಂಥ ಬಲಾಢ್ಯರ ಎಜುಕೇಷನ್ ಸಂಸ್ಥೆಯನ್ನು ಮೀರಿಸುವಷ್ಟು ಮುಂದಕ್ಕೆ ಹೋದರು. ಯಾಕಂದರೆ ಇಲ್ಲಿ ಜನ ಏನಿಲ್ಲ. ಈಗ ನಿಮ್ಮ ದಕ್ಷಿಣ ಕನ್ನಡ ಅಂದರೆ ನಿಮಗೆ ಎಜುಕೇಷನ್ಗೆ ನಂಬರ್ 1 ಅಂತೀವಿ ನಾವು. ಏನೇ ಬಂದರೂ ಈಗ ನಮ್ಮ ಸಂಸ್ಥೆಗೂ ಸತತವಾಗಿ ಫಸ್ಟ್ ರ್ಯಾಂಕ್ ಬಂದಿದೆ ಸೌಂದರ್ಯ ಎಜುಕೇಷನ್ ಟ್ರಸ್ಟಿಗೆ. ಇಲ್ಲಿ ಆಳೋರಿಗೆ ರಾಶಿ ಬಂದಿದೆ. ಆದ್ದರಿಂದ ನಾನು ನಮ್ಮ ಅಧ್ಯಕ್ಷರಲ್ಲಿ ಮನವಿ ಮಾಡ್ತೀನಿ, ನೀವು ಮಾರ್ಗದರ್ಶಕರಾಗಬೇಕು. ಮತ್ತು ಯಾವುದನ್ನು ಮಾಡುವಾಗಲೂ ಬ್ಲೂ ಪ್ರಿಂಟ್ ಮಾಡಿ, ಯದ್ವತ್ತದ್ದು ಮಾಡಿದರೆ ಸಕ್ಸಸ್ ಮಾಡೋಕ್ಕಾಗಲ್ಲ. ಒಳ್ಳೆ ಸಮಾಜದಲ್ಲಿ ಬರೀ ನೀವು ಏನು ಸಲಹೆಗಳು ಕೇಳ್ತೀರ, ನಮ್ಮ ಸಮಾಜನೂ ಇದೆ. ನಮ್ಮ ಸಮಾಜನ ಮೀರಿ ತುಂಬ ಚಿಂತನೆ ಹೇಳುವಂಥ ನಾಯಕರುಗಳು ಬೇರೆ ಸಮಾಜದಲ್ಲೂ ಹೇಳ್ತಾರೆ. ಹಿರಿಯರಿದ್ದಾರೆ, IASಗಳಿದ್ದಾರೆ, IPS ಕೇಳಿ ಮಾಡಿ. ಯಾಕೆಂದರೆ ನಮ್ಮ ಸಮಾಜಕ್ಕೆ ಇವತ್ತು ಕೆಲವು ಸಂದರ್ಭಗಳಲ್ಲಿ ನಮ್ಮ ಸಮಾಜದವರೇ ಕಾಲೆಳೆಯುವುದು ಹೊರತು ಬೇರೆ ಸಮಾಜದವರು ನಮಗೆ ಸಪೋರ್ಟ್ ಮಾಡಿದ್ದಾರೆ, ನನಗೇ ಮಾಡಿದ್ದಾರೆ. ಮೈರು ಉಳ್ಳಾಳವರಿಗೆ ಬೇರೆ ಸಮಾಜ ತೊಂದರೆ ಕೊಟ್ಟಿಲ್ಲ. ಅವ್ರು ನಿಮ್ಮನ್ನು ಪ್ರಶಂಸಿಸ್ತಾರೆ. ನಮ್ಮವ್ರನ್ನ ಸರಿ ಮಾಡಬೇಕಿದ್ರೆ ನಾವಷ್ಟು ಬಲಾಢ್ಯವಾಗಿ ಬೆಳಿಬೇಕು. ನಮ್ಮ ಮಕ್ಕಳು ಒಂದಿಷ್ಟು IAS ಆಗಬೇಕು, IPS ಆಗಬೇಕು, IRS ಆಗಬೇಕು. ಇದರಲ್ಲಿ ಬಂದಾಗ ನಮಗೆ ಮುಂದಿನ ನೀವೊಂದು 10 ವರ್ಷಕ್ಕೆ ಪ್ಲ್ಯಾನ್ ಹಾಕಿ. ಇಲ್ಲ ಇದ್ರೆ ಏನಾಗುತ್ತೆ, ಇನ್ನೊಂದು 2 ವರ್ಷದಲ್ಲಿ ನೀವು ಬಿದ್ದು ಹೋಗ್ತೀವಿ. ಇಳಿಸ್ತಾರೆ ನಿಮ್ಮನ್ನು. ಇಳಿಸಿದ ಮೇಲೆ ನಿಮ್ಮ ಕಥೆ ಏನು? ಮಾಜಿ ಆದರು ಇರುವಾಗ ನೀವು ಭಯ ಬೀಳ್ಬೇಡಿ. ಯಾಕಂದರೆ ನಿಮ್ಮಲ್ಲಿ ಆ ಚಾಣಕ್ಯತನ, ನಿಮ್ಮ ವಿಚಾರಗಳು ನಾನು ಖಂಡಿತ ಕೇಳಿದ್ದೀನಿ. ಬಂದು ನಾನು ಕೇಳ್ತೇನೆ. ಯಾಕಂದರೆ ನಾನು ಸಮಾಜದ ಎಲ್ಲ ವಿಚಾರಗಳಲ್ಲಿ ನಾನು ಆದಷ್ಟು ಕಮ್ಮಿ ಭಾಗವಹಿಸಿದ್ದೀನಿ, ಖಂಡಿತ ಭಾಗವಹಿಸಿದ್ದೀನಿ.
ಇವನ್ ಬೆಂಗಳೂರಲ್ಲೂ ಏನಾದ್ರು ಕರೆದ್ರೆ ಅವತ್ತಾರು ಹೋಗ್ತೀನಿ ಹೊರತು ಇಲ್ಲದ್ರೆ ನಾನು ಹೋಗಲ್ಲ. ಯಾಕಂದರೆ ನನಗೂ ಮಾಡಲಿಕ್ಕೆ ತುಂಬ ಕೆಲಸ ಇದೆ. ನನ್ನ ಕೆಲಸವನ್ನು ನಾನು ಸಕ್ಸಸ್ಫುಲ್ಲಾಗಿ ಮಾಡಿದರೆ ಸಾಕು ಅಂತ ಇದೆ. ಮಯೂರು ಉಳ್ಳಾಲ್ ಅವರಿಗೆ ನಾನು ಈ ಸಂದರ್ಭದಲ್ಲಿ ದೇವರಲ್ಲಿ ಪ್ರಾರ್ಥನೆ ಮಾಡಿ ಹೇಳ್ತೀನಿ, ಮುಂದಿನ ನಿಮ್ಮ ಭವಿಷ್ಯ ಉಜ್ವಲ ಆಗಲಿ, ನಿಮ್ಮ ಮೂಲಕ ಈ ಸಮಾಜ ಉಜ್ವಲ ಆಗಲಿ. ನಿಮ್ಮ ಜೊತೆ ಸಮಾಜ ಇದೆ, ನಿಮ್ಮ ಜೊತೆ ವೆಂಕಟರಮಣ ಸ್ವಾಮಿ, ವಿದ್ಯಾಭಾರತಿ ಸರಸ್ವತಿ ಇರ್ತಾರೆ ಅಂತ ಪ್ರಾರ್ಥನೆ ಮಾಡ್ತಾ ಅವಕಾಶಕ್ಕೆ ಹೊಂದಿಸ್ತಾ ನನ್ನ ಮಾತುಗಳು ಮುಗಿಸ್ತಾ ಇದ್ದೆ. ಸೊಲ್ಮೇಲು ಶ್ರೀಯುತ ಸೌಂದರ್ಯ ಮಂಜಪ್ಪ ಪಿ ಬೆರೆಗೆ ಸೊಲ್ಮೇಲು ಸಂದಾಯ್ತ ಮಲ್ತಂತು ಸಭಾ ಲೇಸಿನ ತುಂಬುಕೊಂಡು ಬಂತು ಮುಖ್ಯದ ಬಂಧುಲೆ ನಮ್ಮ ಈ ಲೇಸಿಗೆ ನಮ್ಮ ಓಲೆಗೆ ಪ್ರೀತಿ ದೀತು ಬತ್ತಿದರು ವೀರನಾರಾಯಣ ಸೇವಾ ಸಮಿತಿದ ಅಧ್ಯಕ್ಷರಾಯಿನ ಕಿರಣ್ ನಟ್ಲೂರು ಬೇರೆ ಗೌರವಪೂರ್ವಕವಾದ ಗುರುತಿಸ ಹೊಂದುಳ್ಳ ಅಂಚನೆ ಜಿಲ್ಲಾ ಮಾತೃ ಸಂಘದ ಸೇವಾ ದಳಪತಿ ಪ್ರದೀಪ್ ಅತ್ತಾವರ ಅಂಬೆರ್ಲಾ ನಮ್ಮೊಟ್ಟಿಗೆ ಸೇರೊಂದಿರು ಆರೆಲ್ನ ಗುರುತಿಸ ಹೊಂದುಲ್ಲ. ವಿಟ್ಲ ಕುಲಾಲ ಸಂಘದ ಅಧ್ಯಕ್ಷರು ಬಾಬು ಮುಳ್ಳಿಯರ್ಲ ನಮ್ಮೊಟ್ಟಿಗೆ ಗೌರವ ಉಪಸ್ಥಿತಿರುಳ್ಳರು. ಅಂಚನೆ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರದ ಮಾಜಿ ಅಧ್ಯಕ್ಷರುಗಳು ಡಾಕ್ಟರ್ ಚಂದ್ರಶೇಖರ್ ಬೆರ್ಲಾ ನಮ್ಮೊಟ್ಟಿಗೆ ಒತ್ತು ಸೇರೊಂದಿರಿ ಅರೆಲ್ನ ಗೌರವಯುತವಾದ ಗುರುತಿಸ ಹೊಂದಿಲ್ಲ. ಅಂಚನೆ ಕುಡಂಜಿ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಜನಾರ್ದನ ಸಿಟಿಗುದ್ದೆ ಬೆರೆಲ್ನ ಗೌರವಪೂರ್ವಕವಾದ ಗುರುತಿಸ ಒಂದು. ಕುಡೂರಿ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಮಹೇಶ್ ಕೆ ಸಬನೂರು ಬೆರೆಲ್ನ ಗುರುತಿಸ ಹೊಂದಿಲ್ಲ. ಅಂಚನೆ ಸರ್ಕಾರಿ ಜೂನಿಯರ್ ಕಾಲೇಜಿದ ನಿವೃತ್ತ ಪ್ರಾಂಶುಪಾಲರು ಶ್ರೀ ವಸಂತ ಮೂಲ್ಯ ಸೂತ್ರಬೆಟ್ಟು ಬೆರೆಲ್ನ ಗೌರವಪೂರ್ವಕವಾದ ಗುರುತಿಸ ಹೊಂದಿಲ್ಲ. ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರಿ ಸಂಘದ ಮಾಜಿ ಅಧ್ಯಕ್ಷರು ಕೃಷ್ಣ ಎಂ ಅಲಿಕೆ ಬೆರೆಲ್ನ ಗೌರವಪೂರ್ವಕವಾದ ಗುರುತಿಸ ಒಂದು. ಕುಲಾಲ ಸಮಾಜ ಸೇವಾ ಸಂಘದ ಕುಡೂರಿ ಸದಸ್ಯರ ಉಪಾಧ್ಯಕ್ಷರಾದ ಸಚ್ಚಿದಾನಂದ ಕುಲಾಲ್ ಬೆರೆಗಳ ಸೊಲ್ಮೇಲು ಸಂದಾಯಿತ ಒಂದೊಂದು ಗುರುತಿಸ ಹೊಂದಿಲ್ಲ. ಕುಡೂರಿ ಮಾಜಿ ಅಧ್ಯಕ್ಷರು ಶ್ರೀ ಸತೀಶ್ ಉಡ್ಡಂಗಳ ಬೆರೆಗಳನ್ನ ಗುರುತಿಸ ಒಂದು. ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರು ಪುರುಷೋತ್ತಮ ಕುಲಾಲ್ ಬೆರೆಲ್ನ ಗುರುತಿಸ ಹೊಂದಿಲ್ಲ. ಕುಲಾಲ ಸುಧಾರಕರ ಸೇವಾ ಸಂಘ ರಿಜಿಸ್ಟರ್ಡ್ ಸುಳ್ಯ ಬೆಲ್ಲಾರೆನೆತ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರು ನಾಗಪ್ಪ ಕುಲಾಲ್ ಬೆರೆಲ್ನ ಗೌರವಪೂರ್ವಕವಾದ ಗುರುತಿಸ ಹೊಂದಿಲ್ಲ. ಅಂಚನೆ ಗ್ರಾಮ ಸಮಿತಿಯ ಅಧ್ಯಕ್ಷರು ಕಾರ್ಯದರ್ಶಿ ಪದಾಧಿಕಾರಿಗಳನ್ನ ಮಾತೆರೆಲ್ನ ಈ ಕೂಟೋಡು ಗೌರವಯುತವಾದ ಗುರುತಿಸ ಒಂದು. ಲೇಸನೆ ದುಂಬಿಕೊಂಡು ಬಂತು ಮುಖ್ಯದ ಬಂಧುಲೆ ನಮ್ಮ ಮೂಲು ಅಟ್ಟನೆ ಮಲ್ತಿನ ಅಂಚನೆ ನನ್ನೊಟ್ಟಿಗೆ ನಮ್ಮೊಂಜಿ ಮಲ್ಲ ಬಿನ್ನರಾದ ಬೆಂಗಳೂರದ ಶಬರಿ ಆರ್ಸ್ದ ಸುಧಾಕರ ಕುಲಾಲ ಒತ್ತು ಸೇರೊಂದಿರು ಆರೆಲ್ನ ಗೌರವಪೂರ್ವಕವಾದ ಗುರುತಿಸ ಹೊಂದಿಲ್ಲ. ಬಂಧುಲೆ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರದ ಮುತ್ತಾಲಿಕೆಡೆ ನಡಪುಣ ಆಟಿದ ಕೂಟದ ಸಭಾಲೆಸಿನ ದುಂಬಿಕೊಂಡು ಬಂತು. ಇಲ್ಲೆಸಿಡ್ ಸನ್ಮಾನ ಕಾರ್ಯಕ್ರಮ ದೀವೊಂದ ಈ ಸನ್ಮಾನವನ್ನು ಪಡೆಯರುಳ್ಳರು ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಳೆ ಬುಕ ಕುಮಾರಿ ದೀಕ್ಷಾ ಡಿ ಎ ತನಕಲು ದಯಮಾಲ್ತದೆ ಮಂಟಮೆಗೆ ಬರ್ತದೆ ಸನ್ಮಾನದ ಆಸನನು ಸ್ವೀಕಾರ ಮಲ್ಪಡೊಂದು ಬಿಣ್ಣಯ ಮಲ್ತೊಂದುಲ್ಲೆ. ತುಳುನಾಡ ಮೂಲ್ಯರು ಎಂಬ ಮಹಾಸಂಪುಟದ ಪ್ರಧಾನ ಸಂಪಾದಕರತೆ ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಳೆ ನಮ್ಮೊಟ್ಟಿಗೆ ಸನ್ಮಾನದ ಆಸನನು ಸ್ವೀಕಾರ ಮಲ್ತದಿರು. ಭಾರತೀಯ ಚಾರ್ಟರ್ಡ್ ಸಂಸ್ಥೆ ನಡಪಾಯಿನ 2025 ಸಾಲದ CA ಅಂತಿಮ ಪರೀಕ್ಷೆ ಉತ್ತೀರ್ಣರಾದ ನಮ್ಮ ಸಮಾಜವು ಕೀರ್ತಿ ಗಣತಿನ ಕುಮಾರಿ ದೀಕ್ಷಾ DA ಸನ್ಮಾನದ ಆಸನನು ಸ್ವೀಕಾರ ಮಾಡ್ತದೆ. ಚಂದೂರು
ಚಂದೂರು ಬರ್ನಿ ಅಂದ ಚಂದಮೋನು ಹೃದಯ ಅರವಿಂದ ಜೂಚಿ ಬ್ರಹ್ಮ ಮನಸಿ ಜನ ಪುಣ್ಯಧನ್ಯಮೋ ಧನ್ಯೋ ಎಂದರು ಮಗನು ಭಾರವು ರೇ ಗರಿ ರೇ ಗರಿ ರೇ ಸರಿ ಸಾರಿ ಸರಿ ಸರಿ ಬರ ಗರಿ ಸರಿ ಗರಿ ರೇ ಸರಿ ಎಂದರು ಸುಲ್ಮೆಲು ಕುಮಾರಿ ಸೃಷ್ಟಿ ಕುಲಾಲ್ GS ಭರತನಾಟ್ಯದ ಮೂಲಕ ಈ ಸನ್ಮಾನ ಅಲೆಸಿಗೆ ಪೊರ್ಲು ಕೊರ್ಲು ತೋಜಾಯಿನಂಚಿನ ಸೃಷ್ಟಿಗೆ ಸುಲ್ಮೆಲು ಸಂದಾಯ್ತ ಮಲ್ದೊಂದು ಕೂಟದ ಮಿತ್ತ ಚಾವಡಿದ ಮಾತ ಗಣ್ಯರು ಬಿಣ್ಣೆರಿನ ಸಮ್ಮುಖಡು ಕುಲಾಲ ಸಮುದಾಯದ ರಡ್ಡು ಪ್ರತಿಭೆಳು ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಳೆ ತುಳುನಾಡ ಮೂಲ್ಯರು ಪನ್ಪುನ ಪತ್ರಿಕೆದ ಮಹಾಸಂಪುಟದ ಪ್ರಧಾನ ಸಂಪಾದಕರಾತ ಬೇಲೆ ಬೆಂದುನ ಮಹೇಶ್ ಕುಲಾಲ್ ಅಂಚನೆ 2025 ಸಿಎಟ್ ಅಂತಿಮ ಪರೀಕ್ಷೆ ಉತ್ತೀರ್ಣ ದೀಕ್ಷಾ ಡಿ ಎಂಬೇರ್ನ ಸನ್ಮಾನ ಪತ್ರನು CH ಜಯಾನಂದ ಬೇರು ಓದುಡೊಂದು ವಿನ್ನಯ ಮಲ್ತೊಂದುಲ್ಲೆ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ತಾಲೂಕದ ಮುತಾಲಿಕೆಡೆ ನಡಪುನ ಈ ಆಟದ ಕೂಟ ಸಭಾ ಕಾರ್ಯಕ್ರಮ ಬುಕ್ಕ ಗೌರವಾರ್ಪಣೆ ಈ ಲೇಸದ ಮಿತ್ತ ಕಟ್ಟಡಿಪುಣ ಮಾಂತ ಗಣ್ಯಾತಿ ಗಣ್ಯರೇ ಸೇರಿದಿನ ಸಮಸ್ತ ತುಳು ಭೂಮಿದ ತುಳುನಾಡದ ತುಳು ಅಪ್ಪಿನ ಸಮಸ್ತ ಕುಲಾಲ ಬಂಧು ಬಾಂಧವರೇ ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಳೆ ಬುಕ್ಕ ಕುಮಾರಿ ದೀಕ್ಷಾ DA ಮಿಕ್ಕಲ್ನ ಸನ್ಮಾನ ಫಲಕದ ಪತ್ರನು ವಾಚಿಸರೆ ನಿಖುಲ್ನ ಅನುಕೇನೊಂದಿಲ್ಲ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ದಕ್ಷಿಣ ಕನ್ನಡ ಶ್ರೀ ಮಹೇಶ್ ಕುಲಾಲ್ ಅರ್ತಿಮೂಳೆ ಬಂಟೋಳ ತಾಲೂಕು ಮಾನಿಳ ಗ್ರಾಮದ ಅರ್ತಿಮೂಳೆಯ ಶ್ರೀಯುತ ಮುತ್ತಪ್ಪ ಮೂಲ್ಯ ಮತ್ತು ಶ್ರೀಮತಿ ಸುಮತಿ ದಂಪತಿಗಳ ಸುಪುತ್ರರಾದ ತಾವು ತುಳುನಾಡ ಮೂಲ್ಯರೆ ಎಂಬ ಮಹಾಸಂಪುಟದ ಪ್ರಧಾನ ಸಂಪಾದಕರಾಗಿ ನಮ್ಮ ಸಮುದಾಯದ ಬಗೆಗೆ ಬೆಳಕು ಚೆಲ್ಲುವ ತಮ್ಮ ಅಗಾಧ ಪರಿಶ್ರಮ ಮತ್ತು ಈ ಸಾಧನೆಯನ್ನು ಗುರುತಿಸಿ ಹಾಗೂ ಸಾಹಿತಿಯಾಗಿ ಯಕ್ಷಗಾನ ಕಲಾವಿದರಾಗಿ ನಮ್ಮ ಸಮಾಜಕ್ಕೆ ಕೀರ್ತಿ ತಂದ ತಮ್ಮನ್ನು ದಿನಾಂಕ 19/7/26 ಆದಿತ್ಯವಾರ ಪುತ್ತೂರಿನ ಪುರಭವನದ ಸಂಘದ ವತಿಯಿಂದ ನಡೆದ ಆಟದ ಕೂಟ ಕಾರ್ಯಕ್ರಮದಲ್ಲಿ ತಮ್ಮನ್ನು ಅಭಿನಂದಿಸಿ ನೀಡಿದ ಸನ್ಮಾನ ಫಲಕ ಹಾಗೆಯೇ ಕುಮಾರಿ ದೀಕ್ಷಾ DA ಪುತ್ತೂರು ತಾಲೂಕು ಎಳ್ಮುಡಿಯ ಶ್ರೀ ದಿನೇಶ್ ಅಂಚನ್ ಹಾಗೂ ಶ್ರೀಮತಿ ರೇಖಾ ದಂಪತಿಗಳ ಸುಪುತ್ರಿಯಾದ ತಾವು
ಭಾರತೀಯ ಚಾರ್ಟರ್ ಸಂಸ್ಥೆ ನಡೆಸಿದ 2026ನೇ ಸಾಲಿನ CA ಅಂತಿಮ ಪರೀಕ್ಷೆಯಲ್ಲಿ ಉತ್ತೀರ್ಣರಾಗಿ ನಮ್ಮ ಸಮಾಜಕ್ಕೆ ಕೀರ್ತಿ ತಂದಿರುತ್ತೀರಿ. ತಮ್ಮ ಈ ಸಾಧನೆಯನ್ನು ಗುರುತಿಸಿ ದಿನಾಂಕ 19/7/26ನೇ ಆದಿತ್ಯವಾರ ಪುತ್ತೂರಿನ ಪುರಭವನದಲ್ಲಿ ಸಂಘದ ವತಿಯಿಂದ ನಡೆದ ಆಟದ ಕೂಟ ಕಾರ್ಯಕ್ರಮದಲ್ಲಿ ತಮ್ಮನ್ನು ಅಭಿನಂದಿಸಿ ನೀಡಿದ ಸನ್ಮಾನ ಫಲಕ. ವಂದನೆಗಳು. ಸೊಲ್ಮೇಲು ಸನ್ಮಾನ ಸ್ವೀಕಾರ ಮಾಡ್ತೀನ ಕುಲಾಲ ಪ್ರತಿಭೆಲೆಗೆ ಸೊಲ್ಮೇಲು ಸಂದಾಯ್ತ ಮಲ್ತಂತು ಲೇಸನೆ ದುಂಬಿಕೊಂಡು ಬಂತು. ನಮ್ಮ ಈ ಲೇಸದ ಆಟಿ ಕೂಟದ ಲೇಸಿಡ್ ಅಟ್ಟನೆ ಮಲ್ತನ ಕುಡೊಂಜಿ ಮಲ್ಲ ಕಾರ್ಯಕ್ರಮ ಪಂಡ ಅವು ಉಪನ್ಯಾಸ ಶ್ರೀಯುತ ಗೋಪಾಲಕೃಷ್ಣ ಕುಲಾಲ್ ವಾಂತಿಚ್ಚಾಲು ಶ್ರೀ ಮಂತ್ರಮೂರ್ತಿ ಗುಲಿಗ ಸನ್ನಿಧಿ ಉಪ್ಲೇರಿ ಬದಿಯಡ್ಗದ ಪ್ರಧಾನ ಕರ್ಮಿಳು ಉಪನ್ಯಾಸಗಾದ ವೇದಿಕೆಯನ್ನು ಪಟ್ಟ ನೋಡೊಂದು ಭಿನ್ನ ಮಲ್ತೊಂದುಲ್ಲೆ ನ್ಯಾಷನಲ್ ಟ್ರಸ್ಟ್ ಬೆಂಗಳೂರು ನೆತ್ತ ಚೇರ್ಮನ್ ನಮ್ಮ ಇಲೇಸಿನ ಕಾರ್ಯಕ್ರಮವನ್ನು ಇಡೆಗೆ ಮುಗಿತನದ ಚುಕ್ಕಿದಿತ್ತು ಆರೆ ಮುಳ್ತು ಅಗತ್ತೊಂದುಲ್ಲೇರು ಆರೆಗೆ ಆರೆ ನಂಬಿನ ಶ್ರೀ ವೆಂಕಟರಮಣ ದೇವೇರು ನಮ್ಮ ಮಾಂತೆಲ್ಲ ನಂಬಿನ ಶ್ರೀ ವೀರನಾರಾಯಣ ದೇವೇರಲ ಆಶೀರ್ವಾದ ಇಪ್ಪಡು ನನಾತ್ ಸಮಾಜಗೂ ಕೊಡುಗೆಲು ಇಪ್ಪಡು ಪನ್ಪಣ ಹೊರಟು ಅರಣಿ ಲೇಸಿಡ್ದು ಬೀಳ್ಕೊಡೋದಿಲ್ಲ. ಶುಕ್ಲಾಂಬರಧರಂ ವಿಷ್ಣು ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇತ್ ಸರ್ವವಿಘ್ನೋಪಶಾಂತಯೇ ಸರ್ವಮಂಗಲಮಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರಂಬಕೆ ಗೌರಿ ನಾರಾಯಣೀ ನಮೋಸ್ತುತೆ. ಗುರುಬ್ರಹ್ಮ ಗುರುವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಮೂಡಾಯಿಟ್ ಪಶ್ಚಿಮಘಟ್ಟ, ಪಡ್ಡಾಯಿಟ್ ಅರಬಿಕಡಲು, ತೆನ್ಕಾಯಿಟ್ ರಾಮೇಶ್ವರ, ಬಡ್ಕಾಯಿಟ್ ಮುರುಡೇಶ್ವರ ತುಳುನಾಡ ಸೀಮಾ ಪರಿಧಿ ಮೂಲು ಗುಂಡೊಡಿತ್ತಿನ ದೇವರೇ ಮಾಡೊಡಿತ್ತಿನ ದೈವಲು ಬನುಟಿಚ್ಚಿಂಚಿನ ನಾಗಬೆಮ್ಮೆ ದೇವರಿನ ಮನಸಾರೆ ಸುಗಿತೊಂದು ಸತ್ಯದ ಮಣ್ಣೆ ಪುತ್ತೂರದ ಮಹಾಲಿಂಗೇಶ್ವರ ದೇವರೆಲ್ಲ ಸ್ಥಳ ಸಾನ್ನಿಧ್ಯದ ಮಾಂತ ದೈವ ದೇವರಿನ ಮನಸಾರೆ ಸುಗಿತೊಂದು ಕುಲಾಲ ಸಮಾಜ ಸೇವಾ ಸಂಘ ಪುತ್ತೂರು ನೆನ ಆಟಿತ ಕೂಟ ಪನ್ಪುನಂಚಿನ ಕಜ್ಜದ ಮೇಲ್ತಟ್ಟದ ಚಾವಡಿಟಿ ಗುರ್ಕಾರ್ಮೆ ವಯಸ್ಸಿನಂಚಿನ ಸೇಸಪಣ್ಣೆ ಸಮಾಜದ ಬೇತೆ ಬೇತೆ ಕ್ಷೇತ್ರಡು ನಾನಾ ಕ್ಷೇತ್ರಡು ಬಳ್ಳಿ ನಕ್ಷತ್ರದ ಲೆಕ್ಕ ಮಿನುಗೊಂದುಲಾಯಿನಂಚಿನ ಗಣ್ಯಾತಿ ಗಣ್ಯರಿತ್ತಿನ ಮೇಲ್ತಟ್ಟದ ಚಾವಡಿಟ ಮಾಂತ ಹಿರಿಯಾಕಲೆಗಳ ನೀಟಪ್ಪ ಅಡ್ಡಬೋರೊಂದು ಅನುಭವ ಭೀಷ್ಮರಾಯನಿಂಚಿನ ಹಿರಿಯಾಕಲೆ ಅಪ್ಪೆನಕಲೆ ಎನ್ನಪ್ರಾಯದ ತಗೆತಂಗಡಿಗುಲೆ ಜೋಕುಲೆ ಇನ್ನಿತ್ತ ಕೂಟದ ಕಜ್ಜದ ಪದುಕೆರೆ ದುಂಬಾತು ಸೊಲ್ಮೆನು ಸಂದಾವ ಮಂತೊಂದುಲೆ ಸಾಧಾರಣ ಒಂಜಿ ಇಲ್ಲಲೆಡ್ಡೆ ಮೃಷ್ಟಾನ್ನ ಭೋಜನ ಉಂಡು ನಾಂಡ ಸುರೂಕು ಇರೇಕೆ ಬರ್ಪುನಂಚಿನ ಉಪ್ಪಡು ಆಜೈನವು ಗಸಿ ಉನುಪ್ಪು ಸಾರು ಸಾಂಬಾರು ಪಾಯಸ ಹೋಳಿಗೆ ಮುಂದು ಪೂರ ಬತ್ತುದಾನಗನಿಕಲಿಗೆ ಬಂಜಾರಾತಿಪ್ಪುಂಡು ಕಡೆ ಕೊಂಚ ಹಳೆ ಬರ್ಪುಂಡು ಏರ್ಲೆ ಪೂಜೇರು ಹಳೆ ಏರಿಗೆಲ್ಲ ಪೋಡ್ಚೋ ಬಣ್ಣಗಳ ಹಕ್ಕದು ಪೋತಾದಿಪ್ಪುಂಡು ಅಂಚಿನ ಮೃಷ್ಟಾನ್ನ ಭೋಜನ ಅಂದೇಳಿ ತುಂಬು ಭಿನ್ನಕ್ಲ ನಿಕಲಿಗೆ ಕೊರತಾತಂಡು ಜ್ಞಾನತ ಬಡವನು ನಿಕಲಿಗೆ ಜಿಂಜಾತೇರು ಅಂಚನಕನ ಕಡೇತ ಅಳೆಕ್ಕೊಂಜಿ ಏತು ಪ್ರಾಶಸ್ತ್ಯ ಉಂಡೆಂಕು ಗುಂತುಜ್ಜಿ ಅಲ್ಲ ಎನ್ನೊಂಜಿ ವಿಷಯಟು ವರ್ತುಲೊಡು ಏನು ಉಂತಾತೇರು ತುಳುನಾಡ ಆಚರಣೆ ಮತ್ತು ಮೂಲ್ಯ ರೂಪನ್ಪುನವು ಸಾಧಾರಣ ಮಧ್ಯಾಹ್ನದ ಪೊರ್ತು ಇಂಚಿನೊಂಜಿ ಸಭಾ ಕಾರ್ಯಕ್ರಮ ಉಪನ್ಯಾಸಂಡ ಬಡವಾತಿ ಏರಿಗಳಕ್ಕೆ ಏನೂ ಆಸಕ್ತಿ ಇಪ್ಪುಜಿ ಒನಸಾಯಿನ ಬಿಡ್ದಕ್ಕ ಪಾಯಸ ಬರುತ್ತೆ ನಿದ್ರೆಗೆ ಬಂಡಲಕ್ಕೆ ಏನಿರ ಆಸಕ್ತಿ ಇಪ್ಪುಜಿ ಈ ಪೊರ್ತುಡು ನನಗೆ ಸಾಧಾರಣ ಒಂದು 2:30 ಗಂಟೆಗೆ ಕಾಸರಗೋಡು ತಂಜು ಉಬ್ರಂಗಳ ದೇವಸ್ಥಾನಡು ಪಾಲು ಪಡೆಯರೆ ಯಾನು ಒತ್ತುದಿತ್ತೆ ಸಾಧಾರಣ 10 ಗಂಟೆಗೆ ಶುರುವಾಣ 16ಕ್ಕೆ ಮುಗಿಯು ಕೊಂಜಿ ಗಂಟೆ 1.5 ಗಂಟೆ ಅನ್ನೋ ಜರ್ನಿ 2 ಗಂಟೆ ಗಾಡಿಗೆ ಎತ್ತುವೆ ಪಂಡ ಸಮಯ ಪರಿಪಾಲನೆಗೆ ಎನ್ಕೊರ್ಪು ನಾವು ಅಲ್ಲ ಶಿಸ್ತುಬದ್ಧವಾದ ನಡತ್ತಿನ ಒಂಜಿ ಕಾರ್ಯ ಆಯ್ನ ಕಾರಣ ಪೊರ್ಲುಡು ಪುತ್ತೂರ್ದಾಗಲಿ ಇತ್ತೊಂಜಿ ಸಂಘಟನೆ ಮನ್ಪಡಾಂಡ ಕರಿನೊಂಜಿ 3 ವರ್ಷ ದುಂಬಲ ಎನ್ನ ಮಹೇಶಣ್ಣೆ ಈ ಮುಲ್ಪದ ಕುಲಾಲ ಸಮಾಜದ ಕಾರ್ಯಕ್ರಮ ಆಟಿದ ಕೊಡುಗ ಏನಕ್ಕೆ ಲೆಪ್ಪೋಲೆ ಕೊಡ್ತಿತ್ತೇರು ಏನು ಆನಿ ಆಟಿದ ವಿಷಯ ಪಾತಿರ್ದಿತ್ತೆ ಇನಿ ಸಮಯ ಅವಧಿತ ಉಲಾಯಿ ಮುಗಿಪುನಂಚಿನ ಪ್ರಯತ್ನಗೆ ಏನು ಬರ್ಪೆ ದಾನೆ ಪಂಡ ತುಳುನಾಡ ಮೂಲ್ಯರಿಂದ ಪನ್ಪುನವು ಮಲ್ಲ ಕಡಲು ಮೂಲ್ಯರೇ ತುಳುನಾಡಿನ ಮಾತ್ರ ತಿಪ್ಪುನೆ ಕೊಲಂಬಸ್ ಪನ್ಪುನಂಚಿನ ಒಂಜಿ ವ್ಯಕ್ತಿ ಅಮೇರಿಕನ ನಾಡುಪತ್ತಿ ಆಡಮುಟ್ಟ ಅಮೇರಿಕಾ ಪನ್ಪುನ ದ್ವೀಪ ಏರಿಗಳ ಗೊಂತಿಜ್ಜಾಂಡು ಅಂಚಿನ ಅಮೇರಿಕನ ನಾಡುಪತ್ತನಾಗ ಅವಳು ಸುರೂಕಾತ ಅವಲಿತ್ತಿಂಚಿನ ಮೂಲ ನಿವಾಸಿಗಳು ಏರಿವು ಪಂಡಂದಾಂಡ ಕೊಲಂಬಸ್ ಪನ್ಪೆ ಕುಂಬಾರರೇ
ಸುರೂತ ಮೂಲ ನಿವಾಸಿಗಳು ಕುಂಬಾರಿರು ಎಂದು ಪನ್ಪುನಂಚಿನ ರೀತಿ ನಾಡ್ದು ಪಣ್ಣಗ 184 ದೇಶೋರ್ದಲ ಮಿತ್ತು ಮಾಂತಾ ದೇಶೋರ್ದಲ ನಮನ ಕುಂಬಾರ ಸಮುದಾಯ ಕೇವಲ ತುಳುನಾಡಿಗೆ ಮಾತ್ರ ಸೀಮಿತ ಅತ್ತೆ ಮಾಂತ ದೇಶಗಳಿಗಟ್ಲ ಕುಂಬಾರ ಪನ್ಪುನಂಚಿನ ಸಮುದಾಯ ವಾಸವಾತು ಉಂಡು ಕೇವಲ ತುಳುನಾಡಿನ ಹತ್ತಿಂದ ಪನ್ಪುನಂಚಿನ ವಿಷಯ ತಿರಿಯೋನೋಡು ತುಳುನಾಡಿಡೆ ಮೂಲ್ಯನ ಆರಾಧನೆ ಎಂಚಾಂದ ನಮ್ಮ ಪನ್ಪುನೇರು ದುಂಬು ಸಂಘಟನೆದ ಬಗ್ಗೆ ಎಡ್ಡೆಡ್ಡೆ ವ್ಯಕ್ತಿಗಳು ಬೋಡಾಯಿನಂಚಿನ ಉಪದೇಶ ನಿಖಲಿಗೆ ಕೊರಿಯೇರಿ ಸಂಘಟನೆ ಸಮಾಜ ಐಟು ಬರ್ಪುನ ವೈರುಧ್ಯ ಐಟು ಬರ್ಪುನ ಅಭಿಪ್ರಾಯ ವ್ಯತ್ಯಾಸ ಇಂದು ಪೂರ ಸಹಜಾತ ಬರ್ಪುಣು ಕಾರಣದಾದ ಪಂಡ ಮೂಲೇಂದು ಪನ್ಪುನಂಚಿನ ಯಾನಿರ್ದು ಯಾನುರಿಯ ಹಿಂದೂ ಯಾನುರಿಯ ಭಾರತ ತಾಯಿ ಯಾನುರಿಯ ಮನುಷ್ಯ ಎಂದು ಪನ್ಪುನೇನು ಸುರೂಕ ಆಲೋಚನೆ ಮಂತನೇ ఆయన ಮೂಲ್ಯತ್ವಗೂ ಪೂರ್ಣತ್ವ ಬರ್ಪುಂಡು ಮೂಲ್ಯ ಪನ್ಪುನಂಚಿನ ಶಬ್ದದ ಅರ್ಥನೆ ಅಂಚನೆ ಏರಿ ತತ್ವ ಆದರ್ಶಗಳೇನು ಜ್ಞಾನಗಳೇನು ತೆರಿತಿಪ್ಪೇನ ಏರಿ ತನ್ನ ಜೀವನಡು ఆయన ಅಳವಡಿಸಿದಿಪ್ಪೇನ ಏರಿ ಬುಕ್ಕರಿಗೆ ఆయన ಜ್ಞಾನೋಪದೇಶ ಕೊರ್ಪೇನ ಆಯೇ ಮೂಲ್ಯ ಅಂಚಿನ ಮೂಲ್ಯ ಆವಿಡಂಡ ನೀತಿ ಸಾರಡೊಂಜಿ ಕತೆ ಒಂಜಿ ಶ್ಲೋಕ ನೆನಪು ಬರ್ಪುಂಡು ನೀತಿ ಸಾರಡು ಕಾನಿ ಕಕ್ಕಾನಿ ಕಾನಿ ಮಿತ್ರಾಣಿ ಕೌ ದೇಶವು ಕೌ ಯಯಾಯ ಆಯಗೌ ಕಶ್ಚಾಹ ಕಾಜಮೇ ಶತ್ರು ಇದಿ ಚಿಂತ್ಯಾಂ ಮುಹು ಮುಹುಂದು ಒಂಜಿ ಮನುಷ್ಯರೇ ಏರೆಗೆ ಆಲೋಚನೆ ಯಾನೊಂಜಿ ಸಮಾಜೊಟ್ಟಿಗೆ ಎಡ್ಡೆ ವ್ಯಕ್ತಿ ಆವಡು ನಾಗರಿಕತೆ ಆವಡು ಪ್ರತಿಯೊಂಜಿ ಮನುಷ್ಯಟ್ಲ ಇಪ್ಪುಂಡು ಪ್ರತಿಯೊಂಜಿ ಅಪ್ಪೆ ಅಮ್ಮಗಲ ತನ್ನ ಮಗೆ ಸಮಾಜಡು ದಾದಾನೊಂಜಿ ಎಡ್ಡೆ ಸಾಧನೆ ಮನ್ಪೊಡು ಪನ್ಪುನಂಚಿನ ಆಸೆ ಅಪ್ಪೆ ಅಮ್ಮಗೆ ಇಪ್ಪುಡು ಆಂಡ ಆಯ ಸುರೂಕಿ ಪಿಂದೊಂದಿಪ್ಪುನೆಂಚ ಪಂಡ ಕಾನಿ ಕಕ್ಕಾನಿ ಯಾನು ಏರಿ ಎಂದು ಪನ್ಪುನಂಚಿನ ವಿಷಯ ಸುರೂಕ ಆಲೋಚನೆ ಮನ್ಪುಡಿಗೆ ಯಾನು ಏರಿ ಪಂಡ ಯಾನು ಮನುಷ್ಯ ಶ್ರೇಷ್ಠವಾಯಿನಿಂಚಿನ 84 ದಶಲಕ್ಷ ಜೀವಿಗಳಿಟ್ಟು ಶ್ರೇಷ್ಠವಾಯಿನಿಂಚಿನ ಜೀವವು ಪಂಡ ಮನುಷ್ಯ ಜೀವ ದಯವಂಡ ಬಾಕಿತ್ತಿನ ಪ್ರಾಣಿ ಪಕ್ಷಿಗಳಿಗೆ ಪೂರ ಪೊರ್ತಾನಗ ಬಡವಾಪುಂಡು ಮನುಷ್ಯಗಳ ಬಡವಾಪುಂಡು ಬಾಕಿತ್ತಿನ ಪ್ರಾಣಿಗಳಿಗೆ ಪೂರ ಶತ್ರುಗಳಿಗೆ ತೂನಗ ಭಯ ಆಪುಂಡು ಮನುಷ್ಯಗಳ ಭಯ ಆಪುಂಡು ಬಾಕಿತ್ತಿನಗಳಿಗೆ ಪೂರ ಬಚ್ಚೆಲಾನಗ ನಿದ್ರೆ ಬರ್ಪುಂಡು ಮನುಷ್ಯಗಳ ನಿದ್ರೆ ಬರ್ಪುಂಡು ಬಾಕಿತ್ತಿನ ಪ್ರಾಣಿಗಳಿಗೆ ಆಣು ಪಣ್ಣು ಪನ್ಪುನ ಲಿಂಗ ಪ್ರಭೇದದ್ದು ಕಾಮಾಸಕ್ತಿಯಾದ ಮೈಥುನ ಕ್ರಿಯಾತ ಸಂತಾನಾಭಿವೃದ್ಧಿ ಆಪುಂಡು ಮನುಷ್ಯಗಳ ಆಪುಂಡು ಅಣ್ಣ ಮನುಷ್ಯನ ವಿಶೇಷದಾನೆ ಪಂಡ ಆಲೋಚನ ಶಕ್ತಿಲ ಬುದ್ಧಿಶಕ್ತಿಲ ಪಾತಿರುಣ ಶಕ್ತಿಲ ಇತ್ತಿನ ಮನುಷ್ಯ ಧರ್ಮದ ಸಾಧಿಡು ಅರ್ಥ ಸಂಪಾದನೆ ಕಾಮ ಸಂಪಾದನೆ ಮೋಕ್ಷ ಸಂಪಾದನೆ ಮನ್ಪುನಂಚಿನ ಮನುಷ್ಯ ಏರು ಸುರೂಕ ಆಪೆನ ಆ ಮನುಷ್ಯ ಜನ್ಮ ಏನ ಪೂರ್ಣ ಬುಕ್ಕ ನಮಕು ಧರ್ಮನೋ ದೇಶನೋ ಹಿಂದುವ ಜಾತಿಯ ಸಮುದಾಯನ ಒಂಜಿ ವ್ಯಕ್ತಿ ನಡತೋಂದು ಪೋವೊಂದಿಪ್ಪುನಗ ಒಂಜಿ ವ್ಯಕ್ತಿ ಎದುರು ಬರ್ಪೆ ಅಪ್ಪ ನಮ್ಮನ ಮನಸ್ಸಿಗೆ ಸುರುಕ ಆಯ ನಮಸ್ಕಾರ ಕೊರಡು ಬುಕ್ಕ ಯಾನು ಕೊರ್ಪೆನ್ ಈರ್ನ ಆಲೋಚನೆ ಉಂಡು ನಡವು ತಪ್ಪು ಆಯ ನಮಸ್ಕಾರ ಕೊರ್ಜನ್ಲ ನಮನೇಲೆಪ್ಪಡಾದ ಪಾತೇರ್ದು ಅಣ್ಣ ನಮಸ್ಕಾರ ಅಂದು ಪಣ್ಣಗ ಐಟ್ಟು ಉತ್ತಮ ಗ್ರೇಟ್ ಆಪುಣ ಈ ಪಾತೇರ್ನಾಯಿ ಅಪ್ಪಗ ಆಯಗ ಅಪ್ಪಣ ಯಾನು ಪಾತ್ರಜನ ಆಯ ಪಾತೇರಿ ಅಂಚಿನ ಸ್ವಭಾವನು ಮನುಷ್ಯ ಆಯಿನೆಯೇ ತನ್ನ ಜೀವನಡು ಅಳವಡಿಸೋಡು ಬಾಕಿತ್ತಿನ ಪ್ರಾಣಿಗಳಿಗೆ ದಾದಾ ಪಂಡ ಬಾಕಿತ್ತಿನ ಪ್ರಾಣಿಗಳನ್ನ ಶರೀರನು ಆ ಶರೀರನೇ ನಿಯಂತ್ರಣ ಮನ್ಪುಂಡು ಮನುಷ್ಯನ ಶರೀರನು ಮನಸ್ಸು ನಿಯಂತ್ರಣ ಮನ್ಪುಂಡು ಒಂಜಿ ಸಭಾ ಮಧ್ಯ ದಾದಾಂಡ ಸುಮಾರು ಪಡ್ತು ಅಡ್ಡಾಂಡ ಇಂಕ ದಾಲಾಂಡ ಒಂಚೂರು ಯೂರಿನ್ಗೆ ಪೋವಡ ಜನಚೂರು ಮೈಮೂತ್ರ ದಾದಾಂಡ ಮನ್ಪೊಡುಂದಾಂಡ ಅಪ್ಪಗ ಮನಸ್ಸು ಸಂದೇಶ ಕೊರ್ಪುಂಡು ಅತ್ತನಿಕ್ಕಿ ವೇದಿಕೆ ಐನು ನಿಯಂತ್ರಣ ದಿವೋನು ಈ ಮನುಷ್ಯ ನಿನ್ನಡ ಒಂಜಿ ಜ್ಞಾನ ಉಂಡು ಪನ್ಪುನಂಚಿನ ರೀತಿದ ಒಂಜಿ ಸಂದೇಶನು ಮನಸ್ಸು ಕೊರ್ಪುಂಡು ಶರೀರ ಸಭಾ ಕಾರ್ಯಕ್ರಮ ಆಪಣ ಕಟ್ಟುಕೊಳ್ಳೋಣ ಅವೇ ಒಂಜಿ ಶರೀರ ಪ್ರಾಣಿಗಳಿಗೆ ತುಲೆಗೆ ನಿಖಿಲ್ ಪೋಣಗ ಒಂಜಿ ನಾಯಿಗು ಐಕು ಓಲುಂದಿದ್ದಿ ತಿಕ್ಕಿನ ಮೈಲುಗಲ್ಲಿಗೆ ತಿಕ್ಕಿನ ಟೈಯರ್ಗೆ ಪೂರಾ ಪಡಿಗೆ ಮೈಪುಂಡು ಪೆತ್ತ ಕೈಕ ಅಂಜುಗಳೇ ಬಾಕಿತ್ತಿನ ಪ್ರಾಣಿಗಳಿಗೆ ಕಾಮಾಸಕ್ತಿ ಆದ ಅಕಲು ಆ ಮೈಥುನ ಕ್ರಿಯೆ ಮನ್ಪೆ ಮನುಷ್ಯ ಅಂಚಾಪುಂಡ ಮನುಷ್ಯಗೊಂಜಿ ನೀತಿ ಧರ್ಮ ಉಂಡು ಅಂಚಾಯಿನ ಕಾರಣ ನಮ್ಮ ಸುರೂಕು ಮನುಷ್ಯ ಆವಡು ಕಾನಿ ಮಿತ್ರಾಣಿ ಪಂಡ ನಿನ್ನ ಮಿತ್ರರ್ನ ಕ್ಲಿಯೇರಿಂದು ಸುರೂಕು ತುವಡು ಈ ಮನ್ಪುನಂಚಿನ ಸಹವಾಸ ಈ ಮನ್ಪುನ ಫ್ರೆಂಡ್ಶಿಪ್ಪು ಅವನಿಕ್ಕೆ ಯೋಗ್ಯನಾ ಆಯ ನಿನ್ನ ಎಡ್ಡೆಗಿತ್ತಿನಾಯನೋ ಅತ್ತು ನಿನ್ನ ದೋಷಗಿತ್ತಿನಾಯನೇ ಪನ್ಪುನಂಚಿನ ತಿಳುವಳಿಕೆಯನ್ನು ಸುರೂಕು ಮನ್ಪಡು ಕಾನಿ ಮಿತ್ರಾಣಿ ಎನ್ನ ಮನುಷ್ಯ ಶರೀರಟು 33 ಕೋಟಿ ದೇವತೆಗಳುಂಡ 26 ಕೋಟಿ ಅಸುರಶಕ್ತಿಗಳುಂಡು ನಮ್ಮ ಉಪ್ಪು ಪುಳಿ ಮುಂಚಿಕೆ ಐಪೆ ಖಾರ ಕನೆರು ತಿಂದನಗ ಹರಿಸಡ್ಬೇರಿ ಗ್ರಾಮ ಕ್ರೋಧಗಳು ಇಪ್ಪು ಸರಿ ಐನು ನಿಯಂತ್ರಣ ಮನ್ಪುನ ಮಿತ್ರರು ನಮ್ಮ ಮನುಷ್ಯರುಂಡ ಸರಿ ಕೌ ದೇಶ ಆ ದೇಶ ಬನ್ನಗ
ಪವಿತ್ರವಾಯಿನ ಸನಾತನ ಸಂಸ್ಕೃತಿ ಇತ್ತಿನ ಋಷಿಮುನಿಕುಲು ಇತ್ತಿನ ವೇದಗುಲು ಇತ್ತಿನಂಚಿನ ಲೋಕಗೆ ವಿಶ್ವಕುರಿಯಂಚಿನ ಭಾರತಡು ಪುಟ್ಟದೆಯಾನು ಈ ಭಾರತದ ಮನ್ನಡಿ ಏನು ದೇಶದ್ರೋಹ ಮನ್ಪಂದೆ ದೇಶಭಕ್ತಿನಿ ಬುಳೆಪಾವಡು ಪನ್ಪುಣಂಚಿನ ವಿಷಯ ಬುಕ್ಕ ಮಾಡು ಬುಕ್ಕ ತೀರ್ಮಾನ ಮನ್ಪುಣೆ ಯಾನು ವಾ ಧರ್ಮ ಹಿಂದೂ ಧರ್ಮ ಬಾಕಿತ್ತನಕಲು ಪೂರ ಮತಕ್ಕುಲು ಒವುಲ ಸನಾತನ ಧರ್ಮದ ಬತ್ತ ನಮ್ಮನ ವಿಷಯನು ತೂತು ಐನು ವಿರೋಧಿ ಸಾತು ಸೃಷ್ಟಿ ಆಯ್ನಿಂಚಿನ ಮತಕ್ಕುಲು ಸನಾತನ ಆಚರಣೆದ ಜೀವನ ಧರ್ಮನು ಪಾಲಿಸುನ ಹಿಂದೂ ಜನ್ಮಟು ಯಾನು ಪುಟ್ಟದೆ ಪರಂಪರೆನೇ ಬುಕ್ಕಾದು ತೆರೆಯಡು ರಡ್ನೆ ನಮ್ಮ ವಾ ಜಾತಿ ಸಮುದಾಯದ ಪುಟ್ಟದ ಶ್ರೇಷ್ಠವಾಯಿನಿಂಚಿನ ಮೂಲ್ಯ ಸಮುದಾಯಡು ನಮ್ಮ ಪುಟ್ಟದ ನಮ್ಕು ಜನ್ಮ ಕೊರ್ನಚ್ಚಿನ ಅಪ್ಪೆ ಅಮ್ಮೆರ್ನ ಶ್ರೇಷ್ಠತೆಯರಿ ಅಪ್ಪೆನ ಅಪ್ಪೆ ಪೊಪ್ಪನ ಪೊಪ್ಪ ಮಾಮೂನ ಮಾಮು ನಮ್ಮ ತರವಾಡು ಧರ್ಮದೈವ ನಾಗಾರಾಧನೆ ನಮ್ಮ ಊರು ಅವು ಎಂಚ ಉಂಡು ಐನಿಯಾನು ದ್ರೋಹ ಮನ್ಪಂದೆ ಏರಿ ಜೀವನ ಮನ್ಪೇನ ಆಯ ನಿಜವಾತ ಮೂಲ್ಯ ಇದಕ್ಕೆ ಸಾರ್ಥಕತೆ ಮನ್ಪನಚ್ಚಿನೈ ಕೌ ಆಯಗವು ಎಂಕಿ ಏತು ಆಯ ಉಂಡು ಆದಾಯ ಉಂಡು ಆ ಆದಾಯಟು ಮಾತ್ರ ಯಾನು ವ್ಯಯನು ಮನ್ಪಡು ಒಂಜಿ ಪಕ್ಕಿ ಅಂದಾಂಡ್ಲ ತನ್ನ ಕೊಕ್ಕುಡು ಏತು ಪರಂದನ ಕಾಯಿ ತಿನ್ನ ಆತೇ ತಿನ್ಪುಡು ಅವು ಅತ್ತ ಅಂದೆ ಜಾಸ್ತಿ ಆದಾಯದ ವಿಷಯ ಪೋರೆಬಲ್ಲಿ ನಮ್ಮ ಇಟ್ಟಿತ್ತ ಓಡೆಗೆ ಎತ್ತಿದ್ರೆ ಪಂಡ ಒಂಜಿ ಹುಡುಗಗ ಒಂಜಿ ಹುಡುಗ ಸುರೂಕು ನಮ್ಮ ಕೈಯಾಗ ಒಂಜಿ ಬೇಲೆ ತಿಕ್ಕಣದಾಂಡ ಸರಕಾರಿ ಆವಡು ಪ್ರೈವೇಟ್ ಬೇಲೆ ಆಡಿನ ಸುರೂಕು ಆಯ್ದೆಪ್ಪನ ಐಫೋನ್ 1 ಲಕ್ಷದ ಸುರೂತ ಸಂಬಳೊಟ್ಟಿ ಐಟು ಸಾಲ ರಡ್ಡು ಆಜಿ ತಿಂಗಳು ಹಣಗ 10-14 ಲಕ್ಷದ ಕಾರ್ ಐಟು ಒಂಜಿ 10 ವರ್ಷ ಸಾಲ ಆ ರೀತಿ ಕೌ ದೇಶ ಕೌ ಆಯಗವು ನಮ್ಮನ ಆಯನು ಒಂತೊಂದು ಆದಾಯನು ಒಂತೊಂದು ಏರು ಪೋಪೆನ ಆಯ ಮೂಲ್ಯ ಎಂದು ಪನ್ಪುರಂಚಿನ ರೀತಿದ ತೀರ್ಮಾನಗೂ ನಾವು ಬತ್ತಿನಾಂಡ ಇದು ಚಿಂತ್ಯ ಮುಹು ಐನಿ ಏಪಲ ಚಿಂತನೆ ಮಾಡ್ಪಡು ಬೊಲ್ಪುಗು ಪಿದಾಡ್ದಿಯಾನು ಪೋನಗ ಎನ್ನೆಡ್ದಾತು ಏರೆಗಿಲ ಪಾತೆರಟೋ ನಡತೆಟೋ ಬೇನೆ ಆಯರೆ ಬಲ್ಲಿ ಪನ್ಪುರಂಚಿನ ದೃಢ ತೀರ್ಮಾನೋಡ ಆಯ ಪಿದಾಡ್ದು ಪೋಡು ಬೈಯಗ ಬಣ್ಣಗ ಏನ ಪಾತೆರೊಡ್ದ ಎನ್ನ ನಡೆ ನುಡಿಟ್ಟು ಏರೆಗಾಣ ಬೇನೆ ಬೇಜಾರು ಆತಿತ್ತನ ನಾಂಡ ಅವು ಎನ್ನ ಈಗ ಒಂದು ತೂಪನೆತ್ತು ಅಪ್ಪಗನಾಗ ಫೋನ್ಲು ಎತ್ತದು ಪನೋಡು ಎನ್ನೆಡ್ದಾದು ದಾದ ತಪ್ಪಾತಂದು ಅಂಚಿನ ಮೂಲ್ಯ ಆ ಗುಣ ನಮಕು ಬೋಡು ಮೂಲ್ಯರಿಂದ ಪಂಡ ಅಕಲ ಮನಸ್ಸಂಚ ಪಂಡ ತುಳುವ ಬೆಳಕಾಯ್ದ ಲೆಕ್ಕಗೆ ಗುಳುಂಕ ನಿಂಗುಳಿ ಆಯ್ನ ದಾಲ ಅಗ್ಗಿಯಡು ಪತ್ತೊಣಂದಿ ಮೂಲ್ಯನಕಲಟ್ಲ ಅಂಚಂಜಿ ಅಂಜ ಅಣ್ಣ ಅಂಚಂಜಿ ಆವಡಣ್ಣ ಆವಡ ಅಂಚ ಹತ್ತು ಆ ರೀತಿ ಅಂದುಗಳ ಹತ್ತುಗಳ ತರೆಬೊಗ್ಗ ಅವನಕಲು ಮೂಲ್ಯನಕಲು ಈ ಮೂಲ್ಯನ ಶ್ರೇಷ್ಠತೆದಾದ ಆ ವಿಷಯ ಒಂದು ಬತ್ತಿನೊಂದು ಪಂಡಂದಾಂಡ ಪಜಿ ಮಾಂಸ ತಿಂದೊಂದು ಆಹಾರದ ಜೀವನದ ಶೈಲಿಯ ಅನಾಗರಿಕತೆ ಇತ್ತದೆ ಸಂಸ್ಕೃತಿ ಸಂಪ್ರದಾಯದ ವಿಷಯ ಊಲ ಇದ್ದಂದ ಇತ್ತಿನ ಜನತೆಗೆ ತಿಂದುದು ಬದುಕಲೇ ನಾಗರಿಕ ಬತ್ತಲೇನು ಲೋಕಗೂ ಸುರೂಕು ಉಪದೇಶ ಕೊನ್ನ ಸಮಾಜ ಇವು ಪಂಡ ನಮ್ಮ ಮೂಲ್ಯ ಸಮಾಜ ಪನ್ಪನ ರೀತಿ ಅವು ಸಿಂಧೂ ನದಿ ತೀರದೇ ನಮಕು ಬತ್ತದನು ಆ ಸಂಪ್ರದಾಯ ಇನಿಲ ಒರಿಯೊಂದುಂಡು ಕುಂಬಾರ ಅಂದ ಅರಪಲ್ಲೆಕ ಚೌಡಶೆಟ್ಟಿಂದೋ ಪ್ರಜಾಪತಿಂದೋ ಕುಶವಂದೋ ಕುಲಾಲಂದೋ ಮೂಲ್ಯಂದೋ ಹಾಂಡಂದೋ ಏತೇತಿ ಇತ್ತಿಲ್ಲ ಒಂಜೊಂಜೆಗೆ ಒಂಜೊಂಜಿ ರೀತಿದ ಅರ್ಥಗರ್ಭಿತವಾಯಿನಿಂಚಿನ ಪಾತ್ರೆಗಳುಂಡು ಫಲದೀಪಿಕಾ ಪನ್ಪುನಿಂಚಿನ ಜ್ಯೋತಿಷ್ಯುಡು 4 ವೇದಡು ವೇದದ ಕಣ್ಣವು ಪಂಡ ಜ್ಯೋತಿಷ್ಯ ಅಂದ ಲೆಕ್ಕ ಆ ಜ್ಯೋತಿಷ್ಯುಡು ವರಾಹ ಮಹೀರ ಪನ್ಪುನ ಋಷಿವರಿಯರು ಒಂಜಿ ಶ್ಲೋಕನು ಬರೀತೀರಿ ಫಲದೀಪಿಕಾ ಪನ್ಪುನಂಚಿನ ಗ್ರಂಥಡು ಅಂಚಿನ ವೇದದ ಗ್ರಂಥಡು ವಾ ಸಮಾಜದ ವಿಷಯ ಬರ್ಪುಜ ಒಂಜಿ ಶ್ಲೋಕ ಎಂಚ ಬರ್ಪುನು ಪಂಡ ಅರಣ್ಯೇ ಕೇದಾರೇ ಶಯನಭವನೆ ಶುಭ್ರಶಲಿಲೆ ಗಿರೌಪಾದ ಸಸ್ಯಾನ್ವಿತ ಭುವಿ ವಿಷಾಂ ದಾಮಿ ಶುಶುಯಿಲೆ ಜನಾದಿಶಾಸ್ತಾನೆ ಸಜಲ ವಿಪಿನೆ ದಾಮ್ ವಿಚಾರತ ಕುಲಾಲೆ ಕೀಲಾಲೆ ವಸತಿ ರುಧಿ ಮೇಷಭವನಾತ್ ಪನ್ಪುರಂಚಿನಂಜಿ ಗ್ರಂಥ ವರಮಾಹಿರ ಋಷಿಟ್ಟುಂಟು ಎಂಚಿನಂಚ ಪಂಡ ಎಕಡೊಂಜಿ ಹಿರಿಯಾಕ್ಲು ಪಂಡಿರು ನಮ್ಮ ಓಲ ವಾಸ ಮನ್ಪುನಕ್ಲು ಮೂಲ್ಯ ಕುಂಬಾರ ವರ್ಗದಾಕ್ಲು ಓಲುಪೂರ ವಾಸ ಮನ್ಪುರಂಡ ಅರಣ್ಯೇ ಮಲ್ಲ ಕಾಡು ಉಂಡು ನಲ್ಲ ಅಕ್ಲವ್ಲು ವಾಸ ಮನ್ಪಿರು ದಾನೆ ಪಂಡ ಕಾಡು ಇತ್ತಿನಂಚಿನ ಮಾತಾ ಪ್ರಾಣಿ ಪಕ್ಷಿಗಳ ಚಲನವಲನು ತೆರಿನಕಲು ಏರಿ ಪಂಡ ಮೂಲ್ಯನಕಲು ಕೇದಾರೆ ಬಯಲು ಪ್ರದೇಶೋಟ್ಲ ಗದ್ದೆ ಪ್ರದೇಶೋಟ್ಲ ನಮ್ಕೊಂಚ ಪದ್ಯ ಕಡೆ ಬಲ್ಪು ಪಾಡುತ್ತಾರೆ ಕಾಡು ಕಟ್ತಾನೆ ಕಂಡ ಮಾಂತೇರು ಕೃಷಿ ಮಾಂತೇರು ಅಂಚಿನ ಸಂಪ್ರದಾಯ ಒಟ್ಲ ಕೃಷಿ ಕಾರ್ಯನು ಮಂತನಕಲ್ಲ ಮೂಲ್ಯನಕಲು ಶುಭ್ರಶಲೀಲೆ ಪಂಡ ತನ್ನ ಕುಟುಂಬನ ಸಂಸಾರಗೂ ಕುಟುಂಬಡು ಆ ನೀತಿ ಬೋಡು ಆ ರೀತಿ ಕಂಡನೆ ಬುಡತಿ ಕುಟುಂಬ ಸಂಸಾರವನ್ನು ಎತ್ತಿಟ್ಲ ಜೀವನ ಮಾಂತನಕಲು ಅಕಲೆ ವಿಷಾಂ ವ್ಯಾಪಾರನ್ನ ಮಾಂತೇರಿ ಕರಮಾಂತದ ವ್ಯಾಪಾರನ್ನ ಮಾಂತೇರಿ ಕಂಡ ಕೃಷಿತವುಲ್ಲ ನೀರಿಜ್ಜ ಅನ್ನವುಲ್ಲ ನೀರು ಇತ್ತನವುಲ್ಲ ವ್ಯಾಪಾರ ಮಾಂತೇರಿ ಕುಲಾಲೆ ಕೀಲಾಲೆ ಕುಲಾಲ ವರ್ಗದಕ್ಲ ಆ ರೀತಿ ಜೀವನ ಮಾಂತಂದು ಸಮಾಜಗೊಂಜಿ
ಸಾದಿನ ತೋಜಾಯನಾಕಲು ಅಟ್ ಕುಲಾಲೆ ಕೀಲಾಲೆ ಎಂದು ಬರ್ಪುಂಡು. ಕುಲ ಅಂದ ಪಂಡ ಕಲೆತ್ತ ಕುಲನು ಕುಲತ್ತ ಕಲೆನು ಒರಿಪ್ಪಾಯನಾಕಲು. ಕೀಲಾಲೆ ಪಂಡನಾಂಡ ಕರ್ರಮ ಅಂತது ಆ ತಗೊರಿ ಪೂರ ಇತ್ತದು ಆವೆಟ್ಟು ಪಾಡು ಒಂಜಿ ಆವೆತ ಮಣ್ಣುತ ಒಂಜಿ ಕೊಟ್ಟ್ಯ ಉಂಡತ್ತೆ ಐನಿ ಕೀಲಾಲೆ ಪನ್ಪೆರು. ಐಕೆ ಕುಡ ಒಂಜಿ ಓಡಾರ ಅಂತ ಪುದಾರು. ಈ ಓಡಾರಿ ಕೆಲ ಅನ್ಪಡೆ ಓಡಾರಿ ಪನ್ಪಡೆ ನಮ್ಮ ಓಡಾರಿ ಆತಿ ಎಲ್ಲಿಯನ ಅಂಚತ್ತಿ ಮಣ್ಣದ ಪಾತ್ರೆಗೆ ಬೋಡಾಯಿನಂಚಿನ ರೀತಿದ ಹದೆಮ ಅಂತೊಂದು ಐನ ಬಯ್ಯಡ ಬೆಪ್ಪಾವುನಂಚಿನ ಒಂಜಿ ಕೆಲಸ ಮಾನ್ಪುನಕ್ಲು ಪಂಡ ಏರಿ ಪಂಡ ಮೂಲ್ಯನಕ್ಲು ಆ ಆವೆತ ಕೊಟ್ಟೆಗು ಸೃಷ್ಟಿಯಾಪುನಂಚಿನ ಆ ಕ್ಷೇತ್ರನು ಒಂಜಿ ಸಾನ್ನಿಧ್ಯ ಇತ್ತಿನ ಜಾಗ್ಯವು ಇತ್ತೆ ಗಾಣದ ಕೊಟ್ಟೆದ ಅಕ್ಲ ದೇವರೆಂಚು ಒಳ್ಳೆರು ನಮ್ಮನ ಮೂಲ ದೇವರಿತ್ತಿನ ಅಂಚಿನ ಐನು ಓಡಾರ ಅಂತ ಪನ್ಪುನೆ ಅಂಚಿನ ಓಡಾರ ಅರಿ ಪಂಡ ಶತ್ರುವತ್ತು ಐನು ಪೂಜಿಸುನಕ್ಲು ಏರಿ ಪಂಡ ಓಡಾರಿಗಳು ಪನ್ಪುನ ರೀತಿ ಚೆನ್ನಾಗನ ಓಡಾರಿ ಪನ್ಪುನಂಚಿನ ಕೀಳರಿಮೆ ನಿಖಿಲೆಗೆ ಬೋಡುಂದೆ ಇಜ್ಜಿ ಅಪ್ಪ ಇನಿ ನಮ್ಮ ತೂಗ ಕೇರಳದ ಕೊಟ್ಟಿಯೂರು ಪನ್ಪುನಂಚಿನ ದೇವಸ್ಥಾನ. ಕೊಟ್ಟಿಯೂರು ದೇವಸ್ಥಾನ ದುಂಬುಪೂರ ಪೌರಾಣಿಕವಾತು ಶಿವನ ದಕ್ಷಯಾಗ ನಡೆತು ಪಾರ್ವತಿ ಸಹತ್ಯಾಗ ಮಂತನಂಚಿನ ಜಾಗೆ ಇತ್ತೆ ವೀಡಿಯೋದಕ್ಲಿರ್ದಾತು ಏತೋ ಪಬ್ಲಿಷ್ಡ್ ಆತನು ಏತೋ ಲಕ್ಷಗಟ್ಟಲೆ ಜನ ಅವಳು ಬಪ್ಪೇರಿ ಅವಳು ಶಿವಾಗ ಪ್ರಧಾನವಾತಿತ್ತನ ಅಭಿಷೇಕ ಅಭಿಷೇಕ ಇಟ್ಲ ತುಪ್ಪ ಅಭಿಷೇಕ ನೆಯ್ಯಾಂಬ್ರತ ಅಂತ ಪನ್ಪುನೆ ಇನಿಲ ಆ ಶಿವದೇವರಿಗೆ ತುಪ್ಪದ ಅಭಿಷೇಕ ಆವಡುಂದಾಂಡ ಕುಲಾನಕ್ಲ ಅವಳು ಕುಶವನ್ನು ಪನ್ಪುನಂಚಿನ ಮೂಲ್ಯನಕ್ಲೇ ಮಣ್ಣುತ ಪಾತ್ರಡು ನೆಯ್ಯಿಂತು ಕೊಡತ್ತು ಅಭಿಷೇಕ ಮಾತ್ರ ಆ ಜಾತ್ರೆ ಪೂರ್ತಿ ಆವು ಪನ್ಪುನ ಸಂಪ್ರದಾಯನು ಇತ್ತೆಲ್ಲ ಒರಿಪಾವಂತಿರಿ. ಪ್ರಪಂಚಡು ಅತೀ ಶ್ರೇಷ್ಠವಾಯಿನಿಂಚಿನ ಅತೀ ಶ್ರೀಮಂತವಾಯಿನಿಂಚಿನ ದೇವಸ್ಥಾನವು ಒಂದು ಪಂಡುಂದಾಂಡ ನಮ್ಮ ಏರ್ಲ ಪನ್ಮವು ತಿರುಪತಿ. ಆ ತಿರುಪತಿ ಇತ್ತನಂಚಿನ ಆದಾಯ ಸಂಪತ್ತು ಬಂಗಾರು ಪದ್ದಯಿ ನವರತ್ನಗಳು ಕಿರೀಟಗಳು ಇನಿ ಕ್ಷೇತ್ರೊಟ್ಲ ಇಜ್ಜಿ ಅವಳು ಕೊರ್ಪನ ದೇವರಿಗೂ ಕೊರ್ಪನ ನೈವೇದ್ಯ ನವರತ್ನ ಕಚ್ಚಿದ ಬಂಗಾರದ ಪಾತ್ರೆಡು ಕೊರಳಿ ಆಂಡ ವೆಂಕಟ್ರಮಣ ದೇವರು ಇಲ್ಲ ನೈವೇದ್ಯನು ಸ್ವೀಕಾರ ಮನ್ಪುನೆ ಮಣ್ಣದ ಪಾತ್ರೆಡೆ ಅವು ಕುಂಬಾರರ ಮಂತ್ರ ಮಣ್ಣದ ಪಾತ್ರೆಡೆ ಅವಡು ಆರಿಗೆ ಬಂಗಾರದವು ಆಪು ನೈಜಿ ವಾವಂಜಿ ಕ್ಷೇತ್ರಡು ನಡಪುಣಂಚಿನ ಬ್ರಹ್ಮಕಲಶ ಇನಿ ಬ್ರಹ್ಮಕಲಶ ನಿಖಿಲು ಪೂರ ಪನ್ಪೆರು ನಿಜವಾತಿತ್ತೆ ಬ್ರಹ್ಮಕಲಶ ಇಜ್ಜ ಅಂಡಿ ಅವು ವೈದಿಕ ಸಂಪ್ರದಾಯ ದುಂಬು ಇತ್ತನೆ ಕುಂಭಾಭಿಷೇಕ ದೇವರಿಗೆ ಕುಂಭಾಭಿಷೇಕ ಯಥಾರ್ಥವಾತಿತ್ತೆ ಬೆಳ್ಳಿಯ ಕಲಶ ಪಾತ್ರೆ ತಾಮ್ರದ ಕಲಶ ಪಾತ್ರೆ ಅವೇಲಕ್ಕೂ ಚಿನ್ನದ ಕಲಶ ಪಾತ್ರೆ ಎತ್ತಂಡು ಆಂಡ ದೇವರಿಗೆ ಪರಿಪೂರ್ಣವಾಯಿನಿಂಚಿನ ಅಭಿಷೇಕ ಆವೋಡುಂದಾಂಡ ಪ್ರತ್ಯೇಕವಾತು ತಂತಿರಿನಕಲು ಕುಂಬೇಶ ಕರ್ಕರಿ ಇನ್ನೊಂಜಿ ಪೂಜೆ ಮನ್ಪೇರು ಮಣ್ಣದ ಪಾತ್ರೆಡು ಐನ ಅಭಿಷೇಕ ಪೂರ್ಣ ಅಂಡ ಮಾಂತ್ರೆ ಆ ಕುಂಭಾಭಿಷೇಕ ಪೂರ್ಣ ಆವು ಒಂದು ಪನ್ಪುನಂಚಿನ ರೀತಿದ ಸಂಪ್ರದಾಯ ಇತ್ತೆಲ್ಲ ಒರಿತ್ತಿನ ಈ ಕೇರಳ ಬದಲಾವಣೆ ಆತಿಜಿ ರಡ್ನೆ ನಮಗೂ ನಾಗಾರಾಧನೆ ಉಂಡು ಇನ್ನು ನಮ್ಮ ನಾಗರ ಪಂಚಮಿ ಬಣ್ಣಗ ಆ ತಂತ್ರತರ ಭಟ್ರ ಬಣ್ಣಗ ನಮ್ಮ ದೂರ ದಾರೆ ಪಂಡ ಅಶುದ್ಧಿ ಆಯರೆ ಬಲ್ಲಿಂದು ಇನಿ ತುಳುನಾಡ ಸೀಮೆದು ಬಾರ್ಕೂರುದು ನೀಲೇಶ್ವರ ಮುಟ್ಟವುಳ್ಳಾಯಿನ ಪ್ರಧಾನ ತಂತ್ರಿಗಳು ಏರೆಂದು ಪಂಡನಾಡ ನೀಲೇಶ್ವರ 60 ತಂತ್ರಿಗಳು ಆ ತಂತ್ರಿನಾಡೆಗೆ ಪೊತ್ತು ನಿಖಲೊಂಜಿ ನಾಗಬನತ ಪ್ರತಿಷ್ಠೆ ಆವಡುಂದಾಂಡ ಆ ತಂತ್ರಿಗಳು ಸುರೂಕ್ ಪನ್ಪನ ಯಾನು ಆ ಮಣ್ಣಿಗೆ ಕಾರದಿ ಒಡಂಡ ನಾಗಬನಕ್ಕೂ ಕಾರದಿ ಒಡಂಡ ಕುಲಾಲ ಮಾರು ಎಂದಾಯಂಗಿಲು ಅವರಿಗೆ ಕೊತ್ಯಾಲೆ ഞാനാട പോവുന്നു പണിപ്പേര് ഇത്തല തന്ത്രികളു എന്നുവെച്ചാൽ പണ്ട ഒഞ്ചി നാഗബനത്ത ജീർണോദ്ധാര ആവോടൊന്ന് ഇത്തിനാണ്ട അയക്ക് സുരൂಕು ಪಿಕ್ಕಾಸ್ ಪಾಡುನ ಅಧಿಕಾರ ಉಳ್ಳೇನೆ ನಮ ಮೂಲ್ಯನಕ್ಲೆಗೆ ಮಾಂತ್ರೆ ವೈದಿಕ ಸಂಪ್ರದಾಯ ಬುಕ್ಕ ಬತ್ತನೆ ಅತ್ತಿ ಇತ್ತಿ ಆಲ ಅಶ್ವತ್ಥ ಅಂದ ಪನ್ಪುನಂಚಿನ ಶ್ರೇಷ್ಠವಾಯಿನಿಂಚಿನ 4 ದೇವವೃಕ್ಷಗಳು ಈ ದೇವವೃಕ್ಷಗಳೇನೆ ಅಶ್ವತ್ಥ ಮರಕ್ಕೆ ಉಪನಯನ ಆತು అయిన ಗೆಲ್ಲು ಕಡ್ಪುಣ್ಲ అయిన ಇರ ಕಡ್ಪುಣ್ಲ ಇತ್ತೆಲ್ಲ ಕಡ್ಪೇರು ದುಂಬಿತ್ತಿನ ಸಂಪ್ರದಾಯ ಅವು ಮೂಲ್ಯನಕಲಿಗೆ ಮಾಂತ್ರೆ ದೇವಸ್ಥಾನಗೂ ಉತ್ಸವಗೂ ಜಾತ್ರೆ ಅಣಗ ಉತ್ಸವಾಂಗನಟು ಅಷ್ಟದಿಕ್ಪಾಲಕ ಬಲಿಯಿಂದ ಪನ್ಪನ ರೀತಿ ನಿಮಗೆ ತೂತಿಪ್ಪಾರು ತಂತ್ರಿಗಳು ಒಂಜಿ ಬಟ್ಟಿಡಿ ರೀತಿ ಚಪ್ಪುನು ಪೂರ ತಯಾರು ಮನ್ಪುಡು ಒಂಜಿ ಅರ್ಚನೆ ಮನ್ಪುಣೆ ಅವು ಪೂರ್ವಟು ಇತ್ತಿದ ಚಪ್ಪ ಒಂದಿತ್ತನ ಇತ್ತೆ ಕುಂಟಂಗೇರಿದ ಚಪ್ಪು ಮನ್ಪುರಿ ಹೆಚ್ಚಿನ ದೇವಸ್ಥಾನಗಳೆಲ್ಲ ಉತ್ಸವ ಬಲಿಕ್ ದಿಕ್ಪಾಲಕ ಬಲಿಕ್ ಆವಡಾಯಿನಂಚಿನ ಚಪ್ಪುನು ತಯಾರು ಮಾನ್ಪುನಕ್ಲು ಏರಿ ಪಂಡನಾಡ ಮೂಲ್ಯನಕ್ಲು ಉತ್ಸವ ತೈನ ದೆಪ್ಪುನ ಅಧಿಕಾರ ಉಳ್ಳ ಮೂಲ್ಯನಕ್ಲ ಅವು ಧರ್ಮಸ್ಥಳಡು ಇತ್ತೆಲ್ಲ ನಡತೊಂದುಂಡು ಬಂದೋಳು ಇತ್ತೆಲ್ಲ ನಡತೊಂದುಂಡು ದೇವಸ್ಥಾನ ಸಂಬಂಧವಾದ ರಥೋತ್ಸವ ಇತ್ತಿನ ನಾಡ ಕೆಲವು ಕಡೆ ಮಲೆಕುಡಿಯನಕ್ಲಿಪ್ಪರು ಕೆಲವು ಬೇತ ಸಮುದಾಯ ತಿಕ್ಕಿಪ್ಪರು ಆಡ ರಥೋತ್ಸವದ ಕಾಲಘಟ್ಟದ ಆ ರಥಕ್ಕೂ ಕಟ್ಟು ನಂಚಿನ ನಂದುವೇರಿಗೆ ಉಂಡು ಪಂಡನಾಡ ಅವು ಮೂಲ್ಯನಕಲಿಗೆ ತಲಪ್ಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಇತ್ತೆಲ ಸಂಪ್ರದಾಯ ನಡತೊಂದುಂಡು ಅವೇ ಲೆಕ್ಕನೆ ದಂಡಿಗೆ ದೆಪ್ಪುನ ದೈವಗುಲ ರಾಜ ಉಳ್ಳಾಲಕ್ಕೆ ದಂಡಿಗೆ ಪತ್ತು ನಂಚಿನ ಆ ಚಾಕ್ರಿ ಸೇವೆ ಏರಿಗೆ ಕೆಂಡ
ಅವಲ ಮೂಲ್ಯನಕಲಿಗೆ ಪಡುಮಲ ಕ್ಷೇತ್ರದ ಉಳ್ಳಾಕುಳ ತಿಪ್ಪು ಬೆಟ್ಟಂಬಾಡಿದ ಉಳ್ಳಾಕುಳ ತಿಪ್ಪು ಅವ್ವೇಲಕೊನೆ ಮಲ್ಲಿಗೆ ಕಟ್ಟೆದ ತಲಪಾಡಿದ ಉಳ್ಳಾಕುಲ ಮಲ್ರಾಯಿ ಧೂಮಾವತಿನ ದಂಡಿಗೆ ಪತ್ತು ನಂಚಿನ ಸೇವಾ ಕೈಕರೇರೆ ಪಂಡ ಇತ್ತೆಲ ಮೂಲ್ಯನಕಲಿಗೆ ದಾಯ ಒಂಜಿ ಬ್ರಾಣ ಜಾತಿದಾಕಲ ಇಲ್ಲಾಡ್ದವಲ ಏರೆಗಿಲ ಪೋಯರ ಬಲ್ಲಿ ಅಕ್ಕಲ ದೇವರ ಕೋಣೆ ತೊಲ ಇಲ್ಲ ಪೋಪುನ ಅಧಿಕಾರ ಉಲ್ಲಾಯಿನ ಏರೆ ಕಂಡ ಮೂಲ್ಯನಕಲಿಗೆ ಮಾಂತ್ರೆ ದುಂಬುದ ಪ್ರಾಣೇರ್ನಕಲೆ ಬಾಕಿತ್ತನಕಲ ನೀರೆಲ್ಲಿ ತೋಜ್ಜರ ಬಲ್ಲಿ ಅಕ್ಕಲ ದೇವರ ಕೋಣದ ಉಲಾಯಿ ಪೋಪುನಂಚಿನ ಅಧಿಕಾರ ಉಲ್ಲಾಯಿನ ಏರಿ ಪಂಡಂದಾಂಡ ಅವು ಮೂಲ್ಯನಕಲಿಗೆ ಮಾಂತ್ರಿ ಇನ್ನಿನ ನಮ್ಮ ಕ್ಷೇತ್ರದ ತೂಪ ಮೂಲ್ಯನಕಲ ವೃತ್ತಿ ಕುಂಬಾರಿಕೆ ಮಾಂತ್ರೆ ಎತ್ತಿ ಬೇತೆಲ ಉಪವೃತ್ತಿಗಳುಂಡು ನಮ್ಮ ಓಡ ಒಚ್ಚುನ ಆ ಕುಲ ವೃತ್ತಿಲ ನಮಕು ಕಥೆ ಚರಿತ್ರೆ ಬರ್ಪುಂಡು ಮಾಂತ್ರ ಎತ್ತ ಮೂಲ್ಯನಕಲ ಮಣ್ಣನ್ನು ಮೆಲ್ತಿದ್ದು ಒಂಜಿ ಗೋಡೆ ದಿಯರ ಬಂಡ ದೀನಂದಾಂಡ ನನ್ನ ಇತ್ಯದ JCB ಬಿಡ್ಲೆ ಒಂಜಿ ಆನೆ ಬತ್ತಲ ಇನ್ನು ಪೊಡಿ ಮಾನ್ಪೆರೆ ಬಲ್ಲಿ ಇಂದು ಪನ್ಪುಣಂಚಿನ ರೀತಿದ ಗೋಡೆ ದಿಪ್ಪುನ ಚಾಣಾಕ್ಷತೆ ಇತ್ತನ ಏರಿ ಪಂಡ ಅವು ಮೂಲ್ಯನಕಲಿಗೆ ತುಳುನಾಡದ ಅಟಿ ಅಗರಣೆ ಮನ್ಪುಣ ಅಡಿಗೆ ಮನ್ಪುನಂಚಿನ ಆ ಒಂಜಿ ನಳಪಾಕದ ಕೈ ರುಚಿ ಏರಿಗಿಂದು ಪಂಡನಾಂಡ ಅವುಲ ಮೂಲ್ಯನಕಲಿಗೆ ದಾಯ ಪಂಡ ಹೆಚ್ಚಿನ ಕಾಡೆಟ್ಲ ನಿಖಿಲ ತೂಲೆ ಒಂಜಿ ದೇವಸ್ಥಾನಡು ಜಾತ್ರೆತ ದುಂಬೋ ಇಜ್ಜನ ಸೋಣತ ಧರ್ಮದ ತಿಂಗಳುಡ ಅನ್ನದಾನ ನಡಪುನಗ ಕೊಪ್ಪರಿಗೆ ಏರಾವುನೆ ಎಂದು ಪನಪುನ ವಿಷಯ ಉಂಡು ದಿಕ್ಕಿಲಿಡು ಆ ಕೊಪ್ಪರಿಗೆ ಏರಾವುನಂಚಿನ ಪೂರ್ಣ ಅಧಿಕಾರ ಮೂಲ್ಯನಕಲಿಗೆ ಬಿಡ್ತು ಬೇತೆರೆಗಲೆದ್ದಿ ಸಾಧಾರಣ ಪೊಡಿಪ್ಪಳ ಭಗವತಿ ಕ್ಷೇತ್ರದ ಕುಂಬಡಾಜ ಬೀಡು ಪನ್ಪುಡ ಮಲ್ಲ ತರವಾಡು ನಡಪಣ ನಡಾವಲಿಟ್ಟು ಇತ್ತೆಲ ಸೇವಾ ಕೈಕರ್ಯನು ನೇರಪಾಡಿದ ಮೂಲ್ಯ ವರ್ಗದಕಲು ಮಂತೊಂದುಲ್ಲೆರಿ ಪಂಡಂದಾಂಡ ನಮ್ಮನ ಹಿನ್ನೆಲೆ ಏತಿ ಎಂದು ಪನ್ಪುನಂಚಿನ ವಿಷಯ ನಮ್ಮ ತೆರೆಯೋಡಾತು ಬರ್ಪುಂಡು ಮಾತ್ರ ರಾಜ ಮನೆತನದಗಳಿಗೆ ನಂಬಿಕೆ ತಕಲಿಯೇರಿ ವಿಶ್ವಾಸಾರ್ಹ ವ್ಯಕ್ತಿಗಳು ಏರಿ ಕಂಡ ನಮ್ಮ ಕುಲಾಲ ಸಮಾಜ ತಕಲಿಂದು ಪನ್ಪುನಂಚಿನ ವಿಷಯ ಉಂಡು ಐಕ್ಯಲ ಪೈವಳಿಗೆ ಅರಸಬಳ್ಳ ಮನೆತನದ ಚಾವಡಿಟಿ ಮಣಿಯಾನ ಸ್ಥಾನ ಪಂಡ ಕಾರ್ಯಸ್ಥ ಸ್ಥಾನ ಮನ್ಪುನಂಚಿನ ಚಾಕ್ರಿ ದ್ವೇ ಈ ಯತೀಶಿಲ ಈ ತೇಜಕುಮಾರ್ನ ಕುಟುಂಬ ಪರಂತಕಲು ಇತ್ತೆಲ ಮಣಿಯಾನ ಸ್ಥಾನವನ್ನು ಮಾತೊಂದುಲೆರಾಕಲ ಹಿರಿಯಾಕಲು ಇನ್ನಿಪ್ಪ ಅಲ್ಪದ ವಾ ಕಾರ್ಯ ಆವಡನೆಲ್ಲ ಅರಸುಗಳು ಸೂಚನೆ ಕೊರ್ಪುನೆ ಮೂಲ್ಯನಕಲಿಗೆ ಪ್ರಧಾನವಾಯಿನಿಂಚಿನ ಆಚಾರ ಅನುಷ್ಠಾನದ ರೀತಿ ಪೋಣಗ ಮೂಲ್ಯಣ್ಣ ಮೂಲ್ಯಾದಿಕೆ ಮೂಲ್ಯ ಅವು ಜಾತಿ ಸೂಚಕನೋ ವೃತ್ತಿ ಸೂಚಕನೋ ಧರ್ಮ ಸೂಚಕನ ಮಂಡ ಜಾತಿಗೆ ಜಾತಿ ಸೂಚಕ ವೃತ್ತಿಗೆ ವೃತ್ತಿ ಸೂಚಕ ಧರ್ಮಗೂ ಧರ್ಮ ಸೂಚಕ ಎಂಚ ಧರ್ಮದ ಪಂಡಂದಾಂಡ ಮೂಲ್ಯಣ್ಣೆ ಒಂಜಿ ದೈವತ ಪ್ರಧಾನವಾಯಿನೆಂಚಿನ ಒಂಜಿ ಆಚಾರ ಅನುಷ್ಠಾನವನ್ನು ಕಲಸ ಮೀರಿತ್ತು ಆಯ ಬಳೆ ಪಾಡುತ್ತೆ ಅನುಷ್ಠಾನ ಮನ್ಪುಂಡಂದಾಂಡ ಆಯ್ಗೆ ಮೂಲ್ಯಣ್ಣ ಅಂದ ಲೆಪ್ಪುವೆರಿ ದೈವಗಳು ಕೇನುಣೆ ಎನ ಮೂಲ್ಯರೇ ಎಂಚಾಂಡು ಎಂದು ಕೇನುಣೆ ಒಬ್ಬಜಿ ಮೂಲ್ಯತ ಶ್ರೇಷ್ಠದಂತೆ ಉಳ್ಳಾರದ ಧರ್ಮರಸು ಅಪದಾರ ಗಾಣಿಗ ದೇವು ಮೂಲ್ಯಣ್ಣೆ ಆರ್ನ ಪುದರು ಗಾಣಿಗೆ ಅಣ್ಣ ಲೆಪ್ಪುನೆ ಮೂಲ್ಯಣ್ಣೆ ಎಂದು ಮಾಂತ್ರತೆ ಏತೋ ಆಚಾರ ಅನುಷ್ಠಾನದ ಬಳೆದ ವಿಷಯ ನಾವು ಮೂಲ್ಯನಕಲೆಗೆ ಉಂಡು ಪ್ರಧಾನವಾಯಿನಿಂಚಿನ ಕುತ್ತಾರು ಕೊರಗಜ್ಜನ ಮೂಲಕ್ಷೇತ್ರವಾಯಿನಿಂಚಿನ ಪಂಜಂದಾಯದ ಆ ಆಚಾರ ಅನುಷ್ಠಾನ ನಮ್ಮ ಬಾಲಣ್ಣ ಅಂದು ಪನ್ಪುನ ಮೂಲ್ಯಣ್ಣಗ ಅನ್ನುತ್ತಾನೆ ಅವು ನಮ್ಮ ಶ್ರೇಷ್ಠತೆ ಪೈವಳಿಗೆದ ಕಂಬಾರು ದೇಶದ ಜಟಾಧಾರಿ ದೈವದ ಆಚಾರ ಅನುಷ್ಠಾನದ ಬಳೆಯೇರಿಕೆಂಡ ಮೂಲ್ಯನಕಲಿಗೆ ಪೇರೂರು ದುಗ್ಗರಾಯದ ದೈವದ ಬಳೆಯೇರಿಕೆಂಡ ಅವು ಮೂಲ್ಯನಕಲಿಗೆ ಪೆರುವಾಯಿತ ಪಂಜುಲಿದ ಬಳೆಯೇರಿಕೆಂಡ ಅವು ಮೂಲ್ಯನಕಲಿಗೆ ಕಲ್ಲುಟ್ಟಿನ ಕಥೆ ಚರಿತ್ರೆ ಬತ್ತದ ನನಗೆ ನಮಕು ಓಡದ ಕುಂಜಿ ಮೂಲ್ಯ ಆತಿಪ್ಪು ಸಜಿಪ ನಾಲ್ಕೈಯಲಿದ ಗುಡ್ಡೆ ಮೂಲ್ಯ ಆತಿಪ್ಪು ಪಣಲು ಮೇಲಿಡ ಆರಾಧನೆ ಮನ್ಪುಂಚಿನ ವಿಷಯ ಇರ್ಪಂಡ ಅವು ನಮ್ಮ ಮೂಲ್ಯನಕಲಿ ಪುತ್ತಾರು ಕೊರಗಜ್ಜನ ದೇವಸ್ಥಾನಗೂ ಇತ್ತೆಲ ಅಟಿಯಾಗಿಲಿ ಬರ್ಪಣೆ ಏರ್ಪಡ್ದು ಪಂಡ ಒಂಜಿ ಮೂಲ್ಯನಕಲ ಇಲ್ಲಾಡ್ದಾಂಡ ಅಟಿಯಾಗಿಲಿ ಬರ್ಪಣೆ ಬೇತಿದ್ದ ಜನ ಒಲ್ತುಲ ದೈವ ಸ್ವೀಕಾರ ಮನ್ಪುಜಿ ಈತಿ ಕಥೆ ಚರಿತ್ರೆ ಈತನಂಚಿನ ದೈವಾರಾಧನೆ ಈತನಂಚಿನ ನಮ್ಮ ದೈವ ಮೂಲಾದಿಗೆ ಪೂಜಾರಿಗೆ ಅವು ಪೂರ ಬೋಡನ ಮುಕ್ಕು ಪನ್ಪನ ರೀತಿತ ಒಂಜಿ ಹೀನಾಯತ ಸ್ಥಿತಿ ಅವು ನಮ್ಮನ ಪರಂಪರೆ ಕುಟುಂಬಕ್ಕೆ ಇತ್ತಿನದಾಂಡ ಆ ಜಾಗೆ ಬುಗ ಕುಟುಂಬದ ಜೋಕುಲೆಗೆ ಪೋಂಡು ಚಾಕ್ರಿಲಾಕ್ಲೆ ಪೋಂಡು ನಮಕು ಕುಟುಂಬವು ಕೈತತ್ತದು ಪೋಯಿ ನಿಂಚಿನ ರೀತಿ ನಡಪ ಅಂದುಂಡು ಅವಾಗ ಅಂಚಿನ ಒಂಜಿ ಆಚಾರ ಅನುಷ್ಠಾನದ ಭಾಗ ಉಂಡು ನಾಂಡ ಐ ನಮ್ಮ ತೆರಿಯನೊಡು ಒರಿತ್ತನೊಡು ಪನ್ಪಣಂಚಿನ ರೀತಿನ ಯಾನು ದುಂಬಾದು ಪಂಡೊಂದುಲೆ ಬಂದುಲೆ ಮೂಲ್ಯನ ಶ್ರೇಷ್ಠತೆ ಎಂಚಿನ ಅಂದು ಪನ್ಪಣಂಚಿನ ವಿಷಯ ರಡ್ನೆ ನಮ್ಮನ ಮಹೇಶತ್ತಿ ಮೂಲೆ ಪನ್ಪುನಾರು ಎಡ್ಡೆ ಒಂಜಿ ವಿಶೇಷವಾಯಿನಿಂಚಿನ ಸಂಶೋಧನೆ ಮಂತೊಂದುಲ್ಲೇರಿ ಅಟಿ ವಿಷಯನ ಕಾಲ್ಯಾದನ ಪದ್ನಾಜಿ ಬರಿಯಿಂದ ಪನ್ಪುಣ ಮೂಲ್ಯನಕ್ಲೆ ಕೆಲವು ದಿಕ್ಕಡು ದೈವ ಲೆಪ್ಪಣೆ ಪದ್ನಾಜಿ ಮೂಲ್ಯರೇನು ಅಜಿಪ್ಪತ್ತಾಜಿ ಬಳಿಗಳುಂಡು ಟೋಟಲ್ ಉಪಬಳಿಗಳು 14 ಹತ್ತಂದ್ರೆ 22 ಮುಟ್ಟಾರು ಕ್ಷೇತ್ರಗಳಿಗೆ ಪೋತಿರು ಇಂಚಿನ ಬರಿಟ್ಟಿ ಅಂಚೆ ಉಂಡು ಪಂಡ ಪೂರ್ವದ ನಿಗಲೆಡು ತೂನಗೆತ್ತೆ ಕೋಟ್ಯನ್ ಸಾಲ್ಯನ್ ಅಂಚದಾಲ ಇಜ್ಜಂಡು ದುಂಬು ಬಂಗರನ್ನಾಯ ಸಾಲನ್ನಾಯ ಉಪ್ಪಣ್ಣಾಯ
ಕಳಮರನ್ನಾಯ ಅಣ್ಣ ಆಯ ಅಂದಿತ್ತಂಡು ಬುಕ್ಕ ಅವು ಅಣ್ಣ ಅಂದಾಂಡು ಬಂಗೇರಣ್ಣ ಸಾಲ್ಯಣ್ಣ ಉಪ್ಪಣ್ಣ ಇತ್ತೆ ಪೋತು ಎನ್ ಸೇರಂಡೈಕಿ ಸಾಲ್ಯನ್ ಕೋಟ್ಯನ್ ಶ್ರೀಯನ್ ಪುಲ್ಯಟನ್ ಪೂರ ಎನ್ ಸೇರ್ನು ಮಲಯಾಳ ತೆರಿತಿರಿ ಅಂಚಿನ ಪದ್ಧತಿನ ನಮ್ಕು ಅಳಿಯಕಟ್ಟು ಸಂಪ್ರದಾಯ ಅಂದಲ್ಲ ನಮ್ಮನ ಪ್ರತಿಯೊಂದು ಬರಿಕಿಲ ಸಪ್ತಋಷಿ ಗೋತ್ರ ಉಂಡು ಮೂಲಡಿತ್ತಿನಂಚಿನ ಐಕೆ ಬೊಡೈನಂಚಿನ ದಾಖಲೆ ಉಳ್ಳೈಕ ನಮ್ಮಟ್ಟ ಉಂಡು ಅಪ್ಪ ನಮ್ಮ ಆ ಸಂಸ್ಕೃತಿ ಮೂಲ್ಯಾಧಿಗತ ಸಂಸ್ಕೃತಿ ಒರಿಯೋಡು ನಾಂಡ ಮೂಲ್ಯಾಧಿಗತ ಮೂಲ ಎಂಚಿನ ಪನ್ಪುನ ರೀತಿ ಇನಿ ಎಂಚ ಇತ್ತಂಡು ಇಂಚತ್ತ ಆವಡಾಯಿನೇ ಇಂಚನೇ ಆವಡು ನೆಂಕು ಗೋಪಾಲಕೃಷ್ಣಗೆ ಪಂಡಿಯರ ಬಲ್ಲಿ ದಾನಂಡ ಕೆಲವು ವಿಷಯಗಳೇನು ಪಂಡ ಕೈಪ್ಯಾವು ಆಯ ಬದ್ಯಡ್ಕಾರ್ದು ಬತ್ತದ ಮೂಲ ಎಂಕರಡ ಎಂಚಿನ ಪಣ ಆಯನ ಓಬಿರಾಯನ ಕಾಲವನ್ನು ಇತ್ತ ಪಂಡ ನಾವು ನಡಪ್ಪ ಇತ್ತ ಯುಗ ಫ್ಯಾಷನ್ ಓಡೆಗೆ ಎತ್ತಿನ ಒಂಜಿ ಕ್ಷಣಟ್ಟು ಮೊಬೈಲ್ ಒತ್ತುಂದಾಂಡ ದುಂಬು ಗುರುಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಎತ್ತಿನಿತ್ತೆ ಗುರುದೇವ ಇದು ಗುರು ಗೂಗುಲೇ ನಮಃ ಆತಂಡು ಇಂಚಿನ ಕಾಲಘಟ್ಟಡು ಮೇಮಲ್ಲ ಭಾಷಣ ಮಂತಂದು ಆಯರ ಇಪ್ಪೊಂದಾಂಡ್ಲ ಕೆಲವು ಬದಲಾವಣೆಗಳು ಬೋಡು ಆಂಡ ಪೂರ್ಣ ಮೂಲತತ್ವಗೂ ಬದಲಾವಣೆಗಳು ಪನಿ ಆಂಡ ನನ್ನತ್ತ ಜೋಕುಲು ಎಂಚ ಪೋವೇರು ಆ ರೀತಿಗೆ ಅವು ಪೋವು ಇನ್ನು ನಮ್ಮ ಪುಟ್ಟುಬರ್ಬ ಮನ್ಪುವ ಮಾತೃ ಸಂಪ್ರದಾಯದ ಪುಟ್ಟುಬರ್ಬ ನಮ್ಮ ಮನ್ಪುವ ಪುಟ್ಟುಬರ್ಬಡು ಹೆಚ್ಚಿನಾಗಲಿ ಎಂಚ ಮನ್ಪೇರ ಕ್ಯಾಂಡ್ಲು ತೆಕ್ಕಾತು ಉರಿತ್ತಿದು ತೆಕ್ಕಾವೇರು ಬಂದುಲೆ ನಮ್ಮನ ಹಿಂದೂ ಸಂಸ್ಕೃತಿ ದೀಪ ತುಡರು ಅರ್ಲಾವನ ಸಂಸ್ಕೃತಿ ಅತ್ತಂದೆ ತೆಕ್ಕಾವನ ಸಂಸ್ಕೃತಿ ಇಜ್ಜಿ ತೆಕ್ಕಾವನ ಸಂಸ್ಕೃತಿ ಅವು ಕ್ರಿಶ್ಚಿಯನ್ ಸಂಸ್ಕೃತಿ ಕೇಕ್ ಅಂತ ಪನ್ಪು ನಾವು ಇಜ್ಜೇ ಇಜ್ಜಿ ಕೇಕ್ ಓಡೆಗೆ ಎತ್ತುತ್ತಿನ ಮೊನ್ನೆ ಕೆಲವು ದಿಕ್ಕಡು ಸ್ಪೀಚ್ ಮಂತ್ರ ಕೆಲವು ವೈರಲ್ ಆತಂಡೆ ಮನುಷ್ಯನ ಕೇಕ್ ಓಡೆಗೆ ಎತ್ತುತ್ತಂಡೆ ಪುಟ್ಟಿ ಬರ್ಬಗು ಕೇಕ್ ಮನ್ಪಲೆ ತಿನ್ನೆ ಎಂಗೇಜ್ಮೆಂಟ್ಗೆ ಕೇಕ್ ಮದ್ಮೆದಾನಿ ಕೇಕ್ ಮಾಮಿ ಸೂಕೆಗೆ ಕೇಕ್ ಬಂಜಿನಾಳ ಬಯಕೆದಾನಿ ಕೇಕ್ ಇದು ಪೂರ ನಮ್ಮ ಹಿರಿಯಾಕಲ ಪದ್ಧತಿ ಪುಟ್ಟು ಬರ್ಬ ಸರಿ ನನ ಓಡೆಗೆ ಎತ್ತುನು ಗೊಂತುಂಡೆ ಸೈತ್ನಾನಿ ಪುಣನಿ ಮೀಪಾತ್ ಆಯಗೆ ಕುಂಟು ಪೂರ ಪಾಡ್ತು ಅಲಂಕಾರ ಪಾಡ್ತು ఆయన ಕೈಟೊಂಜಿ ಬೀಸತ್ತಿನ ಕೊರ್ತು ಕೇಕ್ ತುಂಡು ಮಾಡ್ತದೆ ఆయన ಬಾಯಿಗೆ ಜಿಂತಾದು ಬುಕ್ಕ ಕಾಟಗೂ ಕೊಂಡು ಪಣಂಚಿನ ಸಂಪ್ರದಾಯ ನನ್ನ ಬತ್ತಲ ನಿಕ್ಕಿಲ ಮೌನ ಆತುಕೊಳ್ಳಾತು ಬರುವಾತು ಅಪ್ಪಗ ನಮಕ್ಕೂ ಅವು ನಮ್ಮನ ಹಿರಿಯಾಕಲ ಎಂಚರ್ ಪಂಡ ದೀಪ ಪೊತ್ತಾತು ನಮ್ಮನ ಆರಾಧನೆ ಪ್ರಧಾನವಾದ ಇಪ್ಪುನ ವಿಷಯ ಅವು ಪಂಡಂದಾಂಡ ಬಜಿಲು ಪುರಿ ಬೆಲ್ಲ ಪರಂದು ಅದೇ ಒಂಜಿ ಬಜಿಲಿ ಪರಂದು ಬೊಲ್ಲ ಪಂಚಗಜ್ಜಾಯಾತಿ ಮಿಕ್ಷಣ ಮಾಡ್ತದೆ ದೇವರನೆದುರು ದೀಪ ಪೊತ್ತಾದ ಆ ಬಾಲೆಗೆ ನಿನ್ನ ಜೀವನ ಎಡ್ಡೆ ಅವಡನ್ನು ಏ ತಮ್ಮೆ ಪನ್ಪೇರಿ ಮದಿಮೆದಾನಿ ಒಡೆಗೆತ್ತುತ್ತೀನಿ ಮದಿಮೆದಾನಿತ್ತು ನಮ್ಮನ ಸಂಪ್ರದಾಯ ಒಡೆಗೆತ್ತುತ್ತಂಡಿ ಪೂರ್ವತ ನಿಶ್ಚಯದ ಕಟ್ಟಿಪ್ಪಡು ಅವಳ ನಮಕಿತ್ತು ನಿಶ್ಚಯ ಮಲ್ಲ ವಿಷಯ ಆತಜಿ ಸಾಧಾರಣ ಮದಿಮೆತ ಸಂಪ್ರದಾಯ ಓಡಿಗೆ ಎತ್ತಿಂದು ಕಂಡ ನಮ್ಮ ಅಳಿಯ ಕಟ್ಟು ತಕಲು ನಮ್ಮ ಮಾತೃ ಸಂಸ್ಕೃತಿ ತಕಲು ನಮನ ಪಣ್ಣು ಮದ್ಮೆಯಾಂತ ಕೊಂದಲ ನಮನ ಕುಟುಂಬಟೆ ನಮನ ಬರಿಟ್ಟೆ ನಮನ ತರವಾಡಿಟೆ ಒರಿಪ್ಪಲು ಆಲು ಖಂಡನಿನ ಕುಟುಂಬಟ ಆಪೂಜಿ ಅಪ್ಪ ನಮಗೆ ಕೆಂಚ ಮದ್ಮೆ ನಂಕು ಪಂಚಭೂತಗಳಿಗೆ ಸಾಕ್ಷಿಯಾಯಿ ನಂಚಿನ ಧಾರೆ ಏರಾವುನ ಮದ್ಮೆ ಅಗ್ನಿ ಸಾಕ್ಷಿಯಾತಿತ್ತನ ಮದ್ಮೆ ನಮ್ಮ ಕತ್ತು ಅಗ್ನಿಯಾತ್ ಸಾಕ್ಷಿಯಾತ್ ಮದ್ಮೆ ಇತ್ತನ ಕೊಟ್ಟ ಹೆಣ್ಣು ಕುಲದಿಂದ ಹೊರಕ್ಕೆ ಅಲ್ಲ ಬರೀ ಬಿಡ್ತು ಖಂಡನಿನ ಕುಟುಂಬಟು ಏರು ಆಪೋಪೇರ ಅಕ್ಕಲಿಗೆ ಮಾಂತ್ರೆ ಅಗ್ನಿ ಸಾಕ್ಷಿಯಾತ್ ಮದ್ಮೆ ನಮಕ್ಕೂ ಆಣನ ಸಮ್ಮಲೆಲ್ಲ ಪೊಣ್ಣನ ಸಮ್ಮಲೆಲ್ಲ ದಾರೇನು ಬಂದ್ಪುಣೆ ಇಲ್ಲಿ ಕೇಂಡಿ ತಿಪ್ಪಾರ ಹಿರಿಯಾಕ್ಲು ಅಕ್ಕ ದಕ್ಕಲ ಪಕ್ಕ ದಕ್ಕಲ ನಾಳೂರ ಬಿನ್ನೆರ್ಲ ಅದ್ವೆರ್ಲ ಪೊದ್ದೆರ್ಲ ಮದ್ಮಾಯ ಮದ್ಮಾಲಾಗ ದಾರೆ ಏರಪ್ಪ ಅನ್ಪೇರೆ ಅಂತ ಬಣ್ಣಕ ಸಬೆಟ್ಟು ಆನ್ಪೇರೆ ಅಂದಿತ್ತಿನ ಕೇಳೊಂದಿತ್ತನ ಹಿರಿಯಾಕ್ಲು ಇಜ್ಜರ ಇತ್ತೆ ಇಜ್ಜಿ ಅಂಚೆನಿತ್ತಿದ ಮಾಂಗಲ್ಯಂ ತಂತುನೇನ ಮಮ ಜೀವನ ಹೇತುನ ಭಟ್ರು ಬನ್ಪುಣೆ ಮಾಂಗಲ್ಯ ಕಟ್ಟಬೇ ಎನ್ನ ಜೀವನಗೂ ಇಬಲ್ಲ ಅಂದು ಭಟ್ರು ಮಂತ್ರ ಬನ್ಪುಣೆ ಬೋರ್ಚಿ ಇದತ್ತೆ ಮದ್ಮೆ ಆವಡು ಅಂಡ ಆಡಂಬರ ಆವಡು ಬಜಿ ಇಂಚನೆ ದಾರ ಮೈತಿದಂದು ಮಂತಂದಾಂಡ ಇಂಚ ಆಡಂಬರ ಅವಡೈಕ್ ಪೋಡದು ಭಟ್ರಲ್ಲ ಯಾನ ಪನ್ಪೆ ನಿಕ್ಕಿಲು ಹೋಮ ಮಂತದ ಮದ್ಮೆ ಆಂಡಂಡ ಆ ಹೋಮ ಒಂದು ನಿಕ್ಲಿಗೆ ಗುಂತುಂಡ ಇನಿ ಮುಟ್ಟ ನಿಕ್ಲ ಹೋಮ ತಪ್ಪುದರ ಪಲ್ಲೆಗೆ ನಿಕ್ಲಿ ಭಟ್ರೇನಲ್ಲಿ ಎಪ್ಪೋರು ಮೂಳು ಬೊಕ್ಕೊಂಜುಂಡು ಈ ಸ್ಟ್ಯಾಂಡರ್ಡ್ ಹೋಮ ಮನ್ಪುನ ಕ್ರಮ ಉಂಡತ್ತೆ ನಿಕ್ಲಿದಕ್ಕೆ ಭಟ್ರನ ಇಲ್ಲಲು ಸ್ಟ್ಯಾಂಡರ್ಡ್ ಹೋಮ ಮನ್ಪಾಡು ವೈದಿಕ ಸಂಪ್ರದಾಯ ಸ್ಟ್ಯಾಂಡರ್ಡ್ ಹೋಮ ಮನ್ಪುನೆ ಮಾಟ ಮಾರಣ ಛಿದ್ರದೋಷ ಕಳೆಯರೆ ಮಂತ್ರೆ ಭೂಸ್ಪರ್ಶ ಆವಡು ಪೊಯ್ಯಾದು ಭೂಸ್ಪರ್ಶ ಆಡ ಮಾತ್ರ ಹಿಂದೂ ಸಂಸ್ಕೃತ ಶ್ರೇಷ್ಠ ಹೋಮಗಳು ಮಾಟ ಮಾರಣದ ವಿಷಯ ಕರ್ಬದ ಸ್ಟ್ಯಾಂಡ್ ಪೊಣ್ಣೆದ ಎಣ್ಣೆ ಕರ್ಬದ ದೀಪ ಅಂಚಿನೇನು ನಮ್ಮ ಮದ್ಮಲೆ ಕಾಣಕ ಕೊರಡ ಅವಾಗ ವಾವ್ ಹೋಮ ಹೋಮ ಒವ್ವಂಜಿ ಭಟ್ರು ಹೋಮ ಮನ್ಪೇರಿ ಪೂಜೆ ಮನ್ಪೇರಿ ಬೊಕ್ಕ ಮದ್ಮಲೆಟ್ಲ ಪುರಿ ಪೂರ ಮನ್ ಪಾಡ್ಪಾಯರು ಐಕಿ ಲಾಜ ಹೋಮ ಅಂತ ಪನ್ಪುಣೆ ಪುದರ್ಗೆ ಏರಾಣಕ್ಕೆ ಅಂತ ಲಾಜ ಹೋಮ ಅಂತ ಪನ್ಪುಣೆ ಆ ಲಾಜ ಹೋಮ ಅಂದು ಪನ್ಪುಣದಾಂಡ ಒಂದು ಪನ್ಪುಣವು ಐಟ್ ಮೂಜಿ ಸಂಪ್ರದಾಯ ಸಂಕಲ್ಪ ಮನ್ಪೇರು ಭಟ್ರನಗಳು ಅರಿಯಮಣ
ಭೂಷಣ ವರುಣ ಪನ್ಪನ ಮೂಜಿ ದೇವತೆಗಳನ್ನು ಸಾಕ್ಷಿ ಆತುಂತದು. ಸೋಮ ಗಂಧರ್ವ ವರುಣ ಪನ್ಪನಂಚಿನ ಮೂಜಿ ದೇವತೆಗಳಿಗಾಂಡು ಆ ಮದ್ಮಾಲು ಪೊರಿಪಾಡುನೆ ಹೌದಾಯೇ. ಈ ಮೂಜಿ ದೇವತೆಗಳು ಈ ಪೊಣ್ಣನ ಬಾಳನಿ ಇನೆ ಮುಟ್ಟ ಸಂರಕ್ಷಣೆ ಮಂತೊಂದು ಇತ್ತೇರಿ ಪನ್ಪುಣಂಚನ ರೀತಿಟ್ಟು ನನಗೆ ಆಣಗ ಬುಡ್ತು ಕೊರ್ಪೆ ಅಂತ ಪನ್ಪುಣವು ನಮ್ಮಟ್ಟುಂಡಂಚ ನಮ್ಮನ ಮೂಲ್ಯನಕಲ ಹಿರಿಯಾಗ್ಲೇಡುಂಡ ನಮ್ಮಟ್ಟೊಂಜಿ ಕಟ್ಟಿತ್ತು ನೆಂಚಿನ ಗೊಂತುಂಡೆ ಮದುವೆ ಆಪನ ಒಂಜಿ ಪೊಣ್ಣೊಂಜಿ ಜೀವನ ಉಂಡು ನಾಂಡ ಮಾಮಣ್ಣನ ಮಗಳೆಗೋ ಮಾಮಿನ ಮಗೆಗೋ ಮಗಕ್ಕೋ ಆ ಪೊಣ್ಣು ಹಕ್ಕದಾಳು ಸೋದರ ಮಾಮಣ್ಣನ ಮಗೆ ಉಂಡು ನಾಂಡ ಅಂಡ ಆಯಗೆ ಅವು ಹಕ್ಕು ಆಯಗ ಕೇಂಡ ಕೊರಡೆ ಇತ್ತದ ಕಳಪೋಣ ನಡ್ಪುಲೆ ಬಿಡ್ಲೆ ಆಯಟ ಮದ್ಮದಾನಿ ಒಂಜಿ ಒಪ್ಪಿಗೆ ಕೇನೇರೆ ಉಂಡಿಗೆ ನಿನ್ನ ಜೀವನಡು ಬತ್ತನ ಈ ಮಾಮುನ ಮಗಲೆ ನಿಜನ ಮಾಮಿನ ಮಗಲೇನು ನನೊಂಜಿ ಬಾಳ ಸಂಗಾತಿ ಆತ ಕೊರಿಯರೆ ನಿನ್ನ ಪೂರ್ಣ ಒಪ್ಪಿಗೆ ಉಂಡು ಕೇಂಡ ಅವು ಎನ್ನ ಸೋದರ ಒಡಪುಟ್ಟಿನ ಮಿಗ್ದಿಲ್ನೆಕ್ಕ ಮದ್ಮೆ ಮಂತ್ ಕೊರ್ಲೇ ಪನ್ಪನ ಒಪ್ಪಿಗೆ ದುಂಬಿ ಹಿರಿಯಾಕಲು ದೆತ್ತೊಂದಿತ್ತೇರಿಗೆ ಅಂಚಿನ ದೆಪ್ಪುನಂಚಿನ ಒಪ್ಪಿಗೆಗೆ ಈ ದೇವತೆಗಳನ್ನ ಒಪ್ಪಿಗೆ ನಮಗೆ ದೆಪ್ಪುನಂಚಿನ ಕ್ರಮ ಪದ್ಧತಿ ಉಂಡ ರಡ್ನಂಜಿ ಸಪ್ತಪದಿನ ಪನ್ಪೇರು ಸಪ್ತಪದಿ ಪಂಡದು ಅರಿನು ಪಾಡು ನಾವು ಅರಿಪಾಡ್ದು ಮುಟ್ಟು ನಾವು ನಮ್ಮಟ್ಟ ಸಪ್ತಪದಿ ಇದ್ದಿ ನಮಕು ಮಡ್ಡಿಯಲ್ಲಿ ಕುಂಟು ಪಾಡ್ತು ಪಾವಾಡ ಪನ್ಪಣಂಚಿನ ಕುಂಟು ಪಾಡ್ತು ಐನು ಮುತ್ತೈದೇನಗಳು ದೀಪ ಪತ್ತದು ಸುತ್ತು ಪತ್ತದು ಐಕೆ ದೇಶಕ್ಕೆ ಕುಳ್ಳಾನಂದ ಪಂಡ ನಮಕು ಸಪ್ತಪದಿ ಅವ್ವೇ ಆಂಡು ಮದುವೆ ಕರಿತು ಕಂಡನೇ ಇಲ್ಲಡೆ ಪೋಣ ಕೊಂಚ ಸಂಪ್ರದಾಯ ಮಾಡ್ತಿದ್ದಾರೆ ಇಲ್ಲಿ ಪೊಗ್ಗೊಡು ಅಂಡ ದುಪುರ ಒವುಲ ಇಜ್ಜಾಂಡ ಇತ್ತ ವೇದಿಗ ಬತ್ತನೆ ಹೊತ್ತಿಲುಡು ಒಂಜಿ ಇಲ್ಲಿತ ದ್ವಾರ ಅಂದ ಪಂಡವವು ಲಕ್ಷ್ಮೀತ್ತಿನ ದ್ವಾರ ಆ ದಾರಂದದವಳು ಅವಳು ನಮಕು ಅರಿಲ ಸೇರಿಲ ಪ್ರಧಾನ ಪಾವು ಕೊಂಡೆ ಈ ಪಾವು ಕೊಂಡೆ ನಮ್ಮನ ಸಂಪತ್ತು ಇದ್ದಾನ ಇಲ್ಲಿ ಪಂದು ಆ ಪಾವು ಕೊಂಡೆಗೆ ನಮ ಉನ್ಪುನಂಚಿನ ಅರಿನಿ ದೀತು ಐನ ಮಿತ್ತು ಬೆಲ್ಲದೀತು ಒಂಜಿ ಎಡತ್ತಗಾರ ಡಂಕದು ಉಲಾಯಿ ಪೋಪಣ ಸಂಪ್ರದಾಯ ಉಂಡ ನಮ್ಮ ಮೂಲ್ಯನಗ್ಲಿಟ್ಟು ಹಿಜ್ಜಿ ಅವ ಅನಿಷ್ಟ ನಿಗಲು ಮದ್ಮೆಗೆ ಒಂಜಿ ಹೇಳಿಕೆ ಕೊರ್ಪಾರ ಇಂಚಿನ ಗೊಂತುಂಡ ಒಂಜಿ ಆಣೆ ಬತ್ತದ ಹೇಳಿಕೆ ಕೊರ್ಪೆ ಎನ್ನ ಮದ್ಮೆದ ಕಾಕಾಜಿಟಿ ಬರುತ್ತಿಪ್ಪೇರು ಮದ್ಮೆಗೆ ಕಾಕಾಜಿ ಕೊರ್ಪೇರು ಗುರು ಹಿರಿಯರಿದ್ದು ನಿಶ್ಚಯಿಸುತ್ತೇವೆ ಅಂತ ಕಾಕಾಜಿಟಿ ನಿಗಲು ಪೂರ ಬತ್ತದ ಎಂಗ್ಲಿಗೆ ತಾಂಬೂಲಾದಿಗಳನ್ನು ಮೆಂದು ನನಗೆ ಅಕ್ಷತೆ ಹಾಕಿ ಆಶೀರ್ವಾದ ಕೊಡಬೇಕು ಆಯ್ ಕಾಕಾಜಿಲ ಕೊರಪೆ ಇಲ್ಲಡೆ ಬತ್ತು ಅಣ್ಣ ನಮ್ಮ ಮದ್ಮೇಲೆ ಅಂಜಿ ಇರ್ ಬತ್ತದ ಆಶೀರ್ವಾದ ಮನ್ಪಡು ನಮ್ಗೆ ಅನಿವಾರ್ಯ ಬೇಲೆನು ಬಿಡ್ತು ಓಲಾಂಡ ನಾಲ್ ಮದ್ಮೆ ಇತ್ತನ ಗಾಡಿ ಪತ್ತೊಂದು ಟ್ಯಾಕ್ಸಿ ಮಂತೊಂದು ಪೋಪ ದಾನೆ ಆಯನ ಜೀವನ ಎಡ್ಡೆ ಆವಡು ಪಂಡದ ಒಂಜಿ ಅರಿಬಾಡ್ಯರೆ ಅಕ್ಷತೆ ಪನ್ಪ ಕ್ಷತ ಅಂತ ಪನ್ಪನು ನಾಶವಾಯಿ ನಾವು ಅಕ್ಷತೆ ಪನ್ಪನು ನಾಶ ಇದ್ಯಾನ್ ನಾವು ಆಗ ದೀರ್ಘ ಸುಮಂಗಲಿ ಆವಡು ಪಣ್ಣಾಗ ಇಂಬೆ ಎಂಚೆ ಇಪ್ಪೆ ಈ ಅಕ್ಷತೆ ಪಾಡಿನಾಗ ಮಲ್ಲ ಬೂಟು ಪಾಡ್ತು ಜೋಡು ಪಾಡ್ತು ಉಂಡ ನಮ್ಮಟ್ಟು ಸಂಪ್ರದಾಯ ನಮ್ಮ ಹಿಂದೂ ಸಂಪ್ರದಾಯ ಉಂಡ ಇಲ್ಲಾಡ್ತಾವಲ್ಲ ಇವು ಜೋಡು ಪಾಡು ನಾವು ಬ್ಯಾರಿಗಳು ಪಾಡುನ ಸಂಪ್ರದಾಯ ಎತ್ತಿಂಡು ನಮ್ಮೈತೆ ಇನ್ನಿತುಲೆ ಎತ್ತಿ ಹಿರಿಯಾಕಲು ಪೂರ ಜೋಡು ಎತ್ತಿದ್ದಾರೆ ದೀಪ ಪತ್ತಾನಾಗ ನಮ್ಮ ಇಲ್ಲಾಡ್ದವಲ್ಲ ಜೀಪ ಜೋಡು ಪಾಡ್ಪನ ಎಂಚಿನಾಗ ಹಾಗೆ ಜೋಡು ಪಾಡ್ನಾಗ ಅರಿಪಾಡೋಡು ಬೇತ ನಾಲ ನಿಖಿಲ ಮಾಡಿ ಚೈನಾಳ ಒಂದು ಇದ್ದೆ ಅಂದೆ ಮನ್ಪೊಳ್ಳೆತ್ತ ಎತ್ತು ಬತ್ತನಾಗ ಅಕ್ಷತೆ ಪಾಡ್ನಾಗ ಜೋಡು ಪಾಡ್ತ ಆಶೀರ್ವಾದ ಮನ್ಪುನಾಗ ಎನ್ನ ಜೀವನೊಡಗಲ ಆಶೀರ್ವಾದ ಮನ್ಪೇರೆ ಬತ್ತದೇರಿ ಏನು ಜೋಡು ಪಾಡಿಯರೆ ಬಲ್ಲಿ ಪಣ್ಮಾನ ಮನಸ್ಸರಿದ್ಯಾ ಉಂಡು ಕೆಲವು ಕಡೆ ಮುರನಂಜಿ ಮದ್ಮೆಗೆ ಪೋತಿತ್ತೆ ಮದ್ಮೆ ದೇಶಕ್ಕೆ ಸಿದ್ಧಾನಾಗ ಆ ಜವ್ವಣೆ ಬಾರಿ ಅಡ್ಡೆ ತಿಳುವಳಿಕೆ ಎತ್ತಿನ ಆಯ್ ಪಂಡೆ ಎಂಕಿ ಪೊಡ್ಚಿ ಆನು ಜೋಡು ಪಾಡು ಜೀರಿಯಾಕ ಆಯನ ಬಾಬೆ ಕೈಟ್ಟು ಬತ್ತನೆ ಪಾಡು ಮಾರೆ ಅವು ನಿನ್ನ ಇತ್ತದ ಫ್ಯಾಷನ್ ಭಾವನ ಪ್ರೇರಣೆ ಅವು ಸರಿಯಾ ನಮಕು ಸರಿಯ ತಾಯನ ಜೀವಮಾನ ಒಂಜಿ ಪೆದುಪುನ ಜೀವಮಾನ ಒಟ್ಲ ಅವೇ ಲೆಕ್ಕನೆ ಭಯಕ್ಕೆಲ್ಲ ಮದ್ಮಾಲು ಇಪ್ಪುನಂಚಿನ ಕಾಲಗಟ್ಟುಡು ಆ ಮರಣದ ವಿಷಯ ಆಪುನಾಡೆ ಮಟ್ಟ ಶ್ರೇಷ್ಠ ದಿನತ್ತಾನೆ ನಮ್ಮ ಕಂಚಿನ ಸಂಪ್ರದಾಯ ಇದ್ದಿ ಪನ್ಪುನ ಏನು ಪಂಡೊಂದು ಪೋಪು ಒರಿಪ್ಪುನವು ನಿಗಲೆಗಿತ್ತನಂಚಿನ ಅವೇ ಲೆಕ್ಕನೆ ಭಯಕ್ಕೆ ಒಂಜಿ ಪೊಣ್ಣನ್ನು ನಮ್ಮ ದೇವರನ ಸ್ಥಾನದ ತೂಪ ದೇವಿ ಸ್ಥಾನ ತೂಪ ದಾಯೆ ಪವಿತ್ರವಾಯಿನಿಂಚಿನ ಭಾರತ ಸಂಸ್ಕೃತಿ ಅಪ್ಪೆನಕ್ಲಿಗೆ ಗೌರವದ ಸ್ಥಾನಮಾನ ಕೊಡ್ತು ದುರ್ಗೆ ಅಂದ ಪನ್ಪ ಕೋಟೆ ರಕ್ಷಣೆ ಮನ್ಪುನಾಲನು ದಾಯ ಪಂಡ ದೇವಸ್ಥಾನ ದೇವರನ್ನು ಒಂಜಿ ಸಕಲ ಚರಾಚರ ಜೀವಿಗಳನ್ನು ಸೃಷ್ಟಿ ಮನ್ಪುನಂಚಿನ ಹಕ್ಕು ಉಲ್ಲೈನೇ ಒಂಜಿ ದೇವರಿಗಳ ಒಂಜಿ ಅಪ್ಪೆನಕ್ಲಿಗಳ ಮಾಂತ್ರೆ ಒಂಜಿ ಜೀವಿನಿ ಸೃಷ್ಟಿ ಮನ್ಪುಣದಾಂಡ 7 ತಿಂಗಳು ಕರೀಣನಾಂಡ ಒಂಜಿ ಅಪ್ಪೆನಕ್ಲೆ ಬಂಜಿನಕ್ಲೆ ದೇವಸ್ಥಾನಕ್ಕೆ ಪೋಯರೆ ಬಲ್ಲಿ ಅನ್ಪರು ದಾಯೆ ಮಡಿ ಮೈಲಿಗೆ ಗತ್ತಕ್ಕ ಅಲ್ಪದ ವಿಗ್ರಹ ಹೊಡಿತನ ದೇವರಿ 7 ತಿಂಗಳು ತ ಬಂಜಿನಾಲ ಅಂಗಣಗೂ ಬತ್ತನ ನಾಂಡ ವಿಗ್ರಹ ಹೊಡಿತನ ದೇವರಿ ಲಕ್ಕದುಂತದ ಗೌರವ ಕೊರ್ಪೆರಿಗೆ ಆ ಅಪ್ಪೆಗೆ ಅಂಚಿನ 7ನೇ ಆ ತಿಂಗಳು ದಾಯೆ ಕಲಲ ಅಸ್ಥಿ ಅಂಗುರ ಒಂಜಂಜಿ ಬಾಂಜಿದ ಬಾಳೆ ಬೇತೆ ಬೇತೆ ಬೆಳವಣಿಗೆ ಅತಿ 7ನೇ ತಿಂಗಳು ಶ್ರವಣ ಶಕ್ತಿ ಬರ್ಪುನೆ 7ನೇ ತಿಂಗಳು ಕೆಬಿಕೇನುನೆ ಆ ಬಾಲೆಗೆ ಪ್ರಧಾನವಾಯಿನಿಂಚಿನ ಕೆಬಿಬಿ ಅನ್ನಗ ಅಪ್ಪೆನ ಪೊಕ್ಕುಳು ಬಳ್ಳು ಸಂಬಂಧ ಇನ್ನು ಇವುಗಳ ಆಪರೇಷನ್ಗೆ ಅವನ್ನ ಓಪಣ್ಣ ಪೊಕ್ಕುಳು ಬಳ್ಳು ಮಾಂತ್ರೆ ಬಾಕಿತನ ಕಿಡ್ನಿ ಲಿವರ್ ಹಾರ್ಟ್ ಪೂರ ಆಪರೇಷನ್ ದಾಯ ಪೊಕ್ಕುಳು ಆಪರೇಷನ್ ಆಪುಜಿ ಪಂಡ ಅಪ್ಪೆ ಬಾಲೆತ ಸಂಬಂಧ
ಒಂಬ ತಿಂಗಳು ಬಂಜಿಡು ದೀತು ಸಾಂಕದು ಆ ಕಷ್ಟ ಅಪ್ಪನ ಒಂಬ ತಿಂಗಳದ ಕಷ್ಟ ಇಂಚಿನ ಕುಲ್ಲೆರ್ಲಾಪುಜಿ ಉಂತೆರ್ಲಾಪುಜಿ ನಿದ್ರೆಲ್ಲ ದಿಯರ್ಲಾಪುಜಿ ಉಣಿಯರ್ಲಾಪುಜಿ ಸರಿ ನಿದ್ರೆಲ್ಲ ಬರ್ಪುಜಿ ಆನ್ಲ ಅಪ್ಪೆ ನನ್ನ ಕಷ್ಟವನ್ನು ಅನುಭವಿಸುನು ದಾಯ ಪಂಡ ಎನ್ನ ಬಂಜಿಟೊಂಜಿ ಬಾಲೆ ಉಂಡು ಲೋಕದ ಬಲ್ಪು ತೋಜಾವಡು ಪಂಡದ ಅಪ್ಪೆ ಇಪ್ಪುನಗ ಪ್ರಸವ ವೇದನೆ ಲೋಕೊಟೆ ಪನ್ಪರಿಗೆ ಸುಖಪ್ರಸವ ಎಂಚಿನ ಸುಖಪ್ರಸವ ಅಂತ ಎಂಕು ಗೊಂತುದ್ದಿ ಒಂಜಿ ಆಣುಗಳಿಗೆ ಒಂಜಿ 4 mm ಕಿಡ್ನಿಡ್ ಕಲ್ಲಾಂಡ ಅಯ್ಯೋಂದು ಬೊಬ್ಬೆ ಪಾಡುನ ಆಣುಗಳು ಆ ಅಪ್ಪೆನಗಳ 1000 ಪಟ್ಟದ ಬೇನೆನ ಎಂಚಿ ಅನುಭವಿಸುವೆರು ಅವೇ ಬಾಲೆತ ಪೀ ಪಟಿಗೆಟಿ ಆ ಅಪ್ಪೆ ಸಂತೋಷ ಬರುವಿಲ್ಲ ಆ ಅಪ್ಪೆನ ಋಣನು ನಮ್ಗೆ ಸಂದಾಯರ ಸಾಧ್ಯ ಉಂಡ ಅಂಚಿನ ಬಾಲೆಗೆ ಪರಿಪೂರ್ಣದ ಕೊರ್ಪನೆ ತಿಂಗಳು ಪಂಡ 7ನೇ ತಿಂಗಳು ಆ 7ನೇ ತಿಂಗಳು ಸಾಧಾರಣ ಎಂಚ ಪಂಡ ಆ ಅಪ್ಪೆ ಎಡ್ಡೆಡ್ಡೆ ಭಕ್ತಿಗೀತೆಗಳು ಎಡ್ಡೆಡ್ಡೆ ಭಜನೆಗಳು ಎಡ್ಡೆಡ್ಡೆ ಪಾತೆರೆಗಳು ಎಡ್ಡೆಡ್ಡೆ ಸಂದೇಶಗಳನ್ನ ಅಪ್ಪೆ ಕೇಂದ್ರಂದಾಂಡ ಆ ಬಾಲೆ ಪರಿಪೂರ್ಣವಾದ ಎಡ್ಡೆ ಆರೋಗ್ಯ ಪುಟ್ಟುಣು ಲೆಕ್ಕ 7ನೇ ತಿಂಗಳು ಬಂಜಿನ ಅಪ್ಪೆ ಮಿಕ್ಸಿಗೆ ಪೋತು ಸ್ವಿಚ್ ಪಾಂಡಗ ಡ್ರರ್ನು ಸ್ವಿಚ್ ಆಣದಂಡ ಬಂಜಿರುತ್ತಿನ ಬಾಲೆಗಳ ಡ್ರರ್ನು ಶಬ್ದ ಹಾಕೊಂಡು ವೈಕಲ್ಯತೆ ಬರ್ಪುಂಡು ಅಂಚಿನ 7ನೇ ತಿಂಗಳದ ಅಪ್ಪೆನ ಸಂತೋಷ ಮನ್ಪೆನ ನಮ್ಮೊಂಜಿ ಬಯಕೆ ಎಂದು ಮಂತದ ಬಯಕೆ ಪಂಡ ಮುರನೆ ಒಂಜಿ ಚರ್ಚೆ ಇತ್ತು ನಿಜವಾದ ಬಯಕೆ ಪನಪನ ಆಸೆ ಕೋಡಿ ಮದಿಮೆ ಎಂದೇನ ಪುದರ್ ಪಾತೆರ ಉಂಡು ಪರ ಕೋಡಿ ದೆತ್ತದು ಹೊಸ ಕೋಡಿ ಸುತ್ತಾವೆ ಒಂಜಿ ಕೂರ್ಲೆ ನಡ್ನವಳು ರಡ್ಲು ಕೂರ್ಲೆದ ಪರಿಭಾಗಿಲಿ ದೆತ್ತು ಕೊರ್ವೆ ಎನ್ನ ಕುಟುಂಬದ ದೈವ ಅಂಚತ್ತೆ ಹಿರಿಯರೇ ಪ್ರಾರ್ಥನೆ ಅಂಚಿನ ಬಂಜಿನ ಆಲೆನು ಪಚ್ಚೆ ಸೀರೆ ಸುತ್ತಾವ ಪ್ರಕೃತಿ ದತ್ತವ ಅಂಚಿನ ಸಿರಿ ಐಶ್ವರ್ಯ ದೇವತೆ ಪಂಡದು ಅಂಚ ಸುತ್ತಾತು ಆಲೆಗೆ ಬೋಡಾಯಿನಂಚಿನ ಭಕ್ಷ್ಯಾನ್ಯ ವಸ್ತುಗಳು ಬೆಲ್ಲ ಬಜಿಲು ಪೊರಿ ಐನು ಪೂರ ಸುತ್ತಾತು ಇತ್ತೆ ಓಡೆಗೆ ಎತ್ತನ ಗೊಂತುಂಡ JCB ಟಯರ್ ತಾಡೆ ಮುಟ್ಟ ಚಕ್ಕುಲಿ ಎತ್ತದ ನಾಳೆನು ತೋಜುಜಿ ಐನೇಡೆಟ್ ಒಂಜಿ ಸೆಲ್ಫಿ ದುಮ್ಮು ಒಂಜಿ ಕೋನೆಟಿ ಏರ್ಲಾ ಇದ್ದ ಅಂದೆ ಆ ಅಪ್ಪೆಗೆ ಮಾತ್ರ ಕುಟುಂಬದ ಪಂಜನಗಳು ಮಾಮಿನಗಳು ಬಳಸೊಂದಿತ್ತೇರು ಏರು ಆಣುಗಳೇ ಗಾಡಿ ಎಪ್ತಿವೇರ ಬಂದಿದ್ದೇನೆ ಇತ್ತ ಪೂರ ಬತ್ತು ಸೆಲ್ಫಿ ದೆಪ್ಪುಣೆ ಐನ ಒಟ್ಟಿಗೆ ರಡ್ಡಿ ಜೋಕ್ಲಿನ ಕುಲ್ಲಾವಂದಿತ್ತೇರು ದಾಯೆ 16 ವರ್ಷದ ಆಣುಲ ಪೊಣ್ಣುಲ ಜೋಕ್ಲೆ ದಾಯೆ ಕುಲ್ಲಾವನೆ ಪಂಡ ಅವು 16 ವರ್ಷದ ಜೋಕುಲು ದೇವರಿಗೆ ಸಮಾನ ಆದ ಲೆಕ್ಕ ಜಗತ್ವಂದಿತೋ ಪಾರ್ವತಿ ಪರಮೇಶ್ವರ ಜಗತ್ತದ ಅಪ್ಪೆ ಅಮೇರಿಕೆಂಡ ಪಾರ್ವತಿಲ ಪರಮೇಶ್ವರಲ ಆ ಆಣು ಪೊಣ್ಣು ಬಾಲೆಟ್ ಆ ಶಿವನ ಪಾರ್ವತಿನ ಸಂಕಲ್ಪ ತೂತು ವಾ ಒಂಜಿ ದೃಷ್ಟಿ ಭೂರಿಯರ ಬಲ್ಲಿ ಪನ್ಪುಣಂಚಿನ ರೀತಿದ ಭಯಕೆದ ಮದ್ಮೆ ನಮ್ಮ ಮಂತೊಂದಿತ್ತ ಬಂದುಲೆ ಸೈತ್ತಿನ ನಿತ್ಯಂಚಾತನ ಬಂಡಂದಾಂಡ ದುಂಬು ಪೂರ 5 ವರ್ಷ ಕರೀತು ಬಾಲೆ ತೀರುಪೊಂಡೊಂಜಿ 5 ವರ್ಷದ 5 ದಿನ ತೊಲೈ ಶುದ್ಧ 14 ದಿನ ಕರೀತು ತೀರುಪೊಂಡು ನಾಂಡ 9 ದಿನಟ್ಟು ಶುದ್ಧ ಒಂದು 40 ವರ್ಷ ಕರೀತು ಹಾಗೆ ಮದಿಮೆ ಆತಜಿ ಹಾಗೆ ಜೋಕ್ಲು ದಾಲ ಆತಜಿ ಆಗಿ ಪೂರ್ಣತ್ತೆ ಅಂಡ 11 ಶುದ್ಧ ಅತ್ತು ಹಾಗೆ ಮದಿಮೆ ಆತ ಜೋಕ್ಲಾತ ఆయన ಜೀವನದ ಪೂರ ಸಾಧನೆ ಮಂತ ಪ್ರಾಯ ಆಂಡಂದಾಂಡ ಆಯಾಗ 13 ತಾನಿಯೇ ಶುದ್ಧ ಅವಡು ನನ್ನ ದಿನ ಸರಿ ಇದ್ದಿ ಅಂಗಾರೆ ಅವು 11 ಮನ್ಪಕೋ ಅಂತ ಮನ್ಪನ ರೀತಿ ಅತ್ತು 13 ಶುದ್ಧ ಅವು ಆ ರೀತಿ ಈ 13 ದಿನ ಅಂದು ಮನ್ಪಣವು ತನ್ನ ಜೋಕ್ಲೆಗೆ ಅಪ್ಪೆ ಅಮ್ಮನ ಋಣನು ಸಂದಾಯರೆ ಮಾತ್ರ ಮನ್ಪುರಂಚಿನ ದಿನ ಅಮ್ಮೆನ ವಿಷಯಗೂ ನಮ್ಮ ಹುಡ್ಕ ನಮ್ಮೊಂದು ಮೂಲೆನ ಸಂಪ್ರದಾಯ ಇಪ್ಪುನಗ ಅಪ್ಪ ಇತ್ತೆ ಓಡೆಗೆ ಎತ್ತ ಎಂದು ಪಂಡ ಕಾಟಗು ದೀತು ದುಂಬೊಂಜಿ ತಿಗಲೆ ಜಗ್ಗುಣೆ ಎಂದಿತ್ತಂಡು ಆಡೆ ಮುಟ್ಟ ಉಂಟೊಂದಿತ್ತೇರಿ ತಿಗಲೆ ಜಗ್ಗುಣೆ ಬಿಡ್ಲೆ ಬಯ್ಯಾಣಗೆ ಎಂಗೆ ಫೇಲಿಗೆ ಪಡೊಂದು ಮಗೆ ಪೋಪುಣ್ಣ ಎನ್ಕೆ ಬೋಲು ಜೋಕುಲು ಇಂಗ್ಲೀಷ್ ಮೀಡಿಯಂ ಬರ ತನ್ನ ಜೋಕುಲು ಪೋಪುಣೆ 13 ದಿನ ಏರು ವೃತ ಸೂತ ಕೊಡೊಂತೇರಿ ಆ ಸಂಪ್ರದಾಯ ಇತ್ತೆ ದೈನಿ ಪೂರ ನಮ್ಮ ಪರಿವರ್ತನೆ ಮಂತದ್ದು ದುಂಬದ 13 ದಿನ ಜೀವಮಾನಟಾಗಿ ಉಂತ ಅಂದೆ ತೀರಂದಾನೆ ಹಾಗೆ ಖಂಡಿತ ತೀರು ಅಪಗ ಜನನ ಮರಣ ಅವೇಲೆಕು ನಮ್ಮ ಮದಿಮಾಲ ಮದಿಮೇನ ನಮ್ಮ ದುಂಬು ತಕ್ಲೆ ಮಂತೊಂದಿತ್ತ ರಜಸ್ವಲೆ ಕುಟುಂಬದ ವೃದ್ಧಿಗೊಂಜಿ ಅಪ್ಪೆ ಸೃಷ್ಟಿ ಆಯಲು ಈ ಪಂಡಿತ ಮಂತೊಂದಿತ್ತ ಕರಪತ್ತವನೆ ಆಣುಗಳಿಗೆ ಕಜಂಬು ಮದಿಮೆ ಇಂಚಿನ ವಿಶೇಷತೆ ಮೂಲ್ಯನ ಸಂಪ್ರದಾಯಕ್ಕೆ ಇಪ್ಪುನಗ ಬದಲಾವಣೆಗಳು ಬೋಡು ಬದಲಾವಣೆಗಳು ಇತ್ತಿಲ್ಲ ಕೆಲವು ಬದಲಾವಣೆಯನ್ನು ನಮ್ಮ ದೈವಿಕವಾಯಿನಿಂಚಿನ ರೀತಿನ ಮಂತೊಂದು ಬರ್ಕ ಮೂಲ್ಯನಕಲ ಆರಾಧನೆದ ಪದ್ಧತಿನ ವಿಶ್ಲೇಷಣೆ ಮಾಡ್ಪುಂದಾಂಡ ಅವು ಒಂಜಿ ಮಲ್ಲ ಕಡಲು ಕೇವಲ ಅರ್ಧ ಗಂಟೆ ಪಂಡು ತುಂತುನ ಒತ್ತು ಐಕೊಂಜಿ ತುಲಿಪುನು ಕೊರ್ನಪಾನ ಎಲ್ಲೆ ಮಟ್ಟದು ಕಡೆ ಕೊಂಜಿ ಆಟಿದ ಕೂಟ ಸಂಘಟನೆದ ಬಗ್ಗೆ ಮಾಂತೆಲ್ಲ ಪಾಂಟಿಯರು ಆಟಿದ ಕೂಟದ ಬಗ್ಗೆ ಒಂದು 5 ನಿಮಿಷ ಏನು ಪಾತಿರ್ತಿ ತುಲಿಪನು ನೀನು ಉಂತಾಪೆ ಇನಿ ಆಟಿ ಪನ್ಪುನ ಧಾಯೆ ಎಂಚಿನ ಪಂಡಂದಾಂಡ ಲೋಕಗೂ ಕರ್ಮಸಾಕ್ಷಿ ಆಯನೆಂಚಿನ ಸೂರ್ಯದೇವೇರಿ ಆ ಸೂರ್ಯದೇವೇರಿ ತನ್ನ ಪತನು ಉತ್ತರಾಯಣದ್ದು ದಕ್ಷಿಣಾಯನಗೂ ತಿರ್ಗಾವಣಂಚಿನ ಕಾಲಘಟ್ಟವು ಪಂಡಂದಾಂಡ ಅವು ಕರ್ಕಟಕ ಸಂಕ್ರಮಣ ಆಟಿತ ತಿಂಗಳು ಆ ಪತನು ಸೂರ್ಯದೇವರಿ ತಿಂಗಳಗ ಪ್ರಾಕೃತಿಕವಾದ ಜಲಚರಗಳಿಟ್ಟು ಪ್ರಕೃತಿಟ್ಟು ಕೃಷಿಟ್ಟು ಭೂಮಿಟ್ಟು ಕೆಲವು ಬದಲಾವಣೆಗಳು ಬತ್ತದು ವಿಕೋಪಗಳು ನಡಪುಂಡು
ಆ ವಿಕೋಪಗಳು ನಡ್ಪುನಾಗ ಸುರೂತ ಆ ಬದಲಾವಣೆಯನ್ನು ವಾತಾವರಣದ ಬದಲಾವಣೆಯನ್ನು ಮನುಷ್ಯಗಳ ತಾಂಗೇರೆ ಅಪುಜಿ ಅಪಗ ಬರ್ಪುನಂಚಿನ ರೋಗ ರುಜಿನಗಳು ಮಣ್ಣು ಮೆಲಿಪುಣೆ ಮಣ್ಣು ಕುರಿಪುಣೆ ಅಂತ ಪನ್ಪ ಆಳಗಟ್ಟುಡು ಆ ಮಣ್ಣು ಕುರಿತು ಆಪಣ ಕ್ರಿಮಿಕೀಟಗಳು ಬರ್ತಿನ ರೋಗಾಣುಗಳು ಆ ರೋಗಾಣುಗಳು ನಮ್ಮನ್ನ ಶರೀರಗೂ ಬಾಧಿಸಿಂದಾಂಡ ಐಕ್ಯ ಬರಪನ ಸೀಕಿ ಕಾಯಿಲೆಗೂ ಬೋಡಾತು ಹಿರಿಯಾಕ್ಲ ಮಂತನಂಚಿನ ಕೆಲವು ಪಜಿಬರ್ದು ಇಟ್ಟು ವಿಶೇಷವಾದ ಕಣಿಲೆ ಪನ್ಪನು ಕ್ಯಾಲ್ಸಿಯಂ ನಮ್ಗೆ ಎಡ್ಡೆ ಎಲುಗಟ್ಟಿ ಮನ್ಪನವು ಉರುಬೂರು ಪನ್ಪುನಂಚಿನ ಒಂಜಿ ಪುಂಜನಗಳಿಗೆ ಕುಜಲಿಗೆ ಸೌಂದರ್ಯ ಕೊರ್ಪನವು ಕಿರ್ಬೆಲ್ ಗಡ್ಡೆ ಅಂದ್ರೆ ಪನ್ಪನವು ಶರೀರಡು ಇತ್ತನಂಚಿನ ಎಡ್ಡೆ ರಕ್ತ ಚಾಲನೆಗೆ ಇತ್ತನವು ಐಟ್ಲ ಒಂಜಿ ಆಟಿಯ ಮೋಸೆ ತಾನಂಜಿ ಪಾಲೆತ ಮರದ ಕೆತ್ತೆತ ಕಸಾಯ ದೀತಿ ಪರ್ಪ ದಾಯ ಇಟ್ಟು ವಿಶೇಷ ಪಾಲೆತ ಮರ ಅಂದ ಪನ್ಪನೇನ ಬೇರಿನ ನಾಡಿನಕ್ಲೆ ಏರ್ಲ ಇಜ್ಜಿಗೆ ಅವು ಇಡೀ ಆಳವಾತು ಇಡೀ ಔಷಧೀಯ ಮಾಂತಾಗುಡನು ಒಯ್ಪುನಂಚಿನ ಮರ ಮಾಂತ್ರೆ ಅತ್ತೆ ಐಟ್ ಆ ಆಟಿ ಅಮಾವಾಸ್ಯ ತಾನಿ ಅಶ್ವಿನಿ ದೇವತೆಗಳು ವಾಸಸ್ಥಾಲಟು ಡಿಪ್ಪೇರೆ అని అసుర శక్తిಗಳು ಬುರ್ತೊಟ್ಟು ದೇವಿ ಶಕ್ತಿಗಳು ಬರ್ಪುಂಡ ಪುಲ್ಯಕಾಂಡದ ಪೊರ್ತುಟ ಇನ್ನು ದಿತ್ತದ ಕಸಾಯ ಪರ್ನಂದಾಂಡ ಶರೀರೊಡು ಇತ್ತನಂಚಿನ ನಂಜಿ ಕೂಜಲ್ ಉಗುರು ಪುರ ಇತ್ತಂದಾಂಡ ಕರಾತ ಪೋವು ಪನ್ಪುನ ರೀತಿನ ನಮ್ಮ ಆಟಿದ ಕಸಾಯನು ನಮ್ಮ ಪರ್ಪ ರಡ್ನೆ ಚೆನ್ನೆಮಣೆತ ವಿಷಯ ಪಂಡರು ಚೆನ್ನೆಮಣೆ ದುಂಬುದ ಆಟಿದ ಕಾಲದ ಕಷ್ಟ ಇಂಚಿನ ಪಂಡ ಇಂಚಿನ ಹಾಲ್ ಇಜ್ಜಾಂಡು ಇಂಚಿನ ರೇಡಿಯೋ ಮೀಡಿಯೋ ಫೇಸ್ಬುಕ್ ಫೋನ್ ಓವುಲ ಇಜ್ಜಾಂಡು ಒಂಜಿದ ಅಂಚಿದ ಇಂಚಿ ನಮಕು ಇತ್ತಿನಕ್ಲೆ ಏರು ಪಂಡಂದಾಂಡ ಒಂಜ ಕಾಜಿನ ಬಳೆ ಮಾರುಣಂಚಿನ ಬೆಳೆಗಾರಿ ಇದ್ದಿನ ಕೋಕಾ ಬಜ್ಜೆ ಮಾರುಣ ಸಾಯಬೇರು ಇದ್ದಿನ ಕೋರಿ ಬೇರೆಗು ಬರ್ಪಣ ಸೋಜೇರು ಮೆಕ್ಲು ಪೂರ ಅಂಚಿಂಚಿ ವಿಷಯನು ಪಟ್ಟೊಂದಿತ್ತೇರು ಎಡ್ಡೆ ಬರ್ಸ ಬತ್ತದ ಪುಷ್ಯ ಪುನರ್ವರ್ಸದ ಬರ್ಸ ಬತ್ತದ ಪುನಃ ಪಿದ ಇದು ಏರೆ ಬುಡಂದು ಪನ್ಪಣ ರೀತಿಯ ಬರ್ಸ ಬನ್ನಾಗ ಅಂಚಿ ಇಂಚಿ ಕೈತಾಂಗ ಪಾಪು ಪೂರ ಪೊಲಿತು ಒಂಜಿ ಸಂಪರ್ಕಗಳು ಇಜ್ಜಾಂಡು ದುಂಬು ಇಲ್ಲಲೇ ಬೇಲೆಗಳು ಕಜ್ಜಗಳು ಪೂರ ಒಂದಿತ್ತಂಡು ಅಂಚಿನ ಬಂಗುಣ ಹಿರಿಯಾಗಲು ಮಂತೊಂದಿತ್ತೇರು ಬಯ್ಯದ ಪುರ್ತುಗೊಂಜಿ ತೂವಡು ಒಂಜಿ ವೇಳೆ ಬರ್ಸ ಮೀನಿ ಪಣಿ ಉಂತುನು ನಾಂಡ ಆ ಇಡೀ ಅಲ್ಲಿಟ್ಟು ಮುಳಿತ ಇಲ್ಲಿಟ್ಟು ಒಂಜಿ ಪುಗೆ ಪೋತುನ ಒಂಜಿ ಆ ದೃಶ್ಯ ನಿಖಲೆಗೆ ಊಟಿಗೆ ಪೋಂಡಲ ತಿಕ್ಕಂದು ಕತ್ತಲೆದ ಪೊರ್ತುಗು ಬಯ್ಯ ಆಣಾಗ ನಾಂಡ ಅವಳು ಬಂಟರ ಸಂಧಿ ಸಿರಿಪಾರ್ದನ ಪೂರ ಹಿರಿಯಾಗ್ಲು ಪನ್ಪುನಂಚಿನ ಪದ್ಯ ಅವು ಕೇನಿರೆ ಏತು ಕುಸಿಗೊಂತುಂಡೆ ಆಯ್ನ ಎಡೆಟ್ಟಿ ಈ ಚೇರಂಟೆ ಗೋಂಕ್ರಪ್ಪ ಟೊರ್ರೋ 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 ಅಂತ ಪನ್ಪುನ ಶಬ್ದ ಅಲ್ಲ ಆಯ್ನ ಎಡೆಟ್ಟು ಆಪೆಡು ಕುದಿಕ್ಕೆ ಉಕ್ಕೆ ಅಂತ ಬಂದಾಗ ಈ ಪೇಡ ನಾಯಿ ಪಳ್ಳೋರಿ ಬತ್ತದ ಎಕ್ಕ ಹಾಕೋನ ಪೋಡ್ತಿನ ಎಲ್ಲ ಜೋಕುಲು ಅಜ್ಜಿನ ಮಟ್ಟೆಲಿಗೆ పోతు ಕುಲುನ ಆ ಪೊರ್ಲು ಪನ್ಪುನ ಏತು ಪೊರ್ಲು ತುಲೆ ಐಟ್ಲ ಒಂಜಿ ಆಟಿ ಅಮಾವಾಸ್ಯದ ವಿಷಯಟು ಈ ಆಟಿ ಕುಲ್ಲುನೇನೊಂಜಿ ಸಂಪ್ರದಾಯ ಉಂಡು ದಾಯ ಆಟಿ ಕುಲ್ಲುನ ಸಂಪ್ರದಾಯದಾದ ಪಂಡ ಇಟ್ಟು ಮೂಜಿ ಕಾರ್ಯ ಉಂಡು ಒಂಜಿ ದುಂಬು ನಮ್ಕು ಬೇಲೆನೆ ಬೆನ್ನಿ ಬೇಲೆನೆ ಇತ್ತಿನೆ ಆ ಬೆನ್ನಿ ಬೇಲೆ ಪೂರ ಇತ್ತಿನ ಕಾಲಗಟ್ಟುಡು ಬತ್ತಿಂಚಿ ಪುಣ್ಣಾಗ ಕೃಷಿತ್ತ ಬೇಲೆ ಪೂರ ಆತು ಬಚ್ಚೆಲಾತಿ ಇಪ್ಪುಂಡು ಪನಿ ಇತಿ ವಿಶ್ರಾಂತಿ ದತ್ತದ ಇಪ್ಪಡು ಎಂದು ಪಂಡದ ಅಪ್ಪೆ ಇಲ್ಲಡೆ ಕಡ್ಪಣವು ಒಂಜಿ ರಡ್ನೆ ಪನಿ ಕಂಡನಿನ ಸ್ವಾರ್ಥಲ ಉಂಡು ಮೂಳು ಪನಿ ಅಟಿಯಾಗಲಿದ ಆಹಾರ ಪೂರ ಮುಗಿತ್ತಿಂಡು ಪನಿ ಬಲ್ಪೋತು ಅಪ್ಪೆ ಇಲ್ಲಲು ಕುಳ್ಳಾಡು ಅನ್ಪಣ ಸ್ವಾರ್ಥಲ ಆಣಗುಂಡು ರಡ್ನೆ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಈ ಆಟಿಟಿ ಆಣು ಪೊಣ್ಣು ಒಂಜಾಂಡು ನಾಂಡ ಐಟ್ ಬಂಜಿನಲ ಆಂಡು ನಾಂಡ ಸೋಣ ನಿರ್ನಲ್ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪುಯಿಂತೆಲ್ ಮಾಯಿ ಸುಗ್ಗಿ ಪಗ್ಗು ಪರ್ಪ ಒಂಬದಿಂಗನಾಳ ಬಂಜಿನಲಾಪಲ್ ಬೆನ್ನಿಗೆ ಕಷ್ಟ ಆಪುಂಡು ಬೇಲೆಗೆ ಕಷ್ಟ ಆಪುಂಡು ಇಂಚಿನಂಜಿ ದೂರದೃಷ್ಟಿ ಇಟ್ಲ ಅಪ್ಪೇನು ಜೋಕ್ಲನ್ನು ಕಡ್ಪುಡುದು ತೆರಿಂದ ಪನ್ಪಣಂಚಿನ ವಿಷಯ ರಡ್ನೆ ಆಟಿ ಪನ್ಪಣ ಶುಭ ಬ್ರಾಣೆರೆಗೆ ದುರ್ಗಾ ಪೂಜೆ ಮನ್ಪಣಂಚಿನ ಕಾಲಘಟ್ಟ ನಮಗೂ ಕಲ್ಲುಟ್ಟಿನ ಕಥೆ ಚರಿತ್ರೆ ಇತ್ತಿಲ್ಲ ಗುಳಿಗೆನ ಕಥೆ ಚರಿತ್ರೆ ಇತ್ತಿಲ್ಲ ಇನ್ನು ಪನ್ಪುಣ ಏತೋ ವಿಷಯಗಳು ಆಟಿದ ಕಾಲಘಟ್ಟುಂಡು ಚೆನ್ನೆಮಣೆಯಿಂದ ಪನ್ಪುಣ ವಿಷಯಗಳು ಆರೆ ಒಂದು ಎಂಸಿಡಿ ಪಂಡೇರಿ ದಾಯ ಪಂಡಂದಾಂಡ ಹಬ್ಬಗೆ ಧಾರೆಗೆ ಪನ್ಪುನಕಲು ಇನಿ ಮಾಯ ಬಿಡ್ತು ಕಾಯ ಬಿಡ್ತು ಮಾಯ ಸೇರ್ನಕಲು ಒಟ್ಟಿಗೆ ಗೊಬ್ಬುನಗ ಅಕ್ಕ ಮೆಗ್ದಿ ಸೋಲ್ಪಾಯಲು ಪನ್ಪುಣ ಒಂಜಾಟು ಅಕ್ಕನ ಮೋನೆ ಸಂತೋಷ ಆಪುಂಡು ರಡ್ನೆ ಗೊಬ್ಬುಡು ಮೆಗ್ದಿನ ಮೋನೆ ಎಲ್ಲಿ ಆಪುಂಡು ಮೂಜಿನೇ ಗೊಬ್ಬುಡು ಅಕ್ಕನ ಕೈ ಮಿತ್ತಾಪುಂಡು ನಾಲನೇ ಗೊಬ್ಬುಡು ಮಿಗ್ದಿನ ಕೈ ತೀರ್ಥಾಪುಡು ಪಣ್ಣ ಕೋಪುಡು ಚೆನ್ನೆ ಮಣೆನ ಹಾಕದು ಜೀವದೆತ್ತದ ಕಾಯ ಬುಡ್ನಂಚಿನಗಳ ಅಕ್ಕ ಮಿಗ್ದಿ ಪೋಯರೆ ಒಟ್ಟಿಗೆ ಗೊಬ್ಬರೇ ಬಲ್ಲಿ ಪನ್ಪುಣಂಚಿನ ಕಥ ಚರಿತ್ರೆಲ್ಲ ಪಂಡುದು ಬಂದುಲೆ ಇನಿ ಆಟಿದ ಕೂಟದ ಸಾಧಾರಣ 37 ಜಾಸ್ತಿ ತಿಂಡಿ ತಿನಿಸುಂಡು ಒಂಜೊಂಜಿ ತಿಂದಲ್ಲ ಬಯ್ಯ ಮುಟ್ಟ 6 ಗಂಟೆ ನಮ್ಮ ಕುಳ್ಳಡಾವು ನಿಕ್ಕೆಲ್ಲ ತಾಳ್ಮೆನಿಯಾನು ಪರೀಕ್ಷೆ ಮನ್ಪುಣವೆ ಇಜ್ಜಿ ತುಳುನಾಡದ ಆಚಾರ ಅನುಷ್ಠಾನದ ಮೂಲ್ಯನ ಸಂಪ್ರದಾಯದ ಅಂದೇನು ನನಾತ್ ನಮ್ಮ ಒರಿಪಾಕ ಬೊಳೆಪಾಕ ಯಾನು ಓವು ಪಂಡೆ ನಿಖಿಲೆಗೆ ಇಷ್ಟ ಇತ್ತಿನ ಮಾತ್ರ ಸ್ವೀಕಾರ ಮನ್ಪುಲೆ ಇಜ್ಜನ ಕೊಂಡತ್ತು ಕಡಲ್ಗೆ ದಕ್ಕಲೆ ಪಂಡಿತ ಈ ಪಾತ್ರ ಉಂತಾಪೆ ಜೈ ತುಳು ಅಪ್ಪೆ ಹರಿ ಓಂ
ಸೊಲ್ಮೇಲು ಶ್ರೀಯುತ ಗೋಪಾಲಕೃಷ್ಣ ಕುಲಾಲ್ ವಂತಿಚಾಲು ಬೇರೆಗೆ ಲೆಸ್ಸಿನ ದುಂಬುಗೊಂಡ ಒಂದಿಲ್ಲ ಮೋಕ್ಯದ ಬಂದುಲೆ ನಮಗೆ ಮಾತ್ರ ತೆರಳೆ ಕಣೆ ಮುರಣಿ ಬೆದ್ರಲ ನಡತಿನ ಮೂಲ್ಯರ ಕೆಸರದ ಗೊಬ್ಬದ ಇನಾವು ಪಡೆಯೊನ್ನಾಗಲು ಐನಾದು ಬೇಗ ಮಂಟ ಮೇಗ ಬತ್ತದ ಪಡೆಯ ನೋಡುದು ಪನ್ಪುನ ಹೊರಟು ಅಂಚನೆ ಇನಿ ಮಧ್ಯಾಹ್ನಗೆ ನಮಕು 30 ಬಗೆತ ತಿನಸಲು ತಯಾರಾದುಂಡು ಅವಿಡ್ದು ಸ್ಪರ್ಧಾ ಕಾರ್ಯಕ್ರಮ ನಡೆಪೆರುಂಡು ಅಂಚನೆ ನಮ್ಮ ಈ ಲೇಸಿಗೆ ಶ್ರೀಯುತ ಈಶ್ವರ ಮೂಲ್ಯ ವಿಧಾನಸಭೆಯ ನಿವೃತ್ತ ಆಪ್ತ ಕಾರ್ಯದರ್ಶಿಗಳು ಬುಕ್ಕ ಸಲಹೆಗಾರರು ಬೆಂಗಳೂರು ಕುಲಾಲ ಸಂಘದ ಮಾಜಿ ಗೌರವಾಧ್ಯಕ್ಷರಲ್ಲ ಆರಾದುಲ್ಲೇರು ಆರೆಲ್ಲ ಗೌರವಪೂರ್ವಕವಾದ ಗುರುತಿಸೋದಿಲ್ಲ. ನನ್ನ ದುಂಬುಗು ಒಂದು ಎಲ್ಲಿಯ ಕಾರ್ಯಕ್ರಮನು ದಿವಂತ ನವದಂಪತಿಲನೆ ಶುಭ ಕೋರೋಣ ಒಂಜಿ ಕಾರ್ಯಕ್ರಮ ನವದಂಪತಿಲು ಬತ್ತಿತ್ತೇರ್ನಂಡ ಮುಳು ಬತ್ತದ ಒಂಜಿ ಎಲ್ಯ ತರೆಕ್ ಪೂ ಬುಕ ಮುಂಡುಗು ಕುಂಕುಮ ಅಗ್ಲಿ ಒಂಜಿ ಶಾಲು ಬೋದೆತ್ತದ ಒಂಜಿ ಗೌರವಿಸುವನ ಕಾರ್ಯಕ್ರಮ ಉಂಡು ನವದಂಪತಿಲು ಬತ್ತಿತ್ತೇರ್ನ ಮುಳು ಎದುರು ಬತ್ತದ ಈ ಕಾರ್ಯಕ್ರಮ ಪಾಲ್ಪಟ್ಟ ನೋಡೊಂದು ಭಿನ್ನಾಯ ಅಂತೊಂದುಲ್ಲ. ಗೌರವವನ್ನು ಗುರುನ ಮಾತಾ ಅತಿಥಿಗಳ ಸೊಲ್ಮೇಲು ಸಂದಾಯಿತ ಮಲ್ತಂತು ಸಭೆನ ದುಂಬುಕೊಂಡು ಬಂತು ನನ್ನ ದುಂಬುಗು ಅಧ್ಯಕ್ಷರನ್ನ ಪಾತ್ಯರದೊಟ್ಟಿಗೆ ಸಭೆನ ದುಂಬುಕೊಂಡು ಬಂದಿಲ್ಲ ಸುರುಕಾದ ಸೀಮೆದರಾಯನ ಮಾಲಿಂಗೇಶ್ವರ ಅಡ್ಡಬೂರೊಂದು ಪುತ್ತೂರು ಕುಲಾಲ್ ಸಂಘ ರಿಜಿಸ್ಟರ್ ಪುತ್ತೂರು ಇನ್ನಿತ ಆಟಿಕೂಟದ ಕಾರ್ಯಕ್ರಮದ ಮಿತ್ತಚಾವಡಿಪುನ ಮಾತ ಬಿನ್ನೆರೆಲ್ಲ ಹೊರಕೆ ನಮಸ್ಕಾರ ಅಂತಂದು ಸೇರಿದಂಚಿನ ಮಾತ ಬಿನ್ನೆರೆಗಳ ನಮಸ್ಕಾರ ಅಂತಂದು ಅಂಚನೆ ಕಾರ್ಯಕ್ರಮ ಭಾರಿ ಶೋಕು ನಡಪ್ಯಾರ ಸಹಕಾರ ಕೋರ್ನ ಪ್ರತಿ ಸದಸ್ಯರೆಗಳ ವಂದನೆ ಅಂತಂದು ಸಮಯದ ಅಭಾವತಿನಿದ್ದಾರೆ ಅನ್ನ ರೆಡ್ ಪಾತ್ರ ಅಂತ ಒಂದು ಸೊಲ್ಮೇಲು ಶ್ರೀಯುತ ಶೆಸಪ್ಪ ಕುಲಾಲ್ ಅಧ್ಯಕ್ಷರಿಗೆ ನನ್ನ ದುಮ್ಮಗು ಬತ್ತಿಂಚಿನ ಮಾತ ಗಣ್ಯರಿಗಳ ಬಿನ್ನೆರೆಗಳ ಅಧ್ಯಕ್ಷರೇ ಸ್ಮರಣಿಕೆನೆ ಕೊಡೊಂದು ಭಿನ್ನಾಯ ಅಂತಂದುಲ್ಲ ಬತ್ತು ಸೇರಿನ ಸಮಾಜ ಬಂಧುಲೊಡೊಂಜಿ ಭಿನ್ನಾಯ ಮಾಡ್ತೊಂದುಲ್ಲ ಇತ್ತೆ ಪಟ್ಟಣ ಗೊಬ್ಬುದ ಇನಾಮುಡು ಚೂರು ತೊಂದರೆ ಆತಿತ್ತು ನಿಗ್ಲಿಗೆ ಅವು ಕನ್ಫ್ಯೂಸ್ ಇತ್ತು ನಂಡ ಮೂಳು ಬತ್ತದ ಕೌಂಟರ್ ಬತ್ತದ ಸೇರ್ ಬತ್ತದ ಗೆತ ನೋಡುವುದು ಭಿನ್ನಾಯ ಮಾಡ್ತೊಂದುಲ್ಲ ಸಭಾಲೇಸಿನ ದುಂಬುಗೊಂಡ ಒಂದು ನನ್ನ ದುಂಬುಗು ಬತ್ತಿಂಚಿನ ಗಣ್ಯರು ಬಿಣ್ಣರಿಗೆ ಸಮಾಜ ಬಂಧುಗಳಿಗೆ
ಧನ್ಯವಾದ ಸಮರ್ಪಣೆ ಮಲ್ಪಡೊಂದು ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರುದ ಉಪಾಧ್ಯಕ್ಷರೇ ಸುಧಾಕರ ಕುಲಾಲ್ ನಡುವಾಲುಟ ಭಿನ್ನಾಯ ಮಂತೊಂದುಲ್ಲ. ಮಾತೆರೆಗಳ ನಮಸ್ಕಾರ. ಮಾತೆರ್ಲ ಒಂಜೆ ಭಿನ್ನ ಒಟ್ಟಿಗೆ ರಾಸಿಡು ಧನ್ಯವಾದ ಸೊಲ್ಮೇಲೆ ಸಂದಾಲೆ ಬಂದು ಅಂಚದು ಮಾತೆರ್ನ ಒಪ್ಪಿಗೆ ದೆತ್ತೊಂದು ಇನಿ ಬತ್ತನ ಕಾರ್ಯಕ್ರಮ ಪಾಲ್ಪಡೈನ ತಿಂಡಿ ಎಣಸ್ಕೊಳತನ ಇನಿತ ಕಾರ್ಯಕ್ರಮ ಸನ್ಮಾನ ದೆತ್ತೊನ್ನ ಅಂಚನೆ ಈ ಸಂಘಕ್ಕೆ ಏಳಿಗೆಗೆ ಮಾತೆರ್ಲ ಬೆರಿಸಾಯ ಕೊರ್ಪುಣ ಮಾತೆರೆಗಳ ಒಂಜೇ ಪಾತೆರಡು ಪುತ್ತೂರು ಕುಲಾಲ್ ಸಂಘ ಸಮಾಜ ಸೇವಾ ಸಂಘದ ವತಿಡ್ದು ಸೊಲ್ಮೈತನ್ನು ಸಂದಾಯಿತ ಮಂತೊಂದುಲ್ಲೆ. ಕಾರ್ಯಕ್ರಮ ಮಧ್ಯಾಹ್ನದ ಬೊಕ್ಕದ ಕಾರ್ಯಕ್ರಮವನ್ನು ಶುರು ಮಲ್ತೊಂದುಲ್ಲ ಪೊರ್ತು ಕರಿತಂಡು ಅಂಚಾದು ಒಂಜಾತ್ ಗೊಬ್ಬುಲೆದೊಟ್ಟಿಗೆ ಗೊಬ್ಬುದ ಒಟ್ಟಿಗೆ ನಿಕಲನ ಜೊತೆಯಾಪೆ ದೈದು ಬೈದಿನಂಚಿನ ಮಾತ ಬಂಧುಲು ಜೋಕುಲು ಎದುರದ ಸೀಟಡ್ ಆಸಿನ ರಾವಡೊಂದು ಭಿನ್ನಾಯ ಮಂತೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಜಿಲ್ಲಾ ಸಂಘದ ಪದಾಧಿಕಾರಿಯಾಲಿನಂಚಿನ ಶ್ರೀಯುತ ಗೋಪಾಲ್ ಎಕ್ಕೂರು ಬೈದೇರು ಅರೆನು ಮೋಕಿಡ್ ಅರ್ನ ಉಪಸ್ಥಿತಿನ ಎಂಕ್ಲು ಗೌರವಿಸೊಂದುಲ್ಲ. ಅಂಚನೆ ಬೆಳ್ಳಾರೆ ಕುಲಾಲ ಸಂಘದ ಮಾಜಿ ಅಧ್ಯಕ್ಷರಾಯನಿಂಚಿನ ಶೈಲೇಶ್ ನೆಟ್ಟಾರ ನಮ್ಮೊಟ್ಟಿಗೆ ಅರೆಲ್ಲ ಕಾರ್ಯಕ್ರಮಕ್ಕೆ ಎದ್ಕೊರೊಂದುಲ್ಲ. ಒಂಜಿ 4ನೇ ಕ್ಲಾಸ್ದ ಉಲಾಯ್ದ 4ನೇ ಕ್ಲಾಸ್ ಮುಟ್ಟದಾಗ್ಲೂ ಪೂರ ಬಲೆ ಈರೇತನೇ ಕ್ಲಾಸ್ UKG 4ನೇ ಕ್ಲಾಸ್ದ ಉಲಾಯ್ದ ಜೋಕ್ಲು ಮಾತಾಡಲ ಬಲೆ ಎಲ್ಲೆಲ್ಲಿ ಜೋಕ್ಲು ಇತ್ತನಾಗ್ಲೂ ಪೂರ ಬಲೆ ಏತು ಜನ 2 4 ಆಜಿ ಎನ್ಮ 10 ಜನ ನಾನು 4 ಜನ 5 ಜನ ಇತ್ತನ ಬರೋಳಿ ರೆಡಿಯಾ 11 ಜನ 16 ಜನ ನಾನು ಅವರಿ ಬೋಡು ಓರ್ತಿ ಏರ್ಲಾವು ಬೋಡು ಏರುಳ್ಳರು ಎಲ್ಲೇ ಜೋಕ್ಲು ಹೂವು ಆಯನ ಕಡ ಬಿಡ್ಲೆ ಬಲೆ ಇತ್ತನಿಕ್ಲು 2 ಟೀಮ್ ಮಲ್ಪೋಡು ಗೆಲ್ತಿನ ಟೀಮ್ಗೂ ಚಾಕ್ಲೇಟ್ ಉಂಟು ಬಲೆ ಆಜಿ ಜನ ಇಂಚು ಬಲೆ ಆಜಿ ಜನ ಮುಲ್ಪ ಅಂತಲೇ ಓರಿ ಮೂಲು ಎದುರುಂತಲೇ ಮೂಜಿ ಮುಲ್ಪ ಬಲೆ ಏತು ಜನ ಅಂಡು 2 4 ಆಜಿ 7 ಅಂಡು ಎಸ್ ನಿಕ್ಲು ಚೂರು ದೂರ ಅಂತಲೇ ಚೂರು ದೂರ ಅಂತಲೇ ಅಲ್ಪನೆ ಯಾವ ಒಂಚೂರು ದೂರ ಅಂತಲೇ ಚೂರು ಪಿರಬಲೆ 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 ಪೋಲೆ ಪೋಲೆ ಆತ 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 ಯಾವ ಇತ್ತೆ ಸುಲಭದ ಒಂಜಿ ಗೊಬ್ಬು ಪನ್ ಪ್ಯಾನಿಕಲ್ಡ ಒಂಜೊಂಜಿ ಬುಕ್ಕು ಕೊರ ಪ್ಯಾನಿಕಲ್ಡ ಕೈಟ್ ಕುಲ್ಲುದು ಫಸ್ಟ್ಗೆ ಮಾತೆಲ್ಲ ಇಂಚಿ ಮೋನೆ ಬಾರ್ದು ಕುಲ್ಲೋಡು ಇಂಚ ಕುಲ್ಲೋಡು ಬುಕ್ಕು ಪತ್ತೊಂದು ಇಂಚಲಾಗಿದೆ ತಿರುಗದು ಎದುರ್ದಾಗ್ಲೇ ಕೊರಡು ಓಕೆ ಗೊತ್ತಾಂಡ ಬೇರೆ ಕೊರ್ನಾಂಡ್ ಅವೇ ಮಲ್ಪೋನೆ ಉಂಟು ಸರಿ ಗೊತ್ತಾಂಡ ಇಂಚಿ ಮೋನೆ ಇಂಚಿ ತಿರುಗಲಿ ಕುಲ್ಲೆ ಎಲ್ಲಟ್ಟು ಇಂಚೆ ಕುಲ್ಲೋಡು ಒಣಸು ಕುಲ್ಲರವಲ್ಲಿ ರೆಡಿಯಾ ಮುಲ್ಪಾಡ್ದೆ ಇಂಚೆ ಇತ್ತಿನಾಯೇ ಫಸ್ಟ್ ದಕ್ಲು ಇಂಚೆ ಎತ್ತಿನಕ್ಲು ತಿರುಗದು ಜಂಪ್ ಮಲ್ದದು ಸೆಕೆಂಡ್ ದಾರೆ ಕೊರಡು ಬುಕ್ಕೊನು ಸೆಕೆಂಡ್ ದಲ್ಲಿ ದಾದಾನ್ ಪಡು ಜಂಪ್ ಮಲ್ದದು ಅಂಚೆ ತಿರುಗದು ಆಯ ಕೊರಡು ಸೇಮ್ ಅಂಚನೆ ಮಲ್ಪಡು ಓಕೆ ಏರ್ನ ಟೀಮ್ ಫಸ್ಟ್ ಬುಕ್ಕು ಆ ಕೋಡಿಗೆ ಎತ್ತುಂಡು ಅಕ್ಲು ಆ ಟೀಮ್ ವಿನ್ ಆಪೇರು ಅಂಚಾದ ನಿಕ್ಲು ಕ್ವಿಕ್ ಆದ ಮಲ್ಪಡು ಓಕೆ ರೆಡಿಯಾ ಯಾನು ಸ್ಟಾರ್ಟ್ ಪನ್ನಾಗ ಮಲ್ತನಾಡು ರೆಡಿ ಸ್ಟಾರ್ಟ್ ಒಂದೆಟ್ಟು ಫಸ್ಟ್ ಸೆಕೆಂಡ್ ಮಲ್ಪಲ ಗೆಜ್ಜಿ ಅದಾ 2 ಟೀಮ್ಲ ವಿನ್ನರ್ಸ್ ಆತೆ 2 ಟೀಮ್ ದಕ್ಲಿಲ್ಲ ಚಾಕ್ಲೇಟ್ ಕೊರ್ಕ ಲಕ್ಲೆ ಬುಕ್ ಕೊರ್ಲೆ ಮಾತ ಜೋಕ್ಲೆಗಳ ಹರೀಶ್ ಅಣ್ಣಿ ಒಂಜೊಂಜೊಂದು ಚಾಕ್ಲೇಟ್ ಕೊರೊಂದುಲ್ಲೇರು ಚಾಕ್ಲೇಟ್ ದೆತ್ತೊಂದು ನಿಕ್ಲು ಸೀದಾ ಪೋಲೆ ಜವಣೇರು ದಾಲ ತೋಜೇರು ಮಸ್ತ್ ಪೊಂಜೋಕ್ಲು ಉಳ್ಳೇರು ನಿಕ್ಲು ಬಲೆ ಸ್ಟೇಜಿ ಬಲೆ ನಮ್ಮ ಒಂಜಿ ಫ್ಯಾಮಿಲಿದೆಲ್ಲಕ ಐಟ್ ದಾಲೆಜ್ ನಿಕ್ಲು ಸ್ಟೇಜಿ ಬತ್ತನ ಬೇತೆ ಗೇಮ್ಸ್ ಮಲ್ಪಗ ಬಲೆ ಒಂಜಿ ಆಜಿ ಜನ ಪೊಂಜೋಕ್ಲು ಆಜಿ ಜನ ಬಲೆ 4 ಜನ ಬೈದೇರು ನಾನೊಂಜಿ 2 ಜನ ಬರೋಳಿ ಏರ್ ಬರ್ಪರು ಪೊಂಜನಕ್ಲೆ ಇರಲಿತನ ಬಲೆ ಅಕ್ಕ ಬಲೆ ಇನಿತ ಆಟಿದ ಕೂಟಡು ಬಾರಿ ಪೊರ್ಲುದ ಒಂಜಿ ತೆನಸ್ಗೆ ನಮಕ್ ಮಲ್ತು ಕೊರ್ನಕ್ಲು ಸುಮಾರು
37 ಜನ ಉಳ್ಳೇರು ಬಹುಶಃ ಪಾಣಾಜೆ ಕುಲಾಲ ಸಂಘದ ಅಕಲು ಕಣಿಲೆ ಚಟ್ನಿನ ಕಣಿಲೆ ಪಲ್ಯ ಅದೇ ಕಣಿಲೆ ಪಲ್ಯನ ಮಲ್ದೇರು ದೈದೈದು ವೇದಿಕೆಗೆ ಬರ್ತದೆ ಎಂಕುಂಡ ಒಂಜಿ ಗುಲಾಬಿ ಪೂನು ಸ್ವೀಕಾರ ಮಲ್ಪಡು ಅಧ್ಯಕ್ಷರು ದೈದೈದು ವೇದಿಕೆ ಬರಡು ಸೇಸಪ್ಪ ಕುಲಾಲ್ರು ಮನಸ್ಸು ಕ್ರೀಡಾ ಕಾರ್ಯದರ್ಶಿ ಶ್ರೀಯುತ ಹರೀಶ್ ಶೇವಿರೆ ಆರು ಅಕಲೆಗೆ ಪೂತ ಮಾನಾದಿಗೆಡೆ ಗೌರವ ಕೊರಡೊಂದು ಭಿನ್ನಾಯ ಮಂತೊಂದುಲ್ಲೆ ಇನಿ ನಮ್ಮ ತಿಂದಿನ ಮಾತ ಐಟಮ್ಲ ಬಾರಿ ಪೊರ್ಲು ಆತನು ಬಹುಶಃ ನಿಖಲ್ನ ಒಂಜಿ ಚಪ್ಪಾಳೆದ ನಿರೀಕ್ಷೆ ಇರ್ನ ಪುದರೆ ಸ್ವಸ್ತಿಕ ನಮ್ಮೊಟ್ಟಿಗೊಳ್ಳೆರು ವರ್ಷಿಕ ನಮ್ಮೊಟ್ಟಿಗೊಳ್ಳೆರು ಸ್ವಾತಿ ನಮ್ಮೊಟ್ಟಿಗೊಳ್ಳೆರು ಲಿಖಿತ ನಮ್ಮೊಟ್ಟಿಗೊಳ್ಳೆರು ಸುಮಕ್ಕ ನಮ್ಮೊಟ್ಟಿಗೊಳ್ಳೆರು ಈತ ಜನ ಈ ಒಂಜಿ ಗೊಬ್ಬುಡು ನಮಕ್ ಜೊತೆ ಆಪೇರು ಗೊಬ್ಬು ಈತೆ ಕಣ್ಣಿಗೆ ಯಾನು ಕುಂಟು ಕಟ್ಟುವೆ ಪಂಡ ನೆನ್ನು ಪಾಡುವೆ ಮಾಸ್ಕ್ ಪಾಡುವೆ ನಿಕ್ಲಿಗೆ ಮುಲ್ಪಾಡ್ದು ಕಣ್ಣಿಗೆ ಕುಂಟು ಕಟ್ಟದು ಕತ್ತರಿ ರೀತಿ ನೆಟ್ಟೆ ಪೋಡು ಗ್ಲಾಸ್ಗೆ ತಾಗನ ಫೌಲ್ ಆಪಾರು ಆಡೆ ಮುಟ್ಟ ಬನ್ನೆಟ ಯಾನ್ ಮಣಿ ಪೂಜೆ ಅವೆಡ್ದು ಬೊಕ್ಕ ಉಂತವೆ ತೀರ್ಥ ಪೂರ್ಣದಲ್ಲ ಪೊಡಿ ಉಡ್ಚು ಓಕೆ ಸುಮಾಕ ನಡೆದ ಸುರೂಕ್ ಮಲ್ಪಗ ಚೂರು ಸೈಡ್ ಬಲೆಕ ಅತ್ತ ಈರು ಸೈಡ್ಗೆ ಬಲೆ ಸುಲಭ ಇತ್ತೆ ಈರು ಲೆಫ್ಟ್ ಲೆಗ್ನ ರೈಟ್ಗೆ ದಿ ಓಡು ಓಕೆ ಸರಿ ಆತ ತೋಜು ಜತೆ ರೆಡಿ ಸ್ಟಾರ್ಟ್ ಪೋಲೆ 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 ತುಗ ಪೋಲೆ ಅತ್ ಉಲ್ಟಾ ದಿವೋಡು ಕತ್ತರಿ ಆದ ದಿವೋಡು ಇತ್ತೆ ಬಲತಕಾರ ದಿವೋಡು ಅಂಚ ಎಡತಕಾರ ದಿವೋಡು ತೋಜು ಜತ ಪೋಲೆ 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 ಚೂರು ಎದುರುಂಡು ವೆರಿ ಗುಡ್ ಪೋಲೆ ಪೋಲೆ ಯಾವು ಸುಮಕ್ಕ ಬಾರಿ ಪುರ್ಲು ಮಲ್ತಾರೆ ಒಂಜಿ ಚಪ್ಪಾಳೆ ಕೊರಡಾರೆ ಮಿತ್ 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 ಆತ ಅಲ್ಬೊಂದು ಸರಿಯಾ ಮಾಸ್ಕ್ ಬಾಯಿಗೆ ಬಿಡ್ಸಿ ಕಣ್ಣಿಗೆ ಮಾತ್ರ ಬಾಯಿಗೆ ಗೊತ್ತಾಂಡದೆ ತೋಜುನಾ ಒಂದು ಏತು ಗೊತ್ತಿಜಿ ಸರಿ ಇರ್ಬೋದಾರೆಂಚ ಸ್ವಸ್ತಿಕ ಒಂಜಿ ಚಪ್ಪಾಳದೊಟ್ಟಿಗೆ ರೆಡಿ ಸ್ಟಾರ್ಟ್ ಗ್ಲಾಸ್ ತಾಗಲ್ನ ತೊಂದರೆ ಜಿ ಪೋಲೆ ಅವೇ ಗುಡ್ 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 ಪೋಲೆ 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 ಉಂತ ಹೊಡ್ಚಿ ரெண்டு கிளாஸ் தர்மங்க ஆள் மல்ತಾರ ಇಪ್ಪಡ್ ಪೋಲೆ ಆಂಡ್ ಪೋಲೆ ಸ್ಟಾಪ್ ಸಾಧಾರಣ ಬೈದೇರು ಸ್ವಾತಿ ರೆಡಿ ಎಸ್ ಸ್ಟಾರ್ಟ್ ಕತ್ತರಿ ಕತ್ತರಿ ಬೋಡ ಕರೆಕ್ಟ್ ಕರೆಕ್ಟ್ ಮೇರ್ನ ಪಜ್ಜು ಅಂತ ಮಲ್ಲೆ ಬೇಗ ಎತ್ತು ಗುಡ್ ಪೋಲೆ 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 ಸ್ಟಾಪ್ ಒಂಜಿ ಚಪ್ಪಾಳೆ ಓಕೆ ಥ್ಯಾಂಕ್ ಯು ವರ್ಷಿಕಾ ಎಸ್ ಕರೆಕ್ಟ್ ರೆಡಿ ಸ್ಟಾರ್ಟ್ ನಿಖಿಲ್ ಮಾತೆಲ್ಲ ಪೋಯಾರ ಮುಲ್ಪ ಒಂತೊಡಿತೀನಿ
ಕರೆಕ್ಟ್ ಬೈದಿರದ ಬಲೆ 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 ಪೊಲೆ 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 ಯಾವ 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 ಪಾತಿರ್ಲಿ ರಡ್ಡು ಪಾತಿರ ಶೋಕ್ ಮಲ್ದೇರು ವರ್ಷಿಕಾ ಥ್ಯಾಂಕ್ ಯು ಲಿಖಿತ ರೆಡಿ ಎಸ್ ಸ್ಟಾರ್ಟ್ ಗುಡ್ ಥ್ಯಾಂಕ್ ಯು ಎಸ್ ಇತ್ತೆ ಏರ್ ಕರೆಕ್ಟ್ ಆದ ಮಲ್ದೇರಿ ಸುಮಾ ಸುಮಾನ ಸುಮಾ ಕೋಲೇರಿ ಸುಮಾಕ ಬಕ್ಕ ಇರಪದರಿ ಸ್ವಾತಿ ಸ್ವಾತಿ ಸರಿಯಾದ ಮಲ್ದೇರಿ ಥ್ಯಾಂಕ್ ಯು ಲಿಖಿತ ಥ್ಯಾಂಕ್ ಯು ಸ್ವಾತಿ ಮಿತ್ತು ಬಲೆ ಸ್ವಾತಿ ಅರೆಗೆ ಒಂಜಿ ಸೇಸಪ್ಪಣ್ಣೆ ಅಧ್ಯಕ್ಷರು ದಯದೈದು ಒಂಜಿ ಚಾಕ್ಲೇಟ್ದ ಗೌರವ ಕೊರಡು ಬಾರಿ ಪೊರ್ಲುಡು ಸಾಕಾರ ಕೊರ್ನ ಸ್ವಾತಿ ಅರೆಗೆ ಸೊಲ್ಮೆಲು ವಿಶೇಷವಾದ ಇನಿತ ಮಧ್ಯಾಹ್ನದ ಬೇತೆ ಬೇತೆ ಅಟ್ಟಿಲನ ಇಲ್ಲಡು ತಯಾರು ಮಲ್ತೊಂದು ಈ ಕೂಟಗು ಬರ್ತದೆ ಈತ ಶೋಕದ ತೆನಸನ್ನು ಮಲ್ತದು ಎಂಕ್ಲೆಗೆ ಬಲಸದ ಕೊರ್ನಂಚಿನ ನಮ್ಮ ಸಮುದಾಯದ ಮಾತ ಬಂಧುಲೆಗಲ ಕುಲಾಲ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಒಂದೇತ ಪರವಾದ ಸೊಲ್ಮೆಲು ವಿಶೇಷವಾಗಿ ನಂಚಿನ ಧನ್ಯವಾದನು ಸಮರ್ಪಣೆ ಮಲ್ತೊಂದು ನಿಕ್ಲೆನು ಈ ಚಾವಡಿಗಳೆತ್ತದು ನಿಕ್ಲೆಗೆ ಪೂತ ಮಾನಾದಿಗಡೆ ಗೌರವ ಕೊರ್ಪಣವು ಎಂಕಲ್ನ ಕರ್ತವ್ಯ ಪನ್ಪಣಂಚಿನ ನಿಲೆಟ್ಟು ಅಂತೆಯೇ ನಮ್ಮ ಜಿಲ್ಲಾಧ್ಯಕ್ಷರಿಗೆ ಈ ವೇದಿಕೆಯ ಭಾರಿ ಸ್ವಾಗತ ಒಂದು ಸನ್ಮಾನ ಮಂದ ಸನ್ಮಾನ ಮಾತದ ಕಡೆ ಆಪಿಲಕ ಒಂದು ಸಹಜ ಪ್ರಕ್ರಿಯೆ ಪೋಯರದಲ್ಲಿ ಅದೊಂದು ವಿಶೇಷವಾದ ರೀತಿಯಲ್ಲಿ ಪೂಜಾವರು ಪಂಪಣಂಚಿನ ನಿಟ್ಟು ಕುಲಾಲ ಸಮಾಜ ಸೇವಾ ಸಂಘ ಪುತ್ತೂರು ಅಧ್ಯಕ್ಷರಾಜು ಆದ ಮಾತ್ರ ಪದಾಧಿಕಾರಿಗಳ ಯೋಚನೆ ಮಾಡ್ತಾರೆ ಎಂಚೆ ಮಲ್ಪೊಲಿಕೆ ಅಂದಾಗ ನಮ್ಮ ಕರಾವಳಿದ ಗಂಡು ಕಲೆ ಯಕ್ಷಗಾನದ ಒಂದು ನೃತ್ಯದ ಮೂಲಕ ಒಂದು ನಮ್ಮ ಸಮುದಾಯದ ಮಹಾನ್ ನಾಯಕ ಗೌರವ ಕೊರಡ ಎಂಚ ಪಂಪಣಂಚಿನ ಯೋಚನೆ ಬತ್ತಿನ ತಕ್ಷಣ ಮಲ್ಪಳ್ಳಿ ಪಂಪಣಿಗೆ ಬಿರಿಸಾದ ಹೊಂದಿದೆ ಐಕೆ ಪದ್ಯ ರಚನೆ ನಡೆದು ಬರ್ತದೆ ಆ ನೃತ್ಯ ತಂಡದ ವ್ಯವಸ್ಥೆಯನ್ನು ಆಯೋಜನೆ ಮಾಡಿದೆ ಇನ್ನು ಯಕ್ಷಗಾನದ ವ್ಯವಸ್ಥೆಯನ್ನು ಆಯೋಜನೆ ಮಾಡಿದೆ ಈ ಕಾರ್ಯಕ್ರಮಕ್ಕೆ ಒಂದು ಹೊಸ ಬೇಕಿನ ಕಣತಿನಾರು ಶ್ರೀಯುತ ನಾಗರಾಜ್ ಕುಲಾಲ್ ಪೆರ್ಲಂಪಾಡಿ ವಿಶೇಷವಾದ ಆರನೇ ಚಾವಡಿಗೆ ಎದ್ದುಕೊಂಡು ಆರಿಗೆ ಭಾಗವತಿಗೆ ಒಟ್ಟಿಗೂ ಪದ್ಯ ರಚನೆಗೆ ಸಹಕಾರ ಕೊಡದು ಇದು ಪೂರ್ಣದ ಕಾರ್ಯಕ್ರಮ ಎಡ್ಡೆ ಮಲ್ಪೆ ಆರ್ನ ಮಂಜಿ ಆ ಉಮೇದಾರಿಕೆ ನಮ್ಮೊಟ್ಟಿಗೆ ಆರು ಎಪ್ಪಲ ಮುಪ್ಪಲ ನಮ್ಮ ಬೇತೆ ಬೇತೆ ಜೋಕುಳಿಗೆ ನೃತ್ಯ ತರಬೇತಿ ಆದಿತ್ತು ಯಕ್ಷಗಾನ ತರಬೇತಿ ಆದಿತ್ತು ಉಚಿತವಾದ ಕೊರಂದುಪ್ಪನಂಚಿನ ಒಂಜಿ ನಮ್ಮ ಸಮುದಾಯದ ಸಮಾಜ ಸೇವಕ್ಕೆ ಶ್ರೀಯುತ ನಾಗರಾಜ ಕುಲಾಲ್ ಪೆರ್ಲಂಪಾಡಿ ಅವರಿಗೆ ನಮ್ಮ ಚಾವಡಿ ಇನಿ ಶಾಲದ ಮಾನವದಿಗೆ ಹೊರಟು ಅವರಿಗೆ ಚಾವಡಿ ವಿಶೇಷವಾಗಿ ನಂಚಿನ ನೆನಪಿನ ಕಾಣಿಕೆಗೆ ಹೊರಟು ಗೌರವ ಕೊರಡು ಅಧ್ಯಕ್ಷರ ಗಣ್ಯನಿದ್ದಾರೆ ಜೋಕುಲು ಜೋಕುಲು ಸ್ಟೇಜ್ ಬಲೆ ಒಂದು 4ನೇ ಕ್ಲಾಸ್ ಬೇಕಾಗಿರೋದು ಮಿತ್ತಾಗ್ಲಿ ಬಲೆ ತಿರ್ತಾಗ್ಲಿ ಬರ್ಚಿ 4ನೇ ಕ್ಲಾಸ್ ಮಿತ್ತಾಗ್ಲಿ 7ನೇ ಕ್ಲಾಸ್ 8ನೇ ಕ್ಲಾಸ್ ಓಕೆ ಅಂಚನೆ ಆ ಯಕ್ಷಗಾನದ ಯಕ್ಷ ನಾಟ್ಯನೇ ನಮಗೆ ಪ್ರಸ್ತುತಪಡಿಸೋಣ ಹಾರ್ದಿಕ್ ಕುಲಾಲ್
ವೇದಿಕೆ ಕೊರಡು ಹಾರ್ದಿಕ್ ಕುಲಾಲ್ ಇಲ್ಲದ ಜೊತೆಗೆ ఆయన ಅನುಪಸ್ಥಿತಿ ಹಾಗೆ ವಿಶೇಷమైన ಒಂದು ಅಭಿನಂದನೆ ಕೊಡೋದು ನಮ್ಮೊಟ್ಟಿಗೆ ಆದಿ ಜೋಕುಲು ಎನ್ನೊಟ್ಟಿಗೆಲ್ಲರು ವಿಶೇಷವಾದ ಇನಿ ಈ ಕೂಟೋಡು ನಿಖಿಲಿಗೆ ನಾನು ಒಂಚೂರು ಸ್ಟ್ರಾ ಕೊಡ್ತೆ ಸ್ಟ್ರಾಡ್ ಚೈನ್ ಮಲ್ಕೊಡು ಓಕೆ 2 ನಿಮಿಷ ಅವಕಾಶ ಕೊಡ್ತಾರೆ 2 ನಿಮಿಷದ ಸ್ಟ್ರಾ ಚೈನ್ ಮಲ್ಕೊಡು ಎಂಚ ಮಲ್ಪೋರ್ನಲ್ಲಿ ಅವು ಸ್ಟ್ರಾ ಚೈನ್ ಅವರು ಒಂದಕ್ಕೊಂದು ಲಾಕ್ ಮಲ್ದದು ಚೈನ್ ಮಲ್ಪೋಡು ಓಕೆ ಸ್ಟ್ರಾ ಜೋಡಿಸೋ ಉತ್ತಮ ಮಲ್ತಾರೆ ಅಜ್ಜಿ ಚೈನ್ ಲೆಕ್ಕ ಮಲ್ಪೋಡು ಓಕೆ ಗೊತ್ತಣ್ಣ ಎರಡು ನಿಮಿಷದ ಅವಕಾಶ ಕೊಡ್ತಾರೆ 2 ನಿಮಿಷದ ಸಮಯಾವಕಾಶ ನಿಗದಿಕೊಂಡು ಸ್ಟ್ರಾದ ಚೈನ್ ಮಾಡ್ಬೋದು ಓಕೆ ಮಾತದಿ ಕಡೆ ಇಪ್ಪನೇ ಗೊಬ್ಬು ಕೈದು ಬರ್ತದೆ ತಿರ್ತದಿಲ್ಲ ರೆಡಿ ಸ್ಟಾರ್ಟ್ 2 ನಿಮಿಷ ಮಲ್ಲ ಸ್ಟ್ರಾ ಚೈನ್ ಏರ್ ಮಾಡ್ಬೋದು ಅಕ್ಲಿಗೆ ಬಹುಮಾನ రెండు నిమిషాలు మళ్ళా స్ట్రా ఏర్ మల్కూరు అట్లకి స్ట్రా చైన్ ఏర్ మల్కూరు అట్లకి ಬಹುಮಾನ ಆಜು ಜನತೆ ನಡುಟು ಬಾರಿ ಶೋಕದ ಒಂಜಿ ಸ್ಪರ್ಧೆ ಸೆಕೆಂಡ್ ಆಗ್ತದೆ ಒಂದೂವರೆ ನಿಮಿಷ ಆಗ್ತದೆ ಕೇವಲ 25 ಸೆಕೆಂಡ್ ಮಾತ್ರ ಬಾಕಿ ಉಂಟು ಲಾಸ್ಟ್ 5 ಸೆಕೆಂಡ್ಸ್ ಸ್ಟಾಪ್ ಎಸ್ ಲಕ್ಲೆ ಕಂಪ್ಲೀಟ್ ಆಯ್ನ ಇಂಚ ಚೈನ ನಿಂಚ ಬರ್ತಲೆ ಎಸ್ ಅವಿನ್ನ ಅದು ಹಾಲು ಅವನ ಹೋಗಿ ಒಂದು ಟ್ರೈನಿಂಗ್ ಕೊಡ್ರಿ ಬಲ್ಲಿ ಆಯ್ತಾ ಎಸ್ ಏನು ಚೈನ್ ಇಟ್ಟುಂಡು ಕುದರ್ದದ ಹಾರ್ದಿಕ್ ಶೋಕದ ಚೈನ್ ಮುಂದೆ ಹಾಗೆ ವಿಶೇಷವಾಗಿ ನಂಚಿನ ಗೌರವದ ಒಟ್ಟಿಗೆ ಮಾತೆಲ್ಲ ಸಾಧಾರಣ ಒಂದೇ ಲೆಕ್ಕ ಮಾಡಿದ್ದಾರೆ ಹಾರ್ದಿಕ್ ಫಸ್ಟ್ ಪ್ರೈಸ್ ಓಕೆ ನಮ್ಮೊಟ್ಟಿಗೆ ಪಾಲ್ಪಡುವ ನಿಂಚಿನ ಮಾತು ಜೋಕಳಿಗೆ ಸೋಮರು ಥ್ಯಾಂಕ್ ಯು ಬದುಕುಳ್ಳೆ ಬುಳ್ಳೆ ಅಲ್ಪ ಪಡೆದಿಲ್ಲ ಹಾರ್ದಿಕ್ ಶ್ವೇತ ನಮ್ಮ ಸಂಘದ ಕೋಶಾಧಿಕಾರಿಗಳು ಶ್ರೀಯುತ ಯತೀಶ್ ಕೊಡಮಂಡ ಅವರು ಹಾರ್ದಿಕ್ ವಿಶೇಷ ಇನಾಮಲು ಕೂಡ ಧನ್ಯವಾದ దంపతులు ఉన్నారు దంపతులు ఆ దంపతులు ఇతర ನಮ್ಮ ಪದಾಧಿಕಾರಿಗಳೆಲ್ಲ ಸ್ಟೇಜಿಗೆ ಬರೋದು ಅಲ್ಪಂಜಿ ದಂಪತಿಗಳು లేరు ಎಲ್ಲಿ ಬಾಲುಂಡ
ನಾಗರಾಜ್ ಯೋಗಿತಾ ನಾಗರಾಜ್ ಬಲೆ ಹರೀಶ್ ಸೇಗರೆ ದಂಪತಿಗಳು ಬರೋರು ಸ್ಟೇಜಿಗೆ. ಜಯಾನಂದ CH ಲೆಪ್ಪರದ ಮೇಲಕ್ಕಿದ್ದೀರ ಗುಡುಪೂಜೆ ಒಂದು ಗೊತ್ತಾನ ದಂಪತಿಗಳು ಬಲೆ ಎತ್ತಿನೇಟು ಸೆಲೆಕ್ಟ್ ಮಾಡಿದ ಗೊಬ್ಬರ ನಮ್ಮ ವಸಂತಣ್ಣ ನಿನಗೆ ಶರ್ಟ್ ವಸಂತಣ್ಣಗೆ ಶರ್ಟ್ ಮಾಡಿನವರು ಒಂದು ಗೊರ್ಕ ಒಂದು ಮಲ್ಲ ಉಂಟು ವಸಂತಣ್ಣ ಮಲ್ಲ ಶರ್ಟ್ ಅಕ್ಕಡೆ ಕೊಡ್ಲೆ ಹೀರೋಯಿನ್ ಶರ್ಟ್ ಬರ್ತವನಿ ಹೀರೋಯಿನ್ ಶರ್ಟ್ ಬರ್ತವನಿ ಹೀರೋಯಿನ್ ಶರ್ಟ್ ಪನ್ಪೆ ದಾಯಿನ್ ವಸಂತಣ್ಣಗೆ ಎಂದು ಕೊಡ್ಲಿ ಇದು ಅವ ಮಲ್ಲ ಉಂಟು ತುಲೆ ಮಲ್ಲ ಆಯ್ತಾ ಪಾಡ್ತುಲೆ ವಸಂತನವರ ಪಾಡ್ತುಲೆ ಸರಿ ಆರೆಗೆ ಅವು ಆರನ್ನು ಗುಂದು ಕೊಡ್ಲಿ ಸ್ಲೋ ಅರೆ ಕೊಡ್ತೀನಿ ಪಾಡಿಸಿ ಪಾಡೋದು ಬರ್ರಿ ಮೂಲೆ ಪಾಡ್ರೆ ಬತ್ತೆ ಒಂಜಿ ಶೋಕ್ ಲೈನ್ ಉಂತಲೆ ನಿಖಲ್ ಕವರ್ ಔಟ್ ಗೊಬ್ಬು ಚೂರು ದೂರ ಉಂತಲೆ ಚೂರು ಇಂಚ್ ಬಲ್ ಗೊಬ್ಬು ಐತೆ ಅಕಲನ ಕೈಟ್ ಶರ್ಟ್ ಕೊಡ್ತೆ ಇವ್ರನ್ನ ಅಕಲನ ಗುಡದಿ ಅಲ್ಲನ ಕೈಟ್ ಶರ್ಟ್ ಕೊಡ್ತೆ ಅಯ್ಯನ ಕಂಡನೆಯಾಗಿ ಪಾಡೋರು ಇಂಚ ಪಾಡೋ ಕಂಡ ಉಲ್ಟ ಪಾಡೋರು ಇಂಚ ಪಾಡೋರು ಇಂಚ ಕೈ ಪಾಡ್ದು ಉಲ್ಟ ಪಾಡ್ದು ಪಿರೋಡ್ದು ಬಟನ್ ಪಾಡೋಡು ಪಿರೋಡ್ದು ಬಟನ್ ಪಾಡಿನಾಗ ಎದುರು ಇಂತದ್ದು ಪಾಡೋಡು ಪಿರೋಡ್ದು ಪಾಡ್ರೆ ಇಂಚ ಪಾಡೋಡು ಹೌದೇ ಅಂಚೆ ಗೊಬ್ಬಿ ಪಾಡೋಡು ರೆಡಿ ಇತ್ತು ಎದುರು ಬದುರಾದಂತಲೇ ಅದೇ ನಿಖಿಲ ಈ ಅಂಚೆ ಉಂಟವರು ಇಂಚ ಇಂಚು ತಿರುಗಲೆ ಆರೆಗೆ ತಿರುಗಲೆ ಫಸ್ಟ್ಗೆ ಏರಿನ ಬಟನ್ ಕಂಪ್ಲೀಟ್ ಪಾಡ್ದಾಪಡು ಅಕಲೆ ಈ ಆಟದ ವಿನ್ನರ್ ಓಕೆ ಅಣ್ಣ ಈರು ಇಂಚೋತಲೆ ತೋಜೋಡು ಓಕೆ ರೆಡಿ ಬಟನ್ ಪಾಡಿಯರ್ನ ಫುಲ್ ಬಟನ್ ಕಂಪ್ಲೀಟ್ ಆಗಿನಾಕ್ಲೆ ವಿನ್ ಆಪೇರು ಓಕೆ ಫಸ್ಟ್ ಕೈತ ಬಡ್ರಜ್ಜಿ ಬೆರಿಕ್ ಮಾತ್ರ ರೆಡಿ ಪುರಬೋದು ಬಡ್ರಜ್ಜಿ ಎದುರುಡ್ದೆ ಬಾವರು ರೆಡಿ ಸ್ಟಾರ್ಟ್ ದಂಪತಿಲಿನ ಅನ್ಯೋನ್ಯತದ ಒಂಜಿ ಗುಡ್ಡು ಮಾತ ಬಟನ್ ಬಾವಡು ವಸಂತನ ಅಕ್ಕ ಬಾರಿ ಬಂಗಾರು ವಸಂತನ ಬಂಜಿನ ಉಳ ಹೇಳ್ತಿ ಆಯ್ಲೆ ಕಾಣ ಹೋಗ್ಜ ಆಡ ನವ ದಂಪತಿಗಳ ಫಿನಿಶ್ ಒಂದು 4 ಸೆಕೆಂಡ್ ಬೇಕಲ್ಲ ಓಕೆ ಥ್ಯಾಂಕ್ ಯು ಸ್ಟಾಪ್ ಆಂಡಲ್ಲ ಏತಿ ಬಟನ್ ಮಾಡ್ದಾರೆ ವಸಂತ ಅಣ್ಣಗೆ ಒಂಜಿ ಮಿತ್ತ ರೆಡ್ ಬಾಕಿ ಮಿತ್ತದಾಯಿಸಿ ನವ ದಂಪತಿಗಳಿಗೆ ಒಂದು ವಿಶೇಷವಾದ ರೆಡ್ಡಿ ಥ್ಯಾಂಕ್ ಯು ನಿಖಿಲ್ ಮೂಲ ಅಂತಲೇ ಆರನೇ ಸೇರ್ಸ ಅವನ್ಗ ಕೃಷ್ಣನ್ನೇ ಬಲೆ ಗಾಳಿ ಪಾಡುದು ಅಂಚನೆ ಕೂಡ ದಂಪತಿನ ಉಂಟನೆ ಉಂತಲೆ ಐತಿ ನನ್ನೊಂದು ಜೋಡಿ ಸೇರೋಣ ಉಂತಲೆ ಹೊರ ಉಂತಲೆ ಒಂಜಿ ಬಲನು ಒಂಜಿ ಕೊರ್ಲೆ ಒಂಜಿ ದಂಪತಿಲೆ ಒಂಜಿ ಬಲ ನೀವು ಅತ್ತ ಗಾಳಿ ಪಾಡ್ದು ಕೂಡ ಕಟ್ಟುತ್ತಿಲ್ಲ ಪುಡನ ಮಾಡೋದು ಒಲಿಪಿದು ಗಾಳಿ ಪಾಡ್ದು ಕಟ್ಟುದು ದೇವರು ಚೂರಿಂಚು ಬಲೆ ಇಂಚು ಬಲೆ ಒಂಜಿ 2 3 4 5 6 ಯಾವ ಹೊಸದಲ್ಲ ಯಾವ ಮತ್ತೆ ಮಾತಿರ್ನೆಲ್ಲ ಕೈಟು ಒಂದೊಂದು ಬಲೂನ್ ಉಂಟು ಮಾತ ದಂಪತಿಲೆಲ್ಲ ಕೈಟು
ಆ ಬಲೂನ್ ಮುಲ್ಪನಿಕಲ ಮುಂಡಾಗಿ ಮುಂಡ ಟಚ್ ಮಾಡ್ದ ದೀವನೋಡು ದೀದು ಒಂಜಿ ಸೋಕು ಮ್ಯೂಸಿಕ್ ಪ್ಲೇ ಆಪುಂಡು ಈಗ ಒಂಜಿ ಡ್ಯಾನ್ಸ್ ಮಲ್ಪುಡು ಏರೆ ಪುರ್ಲುದ ಡ್ಯಾನ್ಸ್ ಮಾಡ್ತಾರೆ ಅಕ್ಲಿಗೆ ಬಹುಮಾನ ಮುಲ್ಪನಿಗೆ ನೋಡು ಮುಳ್ಳು ಓಲ್ಲ ಬರಲಿ ಇಡೀ ನಿಖಿಲ್ನ ಸ್ಟೇಜ್ ಅಲ್ಪನೆ ಉಂಟದ ಡ್ಯಾನ್ಸ್ ಮಾಡ್ಕೊಡ್ದು ಜಿಂಚಿ ಪುರಪಲೆ ನಿಖಿಲೆ ಕಂಫರ್ಟ್ ಆಪಣ ಜಾಗಡು ಉಂತಲೆ ಎದುರು ಬಲಿ ಹೌದು ಬಲಿ ನಿಖಿಲ್ ಮುಂತನೇ ಡ್ಯಾನ್ಸ್ ಮುಂಡೋಡು ತೀದು ಅವರ ಇಂಚ ಉಂತಲೆ ಕೈ ಪುರ ಆಯ್ನಾತು ಫ್ರೀ ಬುಡ್ಪಲೆ ಗೊಪ್ಪಾಡು ಬಲೂನ್ ಹೊರ ಪತೋನಿ ಬೂರಂದ ಲೆಕ್ಕ ತೊಂದರೆ ಅಂತ ಡ್ಯಾನ್ಸ್ ಸ್ಪೂರ್ಲ ಅವರು ಇಂಗ್ಳು ಡ್ಯಾನ್ಸ್ ಅಂತ ತುಪ್ಪನಿ ಬಲೂನ್ ತುಪ್ಪುಜ ಬಲೂನ್ ಮಾತ್ರ ಮುಂದೋಡ್ದು ತೀರ್ಥಪ್ಪ ಯಾರ ಬಲ್ಲಿ ಬುಡ್ರ ಬಲ್ಲಿ ಮ್ಯೂಸಿಕ್ ಚರ್ಚಿ ಲಿಸ್ಟ್ ಮಾಡ್ಕೊಡು ನೃತ್ಯವನ್ನು ಸಮರ್ಪಣೆ ದಂಪತಿಗಳು ಥ್ಯಾಂಕ್ ಯು ಮಾತೆಲ್ಲ ಹೊರ ಉಂಟಲೆ ಇತ್ತೆ ಯತೀಶ್ ಕೋರ್ಮಂಡ ಈ ದಂಪತಿಲೆಗೆ ನವ ದಂಪತಿಲೆಗೆ ಶೋಕಮಲ್ ತೀರ್ಪಂಡ್ರಾಗ್ಲೂ ಅವರ ಕೈ ತೀರ್ಪಳೆ ನಮ್ಮ ಜನ ಜಾಸ್ತಿ ಇಜ್ಜಂದು ನಡೆದಾದು ಯಾನ ಮುಲ್ಪನಕ್ಕೇನು ಉಂಡೆಟ್ಟು ಎಡ್ಡ ಮಲ್ತಿರಾಗ್ಲೇರು ವಸಂತನ್ನೇ ಮಲ್ತೀರ ಜಯಾನಂದರು ಮಲ್ತೀರ ಯತೀಶರು ಮಲ್ತೀರ ಏರು ಪಲ್ಲೆ ಯತೀಶರ್ ಮಂಜೂರು ಬೊಕ್ಕ ಜಯಾನಂದರ್ನ ಎಡ್ಡಾದಂಡು ವಸಂತಣ್ಣ ಎಡ್ಡಾದಂಡು ಬಾಕಿದ ಜೋಡಿ ನಡಿ ಎಡ್ಡಾದಂಡು ಫಸ್ಟ್ ಪ್ರೈಸ್ ಏರೇ ಕೊರೋಳಿ ಮೇರೆಗೆ ಯತೀಶರ್ ಪಂಪನಕ್ಲು ಕೈ ದರ್ಪ್ಲೆ ವಸಂತ್ ದಂಪತಿల పలుములకు మూజి 4 5 జయానందరు వంజి రెడ్డి మూజి 4 5 ఆజి 7 ఎన్మ ఒరంబ ಅಲ್ಪ 10 15 ಆರಿಗೆ ವಸಂತನಿಗೆ ಬತ್ತನೆ ವಸಂತನಿಗೆ ಬತ್ತನೆ ಯತೀಶರಿಗೆ ಬತ್ತನೆ ಐನದು ಅವಾಗ 15 ಜಯಾನಂದ ಸಿಎಚ್ ಬೊಕ್ಕ ದಂಪತಿಗಳಿಗೆ ಇಂತ ರೂಪಾಯಿ ಇನಾಮು ಅಂಚನೆ ರಡ್ಡನೆ ಇನಾಮುನು ವಸಂತನ್ನ ಬೊಕ್ಕ ಅರ್ನ ಧರ್ಮಪತ್ನಿ ಕೊರಕ ಅಂಚನೆ ಪಾಲ್ಪಡೆ ನಂಚಿನ ಮಾತು ದಂಪತಿಗಳಿಗಳ ಸೊಲ್ಮೆಲು ಸಂದಾಯ್ತ ದಂಪತಿಗಳಿಗೆ ನವ ದಂಪತಿಲು ಒಂಜಿ ಸ್ವೀಟ್ ದ ಗೌರವ ಪೂರ್ಣದ ಡ್ಯಾನ್ಸ್ ಮಾಡ್ತದೆ ಕೆಲವು ತುಳುತ್ತ ಒಗ್ಗಟ್ಟುಗೊಂಡು ಅವನಿಗೇನು ಈಗ ಸರಿಯಾದ ಉತ್ತರ ಕೊಡ್ಲಿಕ್ಕೆ ಚಾಕ್ಲೇಟ್ ಅಲ್ಪನೆ ಬರ್ತದೆ ಚಾಕ್ಲೇಟ್ ಕೊಡ್ತಾರೆ ಅದು ಇಡಲೆ ಪುಗನ ಬಡ್ಚಿ ಮೂಕಲೆತ್ತದಲ್ಲಿ ಕೊಡಪ ತೀರ್ಥ ಕಂಡದ ನೀರು ಆಜನಗ ಮಿತ್ತ ಕಂಡದ ಪಕ್ಕಿ ರಾದು ಬೋಗುಂಡು ಚಿಮಿನಿ ಚಿಮಿನಿ ಏರ್ ಬನ್ನೆ ಹಾ ಬಲೆ ಅಕ್ಕ ಮಿತ್ ಬಲೆ ದೀಪ ಸರಿಯಾದ ಉತ್ತರ
ಮಾಜಿ ಅಧ್ಯಕ್ಷರು ಸತೀಶ್ ಉಡ್ಡಂಗಲ ವೇದಿಕೆಗೆ ಬರೋಡು ಈ ಒಂಜಿ ಗೌರವವನ್ನು ಕೊರೋಡು ಭಿನ್ನಯ ಬಂತದಲ್ಲೇ ಕಡಲ್ಡೆ ಪುಟ್ಟಿಯೇ ಆಕಾಶವು ಏರಿಯೇ ಗಾಳಿಗೆ ಪಾರಿಯೇ ಭೂಮಿಗೆ ಬೋರಿಯೇ ಉಪ್ಪು ವೆರಿ ಗುಡ್ ಬಹುಮಾನ ಕಡಲ್ಡೆ ಪುಟ್ಟಿಗೆ ಆಕಾಶಕ್ಕೆ ಏರಿದೆ ಬಲ್ಲೆ ಬರ್ಸ ಈ ನಮ್ಮನೆ ಬರೋದು ಬರ್ಸ ಬಲೆ ಸ್ಟೇಜ್ ಬಲೆ ಸಂಘದ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಜನಾರ್ದನ ಗುಡ್ಡೆ ಸಿಟಿಗುಡ್ಡೆ ಸಾರ ಜೋಕುಳಿಗೆ ಒಂದೇ ಒಕ್ಕಣ್ಣೋಳು ಮಾಯಪ್ಸೂಡಿ ಸತೀಶ್ ಉಡ್ಡಂಗಲ ಆ ಒಂಜಿ ಉತ್ತರನು ಸುರುಕು ಕೊಡ್ತೀರು ಅವರಿಗೆ ಬಹುಮಾನ ಅಂಜನಿ ಮಾತೆರೆಗಳ ಅಭಿನಂದನೆ ಜನವಂತ ಕಮ್ಮಿತರಿಗೆ ನಾನು ಒಂಚೂರು ಕ್ವಶನ್ ಹಂಚಬಹುದಿಲ್ಲ ಕಿನ್ಯ ಜೋಕುಳಿಗೆ ಎಲ್ಲಿ ಅಂಗಿ ಬೆಳ್ಳುಳ್ಳಿ ಸರಿಯಾದ ಉತ್ತರ ಬಲೆ ಸ್ಟೇಜಿಗೆ ಬಲೆ ಶ್ರೀಯುತ ನಾರಾಯಣ ಬೆದ್ರಾಳ ಇವರ ವೇದಿಕೆಗೆ ಬರೋಡು ಹೊರ ವೇದಿಕೆ ಬಹುಮಾನ ಕೊಡು ಬಹುಮಾನ ಸಾರ ಪಕ್ಕಿಲೆಗೆ ಒಂದೇ ಕೋಕಾಯಿ ಸಾರ ಪಕ್ಕಿಲೆಗೆ ಒಂದೇ ಕೋಕಾಯಿ ಪೂಂಬೆ ಪರ್ಣದ ಕೈಲಿ ಬಲೆ ಅಜ್ಜಿ ಬಲೆ ಇವರು ಸ್ಟೇಜಿ ಬಲೆ ಸಂಘಟನಾ ಕಾರ್ಯದರ್ಶಿ ಶ್ರೀಯುತ ಪ್ರಕಾಶ್ ಕುಮಾರ್ ಅವರಿಗೆ ಬಹುಮಾನ ಕೊರಡು ಗಾದೆನೆ ಕಂಪ್ಲೀಟ್ ಮಲ್ಕೊಳ್ಯಾ ನಾನೊಂದು ಗ್ಯಾಪ್ ಬಿಡ್ದು ಬಂದ ತುಳುತ್ತ ಗಾದೆನೆ ಕಂಪ್ಲೀಟ್ ಮಲ್ಕೊಳ್ಯಾ ಅಭ್ಯಾಸಗಳ ಡ್ಯಾಸ್ ಮರ್ದಿಜ್ಜಿ ಅಭ್ಯಾಸಗಳ ಮರ್ದಿಜ್ಜಿ ಅಭ್ಯಾಸಗಳ ಮರ್ದಿಜ್ಜಿಗೆ ಜಯನಂದರಿಗೆ ವೇದಿಕೆ ಬಲೆ ಜಯನಂದರಿಗೆ ಪ್ರಕಾಶ್ ಮುಕ್ವೆ ನೆಕ್ಸ್ಟ್ ಅಮಸರದ ಮಲ್ಟಿ ಅಡ್ಡೆ ಆಂಡ್ ಡ್ಯಾಶ್ ಆಂಡ್ ಅಮಸೆ ಆಟಿದ ಅಮಸರದ ಮಲ್ಟಿ ಅಡ್ಡೆ ಡ್ಯಾಶ್ ಆಂಡ್ ಪಲ್ಲೆ ಜೋಗುಲು ಪಲ್ಲೆ ನಿಗಲು ಪ್ರಯತ್ನ ಮಲ್ಪಲೆ ಏರೆಗಳ ಹೆಂಚಿನ ಉತ್ತರಳೆ ಕೊರಲಿ ಪ್ರಯತ್ನ ಮಲ್ಪಡು ಹಾಲಾಂಡ್ ಬೇತ ಅಡಿಬತ್ತಂಡಿ ಖಾಲಿ ಅಂಡಿ ಐಲ ತಿನ್ಪಾರ್ನಿಕಿ ಅಮಸರ ದುಡಯಾರು ಕರೆಂಚಿಂಡಿ ಅಮಸರದ ಮಂದಿ ಅಡ್ಡೆ ಅಂಬೇಲಿ ಆಂಡಿ ಪಂಡ ಐಕೊಂದು ಪ್ರಾಸಡ್ ಬರ್ಪಡು ಆಳೆ ಆಪಣೆ ಆಡ ಐಕ್ಯ ಒಂಜಿ ಐನ ಪಂಪನ ರೀತಿ ಉಂಡು ಅಂಚದ ಅವೇ ರೀತಿ ಪನೋಡು ಆಚಾರ ತತ್ತಜಿ ಡ್ಯಾಶ್ ಪೋತಿಜಿ ಪಲ್ಲೆ ಗಟ್ಟಿ ಪಲ್ಲೆ ವಿಚಾರ ಆಚಾರ ತತ್ತಜಿ ವಿಚಾರ ಪೋತಿಜ ನನಾತ್ ಪ್ರಯತ್ನ ಮಾಡ್ಬಲೆ ಮರ್ಯಾದೆ ಅವು ಆ ಪ್ರಾಸಡ್ ಬರ್ಬುಜಿ ವಿಚಾರ ಅನ್ನೊಂದು ಐನೇ ಒಂದು ಚೂರು ನನ್ನ ಟ್ರೈ ಮಾಡ್ಬಲೆ ಆಚಾರ ತತ್ತಜಿ ವಿಚಾರಜ್ಜಿ ವಿಚಾರತ್ತಿ ಮರ್ಯಾದೆ ಅತ್ತಿ ನಮ್ಮ ಎಪ್ಪಲ ಪಂಪದ ಬಂಗಾಣಗೆ ಗ್ರಹಚಾರ ಪೂತಜಿ ಆಚಾರ ತತ್ತಜಿ ಗ್ರಹಚಾರ ಪೂತಜಿ ಏನಾಳ ಬಂಡಾರ ಹೋಗ್ತಾರ ಸತ್ಯಸೇರ್ ಬಂಡೇರತ ಬಲ್ಲೆ ಸತೀಶೇರ್ ಬಲ್ಲೆ ನಮ್ಮ ಹಳ್ಳಿಡಿ ಒಂದು ಪಾತ್ರೆ ಉಂಡು ಅಮ್ಮ ಅಜ್ಜಿಗೆ ಏನಲ್ಲೇರು ಉನಿಯರ ಬೊಬ್ಬರಿಯೇ ಬೆನಿಯರ ಡ್ಯಾಶ್ ಉನಿಯರ ಬೊಬ್ಬರಿ ಅನಗ ಈ ನಮ್ಮನೆ ಉಂಪೆ ಬೆನಿಯರ ಅನಗ ದಡ್ಡಿ ಬೇತ ಬಡ್ಡಿ ಸೋಮಾರಿ ಬೆನಿಯರ ಅನಗ ಬಾಲೆನ್ ದುಬಾರಿ ಸುಲಭ ಉಂಡು ಈರು ಸುರುಕು ಪಂಪರಾಗ್ಲಿ ಹೋಗ್ತಾರ ಆಗ್ಲಿಗೆ ಬಹುಮಾನ ಗೋಳುಡು ಹೊಸರು ಬೋಡು ಕಂಡೋಡು ಕೆಸರು ಬೋಡು ಮಾತೆಲ್ಲ ಬಂತಾರು ಸುರುಕಿ ಏರು ಬನ್ನಿ ఆయన జవని బల కుదరదా
ಮನನ್ ಈ ಒಂದು ಉತ್ತರವನ್ನು ಕೊಡ್ತೆ. ಎಟ್ಟಿ ಉಪ್ಪುನಗ ಗಾಲ ಇಜ್ಜಿ ಗಾಲ ಉಪ್ಪುನಗ ಎಟ್ಟಿಜ್ಜಿ ಏರು ಸುರುಕು ಬಂತ ತಂತ್ರ ಸಾಧ್ಯ ಇಜ್ಜಿ ಅಂಚದು ನೆಕ್ಸ್ಟ್ ಪ್ರಶ್ನೆ. ಬಂದಾಗಲೇ ಒಂಜಿ ಗಾದೆ ಪನ್ನಂತೇರು ಬಂಗಾರು ಇಜ್ಜಿನಲ ಮಲ್ಲಜ್ಜಿ ಡ್ಯಾಶ್ ಪಾತ್ರ ಒಪ್ಪುಡು. ಪ್ರಾಸ ನಿಖಿಲ್ ಪ್ರಾಸನ ಏನ್ ನೋಡಿ ಆమె ಈ ಕ್ವಶನ್ ಏನಾಗ ಓ ಉತ್ತರ ಕೊಡ್ಚಿ ಐಕೆ ಸಹಜವಾಯಿನ ಒಂಜಿ ಅಕ್ಷರ ಓ ನೆತ್ತರ ಜನನ ಆನಗೆ ಡ್ಯಾಶ್ ಜನನ ಪೊಣ್ಣು ನಿದ್ರೆ ಜನನ ಪೊಣ್ಣುಗೆ ಅರ್ಥ ಬಂಗಾರು ಇಜ್ಜಿನಲ ಮಲ್ಲೆತ್ತು ಡ್ಯಾಶ್ ಪಾತ್ರ ಬೋಡು ಸಿಂಗಾರದಂಚಿನ ಪಾತ್ರ ಬೋಡು ಸಿಂಗಾರ ಪಾತ್ರ ಬೋಡು ಬಂಗಾರ ಸಿಂಗಾರ ಏನೇ ಮೊನ್ನೆ ಪ್ರಾಸನಿಕ್ಲಿ ಯೋಚನೆ ಮಲ್ಪಲೆ ನನನಿಂದು ಬಂಗಾರ್ಲ ಪಾಡುಡು ಡ್ಯಾಶ್ ಕೊರಡು ಬಂಗಾರ್ಲ ಪಾಡುಡು ಡ್ಯಾಶ್ ಕೊರಡು ದುಂಬಳಕ್ಕೆ ಬಂದಂತೇರು ಬದಿಲ ಕೊರಡು ಏರ್ ಸರಿಯಾಗಿ ಉತ್ತರ ಬಂದೆ ಫಸ್ಟ್ ಜಯಾನಂದೇರ್ ಮೂಲ ಸಿಡುಕು ಬಂತೇರು ಬಾಲಬೋಡು ಡ್ಯಾಶ್ ಬಿಡ್ಚಿ ಬಿಡ್ಚಿ ಬೇಳೆ ಬಿಡ್ಚಿ ನಲ್ಲ ಒಂಚೂರು ಬಾಲೆಬೋಡು ಒಂಚೂರು ನಲ್ಲ ಐನೆ ಒಂಚೂರು ಕರೆಕ್ಟ್ ನೆಕ್ ಈ ಸೆಂಟೆನ್ಸ್ ಸರಿಯಾದ ಪಣ ನಿಕ್ಳು ಉತ್ತರ ಅರ್ಥ ಸಾಧಾರಣ ಒಂದೇ ಕೊಡ್ಕೊಂಡು ಬಾಲೆಬೋಡು ಡ್ಯಾಶ್ ಬಿಡ್ಚಿ ಮುನ್ನಡೆ ಒಂದು ಆಕ್ಟ್ರೆಸ್ ಅಂತ ಪಂತಲ್ ಅದು ಬಾಲ ಮಾತ್ರ ಕೊಡುಗೆ ಬಾಲೆಬೋಡು ಬಂಗ ಬೊಡ್ಚಿ ಬಾಲೆಬೋಡು ಬಂಗ ಬರವೆ ಇತ್ತದಾಗ್ಲು ನಮ್ಮ ರೆಡಿ ಇಜ್ಜೀರು ಬೆನಂದೆ ಬತ್ತಿನವು ಡ್ಯಾಶ್ ಬೋರ್ಡು ಬೆನಂದೆ ಬತ್ತಿನವು ಪನಂದೆ ಬೋರ್ಡ್ಗೆ ಒಂದು ಪನಂದೆ ಬೋರ್ಡು ನಲ್ಲ ಈ ಕೊಂಚೂರು ಕೈತಲ್ ಬೆನಂದೆ ಬತ್ತಿನವು ನಂಗೆ ಅವು ಉಪಯೋಗ ಆಯ್ಜಿನ ಬೆನಂದೆ ಬತ್ತಿನವು ತಿನಂದೆ ಬೋರ್ಡು ಒಂದು ಬೋರಿದ ಗಾಡಿಡು ಡ್ಯಾಶ್ ಬಿದಾಡಿ ಬೋರಿದ ಗಾಡಿಡು ಪ್ರಾಸ ತುಲೆ ಬೋರಿದ ಗಾಡಿಡು ಡ್ಯಾಶ್ ಪಿದಾಡಿ ಬೋರಿದ ಗಾಡಿಡು ಬೊಂಬಾಯಿಗೆ ಪಿದಾಡಿ ಎಂದು ದುಮ್ಮದಲ್ಲಿ ಬಂದಂತೇರು ಪಂಡ ಎತ್ತಿಯರಜ್ಜೆ ಆನ ಆತು ನಿಧಾನದ ಪೂಪೆ ಮರ್ಕ ಸಂಕಟ ಸಭಗ ಡ್ಯಾಶ್ ಲಾಪುಡು ತೇಲಿ ಲಾಪುಡು ನಲ್ಲ ಏನೇ ಒಂಚೂರು ಐಕ್ ಒಂಚೂರು ಡೀಪ್ ಬೋಲೆ ಹಾ ತೇಜನ್ನು ಬಂದರು ಮರ್ಕ ಸಂಕಟ ಸಭಗ ಅರ್ಕಂಜಿ ಲಾಪುಡು ಪಂಡ ಆಡೆ ಬಿಟ್ಟ ಒಂಚು ಬೋಡು ಅಪ್ಪಗ ತೇಜನ್ನಗೆ ಆ ಬಹುಮಾನ ಕೊಡ್ಲಿ ಹರಿಶಣ್ಣ ತೇಜ ಕುಮಾರ್ನಾಗೆ ಸೋಲ್ಮೆನು ಅಂಡೆ ದುರ್ಸುಗು ಪೋಡಿನಾಯಿ ಡ್ಯಾಶ್ ದ ಲಡಾಯಿಗೆ ಅಂತೇನ ಅಜ್ಜಿ ಬಂಡೆ ಇರೋದಲ್ಲ ಹಿಂಗೆ ನೆತ್ತರಿಜ್ಜಂದನ ಆನಾಗಿ ನಿದ್ರೆ ಇಜ್ಜಂದನ ಪೊಣ್ಣುಗೆ ಹೌದಾದಂಗ ಆ ಉತ್ತರ ಮಾಡೋಣ ಯಾರಿಗೆ ಬಹುಮಾನ ಉಂಟಾ ಅಜ್ಜಿನ ನೆತ್ತರಿಜ್ಜಂದನ ಆನಾಗಿ ನಿದ್ರೆ ಇಜ್ಜಂದನ ಪೊಣ್ಣು ತಗುಲೇನ ಅಂತ ಕೇಳೋದಿಲ್ಲ ತಗುಲೇನ ಅಂದ್ ಅತ್ತಿಗೆ ಈಗ ಉತ್ತರ ಪಣ ಯೋಚನೆ ಬಂದಿಪ್ಪಲೆ ನೆತ್ತರಿಜ್ಜಂದನ ಆನಾಗಿ ನಿದ್ರೆ ಇಜ್ಜಂದನ ಪೊಣ್ಣು ನಿಮಗೆ ಉತ್ತರ ಕೊಡು ಲಕ್ಕಿ ಟಿಪ್ಪು ಡ್ರಾ ಆರಂಡು ಈ ವೇದಿಕೆಡು ಅಂಚಾದ ಏನಾಳ ಲಕ್ಕಿ ಟಿಪ್ಪು ಬೋಡಿತನಾಗ್ಲು ಧೈರ್ಯ ದೇತನಾಗಿ ಅಂಡೆ ದುರ್ಸುಗು ಪೋಡಿನಾಯಿ ಡ್ಯಾಶ್ ಲಡಾಯಿಗೆ ಉಂತುವೇನಾ ಗುಂಡುದ ಲಡಾಯಿಗೆ ಅಂಡೆ ಗುಂಡು ಈಗ ಉತ್ತರ ಇಡೆ ಬೈದಿಲ್ಲ ಅಂಚದ ಎಲ್ಲ ಉತ್ತರ ಪಂಡಾರಲ್ಲ ಸರಿಯಾದ ಉತ್ತರ ಪಂಡ ಬಹುಮಾನ ಉಂಟು ಅಜ್ಜಿಗೆ ಎನ್ನ ಪ್ರಶ್ನೆ ಯಾನಕ್ಕೆ ಎನ್ನ ಪ್ರಶ್ನೆಗೆ ಈತ ಈಗ ಉತ್ತರ ಕೊಡ್ಯಾರ ಅಜ್ಜಿಗೆ ಎನ್ನ ಒಂಜಿ ಪ್ರಶ್ನೆಗೆ ನಮ್ಗೆ ಉತ್ತರ ಕೊಡ್ರ ನಮ್ಮ
ಪಂಡ ದುಂಬುದ ಆಕಲಿನ ದೃಷ್ಟಿಕೋನ ಆಕಲಿನ ಯೋಚನೆ ಅಕಲಿನ ವಿಚಾರಧಾರೆಗೆ ಇತ್ತೆ ನಮಗೆ ಉತ್ತರ ಕೊರಿಯರ ಒಂದು ನಂಚಿನ ಸ್ಥಿತಿ ಉಂಟು ನೀವು ಆಯ್ನಾತು ಸುಲಭಡಿತ್ತು ನಂಚಿನ ಪ್ರಶ್ನೆ ನಾನು ಪತಂಬ ಇದೆ ಬಂದ ಉತ್ತರ ಆಗ್ಲಿದೆ ಅರ್ಥ ಕ್ವಶನ್ಗೆ ನಂಗೆ ಆನ್ಸರ್ ಕೊರಿಯರ ಆವಂದಿಜ್ಜಿ ಯೋಚನೆ ಮಾಡ್ತಾಗ ಅಂಚನೆ ಮಾತ್ರ ನನ್ನ ಫೋನ್ ಉಂಟದೆ ಹೈಯೆಸ್ಟ್ ವಾಟ್ಸಪ್ ಮ್ಯಾಕ್ಸಿಮಮ್ ಕಾಂಟ್ಯಾಕ್ಟ್ಸ್ ಇತ್ತನಕ್ಲು ಒಂಜಿ ಬಲೆ ನಿಕ್ಲೆ ಒಂಜಿ ಬಹುಮಾನ ನಿಕ್ಲ ವಾಟ್ಸಪ್ ಮ್ಯಾಕ್ಸಿಮಮ್ ಕಾಂಟ್ಯಾಕ್ಟ್ಸ್ ಇತ್ತನಕ್ಲು ಪಲ್ಲೆ ಅಳತೆ ಪಲ್ಲೆ ಏತು ಉಂಟು ಪಲ್ಲೆ 902 ಉಂಡಿಗೆ ಏತು 1652 462 1462 ಪೇಜನ್ನು ನೀಡಿ 2000 ಉಂಡಿಗೆ ತೋಜಲಿ ಅಂದ ಕಾಂಟ್ಯಾಕ್ಟ್ಸ್ ವಾಟ್ಸಪ್ ಕಾಂಟ್ಯಾಕ್ಟ್ಸ್ 2201 ತೇಜ್ ಕುಮಾರ್ ಬೇತೆಯವರೆಲ್ಲ ಉಂಟಾ ಸುಧಾಕರ್ ಉಂಟು 2201 ಬಹುಶಃ ಅಂಚನೆ ವಾಟ್ಸಪ್ ಮಿನಿಮಮ್ ಕಾಂಟ್ಯಾಕ್ಟ್ ಇತ್ತು ನಕ್ಲು ಮಿನಿಮಮ್ ಕಡಿಮೆ ಇತ್ತು ನಕ್ಲು ತಗೋಬಲ್ಲೆ ನಿಖಿಲಿಗೆ ಒಂದು ಬಹುಮಾನ ಬಾರಿ ಆರಾಮುಡಿತ್ತು ನಕ್ಲು ಏರು ವಾಟ್ಸಪ್ ಕಡಿಮೆ ಕಾಂಟ್ಯಾಕ್ಟ್ 188 ಬಾರಿ ಚೌಕ 188 ಕೂಡ ನಾಗ್ಲಿ 188 354 ಕಮ್ಮಿ ಬರೋದು 188 ಕಡಿಮೆ ಇತ್ತನಾಗ್ಲಿ ಬಲ್ಲೆ ಅವಾಗ ತೇಜ್ ಕುಮಾರ್ ವಾಟ್ಸಪ್ ಮ್ಯಾಕ್ಸಿಮಮ್ ಕಾಂಟ್ಯಾಕ್ಟ್ ಇತ್ತನಾರು ಆರೆಗೆ ಬಹುಮಾನ ಕೊಡು ಸುಧಾಕರ್ ಕೊಡ್ರೆ ಆರೆಗೆ ಬಹುಮಾನ ಕೊಡ್ಲಿ ಅಂಜನೆ ಮಿನಿಮಮ್ ಕಾಂಟ್ಯಾಕ್ಟ್ ಇತ್ತನಾರು 103 ಏರು ಎಸ್ ಸವಾಸ್ ದೇವಣಿ ಬದರದು ಸುರೇಶ್ ದಿವ್ಯೇಶ್ ವೇದಿಕೆ ಬರೋಡು 103 ಕಾಂಟ್ಯಾಕ್ಟ್ ಬೇತೆ ನನಗೆ ಮೊಬೈಲ್ ಉಂಟಾ ಒಂಜೆ ಅಯ್ವಾ ಬಲೆ ಇರ್ಲ ಬಲೆ ಅಯ್ಯುವ ಕಾಂಟ್ಯಾಕ್ಟ್ ದಿವ್ಯೇಶ್ ನೂತ ಮೂಜಿ ಪ್ರೀತಿ ಅಕ್ಕಡ ಐವ ವಾಟ್ಸಪ್ ಕಾಂಟ್ಯಾಕ್ಟ್ ಇತ್ತದ ಕಾಲಡು ಬಾರಿ ಅಪರೂಪದ ಒಂದು ವಿಚಾರವು ಅಂಚಾದಕ್ಕೆ ಒಂದು ಜೋರಾಯಿನ ಕೈತಾಟಿನ ಕೊರಡು ಭಿನ್ನಾಯ ಬಂತದಲ್ಲ ಈ ಕಾರ್ಯಕ್ರಮದ ಸಲುವಾಗಿ ಒಂದು ಪುರ್ಣದ ಲಕ್ಕಿಡಿಪು ಮಂದದ ವಿಶೇಷವಾಯಿನ ಒಂಜಿ ಬಹುಮಾನ ಆ ಲಕ್ಕಿಡಿಪುಡುಂಡು 10,000 ರೂಪಾಯಿ ಕ್ಯಾಶ್ ಪ್ರೈಸ್ ಈ ವೇದಿಕೆ ಇತ್ತೆ ಅನೌನ್ಸ್ ಆಪುಂಡು ಐದು ದುಂಬು ನಿಕಡ ಒಂಜಿ ವಿನಂತಿನ ಪಟ್ಟಣವೇ ಎಕಡೆ ಮಧ್ಯಾಹ್ನ ದುಂಬು ಈ ವಿಚಾರವನ್ನು ಪರಡುತ್ತದೆ ಆನ ಮುಲ್ಪ ಕಾರ್ಯಕ್ರಮದ ಒತ್ತಡ ಏನು ಬಂದ್ರೆಗಾದಿಜಿ ಮಾನಿಲ ಕ್ಷೇತ್ರ ಶ್ರೀಧಾಮ ಮಾನಿಲಡು ಮುರಣಿ ಜುಲೈ 12ನೇ ತಾರೀಕು ಹಿಡಿದು ಆಗಸ್ಟ್ 28ನೇ ತಾರೀಕು ಮಟ್ಟ ಒಂಜಿ ಮಂಡಲ ವ್ರತಾಚರಣೆ ಪಂಡ ಮಹಾಲಕ್ಷ್ಮಿ ವರಮಹಾಲಕ್ಷ್ಮಿ ವ್ರತಾಚರಣೆ 48 ದಿನದ ವರಮಹಾಲಕ್ಷ್ಮಿ ವ್ರತಾಚರಣೆ ನಡೆಪುಡು ಒಂದು 27ನೇ ವರ್ಷದ ಕಾರ್ಯಕ್ರಮ ನಡೆದುಕೊಂಡು ಕಾಂಡೇಡ್ತಿ ಬಯ್ಯ ಮುಟ್ಟ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡೆದುಕೊಂಡು ಅಂಚಾಗಿ ಶ್ರೀಧಾಮ ಮಾನಿಲದ ಪರಮ ಪೂಜ್ಯ ಯೋಗಿ ಕೌಸ್ತುಭ ಕರ್ಮಯೋಗಿ ಸತ್ಕರ್ಮ ತಪಸ್ವಿ ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಗಳು ಕೇವಲ ನಮ್ಮ ಸಮಾಜದ ಮಾತ್ರ ಇಡೀ ಹಿಂದೂ ಸಮಾಜದ ಸೊತ್ತು ಏತೋ ದೇವಸ್ಥಾನದಲ್ಲಿ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಮಂತ್ರಿನ ಮಹಾನ್ ಒಂಜಿ ಸಾಧಕಿ ಆರ್ನ ಯಾಗ ಭೂಮಿ ಯೋಗ ಭೂಮಿ ತಪಸ್ಸದ ಭೂಮಿ ಅವು ಮಾನಿಲದ ಒಂಜಿ ಕುಗ್ರಾಮನು ಇನಿ ದೇಶಡು ಮಾನಿಲ ಪಂಪಣಂಚಿನ ಪುದರನ್ನು ಕಣತಿರ್ತಂದ ಅವು ಆ ಮಾನಿಲ ಕ್ಷೇತ್ರದ ಅಂಚಿನ ಕುಗ್ರಾಮನು ಒಂಜಿ ಇತ್ತೆ ನವಗ್ರಾಮ ಮಂತಿನಾರು ಮಾನಿಲ ಮೋಹನದಾಸ ಸ್ವಾಮಿಲು ಅಂಚಾದೆ ಆರ್ನ ಕ್ಷೇತ್ರಡು ನಡಪುನಂಚಿನ ವರಮಹಾಲಕ್ಷ್ಮಿ ವ್ರತಾಚರಣೆದ ಸಲುವಾಗಿ ಪುತ್ತೂರದ ಭಕ್ತಾದಿಗಳು ಆ ಕ್ಷೇತ್ರವು ಎಲ್ಲಂಜಿ
ಆಗಸ್ಟ್ 1ನೇ ತಾರೀಕು ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕಂಡೊಡ್ದು ಕಾಂಡ 10 ಗಂಟೆಗೆ ಒಂದು ಮಲ್ಲ ಮಟ್ಟದ ಹೊರೆಕಾಣಿಕೆ ಸಮರ್ಪಣೆ ನಡೆಪೆರಗೊಂಡು ಪುದೆ ಕಾಣಿಕೆದ ಸಮರ್ಪಣೆ ನಡೆಪೆರಗೊಂಡು ಒಂದು ಮಲ್ಲ ಮಟ್ಟದ ಮೆರವಣಿಗೆ ಆವಡು ಮಲ್ಲ ಮಟ್ಟಿಡು ಆ ಕ್ಷೇತ್ರಗೂ ನಮ್ಮ ಪುದೆ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪೋಡು ಪಂಪಿನ ಯೋಚನೆ ಎಂಕಲು ಮಾತೆಲ್ಲ ಮಂದಿದ ಕುಲಾಲ ಸಂಘದ ಒಂಜಿ ಸಹಾಯಕರು ಊರದ ಮಾತ ಜಾತಿ ಬಂಧುಗಳ ಸಾಕಾರರು ನಡಪನಂಚಿನ ಮಲ್ಲ ಒಂಜಿ ಪುದೆ ಕಾಣಿಕೆ ಮೆರವಣಿಗೆಡು ನನ್ನ ಮಾತೆಲ್ಲ ಪಾಲು ಪಡೆಯುವರು ಮಾತ್ರ ಅತ್ತಂದೆ ನಮ್ಮ ಸಮುದಾಯದ ಮಾತ ಬಂಧುನಕ್ಲು ನಾವು ಮಾತಾಡಲವಲ್ಲ ನಮ್ಮ ಇಲ್ಲಡಿದು ನಮಕ್ ರಡ್ಡು ತಾರಯ ಒಂಜಿ ಚೂರು ಅರಿಯ ಎಂಚಿನ ಆಪುನು ನಮ್ಮ ಇಲ್ಲಲ್ಲಿ ದಾದ ಮಾತ ಆಪುನು ತರಕಾರಿಯ ದಾದ ಬುಲೆಸಲೆ ಆಪುನಲ್ಲ ಐನು ಎಲ್ಲಂಜಿ 1 ತಾರೀಕು ಒಂದು ಸಾಧಾರಣ 6 ತಾರೀಕಿಗೆ ಪುತ್ತೂರದ ಮಹಾತೋಬರ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪಿರವಡು ಶಾರದಾ ಭಜನಾ ಮಂದಿರಡು ಎಂಕ್ಲ ಒಂದು ಹೊರೆಕಾಣಿಕೆದ ಕಚೇರಿನಿ ಪ್ರಾರಂಭ ಮಲ್ಪ ಆಡೆಗೆ ನಿಕ್ಲು ಎತ್ತಾವಲಿ ಇಜ್ಜಿನಾಂಡ ಪನವದ ಸಗಾಯದ ಮೂಲಕ ಹೊರೆಕಾಣಿಕೆಯನ್ನು ಸಮರ್ಪಣೆ ಮಾಡ್ಕೊಳ್ಳಿ ಅವು ಹೊರೆಕಾಣಿಕೆದ ಮೂಲಕ ಕ್ಷೇತ್ರಗೂ ಸಮರ್ಪಣೆ ಹಾಕೊಡು ಅಂಚಾದು ನಮ್ಮ ಇಲ್ಲದ ಪ್ರತಿ ಒರಿ ಬಂಧುನಕಲ್ಲ ಪ್ರತಿ ಒಂಜಿ ಕುಲಾಲ ಸಮುದಾಯದ ಬಂಧುಗಳ ಒಂದೇನೆ ಒಂಜಾತಿ ನಿಕ್ಲು ಸೀರಿಯಸ್ ಆದ ಯೋಚನೆ ಮಾಡ್ಕೊಡು ಮಾನಿಲ ಕ್ಷೇತ್ರವು ಒಂಜಿ ಪುದೆ ಕಾಣಿಕೆಯನ್ನು ಸಮರ್ಪಣೆ ಮಲ್ಪನಂಚಿನ ಕಿಂಚಿತ್ತು ಅವಕಾಶ ನಂಗೆ ತೆಗೆದು ನಮ್ಮ ಕಿಂಚಿತ್ತು ಸೇವೆ ಅವು ಮಲ್ಲ ಮಟ್ಟದ ಕ್ಷೇತ್ರವು ಸಮರ್ಪಣೆ ಹಾಕೊಡು ಅಂಚಾದು ಎಲ್ಲಂಜಿ ಕುಲಾಲ ಪುತ್ತೂರು ಕುಲಾಲ ಸಮಾಜ ಸೇವಾ ಸಂಘದ ಈ ಒಂಜಿ ವ್ಯಾಪ್ತಿಗೆ ಒಳಪಡ್ಕೊಂಡ ಸುಮಾರು ಆಜಿ ಕುಲಾಲ ಸಂಘಗಳ ಎಂಗಳು ಸಂಪರ್ಕ ಮಲ್ಪರಲ್ಲ ಇನಿ ನಮ್ಮ ಕಾರ್ಯಕ್ರಮಗಳು ಅಕ್ಲು ಬೈದು ಅಡೆಗೆ ಪೋದು ಪಂಡದು ಆ ಗ್ರಾಮಾಂತರ ಭಾಗದ ಎಷ್ಟು ಜನ ನಮಕ್ ಅಕ್ಲ ಇಲ್ಲದಿದ್ದು ಒಂದು ರಡ್ಡು ತಾರಯ ಅಥವಾ ನಮ್ಮ ಶಕ್ತಿ ಅನುಸಾರ ಈ ಒಂದು ಸೇವೆ ಮಲ್ಪರೆ ಅವಕಾಶ ಉಂಟು ದಯವಿಟ್ಟು ಇಂದಿನ ಮಾತೆಲ್ಲ ಗಮನ ಕೊಡು ಮಾತ್ರೆಗಳ ಒಂದಿನ ಕನೋಡು ಐನತ್ತು ವಾಟ್ಸಪ್ ಗ್ರೂಪ್ ಒಂದತ್ತ ಮೆಸೇಜ್ ಬರೋನುಂಡು ದಯವಿಟ್ಟು ನಿಕ್ಲಿನ ಸಹಕಾರಗಳು ಹೆಚ್ಚಿಸಲ್ಲ ಸ್ವಾಮೀಜಿನ ಒಂದು ವಿಶೇಷವಾದ ವಿನಂತಿ ಮುರಾಣಿ ಇಂಚಿಗೆ ಒಂಜಿ 2 ವಾರಗದುಂಡು ಸ್ವಾಮೀಜಿ ಪುತ್ತೂರಿಗೆ ಬರ್ತದೆ ಒಂಜಿ ಎಂಕಲು ಸಭೆ ಮಲ್ತದಿತ್ತ ಅಲ್ಪ ಒಂಜಿ ಭಿನ್ನಾಯನ ಕಂತೇರು ನಮ್ಮ ಸಮಾಜದ ಬಂಧನಕಲಿನ ಪ್ರತಿ ಒರಿಯನ ಇಲ್ಲ ನಡೆದಲ್ಲ ಒಂಜಿ ರಡ್ಡು ತಾರಾಯಣ ಕ್ಷೇತ್ರಕ್ಕೂ ಸಮರ್ಪಣೆ ಆಪಲೇಕ ನಿಕ್ಲು ಸಾಕಾರ ಕೊರಡು ಪಂಪಿನ ಭಿನ್ನಾಯನ ಮಂತೇರು ಅಂಚಾದೆ ಪ್ರತಿ ಒರಿಲ ಇಲ್ಲ ನಡೆದು ರಡ್ಡು ತಾರಾಯಿ ಅತ್ತನ ಐಕ್ಯ ಸಂಬಂಧಪಟ್ಟ ಪಣವು ಅತ್ತನ 5 ಹೆಚ್ಚಿನ ನಮ್ಮ ಶಕ್ತಿ ಅನುಸಾರ ಸೇವೆಯನ್ನು ಸಂದಾಯಿತ ಮಂತರ ಅವಕಾಶ ಉಂಟು ಆಗಸ್ಟ್ 6ನೇ ತಾರೀಕು ಶಾರದಾ ಭಜನಾ ಮಂದಿರಡಿ ನಮ್ಮ ಹೊರೆಕಾಣಿಕೆದ ಕಚೇರಿ ಶುರುವಾಗಲು ಆಗಸ್ಟ್ 1ನೇ ತಾರೀಕಿಗೆ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸನ್ನಿಧಾನ ನಡೆದು ಮಾನಿಲ ಕ್ಷೇತ್ರವು ಪುದೆ ಕಾಣಿಕೆದ ಮೆರವಣಿಗೆ ನಡೆಪೆರಗೊಂಡು ಅಂಚಾದು ನಿಖಲು ಮಾತಿರ್ಲ ಆ ಹೊರೆಕಾಣಿಕೆದ ಮೆರವಣಿಗೆಲ್ಲ ನಮ್ಮ ಸ್ವಂತ ವಾಹನದೊಟ್ಟಿಗೆ ಬರಡು ಅಂಜಲಿ ಪುದೆ ಕಾಣಿಕೆಯಲ್ಲ ಪತ್ತೊಂದು ಬರಡು ನಿಖಂಡ ಭಿನ್ನಾಯ ಮಂತದಿಲ್ಲ ಇತ್ತೆ ವಿಶೇಷವಾದ ಕುಲಾಲ ಸಮಾಜ ಸೇವಾ ಸಂಘದ ಒತ್ತಡದ ನಡಪನಂಚಿನ ಆಟಿದ ಕೂಟಾದಿಪ್ಪು ಮರಣಿ ಕೆಸರುಗತ್ತಿದ ಬಾರಿಮಲ್ಲ ಒಂಜಿ ಕ್ರೀಡಾಕೂಟಾದಿಪ್ಪು ಐತ ಸಲವಾದ ಮಂತನಂಚಿನ ಲಕ್ಕಿಡಿಪ್ಪದ ಡ್ರಾ ನಡಪೆರಗೊಂಡು 10,000 ರೂಪಾಯಿದ ಕ್ಯಾಶ್ ಇನಾಮನು ಏರಿಗೆಂದೇರು ಪಂಪನಂಚಿನ ಕುತೂಹಲವು ಇತ್ತ ತೆರವುನಂಚಿನ ಹೊರತು ಈ ಒಂದು ಕಾರ್ಯಕ್ರಮ ನಡಪದಕ್ಕೊರಡೊಂದು ಸಂಘದ ಅಧ್ಯಕ್ಷರು ಅಂಚಿನ ಪದಾಧಿಕಾರಿನ ಕಿಂಡ ಭಿನ್ನಾಯ ಮಂತದಿಲ್ಲ ಬಲೆ ಬೆಲೆ ಬಲೂನ್ನಾರು 19 ಇಡುವಲ್ಲಿ ಫುಲ್ ಅಡಿಮೇಲ್ ಮಲ್ಪಿ ಅಡಿಮೇಲ್ ಆಯೆ ಸುಮಾರು ಜಪ್ಪೈತೆ 10,000 ರೂಪಾಯಿದ ಹೇಮಲ್ ಡಿ ಬೆದ್ರಾಳ ಲಕ್ಕಿಡಿಪು 10,000 ರೂಪಾಯಿದ ಕ್ಯಾಶ್ ಪ್ರೈಸ್ ಒಂಜಿ ಬಹುಮಾನ ಅವು ಬೆದ್ರಾಳದ ಹೇಮಲ್ ಡಿ ಅರೆಗೆ ಪೋತುಂಡು ಅರೆಗೆ ಅಭಿನಂದನೆ ಸಂದಾಯಿತ ಮಂತೊಂದುಲ್ಲ 1105 ಸಂಖ್ಯೆ ಕ್ರಮ ಸಂಖ್ಯೆ 1105 ಇದಕ್ಕೆ ಈ ವರ್ಷದ ಆಟಿದ ಕೂಟದ ಈ ಪೊರ್ಲ ಕಾರ್ಯಕ್ರಮನು ಮುಗಿತೋದಿಲ್ಲ ನನಾತಿ ಗೊತ್ತಿರುತ್ತದೆ ಆಡ ಸಮಯದ ಅಭಾವದ ನಿಲಟ್ಟು ಇದಕ್ಕೆ ಈ ಕಾರ್ಯಕ್ರಮ ಮುಗಿತೋದಿಲ್ಲ
కులాల సమాజ సేవ సంఘ రిజిస్టర్డ్ పుత్తూరు ఆటనడి ఇని కాండేడ్ దించి నడపినంచిన ಇದು ಪೊರ್ಲುಗ ಒಂದು ಆಟದ ಕೂಟದ ಪಾಲ್ಪಡೆಯೊಂದು ನಮ್ಮ ಇಲ್ಲಲೆ ಅಡಿಗೆನೆ ತಯಾರು ಮಾಡ್ಕೊಂಡು ಬರ್ತದೆ ಮಾತೆರಿಗಳ ವನಸಿನ ಕೊರದು ಆ ಸಹಭೋಜನ ಮಾಡ್ತದೆ ಒಂದು ಸಂತೃಪ್ತಿ ಪಡೆಯನಂಚಿನ ಒಂದೇ ಕುಟುಂಬದಲ್ಲಕ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಇನಿ ತಿಳಿತು ನೆಲಿತದು ಈತ ಪೊರ್ಲುದ ಒಂದು ಕೂಟ ಯಶಸ್ವಿ ಆಯ್ತು ನಿಕ್ಲು ಮಾತೆಲ್ಲ ಸಹಕಾರ ಕೊಡ್ತಾರೆ ನಿಕ್ಳಿಗೆ ಕೂಡೋರ ಸೋಲಾಯಿತು ಸಮ್ಮೇಳನ ಸಂದಾಯಿತ ಮಾಡಿಕೊಂಡು ಕುಲಾಲ ಸಮಾಜ ಸೇವಾ ಸಂಘದ ಒತ್ತಡದ ನಡಪಿನಂಚಿನ ಪ್ರತಿ ಒಂದು ಕಾರ್ಯಕ್ರಮಗಳ ನಮ್ಮ ಮಾತೆಲ್ಲ ಒಂದೇ ಮನಸ್ಸಿಗೆ ಪಾಲು ಪಡಕ ಒಂದು ಒಗ್ಗಟ್ಟಿನ ಮೇರೆಕ ಪಂಪಡಿಂಚಿನ ಸಂದೇಶ ಪಡೆದು ನಿಮಗೆ ಕೂಡೋರ ಸಮ್ಮೇಳನ ಸಂದಾಯಿತ ಮಾಡಿಕೊಂಡು ಈ ಕಾರ್ಯಕ್ರಮವನ್ನು ಇಡೆಗೆ ಮುಗಿತು ಮುಲ್ಲ ಸೊಲ್ಮೇಲೆ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ